ತಾಳಪಾಡಿ ಮೂಸದ ಕಂಬ ಅಂಶ ಮಾತ್ರ ತೂಂಚಿ ಲಗ್ನ ವೆಂಚನನ್ನ ಮುದ್ದಿನ ಹೆಚ್ಚಿನ ಮಲ್ಲ ಎರಗಿನ ಸೋಮನಾಥ ದೇವ ಸೋಮನಾಥ ದೇವ ಬೀಜಾಳು ಕಾಪಾಡಿ ಲಗ್ನ ಎಲ್ಲ ಮಹಾಪುಂಜಿ ಕಟ್ಟೆ ದೇವೆಲ್ಲ ಧರ್ಮದೇವರ ಯಜಮಾನ ಪೂರ್ವ ಬೆಂಬಲಿಸಿದ ರಾಜ್ಯ ಮುಕ್ತಿನಂದ ಪರಮಾನ ದಿವ್ಯ ಸನ್ನಿಧಾನ ಗ್ರಾಮ ಸರ್ವ ಪ್ರಾರ್ಥನೆ ಗೋವಿಂದಾನಿ ಗೋವಿಂದ. ದಿವ್ಯ ಸನ್ನಿಧಾನ ಸರ್ವ
ಅಳುವೇರೆ ಎರಡು ಗುಪ್ತ ಸಂಸಾರ ಕಳಂಬ ಗುಪ್ತ ಸಂಸಾರ ಹಿಂದ ಗುಪ್ತ ಸಂಸಾರ ಅರಿಂಜ ಗುಪ್ತ ಸಂಸಾರ ಕಳಕಲ ಗುಪ್ತ ಸಂಸಾರ ಎಲ್ಲ ಗಡಬಾಡು ಜಾಗಡೆ ಅಂತ ಹಿರಿಯರು ಸತ್ಯ ಉಂಡಾಗ ಒಲ್ಲಲೆತ್ತಗೆ ಒಲ್ಲಲೆತ್ತುವಂತ ಭಯ ಬರ್ತದೆ ದೇವರ ಬುದ್ಧಿಗಾರಿ ಸತ್ಯಗೆ ಜೀವಿಗೆ ಹಾಗೆ ಕೊಡ್ತಂತೆ ಗಂಟ ತಮ್ಮರು ಎತ್ತುಂಟು ಭಕ್ತದ ಬಾಮುಕ್ಕಳು ರತ್ನಕರ ಬುಡಾರಿ ಹೊಸಾದಿ ಬೋಡಿ ಕಾಲಾದಿ ಬರ್ತದೆ ಕಾಲಾದಿ ಪೂಜೆ ಹೊಸಾದಿ ಬರ್ತದೆ ಆ ಕಾಲದ ಗಟ್ಲೆ ಬರ್ತದೆ ಈ ಕಾಲದ ಗಟ್ಲೆ ಮೂರ್ತಿಗಳು ಗಟ್ಟೊಂದು ಬರ್ತಂದು ಕೊಟ್ಟಂತೆ ಸೂರ್ಯ ಭಾಸ್ಕರ್ ವಿಜಯಪುರ ಬರ್ತುಗಳು ಎಲ್ಲ ಗಡಬಾಡಿ ಜಾಗಗಳು ಮತ್ತು ಹಂಚಿನ ಮನ ಮೂತ ಗಡಪಾಯಿಸಿನ ಮರ ಮುಗಿಯಲು ಏರಾಯಿಸಿನ ಕಮ್ಮಗು ಬಾಯಿ ದೊಂಪು ಒತ್ತೊಂದು ಬತ್ತಿನ ಕೊಡಿಯತ್ತೆ ಹೌದಪ್ಪನಾಗ ಸೂರ್ಯ ಭಾಸ್ಕರ್ ಅಷ್ಟೋಪನ ಬರ್ತದೆ ಎಂಕಲ ಇರುವೇರ್ನ ಉಂಡಾದಿಲ್ಲಾಡು ಎಂಕಲ ಇರುವೇರನ್ನು ಪತ್ತಿ ಮಾನಿಡ ಗಂಟ ದಂಬಾರ ಸಕಲತ್ತ ದುಡ್ಡು ಏರು ಒತ್ತು ಗಂಡರತ್ತೆ ಇದು ಕೊಡೋ ಎಂಕಲ ಬಾಡಿ ದೊಂಪು ಸುತ್ತ ಮುದ್ರಿಕೊಂಡು ಏರಾಯಿಸಿನ ಸೋರ್ನ ಎಂಕಲ ಇರುವೇರನ್ನು ಭಂಡಾರ ಗೆದ್ದು ಎಂಟ ವಿಷ ತೆಗೆದುಕೊಳ್ಳಿ ಅಮೂರ್ತಿ ತೆಗೆದುಕೊಂಡು ಮಾಯ ವಿಚಾರಕ್ಕೆ ಓ ಪ್ರಾರ್ಥನೆ ನೀರ ಪ್ರಾರ್ಥನೆ ಬಂಗಾರು ಮಾಡಾಕಿ ನುಂಜಿ ತ್ರಾಸತ್ತೆ ಈಗ ಬೇಕಾದ ಕಟ್ಟಡ ಸಾರಳ ದೈವ ಅಮ್ಮ ಇದ್ದಾಳ ಮಟ್ಟಕ ದಕ್ಷಿಣ ಬಾಲು ಜಗೇರ ಬುಡಳಿ ಅಮೂರ್ತದ ಬಾಲು ಒದಗಾದು ಆವರ್ತಕ್ಕ ಕಟ್ಟಗಟ್ಟಲು ಗುರು ಕೋಲ್ಕೇಳು ಒಡಕೊಲೆ ಮಂತ್ರ ಭಕ್ತಿದ ಪ್ರಾರ್ಥನತೆ ಭಯ ಮಂತ್ರಳಿ ಹರಿಭಕ್ತನಗ ಉಂಡಾತ ನೀತರತ್ನಗ ನೆಲಮಂಗಲತ ಭೂಪತ್ನಗ ಪೂಜಗಳತ್ರ ಮಾಯತ್ತೆ ಇರುಪ್ಪನಗ ಅಲಮನಗ ಹಿಡ್ದೊಳಗು ಕಾಲುಗಳಿಗೆ ವಿಶುದ್ಧ ಬಾಳಿತ್ತಂಡ ವಿಷ್ಣು ತಟ್ಟಬಾರದು ಅಮೃತನು ಹಿರ ಹರಿಯ ಪಂಚಾಂಗ ನಾಲು ಗುಟ್ಟು ನಾಲು ಬಕ್ಕೆ ರಾಮ ಇಂದಾಲಗು ಬಾರ್ತೆಗಳ ನಮ್ಮಲ್ಲಿ ಎರಡು ಗುಟ್ಟು ಸಂಸಾರ ಎಕ್ಲ ಇರುವೇರ್ನ ಕರಿಯಾಣ ಬಲಿಯಾಣ ಹಣ ಮದ್ದಾನ ಅನ್ಪುಣ ಎಕ್ಲಿ ಇರುವೇರ್ನ ಸತ್ಯಲ್ಲ ಅರ್ಸೋಣ ಗತ್ತಿನ ಬಂಡಾರ ಅರ್ಸೋಣಿಗೆ ಎತ್ತರ ಬಳಿದಂತ ಮಾಯ ಎಚ್ಚರಿಕೆ ಓ ಇರುವುದು ಸಂಸಾರ ಅಪಮಾಲ್ಪಡ ಅಪಮಾಲ್ಪಡ ಪಡ ಸತಲಿ ತೋಡೋಣ ಪೂರ್ವದ ಕಟ್ಟೆ ಪೂರ್ವ ಒಳಕೊಂಡು ಭಕ್ತಿನ ಮರಿಪತ್ತೆ ಭಯ ಮಾಡ್ಪಡೆ ಪೂರ್ವ ಅಪಮಾಲ್ ಪೂಜಾ ಅಪರಾಲ್ ಪೂರ್ವಾಲ್ ಪೂಜಾ ಕೊರತೆ ನಿಧಿ ಪೂಜಾ ಸತಲಿ ತೋಡ ಪೂರ್ವ ಕಟ್ಟೆ ಪೂರ್ವ ಒಳಕೊಳ್ಳುವ ರಾಜ್ಯ ಮಾಡಲಿಕ್ಕೆ ಕುಕ್ಕರಂದ ಐದಾಲೆಲ್ಲ ದೈವಾದಿನೆತ್ತುಕೊಂಡಾಡೊಂದು ಬರ್ತಾರೆ ರೋಡಿ ಗುತ್ತು ಸಂಸಾರ ಕಡಂಬ ಗುತ್ತು ಸಂಸಾರ ಹಿಂದ ಗುತ್ತು ಸಂಸಾರ ಅಡಿಂಜ ಗುತ್ತು ಸಂಸಾರ ಬರಕಲು ಗುತ್ತಿನ ರಾಜ್ಯಗಳ ಒಂದೇ ಭಂಡಾರದ ಧರ್ಮದ ಚಾವಡಿ ಬಿಡೊಂದೆ ವಿಟೇಕ್ಷದ ಮಂದೆ ಮಂಜನಘಟ್ಟದ ಗಡಮಾಡಿ ಜಾಗಕ್ಕೆ ಬತ್ತುಂಡೆ ಒರಿಯಾನ್ ನೆತ್ತು ಒರಿಯಾನ್ ಬುಡಿ ಎಂದು ಪಂಪದಿನ ಅಪಕೀರ್ತಿನ ಗೋಡೆಗೆ ಪಂಪಾದನ ದೈವಾದಿನ ನಿತ್ತುಕು ಪಂಪಾದ ಕಣೆ ರಾಜ್ಯನ ನೆತ್ತು ತೇಜ ಮಲ್ತೊಂಡ ಸೋಣರ ನಾನು ಗುತ್ತು ಎಣಮ ಗುತ್ತು ಬತ್ತು ಬತ್ನಾದಿ ಗುತ್ತು ನೆತ್ತುವ ಹಾರ ಮತ್ತೊಂದು ಬರ್ಪೆ ಏವೇರಿ ಬಿದ್ದುಗಾರರು ಪಂಚಾಲ ಸಮ್ಮೇಳ ಸತ್ಯಜಿಲೆತ್ತುವ ಹಾರ ಮತ್ತೊಂದು ಬರ್ಪೆ ಬರ್ಕೆದ ಬಾಂಬು ಕೊಡು ನಾಲು ಬರ್ಕೆ ರತ್ನಗರ ಪೂಜಾರಿ ಹಸ್ರಾರೋ ಆದಿಪೋಣಿಯ ವರ್ಷಾದಿ ಬತ್ತು ವರ್ಷಾದಿಬೋದು ಕಾಲಾಧಿಪತ್ತು ಕಾಲಾದಿಬೋದು ವರ್ಷಾದಿಬಂದಾಗ ವರ್ಷಾದಿಬೋದು ಕಾಲಾದಿಬಂದಾಗ ಆನಿಗಿತ್ತಾರೆ ನಿಕ್ಕುವುದೇನು ಯಾರ ಕಾಲೋಡು ಬತ್ತದ ಮಂಜಾನ ಕಟ್ಟದ ಗಡಬಾಡಿ ಜಾಗ ಕಲ್ಯಾಣ ಕಲ್ಯಾಣ ಪಂಪಜನ ಇರುವೇರು ಸತ್ಯರು ಊರ್ಧ ಅರ್ಧ ಜಟ ಲೆಕ್ಕಾಚಾರ ಮನುಷ್ಯ ಮಾತ್ರ ದಿಗ್ಗದ ಜಿನಿಕಲಿಗೆ ಊರದಿ ಹಾಗ ಮಲ್ತಿ ಕಟ್ಲೆ ಪ್ರಕಾರವಾದ ಯಾರ್ದೆ ಬೋದು ಬೆರಾರ್ದೆ ಬರ್ಪಣ ಸಂಕ್ರಾಂತಿದ ಪರ್ವ ಕಾಲೋಡು ಇರುವೇರು ಸತ್ಯಲಿಗೂ ಅಣ್ಣದ ಗುತ್ತುಗೂ ಸೂರಿದ ಬಲಿ ಊರ ವಾರಿಗೆ ದುಂಪ ಬಾಡ್ ದುಂಪ ಹೊತ್ತ ಕಟ್ಟೆ ನಡಬಾರ್ಗುರಂಡ ನಡ್ಡಿಯೋಡಿ ಸಾನೋಡ ಅಪನಂತರ ಹಿಂದಿನ ಕಟ್ಲೆ ಮುದಿ ನಿಂತ ಉತ್ಸವ ನಿಂಬು ಕೊಟ್ಟು ನಡಪಾದ ಕುರುವಿರ ಐವೇರು ಸತ್ಯಲು ಕೊಂಡಂಗ ಭಕ್ತಿನಿಕಂಗ ಬಾಲ್ ಸತ್ಯ ಅದ್ರನದ ಭಕ್ತಿ ಸರಿಯಾದ ಪೂರಗಿರಿ ಆಗ ಮಲ್ತಿ ಕಟ್ಲೆ
ಹಣದ ಕುತ್ತದ ಕೋರಿದ ಬಲಿ ಊರವಾಗಿ ಗೊಂಪ ಮಾಡ್ದ ಗೊಂಪಾದ ಕಟ್ಟೆಗೆ ನಿಗಳು ಕೂಡಿಡಂಚಿನ ಕೂಟ ಮದಿತು ನಂಚಿನ ಮದುವೆ ಉಡ್ಪಾಯ ನಂಚಿನ ಅದೇ ಪಂಚಾಂಗ ರಾಜ್ಯ ನೆಂಚಿನ ಧೈರ್ಯ ಎಡ್ಡೆಯಲ್ಲಿ ಎಡ್ಡನ್ನು ಬರ್ತನು ಬತ್ತೊಂದು ಇನ್ನು ಧರ್ಮದ ಚಾವಡಿಗೆ ಮತ್ತು ಬೆಕ್ಕತ್ತೊಂದರು ಹೆಬ್ಬಾರು ಉಳ್ಳದ ಬಾಗಿಲು ಗೊತ್ತಾಯಾರ ನಂದಾನ ಇನ್ನು ಸಾವಿರ ವರ್ಣದ ಬಳ್ಳಿ ಬಂಗಾರ ಕಂಚಿ ಕಣ್ಮಟ್ಟು ನಾಣೆ ಪಲ್ಲೆ ಕ್ರಿಯರ ಒಂದು ಸಕಲತ್ತು ಬಿದ್ದು ಮಲ್ಪ ಒಂದು ಯಾನು ಮಂಜಿ ರೂಪೋಡು ಮಾಯೋಡು ಮದು ಮಯ್ಯ ಜೋಗುಡು ಮದಿಬಲ ಒಂದು ರಾಜ್ಯ ನಡಿಪಾನ ಮಲ್ಪ ಒಂದು ಕಲ್ಲ ತಡಮೆ ಮುಲ್ಲಬೇಲಿ ಕಾಶಿ ರಾಮೇಶ್ವರ ರಾಜ್ಯ ಮಾರ್ಗೊಂಡು ಪತ್ತೊಂದು ಹಾರಗಟ್ಟೆ ಗಡುಬ ಹಾಡು ಜಾಗ ಬತ್ತು ಬಲತ್ತ ಉಂಗುಷ್ಟ ಕುಕ್ಕಿನ ಸೇಣರ ಅವು ಕೈ ತಪ್ಪನಕ ಸಾರಳದ ಕುಕ್ಕಿನಂದಾಗ ಗಣಂಬ ಗುತ್ತು ಪಡ್ಡ ಚಾವಡಿ ಚಪಡ ರಂಚಿನ ಭಂಡಾರ ಒಪ್ಪುಡ್ತು ಕಾರಣ ಭಂಡಾರ ನೀರ ಒಂದು ಬರ್ತದೆ ಇಂಕುಳು ಕಲ್ಯಾಣ ಬಲ್ಯಾಣ ಬರ್ಪಂಚಿನ ಸತ್ಯರು ಕಲ ಒಂಜ ಒಂದು ರಾಜ್ಯ ನಿಪಾನ ಮಲ್ಪ ಒಂದು ಗಡುಬಾಡಿ ಜಾಗ ಕೊಡುಬಾಡಿ ಸಲಕ್ಕು ಬತ್ತು ಕುಕ್ಕಿನಂಚಿನ ವೇಳೆಗಳಿಗೆ ಇದು ಸುತ್ತ ಮಂಡಾಲ ಮಲ್ಪ ಒಂದು ಚಿತ್ತಿತ್ತಿನ ಚೂರುಣನ ಏರಾಯನಂಚಿನ ತಪ್ಪರ ಗುದಿಪಾವನ್ನಿ ಏರಾಯನಂಚಿನ ಚಪ್ಪವರ ಗುದಿಪಾಯನಂಚಿನ ಕೊಡಿ ಅತ್ತ ಸಣ್ಣರ ಎಲ್ಲಹಾರಾತ ಕಟ್ಟಡ ಅಗ್ನಿದಾವರನ್ನು ಉಂಜು ರೂಪೋಡು ಮಿತ್ತನಾರಾಯಣ ಕಲ್ಪಿತ ಮಲ್ಪ ಅಂಬತ್ತು ಉಂದಾನಂಚಿನ ಮೂರ್ತಿಗಳಿಗೆ ಭಂಡಾರಿಗೆ ಪಂಚಿನ ಮೂರ್ತಿಗಳಿಗೆ ಇಂಚಾದನ ನೀಪೊಟ್ಟು ನಮ್ಮ ಬಾಲಿಗೆ ಮಾಗಣ್ಯನ ಕಾಪನಂಚಿನ ಸೋಮನಾಥ ದೇವರು ದಯದೇವರು ಎತ್ತಿ ಕಮ್ಮಿ ಎರವು ಮೆರವು ತಪ್ಪು ತಾಂಗು ವಿಷಾಮೃತ ಚಂದ್ರಾಷ್ಟಮುದಾನ ಮದತ್ತು ಗುರುವಾರ ಹೆಸರಾಡ ನಾನು ಕೇಂದ್ರ ರಾಮನು ರಾಷ್ಟ್ರ ಎಡ್ಡ ಪ್ರಾರ್ಥನೆ ಸುರನೆಡ ಪ್ರಾರ್ಥನೆ ಇರ ಪ್ರಾರ್ಥನಾ ಹಾಕಿನಿ ಬಂಗಾರಿ ಎನ್ನ ಮಾಯದ ನುಡಿ ಹಾಕಿನಿ ತ್ರಾಸು ಗೋಡೆಗೆ ಬಣ್ಣಾನ ಕಟ್ಟದ ಗಡುಬ ಹಾಳು ಜಾಗಡು ಬಂಗಾರಡು ಬೆಟ್ಟ ಬರದಾರ ಬುತ್ತನು ತ್ರಾಸು ತತ್ವಾಸಾರ ಬುತ್ತನ ಮಾಯಲತ್ತು ಮಣ್ಣಲತ್ತು ಬಂಗಾರಿಗ ತ್ರಾಸುಗ ಸಮತಕ್ಕೆ ಮಲ್ಪ ಒಂದು ಅಂಜಾನ ಕಟ್ಟೆ ಗಡುಬಾಡು ಜಾಗಡ ಅಪನಂಚರ ಬಾರಿ ದೊಂಬದ ಕಟ್ಟೆಣ್ಣಿಗೆ ಲಗೈದು ಪುಟ್ಲ ಬಿರನು ಪುಲ್ಲು ಮಲ್ಪ ಒಂದು ಭಂಡಾರಿಗೆ ಪುಣಂಚರ ವೇಳೆಗೆಲಿಗಳು ನಾನಲ್ಲ ಕಲಿಯುಗದ ಮಾತಿನಲ್ಲಿ ಕಾಲುಗಳಿಗೆ ವಿಷದೋಷ ಬಾರಿ ಪುಣದಿಂದ ಸೋಮನಾಥ ದೇವರನ್ನ ಬಾದನು ಬರ್ತವೆ ಮೂಟಗಳಿಗೆ ಕೈಗೂಡ ಆದ್ಕೊಡ್ತು ಸತ್ವನ ಸಾಮರ್ಥ್ಯಗಳನ್ನ ದೆರ್ತು ಬರ್ತದೆ ಇಲ್ಲದೆ ಎಲ್ಲ ಮುಟ್ಟ ಏರಕೆಟ್ಟ ಆವರ್ತಕ್ಕಂಥ ಕಾರ್ಯಕಜ್ಜನು ಪುಟ್ಟ ಬಿರನು ಪುಲ್ಲು ಪಟ್ ಮಲ್ಪ ಒಂದು ಸತ್ಯದ ನುಡಿದಾಯನ ಕಂದನು ಪಟ್ಟವಸರನ್ನ ಮೂಟಗಳಿಗೆ ಒಳಗದ್ದು ಈ ರಾಜ್ಯಗಳ ಮಂದೆ ಸರಳ ದೇವನ ಪುರುಪಾಗುತ್ತೆ ಎರಡು ಬಿತ್ತು ಸಂಸಾರ ಕಮಲಕ ಪುಂಕಾಲೆ ವಾಕ್ಯಾರ್ಗ ಬಾರ ಗುತ್ತು ಬಂಟೆ ಬಂದ ನೇಮಕದ ಕಟ್ಟಿನ ಮಲ್ಪ ಒಂದು ಗುತ್ತುರು ಬಾಲಾದ ಬಂಟನ ಮದಿಪ ಅಂದು ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದ ನಿಖಿಲೇನ ಇಂದಾಲಿನ ಏಕರಾಶಿರುಂತ ಒಂದು ನಿಖಿಲ ಧರ್ಮದ ಬೀಟೋಡು ಕುಲ್ಲ ಒಂದು ಇಂಗ್ಲಿಗೆ ಪಂಚಿನ ಕಲ್ಯಾಣ ಬಲ್ಯಾಣ ಸತ್ಯನಿಂಟ್ರು ಎಂಕ್ಲೆಗೆ ಊರಿಗೆ ಬರ್ಪಡಿನ ಮಾರಿ ಮಗನ ದೂರ ಸರ್ಕಾಯ ಮಲ್ಪಾದ ಗುರುವೇರು ಹೊಂದಿನ ಆತ್ಮದ ಭಕ್ತಿ ನಿಖಿಲ ಬಾಲಡುಂಡು ಐಕ್ಬೋಡ ಜನ ಮಾತನಾಡು ಶಕ್ತಿ ನಡಪಾದ ಗೊತ್ತ ನಡಪಾದ ಕಟ್ಟಡ ಬಂಡಾರಕ್ಕೆ ಪಡಿನ ಮೂರ್ತಿಗಳು ಎಂಚ ಎನ ದೈವಾದನು ಗೋಪುರ ತೆಗೆದು ಬೋವಾ ಅಬ್ರ ಬುಡ್ದು ಬೋವಾ ಎನ ದೈವಾದನು ಒಂದು ಸಾಧ್ಯ ಆದ ಬೋವಾ ಇಂದಾಲ ಪಟ್ಟೋಡು ನಿಖಿಲೆ ಒಂದು ಸಾಧ್ಯ ಆದ ಬೋವಾ ಸಂಸಾರ ಗೋಡೆಗೂ ಪುರ ಹಾಂಡಲ ನಿಕ್ಲಿನ ನಂಬುದನು ಕೂಡ ಒಂದೇ ಕುಕ್ನಂದ ಪುರ ಹಾಂಡಲ ನಿಕ್ಲಿನ ನಂಬುದನು ನಿಕ್ಕಲ್ನ ಸಾಧನೆ ಇಂಕಲು 5 4 ಗುತ್ತು 4 ಬರಿಕೆ ಬಲ್ಲಿ ಬಡವೇರು ಇರ್ಬೋದನು ಎಂಕಲೆ ಕೊಂಚ ಸಾಧಿ ಗೋಡೆ ಮುಟ್ಟಾತಿ ಮೇಲು ಮಿತ್ತಿಗೆ ಲಾವರೆ ಬುಡ ಹಾರ್ಕೊಂಡ್ಬಿಟ್ಟಲ್ಲ ಆತ್ಮದ ವಿಶ್ವಾಸ ಎಂಕಲ್ನ ಬಾಳು ನಡಪಾದಿ ಕೊರ್ಲೇ ಬಂದ್ಬದನ ಭಕ್ತಿ ನಿಖಲ್ನ ಬಾಳ್ನ ಈ ಪ್ರಕಾರದ ಪೂರ್ವಗುಣದ ಅಪರ ಮಲ್ಪಂದ ಪೂರ ಮಲ್ಪಂದೆ ಹುಸಾತ್ನ ತೋಡಂದೆ ಪರಾತ್ನ ನಿಗುಪಂದ ಕಟ್ಟುಕೊಂಡಿ ಕಡಿಯಾದ ಕಡೆ ನಿಖಲ್ಲ ಗುತ್ತದ ಅಂತ ಬಂತನು ಒಟ್ಟು ಬರ್ತದ ಗುಟ್ಟುದ ಪಟಾಟೋಡ ರಾಜ್ಯಗಳ ಒಂದೇ ಮರ್ಯಾದ ಚಿಂತಿದ್ಲಿ ಯಾವ್ದು ಬೋರ್ದು ಲೆತ್ತು ಮಾತನಿಗೆ ಬಂತ ಆಗುತ್ತೆ ಅದೊಂಡಿದೆ ಸರ್ವ ಹಾಲುಂಡು ನಂಗೆ ಸರ್ವಜ್ಞ ಹಾಲುಂಡು ಸ್ವಾಮಿ ಕಾಪರಂಚಿನ ಪೂಜೆಗಂಡು ಎಂಕಲೆ ಕಾಪರಂಚಿನ ಬರೀ ರೀತಿ ನೇಮೋತ್ಸವ ಉಂಡು ಆಯ್ತು ಪೌರ್ಣಂಚಿನ ಕೊಡ್ತಿಲ್ಲ ಉಂಡು ಸಮಯನು ನಮಕಾಬಿಡುತ್ತೆ ಸಮಯನು ನಮಕಾಪು ಜಪ್ಪ ಮಗ ಅರ್ತೋಡೇರಿ ಬತ್ತಿ ಬಂಡಾರ ಅರ್ತೋಡು ಕಟ್ಟೆ ದುರ್ಗಾಪನ ಕಟ್ಟೆಗಳ ಕಟ್ಟಿಕೊಂಡು ನಡಪಾಲ್ ಕೊಟ್ಟು
bukan. Betul ya? Pojok kira kata. Boleh, boleh. Ini ya belum, boleh. Jangan di mana?
गुरुदेव जगत्सर्वं तस्मै श्रीगुरुवे नमः। वक्रतुण्डमहाकाय सूर्यभूषणप्रभा निर्विघ्नं कुरु मे देव सर्वकार्येषु सर्वदा। आज्ञां स्मुखस्य एकदन्तस्य कपिलो गजकर्णिकां लम्बोदरस्य विकटो विघ्नराजोगणाधिपः धूम्रगत्वा चन्द्रः सर्वसिद्धिप्रदायकः सर्वमङ्गलमाङ्गल्ये पार्वती परमेश्वरः गणेशस्कन्धे कुरुन्दे वाञ्छितसिद्धे अगजाननवद्वाकं गजाननमाशम् अनेकदन्तं भक्तानाम् एकदन्तमुपास्महे श्रीमहागणपतये नमः। प्रार्थनां समर्पयामि। ध्याये सत्यगुणातीतगुणत्रय समन्वितं लोकनाथं लोकेशां पुष्पावर्णं हरिं नीलवर्णं वीतवत्सं देवस्सं पदभूषितं गोविन्दं गोकुलानन्दं ब्रह्माद्य प्रभुजं लक्ष्मी सत्यानस्वामिदेताभ्यो नमः। यजमानस्य सर्वे जनाः सुखिनो भवन्तु लोकाः समस्ताः सुखिनो भवन्तु। आराध्य देवतां सत्यानस्वामिनं प्रसाद सिद्धिरस्तु। साहित्य प्रार्थನೆ ಮಾನವನ ದೇವರನ್ನು ನಮ್ಮ ಆರಾಧನೆ ಮತ್ತು ದೇವತಾನುಗಳು ಸಂಪ್ರದಾಯ ಇಷ್ಟು ಸುಖಿನಂದಾನಗಳನ್ನು ಅಪ್ಪಣ ಪ್ರಕಾರವಾದ ಲಕ್ಷ್ಮೀ ಸತ್ಯನಾರಾಯಣ ದೇವರ ಪೂಜಾರಾಧನೆ ಅವರು ಯಥಾಶಕ್ತಿ ಅನ್ನದಾನ ಅವರು ಮತ್ತು ದೇವರ ಪ್ರಯಾಣ ವರ್ಷದ ಹಿಂದೆ ಅಂದರೆ ಈ ಶುಭ ಸಂದರ್ಭ ಪ್ರಾರಂಭಗಳು ಆ ಸತ್ಯನಾರಾಯಣ ಸ್ವಾಮಿನ ಪಾದ ಹೊರದು ನಾಲ್ಕರ ಸೇರಿ ಪ್ರಾರ್ಥನೆ ಮಾಡಿಕೊಂಡು ನಾವು ಈ ಪೂಜೆ ದೇವರ ಸನ್ನಿಧಾನ ಸಂತೋಷದ ಸ್ವೀಕಾರ ಮಾಡುವುದು ಗ್ರಾಮವು ರಾಷ್ಟ್ರ ಪ್ರಪಂಚ ಯಾವುದಂತೆ ಗ್ರಾಮಾಶ್ರಮಕ್ಕೆ ನಾವು ಕಳೆಯುತ್ತದೆ ಇತ್ತಿನ ಅವ್ರಿಗೆ ಕರ್ತವ್ಯ ಕಾಲ ಕಾಲಕ್ಕೆ ಹೆಚ್ಚರಿಕೆ ನಾವೆಲ್ಲ ಗ್ರಾಮಸ್ಥರಿಗೆ ಕೂತ್ಕೊಳ್ಳೋದು ಕೊಟ್ಟು ಸತ್ಯನಾರಾಯಣ ಸ್ವಾಮಿನ ಪಾದ ಮಾಡುವುದರಿಂದ ನಾನು ಪಾದ ಹೊತ್ತದು ಗ್ರಾಮ ಸಭೆಯಿಂದ ಪ್ರಾರ್ಥನೆ ಗೋವಿಂದಾನಿ ಗೋವಿಂದ.
जामने जीवा गोदावरी सरस्वती नर्मदे सिंधु कावेरी जलेस्मिन् सन्निधिं कुरु कृष्ण गोविंद विष्णु राज्य प्रथमान साध्य ब्रह्मणः द्वितीया परार्थे श्रीद्वारा कल्पेय समुद्रेष्टामशति कल्पमवादे शंभो दिव्य भरतखंडेवतो शमेरौ दक्षवा श्वेतनगारण्य गोदावरी अदक्षिणे शालिवाहनलिके रूपभावतरे परशुराम नक्षत्रे अस्मिन् वर्तमानाय गरुडदाक्षिण नक्षत्रे एवं विशेषण विशिष्टायां सुखपुण्यवास्तु मांगल्यमूर्ति श्री लक्ष्मी सर्वे जना लोकासमंगलानि ब्रह्मन्तो आराध्यलक्ष्मी शतंशानं चतुर्वेदानि शिक्षानं श्री हरे नमः श्री गुरुभ्यो नमः नमो तन्मयाय सहस्रमूर्ते सहस्रपादाक्षिशिरोभावे सहस्रनाम्ने पुरुषाय शाश्वते सहस्रकोटियुगनाय नमः नमो ब्रह्मण्यदेवाय गोब्राह्मणाय च रुद्रसिताय कृष्णाय श्री गोविन्दाय नमो नमः सर्वेभ्यो देवेभ्यो नमः सर्वेभ्यो ब्राह्मणेभ्यो नमः करिष्यमाणस्य कर्मणः सुमुहूर्तमस्ति भवन्तो ब्रुवन्तो करिष्यमाणस्य कर्मणः सुमुहूर्तमस्तु स्वस्ति गंगे चमने चैव गोदावरी सरस्वती नर्मदे सिन्धु कावेरी जलेस्मिन् सन्निधिं कुरु कृष्ण कृष्ण गोविन्द गोविन्द विष्णुराज्यो प्रवर्तमानस्य आद्य ब्रह्मणः नित्य परार्धे श्री श्वेतवराह कल्पे वैवस्वतमन्वन्तरे अष्टाविंशतितमे कलयुगे प्रथमपादे जम्बूद्वीपे भारतवर्षे भरतखण्डे मेरोधर दक्षिणभारते गोदावर्याः दक्षिणपदशालिवाहनशके बुद्धावतारे परशुरामक्षेत्रे अस्मिन् वर्तमाने व्यावहारिके शोभकृतनामसंवत्सरस्य दक्षिणायने वृश्चिके हेमन्तमार्गशिरमासे शुक्लपक्षे अद्या चतुर्भ्यां पुण्यतिथवासरस्तु स्थिरवासरयुक्तायां शुभनक्षत्र शुभयोगा शुभकरणादि एवं गुणविशेषणविशिष्टायां शुभमहापुण्यतिथास्मदादि गुरूणां श्रीमन्मध्वाचार्याणां रत्कमलमध्यनिवासि वासुदेव संकर्षण प्रद्युम्नानिरुद्धतकर्मोर्जातनन्तवतरात्मकस्त्रे माङ्गल्यमूर्ति श्री लक्ष्मी सहित सत्यनारायण स्वरूपे महाविष्णुप्रणिधार्थम् अस्मिन् स्थले समस्त भक्तजनानां क्षेमस्तरे आरोग्य ऐश्वर्याभिवृद्ध्यर्थं धर्म अर्थ काम मोक्षाख्यचतुर्भुजं लक्ष्मी सहित सत्यनारायण स्वरूपे महाविष्णु पूर्णानुग्रह पूर्णप्रसादं संभविष्य द्रव्येण लक्ष्मी सहित सत्यनारायणकल्पोक्तपूजाख्यं कर्म करिष्ये आगमार्थं तदेवानां गमनार्थं च रक्षतां कुरुगन्धरं तत्र देवतां मोहनवञ्चनं जगत्मनिने नमः घण्टानादं समर्पयामि लक्ष्मी नारायणं वन्दे तद्भक्तकरोयानन्दतीर्थाख्यगुरस्तं च नमाम्यम् अभ्रमं मङ्गलहितं अजडं विमलं सदानन्दतीर्थमतुलं भजे तापत्रयापहं श्रीगुरुभ्यो नमः प्रार्थनां समर्पयामि अनुज्ञां देहि गन्धपुष्पाक्षतां समर्पयामि नमो व्रातपते नमो गणपते नमः प्रमथपते नमस्ते
वक्रतुण्डमहाकाय एकदन्ताय विघ्ननाशिने शिवसुताय श्री वरदमूर्तये नमः महागणपतये नमः प्रार्थनां समर्पयामि शङ्खपूजां करिष्ये पाञ्चजन्याय नमः त्वं पुरा सागरत्पन्ना विष्णुना विश्वकरे नविता सर्वदेवीश्च पाञ्चजन्य नमोस्तुते गर्भादेव ऋणारेण श्रींसे सहस्रदा पवनादेन पाताळे पाञ्चजन्य नमोस्तुते दर्शनादेव शङ्करस्य किंपन स्पर्शनेन च विलयम्यन्ति पापानि तमसूर्योदयेत दत्त्वा शङ्कं करे पृष्ट्वा मन्त्रेणानेन वैष्णव यस्नावेदि गोविन्दं तस्य पुण्यमनन्तकम् अपवित्रो वा सर्ववस्थां गतो स्मरेत् पुण्डरीकाक्षं प्रवक्ष्याभ्यन्तरस्वते कलशाध्वनं च कर्म करिष्ये इदं विष्णुर्मेधात् कृष्णर्गायत्रे विष्णावानिन्योतः मेघश्यामं वेदकंशेयवासं श्रीवत्सां तं कौस्तुभर्वाचितान्तं पुण्योपेतं पुण्डरीकायताक्षं विष्णुं वन्दे सर्वलोकैकनाथं विष्णवे नमः भूर्भुवस्वः विष्णुं आवाहयामि तत्त्वायमिन्द्रशशुनिशकृष्टच्छन्दः वरुणो देवता वरुणावानिन्योद वरुणाय नमः भूर्भुवस्वः वरुणं आवाहयामि कलशस्य मुखे विष्णुकण्ठे रुद्रसमादृताः मूले तत्र स्थितो ब्रह्म मध्ये मातृगणस्मृताः सर्वे सप्तद्वीपवसुन्धरा ऋग्वेद यजुर्वेद सामवेद अथर्वणाः अन्येश्च सहिताः सर्वे कलशामृताः शान्तिविष्टश्च गायत्री सावित्री च सरस्वत्यायान्तो देवपूजार्थं सुनस्तदुर्तक्षकारकाः सर्वे समर्थस्तरितास्तेतान् जलदानदा गङ्गे च मुने चैव गोदावरी सरस्वती नर्मदे सिन्धुकावेरी जलेऽस्मिन् सन्निधिं कुरु आवाहितदेवताभ्यो नमः ध्यानावनादि षोडशोपचारार्थवन्दनां समर्पयामि नवग्रह देवताराधनाख्यं कर्म करिष्ये जपा कुसुमसङ्काशं काशपे महाद्वितिं द्वान्तारिं सर्वभावज्ञमणतस्मि दिवाकरम् अधिप्रत्यदिदेता सहितादित्याय नमः आवाहयामि स्थापयामि पूजे दधिशङ्कतुषाराभं क्षीरोदर्णकुम्भवं नमामि अधिप्रत्यचन्द्राय नमः आवाहयामि स्थापयामि पूजयामि धरणीगर्भसम्भूतं विद्युत्काञ्चनसन्निभं कुमारशक्त्यस्तञ्च मङ्गलं प्रणमाम्यम् अधिप्रत्यदेवता सहित अङ्गारकायन्मावाहयामि स्थापयामि पूजयामि त्र्यङ्गुगलिकाभासं रूपेण प्रजमं बुधं सौम्यं गुणोपेतं नमामि शिशिनन्दनम् अधिप्रत्यबुधाय नमः बुधम् आवाहयामि स्थापयामि पूजयामि देवानां च ऋषीणां च गुरुकाञ्चनसन्निभं नन्दं च त्रिलोकेशो प्रणमामि बृहस्पतिम् अधिप्रत्यदेवता सहित बृहस्पतये नमः आवाहयामि स्थापयामि पूजयामि हेमकुन्दवृणालाभं जैच्छानं परमङ्गरं सर्वशाक्तप्रवक्तारं भार्गवं प्रणमाम्यम् अधिप्रत्यदेवता सहिता भार्गवाय नमः स्थापयामि पूजयामि नीलाञ्जनगिरिप्रकृतिशुनभाजुजं छायामार्दण्डसूनं च प्रणमामि शनीश्चरम् अधिप्रत्यदेवता सहित शनीश्चरान् आवाहयामि अर्धकाय महावीरं चन्द्रार्धवर्धनं सिंहिका गर्भगम्भोतराहं च प्रणमाम्यम् अधिप्रत्यदेवता सहित राहवे नमः भूर्भुवस्वः राहुम् आवाहयामि स्थापयामि पूजयामि पालाशकुम्भसङ्काशं तारकाग्रहतारकं रौद्रं रौद्रात्मजं घोरं दंकेत प्रणमाम्यम् अधिप्रत्यदेवता सहित केतवे नमः भूर्भुवस्वः केतुम् आवाहयामि स्थापयामि पूजयामि सरसिजनिलये सरोजहस्ते धवलतराङ्कुशगन्धमाल्यशोभे भगवते हरेल्लभ्य मनाज्ञे त्रिभुवनभुजिकरि प्रसीदमख्यं महालक्ष्म्येन्म लक्ष्मीम् आवाहयामि स्थापयामि पूजयामि ब्रह्मणे नमः ब्रह्माणम् आवाहयामि स्थापयामि पूजयामि शुद्धस्फटिकसङ्काशं शुद्धविद्याप्रदायकं शुद्धं सच्चिदानन्द सदाशिवमहं भजे उमामहेश्वराय नमः आवाहयामि स्थापयामि पूजयामि आवाहित गौरे गणपते ब्रह्म विष्णु महेश्वरादित्यादि नवग्रह देवताभ्यो नमः ध्यानावनादि षोडशोपचारार्थवन्दनां समर्पयामि आदित्याय नमः सोमाय नमः अंगारकाय नमः बुधाय नमः बृहस्पतये नमः शुक्राय नमः शनीश्चराय नमः राहवे नमः केतवे नमः ब्रह्मणे नमः विष्णवे नमः रुद्राय नमः गौर्ये नमः लक्ष्म्ये नमः सुमुखाय नमः एकदन्ताय नमः कपिलाय नमः गजकर्णकाय नमः लंबोदराय नमः विकटाय नमः विघ्नराजाय नमः धूमकेतवे नमः गणाध्यक्षाय नमः
बालश्चन्द्राय नमः कुमारगुरुवे नमः सर्वसिद्धिप्रदायकाय नमः महागणपतये नमः केशवाय नमः नारायणाय नमः माधवाय नमः गोविन्दाय नमः विष्णवे नमः मधुसूदनाय नमः त्रिविक्रमाय नमः वामनाय नमः श्रीधराय नमः वृषकेशाय नमः पद्मनाभाय नमः दामोदराय नमः संकर्षणाय नमः वासुदेवाय नमः प्रद्युम्नाय नमः निरुद्धाय नमः पुरुषोत्तमाय नमः दोक्षजाय नमः नरसिंहाय नमः अच्युताय नमः जनार्दनाय नमः उपेन्द्राय नमः हरये नमः श्रीकृष्णाय नमः आवाहित देवताभ्यो नमः ध्यानावनादि षोडशोपचाराढ्यवन्दनां समर्पयामि सत्यनारायण ऋतकल्पोक्त पूजाख्यं कर्म करिष्ये गुणातीतं गुणत्रय समन्वितं लोकनाथं त्रिलोकेशं कौस्तुभाभरणं हरिं नीलवर्णं वेदवक्तं ग्रेवत्समर्भूषितं गोविन्दं गोकुलानन्दं ब्रह्मादेरवभूषितं लक्ष्मी सहित सत्यनारायण स्वरूपे महाविष्णवे नमः प्राणप्रतिष्ठापनं समर्पयामि द्वारपाल पूजां करिष्ये पूर्वद्वार द्वारप्रिये नमः जयाय नमः विजयाय नमः दक्षिणद्वार द्वारप्रिये नमः नन्दाय नमः सुनन्दाय नमः पश्चिमद्वार द्वारप्रिये नमः बलाय नमः प्रबलाय नमः उत्तरद्वार द्वारप्रिये नमः कुमुदाय नमः कुमुदाक्षाय नमः मध्ये नवरत्नखचित दिव्यसिंहासनोपरि श्री सत्यनारायण स्वरूपे महाविष्णवे नमः द्वारपाल पूजां समर्पयामि पीठपूजां करिष्ये पीठस्य अधोभागे आधारशक्तिये नमः कूर्माय नमः दक्षिणे क्षीरोदये नमः सिंहाय नमः सिंहासनस्य आग्नेयकोणे धर्माय नमः नैऋत्यकोणे ज्ञानाय नमः वायव्यकोणे वैराग्याय नमः ईशान्यकोणे ऐश्वर्याय नमः पूर्वदिशे धर्माय नमः दक्षिणदिशे अज्ञानाय नमः पश्चिमदिशे अवैराग्याय नमः उत्तरदिशे अनीश्वर्याय नमः पीठमध्ये मूलाय नमः नालाय नमः पत्रेभ्यो नमः केसरेभ्यो नमः कर्णिकाय नमः कर्णिका मध्ये संसत्वाय नमः रं रजसे नमः तं तमसे नमः सूर्यमण्डलाय नमः सूर्यमण्डलाधिपते ब्रह्मणे नमः सोममण्डलाय नमः सोममण्डलाधिपते विष्णवे नमः वन्यमण्डलाय नमः वन्यमण्डलाधिपते ईश्वराय नमः मध्ये श्री सत्यनारायण स्वरूपे महाविष्णवे नमः पीठपूजां समर्पयामि दिक्पालपूजां करिष्ये इन्द्राय नमः अग्नये नमः यमाय नमः निरुतये नमः वरुणाय नमः वायुवे नमः सोमाय नमः ईशानाय नमः दिक्पालपूजां समर्पयामि कल्पोक्तपूजां करिष्ये आगच्छ भगवन् देवस्थानेश्चास्त्रस्थिरो भव यावत् पूजां करिष्येऽहं तावत्तं सन्निधा भव आवाहयामि स्थापयामि पूजयामि रत्नैर्नानाविधैर्युक्तं स्वर्णपीठं विराजितम् आसनं देवदेवेश प्रेत्यार्थं प्रतिगृह्यतां दिव्यसिंहासनं समर्पयामि नारायण नमस्तेस्तु नरकं नवतारकं ग्रहणं वादं देवेश मम सौख्यविवर्धना पादयोपाध्यं समर्पयामि व्यक्ताव्यक्तस्वरूपाय ऋषिकपतये नमः मया नियोजितं भक्तार्घ्योऽयं प्रतिगृह्यताम् हस्तयोरर्घ्यं समर्पयामि मन्दाकिनीस्ते द्वारे सर्वपापं हरं शुभं तदिदं कल्पितं चैव सम्यक् आचमनान्तः मुख्य आचमनं समर्पयामि मदवर्कं ग्रहाणेदं दधिमद्वाजसंयुतं भक्ता ददामि देवेश सच्चिदानन्दविग्रह मधुवर्कं समर्पयामि स्नानं पञ्चामृतैर्देव ग्रहाण पुरुषोत्तम अनाथनाथ सर्वज्ञ वीर्यवाण प्रणत प्रिय पञ्चामृतस्नानं समर्पयामि स्नानातीर्थऋतं तोयं सुगन्धैर्विमिश्रितं स्नानार्थं च प्रयच्छामि शीघ्रेष्वादय निजे शुद्धोदकं स्नानं समर्पयामि वेदसूक्तसमायुक्ते यज्ञसामसमन्विते सर्ववर्णयुते देवा वासजे श्रीकृष्णप्रभो वस्त्रयुग्मं समर्पयामि ब्रह्म विष्णु महेश्च निर्मितं ब्रह्मसूत्रकं यज्ञोपवितनानेन प्रेतां कमलावतेः यज्ञोपवितं समर्पयामि श्रीखण्डं चन्दनं दिव्यं गन्धाढ्यं सुमनोहरं विलेपनं सुरस्कचन्दनं प्रतिगृह्यतां गन्धं समर्पयामि शालीयानक्षतां चेतं चन्द्राभान् विमलान् शुभान् ग्रहाण सत्यदेवेश पुराणपुरुषोत्तम अक्षतां समर्पयामि हरिद्राचूर्णं समर्पयामि सर्वमङ्गलमाङ्गल्ये शिवे सर्वार्थसाधिके
शरण्ये त्र्यम्बके गौरी नारायणि नमोस्तुते कुङ्कुमं समर्पयामि मल्लिकादि सुगन्धीनि मालत्यानि वै प्रभो मयार्दानि पूजार्थं पुष्पाणि प्रतिगृह्यतां पुष्पाणि समर्पयामि अन्नपूजां करिष्ये सत्यदेवाय नमः पादौ पूजयामि सत्यात्मने नमः गुल्पौ पूजयामि सत्यनिधये नमः जामिनीं पूजयामि सत्यसङ्कल्पान् जङ्गे पूजयामि सत्याधीशान् ऊरुं पूजयामि सत्यरूपान् गुह्यं पूजयामि सत्यसेव्यान् जघनं पूजयामि सत्यवलयाय नमः कटिं पूजयामि सत्योधराय नमः उदरं पूजयामि सत्यधर्मान् हृदयं पूजयामि सत्यकामान् पार्श्वौ पूजयामि सत्येष्टान् पृष्ठेशं पूजयामि सत्यपरायणाय नमः स्कन्दौ पूजयामि सत्यसूर्यान् बभामं पूजयामि सत्यदक्षाय नमः हस्तान् पूजयामि सत्यसन्तुष्टान् कण्ठं पूजयामि सत्यदेवाय नमः वदनं पूजयामि सत्याच्युतान् नासिकं पूजयामि सत्यधर्मान् मनुष्योत्रे पूजयामि सत्यपूर्णान् नेत्रे पूजयामि सत्यौषधये नमः ध्रुव पूजयामि सत्यानन्दाय नमः भ्रूमध्यं पूजयामि सत्योपशेन् ललाटं पूजयामि सत्यगृहरूपिणेन् शिरः पूजयामि सत्यनारायणस्वामिनेन् सर्वाङ्गं पूजयामि पत्रपूजां करिष्ये सत्यदेवान् तुलसी पत्रं समर्पयामि सत्यात्मने जातिपत्रं समर्पयामि सत्यविभवाय नमः चम्पकपत्रं समर्पयामि सत्यसङ्कल्पान् बिल्वपत्रं समर्पयामि सत्याधीशान् दूर्वायुग्मं समर्पयामि सत्यरूपान् सेवन्तिकापत्रं समर्पयामि सत्यशैव्यान् मर्गपत्रं समर्पयामि सत्यौषधाय नमः मदनपत्रं समर्पयामि सत्योधराय नमः करवीरपत्रं समर्पयामि सत्यधर्मान् विष्णुक्रान्तिपत्रं समर्पयामि सत्यकामान् मालती पत्रं समर्पयामि सत्येष्टान् मल्लिकापत्रं समर्पयामि सत्यपरायणाय नमः नवमल्लिकापत्रं समर्पयामि सत्यशौर्यान् अपामार्गपत्रं समर्पयामि सत्यदक्षाय नमः पारिजातपत्रं समर्पयामि सत्यसन्तुष्टान् दाडिमीपत्रं समर्पयामि सत्यवेदाय नमः बदरीपत्रं समर्पयामि सत्याच्युतान् देवदारपत्रं समर्पयामि सत्यवर्मणे नमः शमीपत्रं समर्पयामि सत्यपूर्णान् च्यूतपत्रं समर्पयामि सत्येश्वरान् अमलकपत्रं समर्पयामि सत्यानन्दान् वटपत्रं समर्पयामि सत्यवपुषेन् कमलपत्रं समर्पयामि सत्यग्रहरूपिणेन वेणुपत्रं समर्पयामि सत्यनारायणस्वामिनेन् पत्रपूजां समर्पयामि पुष्पपूजां करिष्ये सत्यदेवान् करवीरपुष्पं समर्पयामि सत्यात्मनेन् जातिपुष्पं समर्पयामि सत्यनिधये नमः चम्पकपुष्पं समर्पयामि सत्यसङ्कल्पान् बकुलपुष्पं समर्पयामि सत्याधिपाय नमः शतपुत्रपुष्पं समर्पयामि सत्यरूपान् कल्हारपुष्पं समर्पयामि सत्यशैवान् सेवन्तिकापुष्पं समर्पयामि सत्यवर्मणे मल्लिकापुष्पं समर्पयामि सत्योधरान् नवल्लिकापुष्पं समर्पयामि सत्यधर्मान् गिरिकर्णिकापुष्पं समर्पयामि सत्यकामान् शशीपुष्पं समर्पयामि सत्येष्टान् वार्जातपुष्पं समर्पयामि सत्यपराणान् पुन्नाकपुष्पं समर्पयामि सत्यशौर्यान् कुन्दपुष्पं समर्पयामि सत्यक्षमान् मालतीपुष्पं समर्पयामि सत्यसन्तुष्टान् कैकेयीपुष्पं समर्पयामि सत्यदक्षान् मन्दारपुष्पं समर्पयामि सत्याच्युतान् बाणवीपुष्पं समर्पयामि सत्यधर्मान् अशोकपुष्पं समर्पयामि सत्यपूर्णान् मधुरपुष्पं समर्पयामि सत्यशौर्योक्षोदये दाडिमीपुष्पं समर्पयामि सत्यानन्दान् देवदारपुष्पं समर्पयामि सत्यवंशेन मन्दरादिपुष्पं समर्पयामि सत्यगृहरूपिणेन कमलपुष्पं समर्पयामि सत्यनारायणस्वामिनेन
कल्किने नमः सत्यनारायण स्वामिने नमः अष्टमारण पूजनं समर्पयामि दशोत्तर सुनाम पूजनं करिष्ये ओम सत्यदेवाय नमः ओम सत्यात्मने नमः ओम सत्यभूताय नमः सत्यपुरुषाय नमः ओम सत्यनाथाय नमः सत्यसाक्षिणे नमः सत्ययोगाय नमः सत्यज्ञानाय नमः सत्यज्ञानप्रियाय नमः सत्यनिधये नमः सत्यसंभवाय नमः सत्यप्रभवे नमः सत्येश्वराय नमः सत्यकर्मणे नमः सत्यपवित्राय नमः सत्यमङ्गलाय नमः सत्यगर्भाय नमः सत्यप्रजापतये नमः सत्यविक्रमाय नमः सत्यसिद्धाय नमः सत्यात्मताय नमः सत्यवीराय नमः सत्यबोधाय नमः सत्याधर्माय नमः सत्याग्रजाय नमः सत्यसन्तुष्टाय नमः सत्यवराहाय नमः सत्यपरायणाय नमः सत्यपूर्णाय नमः सत्यौषधये नमः सत्यशाश्वताय नमः सत्यप्रवर्धनाय नमः सत्यविभवे नमः सत्यज्येष्ठाय नमः सत्यश्रेष्ठाय नमः सत्यविक्रमिणे नमः सत्यधन्विने नमः सत्यमेधाय नमः सत्यात्मताय नमः सत्यवीराय नमः सत्यधीशाय नमः सत्यक्रतवे नमः सत्यकलयाय नमः सत्यवत्सलाय नमः सत्यवसवे नमः सत्यमोघाय नमः सत्यरुद्राय नमः सत्यब्रह्मणे नमः सत्यामृताय नमः सत्यवेदांगाय नमः सत्यचतुरात्मने नमः सत्यभोक्त्रे नमः सत्यार्चिताय नमः सत्यशुचये नमः सत्येन्द्राय नमः सत्यसंगराय नमः सत्यस्वर्गाय नमः सत्यनियमाय नमः सत्यवेदाय नमः सत्यवेद्याय नमः सत्यपीयूषाय नमः सत्यमायाय नमः सत्यमोहाय नमः सत्यसुरानन्दाय नमः सत्यसागराय नमः सत्यतपसे नमः सत्यसिंहाय नमः सत्यामृगाय नमः सत्यलोकपालकाय नमः सत्यस्थिराय नमः सत्यौषधये नमः सत्यदिक्पालकाय नमः सत्यधनुर्धराय नमः सत्याम्बुजाय नमः सत्यवाक्याय नमः सत्यगुरवे नमः सत्यन्यायाय नमः सत्यसाक्षिणे नमः सत्यसंवृताय नमः सत्यसंप्रदाय नमः सत्यवर्णये नमः सत्यवायवे नमः सत्यशिखराय नमः सत्यानन्दाय नमः सत्याधिराजाय नमः सत्यश्रीपादाय नमः सत्यगुख्याय नमः सत्योधराय नमः सत्यहृदयाय नमः सत्यकमलाय नमः सत्यनालाय नमः सत्यास्ताय नमः सत्यबाहवे नमः सत्यमुखाय नमः सत्यजिह्वाय नमः सत्यदंष्ट्राय नमः सत्यनासिकाय नमः सत्यश्रोत्राय नमः सत्यचक्षुषे नमः सत्यशिरसे नमः सत्यमुकुटाय नमः सत्याम्बराय नमः सत्यापरायणाय नमः सत्यायुधाय नमः सत्यवल्लभाय नमः सत्यगुप्ताय नमः सत्यपुष्कराय नमः सत्यदृढाय नमः सत्यवामरथाय नमः सत्यगृहारोपिणे नमः सत्यप्रहरणायुधाय नमः श्री सत्यनारायण स्वामिने नमः दशोत्तरशतनाम पूजां समर्पयामि धूपः वनस्पतिरसोत्पन्ना गन्धाले धूपोत्तमाः आग्रह सर्वदेवानां धूपोऽयं प्रतिगच्छतां ज्योतिष्पत्यतेजस्तदेवानां सततं प्रियः प्रभाकर महातेज धूपोऽयं प्रतिगच्छतां धूपमाघ्रापयामि दीपं दर्शयामि नैवेद्यार्थे रम्भाफलं कृतं क्षीरं गोधूमस्य च चूर्णकं शर्करयुक्तनैवेद्यं सपादं भक्तमुच्यते घृतभक्षम् अविशानं पायसं तदत्करं नानाविधं च नैवेद्यं हे स्वामिन् प्रतिगृह्यतां नैवेद्यार्थे सपादभक्षमहानैवेद्यं निवेदयामि प्राणाय स्वाहा अपादाय स्वाहा व्यानाय स्वाहा उधानाय स्वाहा समानाय स्वाहा देवेभ्यः स्वाहा महानैवेद्यं निवेदयामि नैवेद्यं निवेदयामि नैवेद्यं सर्जयामि भोगे फलसमयुक्तं नागवल्लचरीलिप्तं कर्पूरचूर्णसंयुक्तं ताम्बूलं प्रतिगृह्यताम् क्रमकताम्बूलं समर्पयामि हिरण्यगर्भगर्भस्थं हेमबीजविभावसोः अनन्तपुण्यबलदमतः शान्तिं प्रेष्य मे सुवर्णपुष्पं समर्पयामि मन्त्रपुष्पं समर्पयामि मङ्गलाराधनाख्यं कर्म करिष्ये मात्यर्लक्तुन्तुल्ले मङ्गलाराधनाख्यं कर्म करिष्ये जयध्वजमण्डलं सतोदितात्मज्ञानमरेचमाले
समर्पयामि चामरं समर्पयामि व्यजनं समर्पयामि दर्पणं समर्पयामि नृत्यं समर्पयामि कीर्तनं समर्पयामि समस्त राजोपचारार्थ वन्दनां समर्पयामि कावेरी विरजातो य कपिला वारिमिश्रितः मया निमोचितं भक्त्यार्घ्योऽयं प्रतिगृह्यतं प्रसन्नार्घ्यं समर्पयामि सत्यनारायणं देवमुन्देहं कामदं प्रभं लीलया विततं विश्वं मैन तस्मै नमो नमः विद्याबुद्धिधनैश्वर्यं पुत्रपौत्रात् सम्पदः पुष्पाञ्जलि प्रदानेन देहि मे ईप्सितं वरं पुष्पाञ्जलिं समर्पयामि श्रीगुरुभ्यो नमः लक्ष्मी नारायणं वन्दे तद्भक्तप्रवरो यः श्रीमदानन्दतीर्थाख्यो गुरुस्तं च नमाम्यहं श्रीगुरुभ्यो नमः प्रार्थनां समर्पयामि वसुदेवं सुतं देवं कंसचाणूरमर्दनं देवकी परमानन्दं कृष्णं वन्दे जगद्गुरुं श्रीकृष्णपरमात्मने नमः प्रार्थनां समर्पयामि रक्ताम्बरो रक्ततनो रक्तमाल्यालुलेपनः महोदरगजमुखापाशदन्तकुशाभे बिभ्रद्देविघ्नहरकामदस्तर्याहेयं महागणपतये नमः प्रार्थनां समर्पयामि ध्याये सत्यं गुणातीतं गुणत्रय समन्वितं लोकनाथं त्रिलोकेशं कौस्तुभाभरणं हरिं नीलवर्णं पीतवस्सं श्रीवत्सपरिभूषितं गोविन्दं गोकुलानन्दं ब्रह्मादेरपि पूजितं लक्ष्मी सहित सत्यनारायण स्वरूपे महाविष्णवे नमः प्रार्थनां समर्पयामि नमस्ते शारदा देवी काश्मीर परवासिनी कथारंभं करिष्यामि सिद्धिर्भवतु मे सदा शारदा देव्ये नमः प्रार्थनां समर्पयामि ಯಜಮಾನ್ರೆ ಭಗವದ್ ಭಕ್ತಿರ್ ಯಜಮಾನ ಕಮಿಟಿದಗಲು ಗ್ರಾಮಸ್ಥರು ಮಾತೆಲ್ಲ ಭಗವದ್ ಭಕ್ತಿರ್ ಪುರ ಸೇರ್ದು ನಿಗಲ್ನ ಇಷ್ಟ ದೇವೇರು ಕುಲ ದೇವೇರು ಗ್ರಾಮ ದೇವೇರು ಅಂಚನೆ ಮಾತಾ ದೈವ ದೇವೇರ್ನಗಳೆಲ್ಲ ನಮ್ಮ ಇನಿತ ದಿನಟ ಆರಾಧನೆ ಮಲ್ತೊಂದಿಪ್ಪು ನೆಂಚಿತ್ತಿನ ಲಕ್ಷ್ಮೀ ಸಹಿತವಾದ ಸತ್ಯನಾರಾಯಣ ಸ್ವರೂಪಿ ಮಹಾವಿಷ್ಣು ದೇವರ ಪೂಜದ ನಡು ಭಾಗಡ್ ಭಕ್ತಿ ಶ್ರದ್ಧೆಡ್ ಪ್ರಾರ್ಥನೆ ಮಲ್ಪುನಿ ಕರ್ಮಾದು ಕರ್ಮ ಮಧ್ಯೆ ಚ ಕರ್ಮಾಂತೆ ಚ ಪುನಃ ಪುನಃ ಪಂತಿರಿ ಒವ್ವೇಂಜಿ ಸತ್ಕರ್ಮನ ಮಲ್ಕೊಂಡಲ್ಲ ದೇವೇರ್ನಗಲ್ನಾವಡ್ ದೈವಲ್ನಾವಡ್ ಮೂಜಿ ಸರಿ ಪ್ರಾರ್ಥನೆ ಮಲ್ತೊಂಡಕ್ಕೆ ಪೂಜದ ಸುರುಟು ಪೂಜದ ನಡುಟು ಪೂಜದ ಕಡೆಗೆ ನಮ್ಮ ಪ್ರಾರ್ಥನೆ ಮಲ್ತೊಂಡ ನಮ್ಮ ಕಷ್ಟನ್ ಪೂರ ದೇವೇರ್ನಗಳು ಪರಿಹಾರ ಮಲ್ಪೇರ್ಗೆ ವಿಶೇಷವಾದ ಮನುಷ್ಯ ಜನ್ಮಂ ಸಾಫಲ್ಯಂ ಕೇವಲಂ ಧರ್ಮ ಸಾಧನಂ ಪಂತೇರು ನಮ್ಮ ಮನುಷ್ಯ ಜನ್ಮದ ಪುಟ್ಟಿದಿನಿ ದೇಗ ಪನ್ಯಾಗ ಧರ್ಮ ಕೆಲಸನ್ ಪೂರ ಮಲ್ತೊಂಬರಡು ಪಂತೇರು ಧರ್ಮ ಕೆಲಸ ಪನ್ಯಾಗ ದೈವ ದೇವೇರ್ನಗಲ್ನ ಆರಾಧನೆ ಗುರು ಹಿರಿಯರ್ನಗಲ್ನ ಆರಾಧನೆ ಅಂಚನೆ ಅತಿಥಿ ಸತ್ಕಾರ ಒಂದೇನು ಪೂರ ಧರ್ಮ ಕೆಲಸ ಪಂತೇರಿಂಚಿತ್ತಿನ ಧರ್ಮ ಕೆಲಸನ್ ನಮ್ಮ ಮಲ್ತೊಂಬತ್ತಂಡ ನಮ್ಮ ಕಷ್ಟನ್ ಪೂರ ದೇವೇರ್ನಗಲು ಅಂಚನೆ ದೈವಲು ಪೂರ ಪರಿಹಾರ ಮಲ್ಪೇರ್ ಪಂಪಿನ ಶಾಸ್ತ್ರ ನಿಯಮ ವಿಶೇಷವಾದ ದೇವೇರು ನಮ್ಮನ್ನು ಸೃಷ್ಟಿ ಮಲ್ಪುನಾಗ ಈ ಭೂಮಿಡು ಪುಟ್ಟುದು ಧರ್ಮ ಕೆಲಸನ ಮಲ್ತೊಂಬಲ್ಲ ನಿಕ್ಕು ಬೋಡಾಪಿನ ರಕ್ಷಣೆನ ಅನುಗ್ರಹನಿಯಾನ ಮಲ್ಪೆ ಬಂದು ದೇವೇರು ನಂಕ ಸೃಷ್ಟಿ ಮಲ್ಪನಾಗ ಬರೆ ಪಾಡ್ದೇರು ಅಂಡ ನಮ್ಮನ ಸೃಷ್ಟಿ ಮಲ್ಪುನಾಗ ದೇವೇರು ನಂಕ ಸುರೂಕು ಕಷ್ಟನು ಕೊಟ್ಪೇರ್ಗೆ ನಮ್ಮ ಎಂಡ್ರಯ್ಯಾವು
ಕಷ್ಟನ ದೇವ್ರ ನಂಗೆ ಕೊರ್ಪೆರಡ ದೇಗ ನಮ್ಮ ದೇವೇರ್ನಗನ ಪೂಜೆನ ಮಲ್ಪುನೋ ಪಂದ್ ಆಂಡ ಕಷ್ಟನ ದೇಗ ಕೊರ್ಪೆರು ಪನ್ಯಾಗ ಸುರುಕು ನಂಗೆ ಸುಖನ ಕೊರಂಡ ಖಂಡಿತವಾದ್ಲ ನಮ್ಮ ದೈವ ದೇವೇರ್ನಗಲ್ ಆರಾಧನೆ ಮಲ್ಪುಜ ದೇಗ ಪನ್ಯಾಗ ಎನಡ ಮಲ್ಲ ಇಲ್ಲುಂಡು ಬೋಡಿತ್ತಿನಾಥ ದುಡ್ಡು ಬಂಗಾರುಂಡು ಬೋಡಿತ್ತಿನಾಥ ಆಸ್ತಿ ಪಾಸ್ತಿಲು ಉಲ್ಲ ಬುಡಿದಿ ಜೋಕುಲ್ ಪೂರ ಉಲ್ಲೇರು ನನ್ನ ಯಾನ ದೈವ ದೇವೇರ್ನಗಲ್ನ ಪೂಜೆ ಮಲ್ತನ ಜಡ ದಾಲ ತೊಂದ್ರೆಜ್ಜಿ ಪಂಪಿನ ನಮ್ಮ ಮನಸ್ಸುಡೊಂಜಿ ಅಹಂಕಾರ ಪಂದು ಬರ್ಪುಂಡ್ಗೆ ಐಕೋಸ್ಕರನೇ ದೇವೇರ್ ನಂಗೆ ಸುರುಕು ಕಷ್ಟನ್ ಕೊಟ್ಪೇರು ನಮ್ಮ ಕೆಲವು ಸರಿ ಪನೊಂದಿಪ್ಪ ದಾದ ಪನ್ಯಾಗ ಕಷ್ಟ ಬತ್ತದ ಸುಖ ಬರುಡು ಅವತ್ತಡ ಸುಖ ಬತ್ತದ ಕಷ್ಟ ಬತ್ತಡ ಜೀವನ ಪರ್ಯಂತ ನಮ್ಮ ಕಣ್ಣ ನೀರಡ ಕೈದೆಕ್ಕು ನಿಂಚಿತ್ತಿನ ಪರಿಸ್ಥಿತಿ ನಂಗೆ ಬರ್ಕೊಂಡು ಐಕೋಸ್ಕರನೇ ದೇವೇರು ನಂಗೆ ಸುರುಕು ಕಷ್ಟನು ಕೊರಂಡ ದೈವ ದೇವೇರ್ ನಲ್ಪ ನಮ್ಮ ಸುರುಕು ದಾದ ಮಲ್ಪುವ ಪನ್ಯಾಗ ಅಗಲಿಗೆ ದೀಪನ್ ಪತ್ತಾದು ಹೂನು ಪೂರ ಅರ್ಪಣೆ ಮಲ್ತೊಂದು ಅವತ್ತಡ ಹಣ್ಣು ಕಾಯಿನ ಪೂರ ಅರ್ಪಣೆ ಮಲ್ತೊಂದು ಸ್ವಾಮಿ ದೇವರ ಎಂಕುಲು ಕಲಿಯುಗದ ಮನುಷ್ಯರಾದ ಪುಟದ ವಾ ಜನ್ಮದ ಪಾಪನ ಪಂದ್ ಎಂಕಲೆದಾಲ ಗೊತ್ತುಜ್ಜಿ ಎಂಕುಲು ಈ ಜನ್ಮನ ಮನುಷ್ಯರಾದ ಪುಟದ ಎಂಕಲೆಗ್ ಇಂಚಿತ್ತಿನ ಕಷ್ಟ ಬೈತಂದು ಕಷ್ಟನ ಪರಿಹಾರ ಮಲ್ತದ ರಕ್ಷಣೆನ್ ಕೊರ್ಲೆ ಪಂದ್ ದೈವ ದೇವೇರ್ ನಗಲ್ಡ ನಮ್ಮ ನಟೊಂಡ ನಮ್ಮ ಕಷ್ಟನ್ ಪೂರ ದೇವೇರ್ ನಗಲು ಪರಿಹಾರ ಮಲ್ಪೇರ್ಗೆ ಆ ಕಣ್ಣ ನೀರು ಪಾಡೊಂದು ನಮ್ಮ ಏಪ ಪ್ರಾರ್ಥನೆ ಮಲ್ಪುವನ ಐಕ್ ದೇವರ ಅಸ್ತು ಪಂದ ನಂಕ್ ಕಷ್ಟನ್ ಪೂರ ಪರಿಹಾರ ಮಲ್ತದ ನೆಮ್ಮದಿಡು ಬಾಳ್ವೆ ಮಲ್ಪು ನೆಂಚಿತ್ತ ಅನುಗ್ರಹನ್ ಕೊಟ್ಟೇರೆ ಪಂತೇರು ಆಂಡ ಕಷ್ಟನ್ ಕೊರಿ ಬೊಕ್ಕ ದೇವೇರು ಕಷ್ಟನ ಪರಿಹಾರ ಮಲ್ಪನಂಚಿತನ ಸುಲಭ ವಿಧಾನದ ಪೂಜೆಲೇನ್ ಪೂರ ಪಂತೇರು ಓವು ಪೂರ ಪನ್ಯಾಗ ನಂಗೆ ಕೆಲವು ರೀತಿಯ ರೋಗಲು ಪೂರ ಬರ್ರ ಸಾಧ್ಯತೆ ಉಂಡಿಗೆ ಆ ರೋಗಲೇನ್ ಪೂರ ಪರಿಹಾರ ಮಲ್ಪೊಡೊಂದಾಂಡ ರುದ್ರ ದೇವೇರ್ನ ಆರಾಧನೆ ಮಲ್ತೊಂಬರುಡು ಪಂತೇರು ನನ್ನ ಕೆಲವು ರೀತಿಯ ದುರ್ಗತಿಲು ದುಃಖಲು ಪೂರ ಬರ್ರ ಸಾಧ್ಯತೆ ಉಂಡು ಅವೇನು ಪೂರ ಪರಿಹಾರ ಮಲ್ಪೊಡೊಂದಾಂಡ ದುರ್ಗಾ ಪರಮೇಶ್ವರ ಅಪ್ಪನ ಆರಾಧನೆ ಮಲ್ಪೊಡು ಪಂತೇರು ವಿಘ್ನಲು ಪೂರ ಬರ್ರ ಸಾಧ್ಯತೆ ಉಂಡಿಗೆ ವಿಘ್ನಲು ಪನ್ಯಾಗ ನಮ್ಮ ಮದ್ಮೆಗ್ ನೂಲ ಮದ್ಮೆಗ್ ಒತ್ತಡ ಒಂಜಿ ಇಲ್ಲೋ ಕೆಲ್ಗೆ ಇಂಚಿತ್ತಿನ ಪೂರ ಶುಭ ಕೆಲಸಗ ಪೋಯಿನಾಗ ಕೆಲವು ರೀತಿಯ ವಿಘ್ನಲು ಪೂರ ಬರ್ರ ಸಾಧ್ಯತೆ ಉಂಡಿಗೆ ಅಯ್ಯವೇನು ಪೂರ ಪರಿಹಾರ ಮಲ್ಪೊಡೊಂದಾಂಡ ಮಹಾಗಣಪತಿಯರ್ನ ಆರಾಧನೆ ಪೂರ ಮಲ್ಪೊಡು ಪಂತೇರು ಇಂಚ ಒಂಜೊಂಜಿ ರೀತಿಯ ಪೂಜೆಲೇನ್ ಪೂರ ಪಂತಂಡ ನನ್ನ ಸತ್ಯನಾರಾಯಣ ದೇವ್ರನ ಪೂಜೆ ಪಂದ್ ಐಕ್ ಪುರಾಣಡ್ ಮಸ್ತ್ ಕಥೆನೆ ಪಂತೇರು ಕೆಲವು ಕಡೆ ಪೂಜೆಗೆ ಪೂರ ಪೋಂಡ ದಾದ ಮಲ್ಪೇರು ಪನ್ಯಾಗ ಭಟ್ರ ಎಂಕಲಿಗೆ ಇನ್ನಿತ ದಿನಟ್ ಪೂಜೆ ಮಾತ್ರ ಇಯವು ಕತೆ ಬರ್ಚಿ ಎಂಕುಲ್ ಕೋಡದ ದಿನಟ್ ಒಂಜಿ ಲೇಸುಗು ಪೋತಿನುಲ್ ಕತೆನಿಕೆ ಎಂದ ಪಂದ್ ಆಂಡವು ಮಸ್ತ್ ದೋಷಗ ಕಾರಣಗೆ ಆ ಕತೆಟೆ ಪಂತೇರು ಸ್ವಲ್ಪ ಶ್ರಮೈಹಿ ಅಲ್ಪ ಚಿತ್ತೈಹಿ ಅಲ್ಪ ಕಾಲೈಶ್ಚ ಸತ್ತಮಃ ಪಂದ್ ಬಾಕಿತ ಪೂರ ಪೂಜೆಗೆ ನಂಕ್ ಮಸ್ತ್ ಸಮಯ ಬೋರ್ಡ್ಗೆ ಈ ಪೂಜೆಗೆ ಮಸ್ತ್ ಸಮಯದ ಅಲ ಬೊರ್ಚಿ ನಮ್ಮ ಕಾಂಡೆ ಪೂಜೆನ ಮಲ್ಪುವ ಪಂದೆನ್ನಂಡ ಬೈಯದ ಪೊರ್ತುಡು ಈ ಪೂಜೆನ ಪೂರ ಮಲ್ತದು ಮುಗಿಪರ ಸಾಧ್ಯತೆ ಉಂಡಿಗೆ ಐಟ್ ಕತೆಟು ಕೂಡ ಪಂತೇರು ಪೂಜೆನ ಮಲ್ತಂಡ ಏತ ಫಲ ಉಂಡ ಆತೆ ಫಲ ಒಂತೆ ಅಂಡಲ ಒಂಜಿ 10 ನಿಮಿಷ ಅಂಡಲ ಕತೆನಿಕೆ ನೋಡಿಗೆ ಆ ಕತೆಟ್ಲ ಆತೆ ಫಲ ಪಂತೇರು ಆ ಕತೆತ ಫಲ ಏರಗ್ ಪೂರ ತಿಕ್ಕೊಂಡು ಪನ್ಯಾಗ ಪೂಜೆನ ಮಲ್ತಿನಾಗಲಿಗ್ಲ ಕತೆನಿ ಕೇಣ್ಯಾಗಲಿಗ್ಲ ಅಂಚನೆ ಗ್ರಾಮಸ್ಥರಿಗೆ ಪೂರ ಬರ್ಪೇನ ಆಪತ್ತುಲೇನ್ ಪೂರ ದೇವರ ಪರಿಹಾರ ಮಲ್ಪೇರಿಗೆ ಐಕೋಸ್ಕರನೇ ಪುರಾಣಡೊಂಜಿ ಆ ಸತ್ಯನಾರಾಯಣ ದೇವ್ರನ ಕತೆನು ಪಂತೇರು ದಾದಾ ಪನ್ಯಾಗ ತ್ರಿತಯುಗ ತ್ರೇತಾಯುಗ ದ್ವಾಪರ ಯುಗ ಕಲಿಯುಗ ಪಂಪಿನ ಈ 4 ಯುಗಟ್ ತ್ರಿತಯುಗ ತ್ರೇತಾಯುಗ ಪೂರ ಮುಗಿದ ಪುಣ್ಗೆ ಈ ಮೂಜ್ಞದ ಯುಗ ಆಯ್ನಂಚಿತ್ತಿನ ದ್ವಾಪರ ಯುಗ ಪಂಪಿನಂಚಿತ್ತಿನ ಮುಗಿಪುನಂಚಿತ್ತಿನ ಸಂದರ್ಭಡ್ ಈ ಸೌನಕಾದ ಋಷಿಕುಲು ಪಂದುಲ್ಲೇರು ಸಾಮಿಲ್ ನಗುಲು ಅಗುಲು ಪೂರ ಸೇರ್ದು ನೇಮಿಷ ಪಂಪಿನಂಚಿತ್ತಿನ ಘೋರವಾತಿನ ಕಾಡು ರಾತ್ರಿದ ಪೊರ್ತುಡು ನಮ್ಮ ದೂರಾಂಡಲ ಪೋಡುಂದಾಂಡ ದೀಪದ ಸಹಾಯ ಬೋರ್ಡ್ಗೆ ನಂಗೆ ದೇಗ ಪನ್ಯಾಗ ತಾದಿಡು ಬರ್ಪಿನಂಚಿತ್ತನ ದೋಷಲೆನ್ ಆ ದೀಪದ ಸಹಾಯ ಎಂಚನಂಕ ತೋಜಾದ ಕೊರ್ಪುಂಡು ಅಂಚನೆ ಈ ಅಂಚಿತ್ತಿನ ಒಂಜಿ ಘೋರವಾತಿನ ಕಾಡಡು ಒಂಜಿ ನೇಮಿಷ ಪಂಪಿನಂಚಿತ್ತಿನ ಕಾಡಡು ಈ ಸೌನಕ ಋಷಿಕುಲ್ ನಗುಲ್ ಪೂರ ಸ್ವಾಮಿಲ್ ನಗುಲ್ ಪೂರ ತಪಸ್ಸನ್ನು ಮಲ್ಪೇರ್ಗೆ ಪಗೆಲೆಗ್ಲ ಏರ್ಲ ಕೇಂದ್ರ ತಿರ್ಗರೆ ಕೇಣಂದಿನಂಚಿತ್ತಿನ ಕಾಡು ಅಂಚಿತ್ತಿನ ಕಾಡಡು ಸಾವಿರಾರು ವರ್ಷಕಾರ ತಪಸ್ಸನ್ನು ಮಲ್ಪೇರಿಗೆ ಬಂಜಿಗೆ ಆಹಾರಲದಾಲ ಗೆತೊಣಂದೆ ನೀರ್ಲ ಪರ್ರೆಗೆ ಗೆತೊಣಂದೆ ಸಾವಿರಾರು ವರ್ಷ ಕಾಲ ತಪಸ್ಸನ್ನು ಮಲ್ಪುನಗ ಅಗಲಿಗೆ
ತಪಸ್ಸದ ಪುರ್ತುಡು ಒಂಜಿ ಜ್ಞಾನ ದೃಷ್ಟಿಗೊಂಜಿ ವಿಷಯ ಗೋಚರಗ ಬರ್ಪುಣ್ಗೆ ದಾದಾಪನ್ಯಾಗ ತ್ರಿತಯುಗ ತ್ರೇತಾಯುಗ ಪೂರ ಮುಗಿತಾಂಡು ದ್ವಾಪರ ಯುಗ ಮುಗಿಯೊಂಬತ್ತಂಡು ದ್ವಾಪರ ಯುಗ ಮುಗಿದ ಬೊಕ್ಕ ಕಲಿಯುಗ ಪ್ರಾರಂಭ ಆದಾಪುಂಡು ಈ ಕಲಿಯುಗ ಪ್ರಾರಂಭ ಕಾಲದ ಜನಕಲಿಗೆ ನಾನಾ ರೀತಿಯ ಕಷ್ಟಲು ಆಪತ್ತುಲು ಬೊರ್ಚನಿನ ತೊಂದರೆಲು ಕಾಯಿಲೆಲು ಪೂರ ಬರ್ಪ ಅವೇನ್ ಪೂರ ಪರಿಹಾರ ಮಲ್ಪೊಡಂದಾಂಡ ದಾದಾಂಡಲೊಂಜಿ ಸುಲಭ ವಿಧಾನದ ಪೂಜೆಂಡಡ ನಾಡುಡು ಪಂದು ಅಗುಲಗುಲೆ ಒಂಜಿ ಸಭೆನು ಮಲ್ಪೇರ್ಗೆ ತಪಸ್ಸು ಪೂರ ಇವಾಗ ಬಯ್ಯದ ಪುರ್ತುಡು ಸಭೆನು ಮಲ್ಕೊಂಬರ್ಪೇರ್ಗೆ ಈ ಸಭೆನು ಮಲ್ಪುನಾಥ ಪುರ್ತುಡು ಈ ಸೌನಕಾದ ಋಷಿಕುಲೆಡ್ಲ ಮಲ್ಲಾಯ್ನಂಚಿತನಂಜಿ ಸೂತ ಪ್ರಾಣಿಕೆರು ಪಂದು ಈ ಸಭೆತ ನಡುಕು ಬರ್ಪೇರ್ಗೆ ಅತನಗ ಈ ಸೌನಕಾದ ಋಷಿಕುಲನಗಲೆ ಪುರ ಭಾರಿ ಖುಷಿ ಹಾಕೊಂಡು ಲಕ್ಕದು ಉಂತುದು ಆ ಸೂತ ಪ್ರಾಣಿಕೆರಿಗೆ ಗೌರವನ್ ಕೊರ್ಪೇರ್ಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ಪೇರ್ಗೆ ಸಾಷ್ಟಾಂಗ ನಮಸ್ಕಾರ ಪನ್ಯಾಗ ಒಂಜಿ ವ್ಯಕ್ತಿ ತನ್ನ ಇಡೀ ಶರೀರನ ಭೂಮಿಗೆ ತಾಗಾದ ನಮಸ್ಕಾರ ಮಲ್ಪುನೇಕ ಸಾಷ್ಟಾಂಗ ನಮಸ್ಕಾರ ಪನ್ಪೇರು ಅಂಚಿತ್ತಿನ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಸೂತ ಪುರಾಣಿಕೆಯರನ್ನು ಸಭೆತ ನಡುಕು ಸ್ವಾಗತ ಮಲ್ತೊಂದು ಅರೆಗೆ ಯೋಗ್ಯವಾಯಿನಂಚಿತನ ಆಸನ ಪನ್ಯಾಗ ಕುಲ್ರೆಗ್ ಬೋಡಾಪಿನಂಚಿತನ ಸಲಕರಣೆನ್ ಪೂರ ಕೊರೊಂದು ಅರೆನ ಯೋಗಕ್ಷೇಮ ಪೂರ ವಿಚಾರ ಮಲ್ತೊಂದು ಸೂತ ಪುರಾಣಿಕೆರಡ ತಂಕಲ್ನ ಮನಸ್ಸಿಡಿತ್ತಿನಂಚಿನ ಜಿಜ್ಞಾಸೆನ ಪನಂ ಬರ್ಪೇರ್ಗೆ ದಾದಾ ಪನ್ಯಾಗ ತೂಲೆ ಸೂತ ಪುರಾಣಿಕೆರ ಇರೆಗ್ ಗೊತ್ತಾವಂದಿನಂಚಿತ್ತಿನ ವಿಷಯದಾಲೆಜ್ಜಿ ದೇಗ ಪನ್ಯಾಗ ಎಂಕಲೆಡ್ಲ ಮಲ್ಲ ಇರು ಜ್ಞಾನಿ ಮಲ್ಲ ಜ್ಞಾನಿಯರು ಆಂಡ ಎಂಕುಲು ಮುಲ್ಪ ಸಾವಿರಾರು ವರ್ಷ ಕಾಲ ತಪಸ್ಸನ್ನು ಮಲ್ಪುನಗ ಎಂಕಲ್ನ ಮನಸ್ಸುಡೊಂಜಿ ಜಿಜ್ಞಾಸೆ ಮೂಡುದುಂಡು ದಾದಾ ಪನ್ಯಾಗ ತ್ರಿತಯುಗ ತ್ರೇತಾಯುಗ ಪೂರ ಮುಗಿದಾಂಡ ದ್ವಾಪರಿಗ ಮುಗಿಯೊಂದು ಬತ್ತಂಡು ನನ್ನ ದುಂಬಗ ಬರ್ಪಿನಂಚಿತ್ತಿನ ಕಲಿಯುಗದ ಜನಕುಲೆಗೆ ನಾನಾ ರೀತಿಯ ಕಷ್ಟಲು ಆಪತ್ತುಲು ತೊಂದರೆಲು ಬೊಚ್ಚಂಜನ ಕಾಯಿಲೆಲು ಪೂರ ಬರ್ಪ ಅವೇನ್ ಪೂರ ಪರಿಹಾರ ಮಲ್ಪೊಡುಂದಾಂಡ ದಾಲ ಸುಲಭ ವಿಧಾನದ ಪೂಜೆಂಡಡ ಪನ್ಲೆ ಪನ್ಪೇರ್ಗೆ ನಮ್ಮ ಮುಲ್ಪ ಒಂಜಿ ವಿಷಯನ ಎನ್ನೋಡು ದಾದಾ ಪನ್ಯಾಗ ಮಹಾಮಾರಿ ಕಾಯಿಲೆ ಪನ್ಯಾಗ ಒಂಜಿ 4 ವರ್ಷದ ದುಂಬು ನಮ್ಮ ಲೋಕಗೆ ಮಲ್ಲ ಮಹಾಮಾರಿ ಕಾಯಿಲೆ ಬತ್ತುಕೊಂಡು ಮಹಾಮಾರಿ ಕಾಯಿಲೆನೆ ಬರ್ಕೊಂಡು ನಂಗೆ 4 ವರ್ಷದ ತುಂಬ ಮಹಾಮಾರಿ ಕಾಯಿಲೆದ ಗೊತ್ತಿತ್ತಂಡ ದ್ವಾಪರ ಯುಗದ ಮುನಿಕುಲ್ನಾಗಲಿಗೆ ಋಷಿಕುಲ್ನಾಗಲಿಗೆ ಮಹಾಮಾರಿ ಕಾಯಿಲೆ ಕೂಡ ಬರ ಸಾಧ್ಯತೆ ಉಂಡು ಪಂತೇರು ನೆದ್ದು ಮಲ್ಲ ಮಹಾಮಾರಿ ಕಾಯಿಲೆ ನಂಗೆ ನಾನೊಂದು ಬೋಡೊಂದಿಚ್ಚಿ ಅಂಚಿತ್ತಿನ ಕಾಯಿಲೆಲು ಪೂರ ಬರ್ಕೊಂಡು ಅವೇನು ಪೂರ ಪರಿಹಾರ ಮಲ್ಪೊಡುಂದಾಂಡ ದಾಳ ಸುಲಭ ವಿಧಾನದ ಪೂಜೆ ಉಂಡಡ ಪನ್ಲೆ ಪನ್ಪೇರು ಗೈಕ್ ಸೂತ ಪುರಾಣಿಕೆ ಪನ್ಪೇರು ನಿಗುಲ್ ಪನ್ಪಿನ ಪಾತೆರ ಪೂರ ಸರಿ ಕಲಿಯುಗಡ ಜನಕುಲಿಗೆ ರಕ್ಷಣೆ ಬೋಡುಂದಾಂಡ ಇತಮುಟ ದೇವಲೋಕಡಾವಡಿ ಏರ್ಲ ಮಲ್ಪಂದಿನೊಂಜಿ ಪೂಜೆಂಡು ಅವು ಪನ್ಯಾಗ ಸತ್ಯನಾರಾಯಣ ದೇವರನ ಪೂಜೆ ಪನ್ಪೇರ್ಗೆ ಸತ್ಯನಾರಾಯಣ ದೇವೇರು ಪನ್ಯಾಗ ದೇವೇರು ಪಂದಿ ಸೌನಕ ಋಷಿಕುಲ ನಗುಲು ಕೇನ್ವೇರು ದೇಗ ಪನ್ಯಾಗ ಸತ್ಯನಾರಾಯಣ ದೇವರು ದೇವೇರು ಪಂದ್ ಸೌನಕ ಋಷಿಕುಲೆ ಗೊತ್ತಿತ್ತಂಡಲ ಕಲಿಯುಗದ ಜನಕುಲೆಗೆ ದುಂಬಗು ಗೊತ್ತಾಡ ಪನ್ಪಿನ ಉದ್ದೇಶವಾದ ಸತ್ಯನಾರಾಯಣ ಪನ್ಯಾಗ ದೇವೇರು ಪಂದು ಸೂತ ಪುರಾಣಿಕೆರಡ ಕೇನ್ವೇರು ಐಕ್ ಆ ಸೂತ ಪುರಾಣಿಕೆ ಪನ್ಪೇರು ಸತು ಪನ್ಯಾಗ ಲಕ್ಷ್ಮೀ ದೇವೇರು ನಾರಾಯಣ ಪನ್ಯಾಗ ಮಹಾವಿಷ್ಣು ದೇವೇರು ಅಗಲೇನು ಕಲಶ ಮಧ್ಯೆ ಪೂರ ಯಥಾಶಕ್ತಿ ಆರಾಧನೆಯನ್ನು ಪೂರ ಮಲ್ತೊಂಬತ್ತಂಡ ನಮ್ಮ ಕಷ್ಟಲೇನು ಪೂರ ದೇವ್ರ ಪರಿಹಾರ ಮಲ್ತದ ರಕ್ಷಣೆನ್ ಕೊರ್ಪೇರು ಪಂತೇರ
ನಮಸ್ತೆ ನಿತ್ಯಂ पृथिवी शस्यशालिनी देशोऽयं चोदरयिताः सज्जना सर्वनिर्भयाः अपत्राः पुत्रिणः सन्तो पौत्रिणः अदना सदना सन्तो जीवन्तु शरदां शतम् सर्वे सन्तु निरामयाः सर्वे बद्धानि पश्यन्तु धर्मस्य विजयो विज्ञानसहस्रवानं पूर्णप्रबोधं च सुगत्पदेवां श्रमद्गुरुंश्च प्रणमामि मूर्ध्ना नमो व्रातपतये नमो गणपतये नमः प्रमदपतये नमः तेदनं भोजनाय एकदन्ताय विघ्ननाशिने शिवदुताय श्रीगणेशमूर्तये नमः क्षेत्रादिष्टदेवताभ्यो नमः धर्मदेवताभ्यो नमः प्रार्थनां समर्पयामि ಅವಳ ಸ್ಥಳಭೋಗಮಲ್ಲೇ ದೈವ ಸಾನ್ನಿಧ್ಯವಲ್ಲೇ ಬಾಯಿ ಮಾರ್ಗಡು ಬಂಗಾರದಾತರ ಸಿಂಗಾರ ಮತ್ತೊಂದು ಬತ್ತಿಂದಿ ಮಹಾಶಕ್ತಿಲು ಹಲವಾರು ಜಾಗ ಕೊನಗ ಹಲವಾರು ನಾಮಾಂಕಿಟ್ ನಗಂತಿ ಗುರುವರಿಗೆ ಅಂಜನೆ ಈ ಊರಿಗೆ ಬಂದಾಗ ಮಗನ ಸೋಮನಾಥೇಶ್ವರ ದೇವರನ್ನ ಅಪ್ಪಣವಡ ತಂದು ಬ್ರಹ್ಮಲಿಂಗೇಶ್ವರ ದೇವರನ್ನ ಆಧಾರವ ತಂದು ಜಾಗದ ಆರಾಧನೆ ಮಲ್ಪನದಿದ್ದ ನಾಗದೇರಿಗೆ ಕೂಡ ಚಿತ್ತಕದೇರಿ ಬಾವಂದು ಈ ಮನ್ನಡು ರಾಜ್ಯ ಕಿಕ್ಕಿನಂದ ಎಲ್ಲ ರಾಜ್ಯ ಪಡಮಂದ ಎಲ್ಲ ಬಂದು ನಾನು ವಾಂಕಿಟ್ ನಗಲ್ತಿ ಗುರುದೇರಿ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದ ಏಣಿ ಕಾಲದ ಗೊಂತನು ಮತ್ತೊಂದು ಯಾವ ಮನ್ನಡಿ ಈ ಮನ್ನಡಿ ನೆಲಗಲ್ತಿ ದುಡ್ತಿರಿಂದ ಮಾನವರಾಂಚಿದ ನಮಕ ಮನರ ಸಾಧ್ಯ ಅಂಜಾದಿ ಪುನಗ ಧನುರ್ಮಾಸದ ಪರ್ವಕಾಲದ ಸಂಕ್ರಾಂತಿದ ಈ ಒಂದು ಪರ್ವಕಾಲಡು ಆಚರುವ ಸೇರಿದು ಮಂಜನ ಗಟ್ಟೆ ಪಂಪನಜಿತ ಈ ಜಾಗದ ಜಂಬದ ಬದಿ ಪಂಪನಜಿತ ನಾಮಾಂಕಿತ ವರ್ಷಂಪ್ರತಿದ ನಮ್ಮ ಆ ಧರ್ಮದೇವತೆಯನ್ನು ವಿಶೇಷವಾದ ಆರಾಧನೆ ಮಾಡ್ಕೊಂಡು ಬರುತ್ತಿಲ್ಲ ಈ ಸಂವತ್ಸರದ ಧನುರ್ಮಾಸದ ಈ ಒಂದು ಪರ್ವಕಾಲಡು ವಿಶೇಷವಾದ ಸಂಕ್ರಾಂತಿದ ದಿನ ತಾನೇ ಬಗೆದ ಪೊರ್ತುಡು ವಿಶೇಷವಾದ ಗುತ್ತುಡು ಆ ಬಾಲಭಂಡಾರ ಜಪಡ ಒಂದು ಈ ಮಣ್ಣಕ್ಕೆ ಬಂದದ್ದು ಆ ಧರ್ಮದೇವತೆಗೆ ಬೋಡಿಪಿನಂತೆ ಶುದ್ಧೀಕರಣಗೋಸ್ಕರವಾದ ಪ್ರಧಾನೋಮ ಕಲಶಾಭಿಷೇಕ ಪುರಸ್ಕರವಾದ ಯಥಾಶಕ್ತಿಯಾದ ಮಾತಿರಲಕ್ಕುಲ ಸೇರೊಂದು ವಿಶೇಷವಾದ ಧರ್ಮದೇವತೆಗೆ ಪಂಚವರ್ಗ ಸೇವೆ ಕೊಡ್ದು ನಮ್ಮ ವರ್ಷಂಪ್ರತಿಲ ತೃಪ್ತಿಪಡಿಸ ಒಂದಿಲ್ಲ ಅಂಜನಿ ಈ ಸಂವತ್ಸರ ಸೇವೆ ಇನಿತ ಪುಣ್ಯದಿನೊಟ್ಟು ಮಲ್ತಿನ ಪ್ರಕಾರವಾದ ಧರ್ಮದೇವತಲವಿನ 14 ಗಂಟೆ ಪರಿಪೂರ್ಣವಾದ ಭಂಡಾರಕ್ಕೆ ಸಂತೋಷದ ಸ್ವೀಕಾರ ಮಲ್ತನೋಡು ಅವೇ ಪ್ರಕಾರವಾದ ಕೆಲವೊಂದು ಜನದಕ್ಕಲ ಇಷ್ಟಾರ್ಥಗೋಸ್ಕರವಾದ ಅಕುಲ ಪಣ್ಣಿನ ಪರಕೆ ಪ್ರಕಾರವಾದ ಪರಕೆದ ಸೇವೆಲ್ಲ ವಿಶೇಷವಾದ ಧರ್ಮದೇವತಲ ಸನ್ನಿಧಾನಕ್ಕೂ ಅಕುಲ ಭಕ್ತಿ ಶ್ರದ್ಧೆ ಸ್ವೀಕಾರ ಮಲ್ಕೊಂಡ ಅವೇ ಪ್ರಕಾರವಾದ ಗುరించి ಸೇವೆದಾತರ ದೈವಲು 14 ಗಂಟೆ ಪರಿಪೂರ್ಣದ ಎಂತ ಸ್ವೀಕಾರ ಮಲ್ಕೊಂಡ್ವೇರ ಈ ಊರುಗಾಡು ಗ್ರಾಮಗಾಡು ರಾಷ್ಟ್ರಗಾಡು ಯಜಮಾನ ವರ್ಗದಕ್ಲೆಗಾಡು ಸಹಕುಟುಂಬದಕ್ಲೆಗಾಡು ಮಾದರಿಗಳ ಬರ್ಪುಣದಾದ ಪೂರ ಆಪತ್ತು ವಿಪತ್ತು ಕಷ್ಟ ನಷ್ಟ ಭಯ ಬೇತುರುಂಡವೇ ಪೂರ ಪರಿಹಾರ ಮಲ್ಪುನ ಮೂಲಕವಾದ ಗುರಿಯರಿ ಮನಸ್ಸಿನ ಒಂದೊಂದಿರಿದ ಚಿಂತಲೇನ ಪೂರ ಮತ್ತೊಂದು ಈ ಜಾಗದ ಪ್ರಾರ್ಥನೆ ಮನಸ್ಸು ನಡೆಗೆ ಅಂಚಿನ ಚಿಂತಲೇನ ಪೂರ ದೂರ ಮಲ್ತು ಕೊಡ್ದು ಅಕುಲ ಮಲ್ಪನ ಅಂಚಿನ ವ್ಯವಹಾರ ಕ್ಷೇತ್ರ ಜೋಕಲ ವಿದ್ಯಾಕ್ಷೇತ್ರದ ಪೂರ ದಿನೇ ದಿನೇ ಅಭಿವೃದ್ಧಿ ಮಲ್ಪನ ಮೂಲಕವಾದ ನಿರಂತರವಾದ ಈ ಮಣ್ಣದ ದೇವತಾ ಸತ್ಕರ್ಮ ಧರ್ಮದೇವತನ ಸೇವೆ ಮಲ್ಪನ ಅಂಚಿನ ಯೋಗನ ಭಾಗ್ಯನ ದೇವರ ಅನುಗ್ರಹ ಮಾಡ್ತದೆ ಮೇಲ್ಕಾಲ ಕಾಪನಂಚಿನ ಧರ್ಮದೇವತನ ಸಿರಿಸಿಂಗಾರದ ನೇಮೋತ್ಸವಲ ಇಟ್ಟ ದೈವಲು 14 ಗಂಟೆ ಪರಿಪೂರ್ಣವಾದ ಭಂಡಾರಕ್ಕೆ ಸ್ವೀಕಾರ ಮಲ್ತಂದು ಸತ್ಕದ ನೋಡಿ ಸಾಯದ ಗಂಧನ ಕೊಟ್ಟು ಸರ್ವೇರೆಲ್ಲ ಸರ್ವೇದಕ್ಕ ರಕ್ಷಣೆ ಮಲ್ದಕ ಬಿಡುವಂತ ಧರ್ಮದೇವತೆಲ್ಲ ದಿವ್ಯ ಸನ್ನಿಧಾನಡು ಊಟಕ್ಕೂ ಮಾತ್ರ ಸೇರಿದ ಪ್ರಾರ್ಥನೆ ಮಲ್ತಂಗ ಸ್ವಾಮಿ ಧರ್ಮದೇವ ಗೋವಿಂದಾನಿ ಗೋವಿಂದ ಈ ಪ್ರಕಾರ ಸೂತ ಪುರಾಣಿಕೆಯರ ಪೌರ್ಣಕಾಲಿಕ ಶಕ್ತಿಗಳ ಕೃತಿಯನ್ನೇಕ ಪೌರ್ಣಕಾಲಿಕ ಕೃಷಿಕಲನ ಪೌರಾಣಿಕ ಪಂಡಿತರಿಗೆ ಈ ಸತ್ಯನಾರಾಯಣ ಪೂಜೆ ಮಲ್ಕೊಂಡ
ನಂಗೆ ಅನೇಕ ರೀತಿಯ ಫಲಕುಲಿನ ಕೊರ್ಪೇರು ಬಂದು ಸೂತ ಪರಣಕೇರು ಸೌನಕದ ಋಷಿಕುಲಡ ಪಂಪಿಗೆ ದುಃಖ ಶೋಕಾದಿ ಸಮನಂ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯಂ ಸಂತತಿಕರಂ ಸರ್ವತ್ರ ವಿಜಯಪ್ರದಂ ಪಂತೆ. ಈ ಸತ್ಯನಾರಾಯಣ ದೇವರನ್ನ ಪೂಜೆಯನ್ನು ಮಾಡ್ಕೊಂಡ ದಾದ ಫಲ ತಿಕ್ಕೊಂಡು ಪನ್ಯಾಗ ದುಃಖ ಶೋಕಾದಿ ಸಮನಂ ಪನ್ಯಾಗ ನಮ್ಮ ದುಃಖ ಶೋಕಲೆನ್ ಪೂರ ದೇವ್ರ ಪರಿಹಾರ ಮಲ್ಪೇರಿಗೆ ದುಃಖ ಶೋಕಲು ಪನ್ಯಾಗ ಪ್ರತಿ ಒಂದು ಜೀವಿಲೇಗಿಲ್ಲ ಪ್ರತಿ ಒಂದು ವ್ಯಕ್ತಿಲೇಗಿಲ್ಲ ದುಃಖ ಶೋಕಲು ಬರ್ತಾಗೆ ಅಂತಿತ್ತಿನ ದುಃಖ ಶೋಕಲೆನ್ ಪೂರ ಆ ದೇವರ ಪರಿಹಾರ ಮಲ್ಪೇರಿಗೆ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಕಂಡ ದುಃಖ ಶೋಕಲೆನ್ ಪೂರ ಪರಿಹಾರ ಮಲ್ಪೇರಿಗೆ ಧನಧಾನ್ಯ ಪ್ರವರ್ಧನಂ ಪನ್ಯಾಗ ಸಂಪತ್ತನ್ನು ಅನುಗ್ರಹ ಮಲ್ಪೇರಿಗೆ ವರರೀತಿಯ ಸಂಪತ್ತು ಪನ್ಯಾಗ ದೈವಿಕ ರೀತಿಯ ಸಂಪತ್ತು ದೈವ ದೇವರ ಪೂಜೆನ್ ಪೂರ ಮಲ್ತದ ದೇವರ ಜೀವನ ಕಡೆಮುಟ್ಟ ಬೋಡಾಪಿನಂತಿನ ಸಂಪತ್ತನ್ನು ಅನುಗ್ರಹ ಮಲ್ಪಲೆ ತಂದು ದೇವರನ್ನ ನಮ್ಮ ನಟೊಂಡ ನಂಗೆ ಜೀವನದ ಬೋಡಾಪಿನ ಸಂಪತ್ತನ್ನ ದೇವರ ಅನುಗ್ರಹ ಮಲ್ಪೇರಿಗೆ ಧಾನ್ಯ ಪನ್ಯಾಗ ದವಸ ಧಾನ್ಯದ ಅಭಿವೃದ್ಧಿ ಆವಡೊಂದಾಂಡ ಸತ್ಯನಾರಾಯಣ ದೇವರನ್ನ ಪೂಜೆಯನ್ನು ಮಾಡ್ಕೊಂಡ ನಂಗೆ ದವಸ ಧಾನ್ಯಗಳ ದೇವರ ಅಭಿವೃದ್ಧಿನ ತೋಜಾತ್ ಕೊಟ್ಬೇರಿಗೆ ಸೌಭಾಗ್ಯಂ ಸಂತತಿಕರಂ ಪನ್ಯಾಗ ಮದ್ಮ್ಯಾಪಿನಂಚಿತನ ಭಾಗ್ಯ ತಿಕ್ಕೊಡೊಂದಾಂಡ ಸತ್ಯನಾರಾಯಣ ದೇವರನ್ನ ಪೂಜೆಯನ್ನು ಮಲ್ತದ ಪ್ರಸಾದ ಸ್ವೀಕಾರ ಮಲ್ತಂಡ ಮದ್ಮ್ಯಾಪಿನಂಚಿತನ ಭಾಗ್ಯಲ್ಲ ಸತ್ಯನಾರಾಯಣ ದೇವರ ಅನುಗ್ರಹ ಮಲ್ಪೇರು ಪಂತೇರು ಸಂತತಿಕರಂ ಪನ್ಯಾಗ ಮದ್ಮೈ ಬೊಕ್ಕ ವಂಶವೃದ್ಧಿ ಆವಡೊಂದಾಂಡ ವಂಶ ಬೆಳೆಗೊಡೊಂದಾಂಡ ಆ ಸತ್ಯನಾರಾಯಣ ದೇವರನ್ನ ಪೂಜೆಯನ್ನು ಮಲ್ತದ ಪ್ರಸಾದ ಸ್ವೀಕಾರ ಮಲ್ತಂಡ ಜೀವನದ ಬೋಡಾಪಿನಂಚಿತ್ತಿನ ಆ ಸಂತಾನ ಭಾಗ್ಯಲ್ಲ ದೇವರ ಅನುಗ್ರಹ ಮಲ್ಪೇರು ಪಂತೇರು ನನ್ನ ಸರ್ವತ್ರ ವಿಜಯಪ್ರದಂ ಪನ್ಯಾಗ ಪೋಯಿನಲ್ಪ ಬತ್ತಿನಲ್ಪ ನಂಗೆ ರಕ್ಷಣೆ ಬೋಡೊಂದಾಂಡ ಸತ್ಯನಾರಾಯಣ ದೇವರನ್ನ ಸ್ಮರಣೆ ಅವತ್ತಡ ಆ ದೈವ ದೇವರನ್ನ ಸ್ಮರಣೆ ಪೂರ ಮಲ್ತೊಂದಿತ್ತಂಡ ನಂಗೆ ಪೋಯಿನಲ್ಪ ಬತ್ತಿನಲ್ಪ ರಕ್ಷಣೆನ ಈ ಭಗವಂತೆ ನಂಗೆ ಅನುಗ್ರಹ ಮಲ್ಪೇರು ಪಂದು ಸೂತ ಪುರಾಣಿಕೇರು ಸೌನಕಾದ ಋಷಿಕ್ಲಡ ಪಂತೇರು ನನ್ನ ಈತ ಪೂರ ಕಥೆನು ಪನ್ಯಾಗ ದ್ವಾಪರ ಯುಗಲ ಮುಗಿದು ಕಲಿಯುಗ ಪ್ರಾರಂಭ ಆದ ಪುಂಡಿಗೆ ಆ ಪುರ್ತುಡು ಸೌನಗಾದ ಋಷಿಕಲಗಳು ಕೇನುವೇರಿಗೆ ಸರಿತೆ ದ್ವಾಪರ ಯುಗ ಮುಗಿದು ಕಲಿಯುಗ ಪ್ರಾರಂಭ ಆದಾಂಡತ ಈ ಪೂಜೆ ನೇರಂಡ ಈ ಕಲಿಯುಗ ಮಲ್ತಿನಗುಲುಲ್ಲೇರ ಪಂದು ಕೇನುವೇರಿಗೆ ಐಕ್ ಸೂತ ಪ್ರಾಣಿಕೇರು ಪನ್ಪೇರು ಒಂಜಿ ಭಟ್ರುಲ್ಲೇರಿಗೆ ಕಾಶಿ ಪಟ್ಟಣ ಪನ್ಪಿನಂಚಿತ್ರಂಜಿ ಮಲ್ಲ ರಾಜ್ಯ ಐಟ್ ಒಂಜಿ ಭಟ್ರೆಗ್ ದರಿದ್ರಾವಸ್ಥೆ ಬತ್ತು ಪೋತೊಂಡಿಗೆ ದರಿದ್ರಾವಸ್ಥೆ ಪನ್ಯಾಗ ಭಟ್ರನಗಲಿಗೆ ಮಾತ್ರ ದರಿದ್ರಾವಸ್ಥೆ ಬರಡು ಪಂದಿಚ್ಚಿ ಪೂರ್ವ ಜನ್ಮ ಕೃತಂ ಪಾಪಂ ಇಹಲೋಕೋನ ಬಾಧ್ಯತೆ ಪಂತೀರ ಪೂರ್ವ ಜನ್ಮಡ ನಮದಾಲ ಪಾಪ ಮಲ್ದಿತ್ತಂಡ ಈ ಲೋಕಡ ಪಾಪನ ನಮ ಈ ಕಲಿಯುಗಡ ಪಾಪನ ಪರಿಹಾರ ಮಲ್ಪರ ನಮ್ಮ ಪುಟುದಿನಿ ಪಂದ್ ಆಂಡ ಮಾತ ಧರ್ಮದಗಲಿಗ್ಲ ದರಿದ್ರಾವಸ್ಥೆ ಬರ್ರೆಂಡು ಆಂಡ ಈ ಭಟ್ರೆಗ್ ಮಾತ್ರ ದರಿದ್ರಾವಸ್ಥೆ ವಾ ರೀತಿಡ್ ಬೈದಿಡ ಪಂದು ಗುತ್ತುಜ್ಜಿ ಇಲ್ಲು ಬಾಕಿಲ್ ಪೂರ ಸರ್ವನಾಶ ಆದ ಪೋಪುಂಡು ದುಡ್ಡು ಬಂಗಾರನ್ ಕಲ್ವೇರು ದೋಚೊಂದು ಪೋಪೇರು ನನ್ನ ಆತು ಪೂರಾಂಡಲರೆಗೆ ಬೇಜಾರಾಪುಜಿ ಕಡೆ ಕೊಂಜಿ ಬೇಜಾರಾದ ಕಣ್ಣ ನೀರು ಪಾಡುನ ಪರಿಸ್ಥಿತಿ ಬತ್ತು ಪೋಪುಂಡ್ಗೆ ತನ್ನ ಧೈರ್ಯ ಪಂಡ್ರೆತ್ತಿನಂಚಿತ್ತಿನ ಬೊಡೆದಿ ಜೋಕುಲು ಭಟ್ರೆಡ ಪನಂದೆ ಬಲ್ತು ಪೋಪೇರ್ಗೆ ಕಡೆಕ್ ಗುಡಿಸಲು ಪಾಡೊಂದು ಐಟು ವಾಸವಾದಿತ್ತದು ಇಲ್ಲಿಲ್ಲ ನಟುದು ತಿನ್ಪಿನಂಚಿತ್ತಿನ ಪರಿಸ್ಥಿತಿ ಭಟ್ರೆಗೆ ಬತ್ತು ಪೋಪುಂಡು ಇಂಚನೆ ಮಾತೆರ್ಲ ಈ ಭಟ್ರೆನ್ ತೂದು ಸಸಾರ ಮಲ್ಪೇರ್ಗೆ ಇಲ್ಲಿಲ್ಲ ಪೋದು ನಟ್ಟೊಂದು ಪೋಯಿನಾಗ ಕೆಲವರು ಇಲ್ಲದು ಲೈಪೋದು ಬಾಕಿಲ್ ಪಾರ್ದು ಕುಲ್ಲುವೇರು ಕೆಲವರು ಈ ಭಟ್ರೆನ್ ಗಿಟ್ಪೇರು ಕೆಲವರು ದಾನ ಧರ್ಮಲ ಮಲ್ಪುಜೇರು ದೇಗ ಪನ್ನಿಗೆ ಈ ಭಟ್ರನ ದರಿದ್ರವಸ್ಥೆ ನಂಕಲ ಬತ್ತು ಪೋಪುಂಡು ಪನ್ಪಿನ ಉದ್ದೇಶವಾದ ಏರ್ಲ ಈ ಭಟ್ರೆಡ ಪಾತೇರ್ನ ಇಜ್ಜೇರ್ಗೆ ಇಂಚನೆ ದಿನಾಲ ಕಣ್ಣ ನೀರಿಡ ಕೈ ದೆಕ್ಕು ನಂಚಿತನ ಪರಿಸ್ಥಿತಿ ಭಟ್ರನ ಪಾಲುಗು ಬತ್ತು ಪೋಪುಂಡು ಇಂಚನೆ ಒಂಜಿ ದಿನ ನಟ್ಟರಿಗೆ ಬಂದು ಪೋತಿನಾರು ಬಯ್ಯದ ಪೊರ್ತುಡು ಪಿರ ತಿರ್ಗದು ತನ್ನ ಗುಡಿಸಲುಗೆ ಬನ್ಯಾಗ ಕಾದಿಡ ಬನ್ಯಾಗ ಈ ಒಂಜಿ ದೇವಸ್ಥಾನ ತಿಕ್ಕೊಂಡ್ಗೆ ದೇವಸ್ಥಾನ ದೇವರನಲ್ಪ ಒಂಜಿ ಪ್ರಾರ್ಥನೆ ಮಲ್ತೇನವರಿಗೆ ಎಂಚ ಪನ್ಯಾಗ ಎಂಕ್ ವರ್ಯಗೆ ಬೋಡಿತ್ತಿನ ಸಂಪತ್ತು ಕೊರ್ಲೆ ಸಕಲೇಶ್ವರ ಸಂಪತ್ತನ್ನು ಪೂರ ಕೊರ್ಲೆ ಪಂದು ದೇವರೆಡ ನಟೊಂದು ಜೇರು ಆರು ಆ ಭಟ್ರು ಎಂಚ ನಟೊಣ್ವೇರು ಪನ್ಯಾಗ ದೇವರೆಂದು ಕಲಿಯುಗ ಪ್ರಾರಂಭ ಕಾಲಡೆ ಜನಕುಲೆಗೆ ಈತು ಪುರ ತೊಂದರೆಲು ಕಷ್ಟ ಆಪತ್ತುಲು ಪೂರ ಬತ್ತಂಡ ಕಲಿಯುಗ ಅಂತ್ಯ ಏನಗ ಜನಕುಲ್ನ ಕಷ್ಟನ್ ತೂವರ ಅಪುಜಿ ದೇವರ ಜನಕುಲ್ನ ಕಷ್ಟನ್ ಪರಿಹಾರ ಮಲ್ತದ ರಕ್ಷಣೆನ ಅನುಗ್ರಹನ್ ಕೊರ್ಲೆ
ಅಂಚನೆ ಅಗಲೊಟ್ಟುಗು ಎಂಕಲ ಓ ಜನ್ಮದ ಪಾಪನ ಪಂದು ಗೊತ್ತುಜ್ಜಿ ದರಿದ್ರಾವಸ್ಥೆ ಬತ್ತು ಪೋತುಂಡು ಎನ್ನಲ ದರಿದ್ರಾವಸ್ಥೆಯನ್ನು ಪರಿಹಾರ ಮಲ್ಪುಲೆ ಪಂದು ಭಗವಂತಳ ಪ್ರಾರ್ಥನೆ ಮಲ್ತುನವರಿಗೆ ಈ ಭಟ್ರನ ಭಕ್ತಿ ಶ್ರದ್ಧೆದ ಪ್ರಾರ್ಥನೆ ಅವರ ಮಹಾವಿಷ್ಣು ದೇವರು ಒಂಜಿ ಭಟ್ರನ ರೂಪಡ್ ಬರ್ಪೇರಿಗೆ ತನ್ನ ನಿಜ ಸ್ವರೂಪಡ್ ಬರಂದೆ ಭಟ್ರನ ರೂಪಡ್ ಬತ್ತದಿ ದರಿದ್ರಾವಸ್ಥಿತಿನ ಭಟ್ರೆಡ ಕೇನ್ವೇರಿಗೆ ಈ ರಿಂಚ ಬುಲ್ಪರ ಕಾರಣದಾನಿ ಇರೇಗ ದಾತ ಕಷ್ಟ ಉಂಡು ಪನ್ಲೆ ಪನ್ಯಾಗ ಆ ಭಟ್ರೆಗೂ ಒಂಜಿಗಳಿಗೆ ದಾದ ಪನ್ನೋಡು ಪಂದು ಗೊತ್ತಾವಜಿಗೆ ದೇಗ ಪನ್ಯಾಗ ಮಾತೆಗ್ಲು ಈ ಭಟ್ರನ ಸಸಾರ ಮಲ್ತೊಂದಿತ್ತಿನಗುಲು ಈರ್ ಮಾತ್ರ ಎನ್ನ ಮೈ ಮುಟ್ಟುದು ಪಾತೆರೊಂದುಲ್ಲ ರಥ ಎನ್ನ ದರಿದ್ರಾವಸ್ಥೆ ಬತ್ತು ಪೋತುಂಡು ಆರ್ನ ಕಣ್ಣ ನೀರದ ಕಥೆನ ಆ ಬ್ರಾಹ್ಮಣ ರೂಪಿ ಭಗವಂತಡ ಪನ್ಪೇರಿಗೆ ಅತನಗ ಆ ಬ್ರಾಹ್ಮಣ ರೂಪಿ ಭಗವಂತೆ ಪನ್ಪೇರು ಇರೇಗ ಪೂರ್ವ ಜನ್ಮಡ ಒಂಜಿ ಗೊತ್ತಿತ್ತದೋ ಗೊತ್ತದ ಅಂತೇನೆ ಮಲ್ದಿನ ಪಾಪ ಉಂಡು ಆ ಪಾಪನು ಪರಿಹಾರ ಮಲ್ಪೊಡೊಂದಾಂಡ ಇತ್ತೆ ಮುಟ್ಟ ದೇವಲೋಕಡಾಡು ಭೂಲೋಕಡಾಡು ಏರ್ಲ ಮಲ್ಪಂದಿನಂಜಿ ಪೂಜೆ ಉಂಡು ಅವು ಸತ್ಯನಾರಾಯಣ ದೇವ್ರನ ಪೂಜೆ ಆ ಪೂಜೆ ನೀರು ಭಕ್ತಿ ಶ್ರದ್ಧೆಡ್ ಮಲ್ತೊಂಬತ್ತಂಡ ಈರ್ನ ಸಮಸ್ತ ದರಿದ್ರಾವಸ್ಥೆ ಪೂರ ಪರಿಹಾರ ಹಾಕೊಂಡು ರಕ್ಷಣೆ ತಿಕ್ಕೊಂಡು ಅನುಗ್ರಹ ತಿಕ್ಕೊಂಡು ಪಂದು ಆ ಬ್ರಾಹ್ಮಣ ರೂಪಿ ಭಗವಂತೆ ದರಿದ್ರಾವಸ್ಥಿತ್ತಿನ ಭಟ್ರೆಡ ಪಂಪೇರಿಗೆ ಅತನಗ ಆ ಭಟ್ರೆಗೆ ಭಾರಿ ಖುಷಿ ಹಾಕೊಂಡು ಎನ್ನಲ ದರಿದ್ರಾವಸ್ಥೆ ಪರಿಹಾರ ಹಾಪಿನಕ್ಕೆಂಕ ಆಶೀರ್ವಾದ ಮಲ್ಪುಲೆ ಬಂದು ಸಾಷ್ಟಾಂಗ ನಮಸ್ಕಾರ ಮಲ್ಪೇರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತದ ಲಕ್ಕದ ಉಂಟುದು ಇಡೀ ದೇವಸ್ಥಾನ ನಾಡನ್ನೆಲ್ಲ ಭಕ್ತಿನಂಚಿತ್ತಿನ ವ್ಯಕ್ತಿ ಅಲ್ಪ ಈ ಪೂಜೆಗೆ ಅತನಗ ಆ ಭಟ್ರೆಗೆ ಜ್ಞಾನೋದಯ ಹಾಕೊಂಡು ಎನ್ನ ದರಿದ್ರಾವಸ್ಥೆಯನ್ನು ಪರಿಹಾರ ಮಲ್ಪೊಡು ಪಂದು ದೇವೇರೆ ಭಟ್ರನ ರೂಪಡ ಬತದಿಪ್ಪರಲಯ್ಯಾವು ಅವು ಒತ್ತಡ ಯಾನ್ ಇಡೀ ದೇವಸ್ಥಾನ ತಗೊಂಡಲ್ಲಿ ಇಡೀ ಊರಿನ ಅಂಡಲ ಭಕ್ತಿನಂಚಿತ್ತಿನ ವ್ಯಕ್ತಿ ಇಜ್ಜರತ ಪಂದು ಸೀದಾ ತನ್ನ ಗುಡಿಸಲಿದು ಪೋಪೇರಿಗೆ ರಾತ್ರಿ ನಿದ್ರೆಲ ಮಲ್ಪಂದ ರಾತ್ರಿ ಮನದಾನಿ ಕಾಂಡೆ ಮುಟ್ಟಲ ದೇವರನ ನಾಮ ಸಂಕೀರ್ತನ ಪೂಜೆನ ಜಪನ್ ಪೂರ ಮಲ್ತೊಂದು ಮನದಾನಿ ಕಾಂಡೆದ ಪೊರ್ತುಡು ತರೆಕಮೈಕ ಮೀದು ದೇವರಿಗೆ ದೀಪ ಪತ್ತವರಿಗೆ ಅಂಚನೆ ಇತ್ತಿನಂಚಿನ ಪೂ ಪರ್ದನ ಅಂಚನೆ ಫಲವಸ್ತುನ ಪೂರ ರಾಶಿ ಪಾಡೊಂದು ದೇವರಡ ಪ್ರಾರ್ಥನೆ ಮಲ್ತನವರಿಗೆ ದೇವರ ಅನ್ಯತಾ ಸ್ವರ್ಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇನ ರಕ್ಷ ರಕ್ಷ ಪುರುಷೋತ್ತಮ ಪನ್ಯಗ ದೇವರೆಂದು ಕಲಿಯುಗಡ್ ಎಂಕಲೆಗೆ ಮನುಷ್ಯರ್ನಗಲೆಗೆ ಈರು ಬುರ್ದು ಬೇತೇರ್ಲ ಗತಿಚ್ಚಿ ಎಂಕಲಾತೆ ಓವು ಜನ್ಮದ ಪಾಪನ ಪಂದ್ ಎಂಕದಾಲ ಗೊತ್ತುಜ್ಜಿ ಎಂಕಿ ಈ ಜಲ್ಮಡ ದರಿದ್ರಾವಸ್ಥೆ ಬತ್ತು ಪೋತುಂಡು ಕೋಡದ ದಿನಟ್ಟು ಒಂಜಿ ಭಟ್ರು ಬತ್ತು ಪಂತಿನಂಚಿತ್ರ ಪ್ರಕಾರಡ್ ಎನ್ನ ದರಿದ್ರಾವಸ್ಥೆ ಪರಿಹಾರ ಅಂಡ ಈರ್ನಲಯನ ಪೂಜೆ ಮಲ್ತೊಂಬರ್ಪೆ ಪಂದು ದೇವರಡ ಪರಕೇನು ಪನೊಂದು ಸೀದಾ ಇಲ್ಲಿಲ್ಲು ನಟ್ಟರಿಗೆ ಪೋಪೇರ್ಗೆ ನಟ್ಟರಿಗೆ ಪಂದು ಪೋಯಿನಗ ಏರು ಪೂರ ಈ ಭಟ್ರೆಂತೂದು ಸಸಾರ ಮಲ್ತೊಂದಿತ್ತೇರ ಏರು ಪೂರ ಈ ಭಟ್ರೆಂತೂದು ಗಿತ್ತೊಂದಿತ್ತೇರ ಅಗುಲ್ ಪೂರ ಈ ಭಟ್ರೆನ ಲೆತ್ತದು ದಾನ ಧರ್ಮ ಮಲ್ಪೇರ್ಗೆ ಆ ಪೊರ್ತುಡು ಭಟ್ರೆಗೆ ಭಾರಿ ಖುಷಿ ಹಾಕೊಂಡು ಒಂದು ದೇವರನೇ ಅನುಗ್ರಹನ ಧಾನ್ಯ ದೇಗ ಪನ್ಯಾಗ ಮಾತೆರ್ಲ ಏನಂತದ್ದು ಸಸಾರ ಮಲ್ತೊಂದಿತ್ತಿನಗುಲು ಇನಿದ ದಿನಟ್ ಮಾತೆರ್ಲ ಲೆತ್ತದೆಂಗ ದಾನ ಧರ್ಮ ಮಲ್ತೊಂದುಲ್ಲೇರತ ಯಾನ್ಲ ಈ ಪೂಜೆನ ಮಲ್ಪೆ ಬಂದ ಆನಿದ ದಿನಟೆ ಬಯ್ಯದ ಪೊರ್ತುಡು ಆ ಪೂಜೆಗೆ ಬೋಡಾಪಿನಂಚಿತ್ನ ಭಟ್ರನಗಲೆನ್ ಪೂರ ತಕ್ಕೊಡ್ದು ಬಂಧು ಮಿತ್ರರನ್ ಪೂರ ಬರ್ರೆಗೆ ಪಂದು ಸತ್ಯನಾರಾಯಣ ದೇವ್ರನ ಪೂಜೆನ್ ಮಲ್ತದು ಪ್ರಸಾದ ಸ್ವೀಕಾರ ಮಲ್ಪೇರಿಗೆ ಒಂಜಿ ಸರಿ ಪೂಜೆನ್ ಮಲ್ತಿನೇರ್ದಾರ ಆ ಭಟ್ರೆಗೆ ಏತ ಅನುಕೂಲ ಹಾಕೊಂಡು ಪನ್ಯಾಗ ಇಲ್ಲ ಬಾಕಿಲು ಸರ್ವನಾಶದ ಪೋದಿತ್ತುಂಡಲ ಐರ್ದು ಮಲ್ಲ ಇಲ್ಲ ಭಟ್ರೆಗೆ ದಾನದ ರೂಪಡ ತಿಕ್ಕೊಂಡು ದುಡ್ಡು ಬಂಗಾರ ಸರ್ವನಾಶದ ಪೋಂಡಲ ಐರ್ದು ಜಾಸ್ತಿ ಸಂಪತ್ತು ತಿಕ್ಕೊಂಡು ಇಂಚನೆ ಕಡೆಕ್ ಆರ್ನ ಬುಡದಿ ಜೋಕುಲು ಪನಂದೆ ಬಲ್ತು ಪೋತಿನಗುಲು ಈ ಭಟ್ರೇನು ನಾಡೊಂದು ಬರ್ಪೇರಿಕೆ ಆ ಪೊರ್ತುಡು ಭಟ್ರಿಗೆ ಭಾರಿ ಖುಷಿ ಹಾಕೊಂಡು ಯಾನು ಒಂಜಿ ಸರಿ ಪೂಜೆ ಮಲ್ತಿನೇರ್ದಾರ ದೇವರಿಗೆ ಕೀತು ಪೂರ ಸಂಪತ್ತನ್ನು ಕೊರಿಯರು ಎನ್ನ ಬುಡದಿ ಜೋಕುಲ್ಲ ಎನ್ನ ಕೈ ತತ್ತು ಪೋಂದಿನಕ್ಕ ಎನ್ನ ಕೈತೋಲಿಗೆ ಬರ್ಪಿನಕ್ಕ ಮಲ್ತಿರಿ ದೇವರು ನನ್ನ ಯಾನ್ ಈ ಪೂಜೆ ಉಂತಾವಜಿ ದಿನಾಲ ಮಲ್ತೊಂಬರ್ಪೆ ಪಂದು ಸುರುಕು ದಿನಾಲ ಮಲ್ಪರ ಸುರು ಮಲ್ಪೇರಿಗೆ ಪೂಜೆನ ಅಂಚನೆ ತಿಂಗೊಳ್ಗೊರ ಮಲ್ಪರ ಸುರು ಮಲ್ಪೇರ್ ಪೂಜೆನ ಇಂಚನೆ ವರ್ಷ ಪೂಜೆನ್ ಮಲ್ತದ 4 ವರ್ಷ ಆಯ್ತು ಉದ್ಯಾಪನ ಕಲಶ ಪಂದು ದೀವಂದು ಕಡೆಕು ವೈಕುಂಠ ಲೋಕ ಸೇರಿಯರು ಪಂದು ಸೂತಪರಣಿಕೆರು ಸೌನಕಾದ ಋಷಿಕ್ಲಡ ಪನ್ಪೇರಿಗೆ ನನ್ನ ಸೌನಕಾದ ಋಷಿಕ್ಲಗಲು ಕೂಡ ಸೂತಪರಣಿಕೆರಡ ಕೇನ್ವೇರಿಗೆ ನನ್ನ ಈ ಪೂಜೆನ ಏರಾಂಡ ಮಲ್ದಿನ ಗುಲುಲ್ಲೇರ ಪಂದು ಅತನಗ
ಸೌನಕಾದ ಋಷಿಕುಲಡ ಸೂತಪ್ರಾಣಿಕೆರ್ ಪನ್ಪೆರಿಗೆ ಉಲ್ಕಾಮುಖ ಪನ್ಪಿನ ಚಿತ್ರ ಒಂಜಿ ರಾಜ ಉಲ್ಲೆ ಆ ರಾಜ ಎಂಚ ಪನ್ಯಾಗ 400 ಬೋಡಾಪಿನ ಚಿತ್ತಿನ ರಾಜೆಗೆ ಆ ರಾಜೆ ದಿನಾಲ ದೇವಸ್ಥಾನಲೇ ಪೂರ ಪೋದು ದೇವರ್ನಗಲ್ನ ಪೂಜೆನ್ ಪೂರ ಮಲ್ತೊಂದು ಅಲ್ಪ ದೇವಸ್ಥಾನ ಇತ್ತಿನ ಚಿತ್ರ ಬಡ ಜನಕ್ಲೆ ಪೂರ ದಾನ ಧರ್ಮನ್ ಪೂರ ಮಲ್ತೊಂದು ಇತ್ತಿನ ಚಿತ್ರ ಸಂದರ್ಭಡ್ ಆಯೆ ಭದ್ರಶೀಲಾ ಪಂಪಿನ ನದಿ ತೀರಡ್ ತನ್ನ ಮಹಾರಾಣಿನ ಲೆತ್ತೊಂಪೋದು ಸತ್ಯನಾರಾಯಣ ದೇವ್ರನ ಪೂಜೆನು ಮಲ್ತೊಂದಿಪ್ಪೆಗೆ ಇಂಚನೆ ಆ ಪೊರ್ತುಡು ಬೇತೆ ಊರೊಂಜಿ ಸಾಧು ಪಂಪಿನ ಚಿತ್ರ ವ್ಯಾಪಾರಿ ಈ ಊರಿಗೂ ಉಲ್ಕಮುಖ ರಾಜನ ಊರಿಗೂ ವ್ಯಾಪಾರಕ್ಕೆ ಬಂದು ಬರೊಂದಿಪ್ಪೆಗೆ ಆತನಗ ತನ್ನ ಓಡನ ಅಲ್ಪನೆ ಉಂಟಾದ ತುದೆಟ್ಟು ಬರೊಂದಿಪ್ಪೆ ಸಾಧು ಅರ್ಥಕ್ಕೆ ಆ ಓಡನ ಅಲ್ಪನೆ ಉಂಟಾದ ಉಲ್ಕಮುಖ ರಾಜನ ಪೂಜೆತ ಕೈತೋಲು ಬತ್ತದು ಪ್ರಸಾದ ಸ್ವೀಕಾರ ಮಲ್ಪುನಗ ಉಲ್ಕಮುಖ ರಾಜಡ ಸಾಧು ಅರ್ಥಕ್ಕೆ ಕೇಳ್ಮೆಗೆ ಈರ್ 400 ಬೋಡಾಪಿನ ಚಿತ್ತಿನ ರಾಜೆ ಆಂಡ ಈರ್ ಅರಮನೆಟ್ ಬೋಡಿತ್ತಿನಾತ್ ಜಾಗೊಂಡು ಅಂಚನೆ ಊರುಡು ಬೋಡಿತ್ತಿನಾತ್ ದೇವಸ್ಥಾನ ಪೂರಲ್ಲ ಈ ಪೂಜೆನ ಈ ನದಿ ತೀರಡ್ ಮಲ್ಪರ ಕಾರಣದಾನಿ ಪಂದು ಕೆನ್ಯಗ ಉಲ್ಕಮುಖ ರಾಜೆ ಪನ್ಪೆಗೆ ಎಂಕ್ ದೇವೇರ 400 ಪ್ರಜೆಕುಲೆನ ಆಳ್ವಿಕೆ ಮಲ್ಪುನ ಚಿತ್ರ ಸಾಮರ್ಥ್ಯ ಎಂಕ್ ದೇವರು ಕೊರ್ತುಂಡಲ ಎಂಕ್ ಸಂತದಿದ ಕೊರತೆ ಇತ್ತುಂಡು ಈ ಗಂಗಾದೇವರನ ಸಾನ್ನಿಧ್ಯಡು ಯಾನ್ ಈ ಪೂಜೆನ ಮಲ್ತೊಂದು ಲಂಚನೆ ಒಂದು ಸತ್ಯನಾರಾಯಣ ದೇವರನ ಪೂಜೆನು ಒಂಜಿ ಸರಿ ಮಲ್ತಿ ನಿರ್ಧಾರನೆ ಎಂಕ್ ದೇವರು ವಂಶವೃದ್ಧಾಪಿನ ಚಿತ್ತಿನ ವಂಶ ಬೆಳಗುನಂಚಿತ್ತಿನ ಸಂತಾನ ಭಾಗ್ಯ ಎಂಕ ಅನುಗ್ರಹ ಮಲ್ದೇರು ಆಂಡಲ ಏನು ಪೂಜೆ ಉಂಟಾ ಒಂದಿಚ್ಚಿ ಎಂಕ ಏತು ಸಮಯ ಆಪುಂಡ ಆತು ಸಮಯ ಈ ಪೂಜೆನ ಮಲ್ತೊಂದುಲ್ಲೆ ಬಂದು ಉಲ್ಕಮುಖ ರಾಜೆ ಸಾಧು ಅರ್ಥಕಡ ಪನ್ಪೆಗೆ ತನಗ ಸಾಧು ಅರ್ಥಕ್ಕೆ ಉಲ್ಕಮುಖ ರಾಜಡ ಪನ್ಪೆಗೆ ಯಾನ್ಲ ಒಂಜಿ ಬೋಡಿತ್ತಿನಾತ ಸಂಪತ್ತು ಪೂರೊಂಡು ಯಾನ್ಲ ಒಂಜಿ ಮಲ್ಲ ವ್ಯಾಪಾರಿ ಆಂಡ ಎಂಕ್ ಮದ್ಮ್ಯಾತ್ ಕೆಲವು ವರ್ಷನೇ ಕರಿದು ಪೋಂಡಲ ಸಂತಾನ ಭಾಗ್ಯ ದೇವರ ಅನುಗ್ರಹ ಮಲ್ದಿಜೇರು ಎಂಕಲ ಸಂತಾನ ಭಾಗ್ಯ ತಿಕ್ಕು ನಕ್ಕ ಅನುಗ್ರಹ ಮಲ್ತ ಪ್ರಸಾದನ್ ಕೊರ್ಲೆ ಪಂದ್ ಉಲ್ಕಮುಖ ರಾಜಡ ಪ್ರಸಾದನ್ ಸ್ವೀಕಾರ ಮಲ್ಪೆಗೆ ಸಾಧು ಅರ್ಥಕ್ಕೆ ನನ್ನ ಆ ಪ್ರಸಾದನ್ ಪಸೊಂದು ಸೀದಾ ವ್ಯಾಪಾರಕ್ಕೆ ಪಂದ್ ಪೋಂದೆ ಪಿರ ತಿರ್ಗದು ಇಲ್ಲಗ ಪೋಪೆಗೆ ಮುಲ್ಪಲ ನಮ್ಮ ಒಂಜಿ ವಿಷಯ ಎನ್ನೋಡು ನಮ್ಮ ಮಲ್ಲ ಒಂಜಿ ಕ್ಷೇತ್ರಗೂ ದೂರ ಅಂಡಲ್ಲ ಯಾತ್ರೆಗೂ ಪಂದು ಪೋಪ ಒಂಜಿ ಉದಾಹರಣೆಗೆ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಇಂಚಿತ್ತಿನ ಪೂರ ಕ್ಷೇತ್ರಗೆ ಯಾತ್ರೆಗೆ ಪೋಪ ಪ್ರಸಾದ ಪಸೊಂದು ನಮ್ಮ ಸೀದಾ ಇಲ್ಲಗ ಪೋಡ್ಗೆ ಇತದ ಕಾಲಡ ಪರಿಸ್ಥಿತಿ ದಾದಾತಂಡ ಪನ್ನೆಗ ಯಾತ್ರೆಗೆ ಪೋಪ ಸೀದಾ ಪೇಟೆ ಪೂರ ತಿರ್ಗುವ ಕಡೆಯಕ್ ರಾತ್ರಿ ಅನಗ ಇಲ್ಲಗ ಪೋಪ ತನಗ ಪ್ರಸಾದದ ಮಹತ್ವ ಪೂರ ಪೇಟೆಡೆ ವರಿದು ಪೋಕೊಂಡು ಐಕೋಸ್ಕರನೆ ಬುಡ್ಪಾದ ಮುಲ್ಪ ಪಂತೇರು ಸಾಧು ಅರ್ಥಕ್ಕೆಲಾತೆ ವ್ಯಾಪಾರಕ್ಕೆ ಪಂದು ದುಂಪು ಅಂದೆ ಪ್ರಸಾದ ಪಸಂದು ತನ್ನ ಇಲ್ಲಗೆ ಪೋಪೆಗೆ ಐತ ಪುಣ್ಯಾಂಶ ತಂಕೆ ತಿಕ್ಕೋಡು ಪನ್ಪುನ ಉದ್ದೇಶವಾದ ಪಿರ ತಿರ್ಗದು ಇಲ್ಲಗ ಪೋಯಿನಾಗ ಸಾಧು ಅರ್ಥಕನ ಬುಡೆದಿ ಲೀಲಾವತಿ ಪಂದಿ ಇಪ್ಪಲು ಅಲೆಗ್ ಮಸ್ತ್ ಆಶ್ಚರ್ಯ ಅವರ ಸುರಾಪುನ್ಗೆ ಎನ್ನ ಕಣನೆ ಇತ್ತ ವ್ಯಾಪಾರಕ್ಕೆ ಪಂದು ಪೋತಿನಾರ ಪಿರ ತಿರ್ಗದ ಬತ್ತಿರತ ಪಂದು ಆಲೋಚನೆ ಮಲ್ತೊಂದು ಸಾಧು ಅರ್ಥಕಗ ಲೀಲಾವತಿ ಕೈಕಾರ್ ತೆಕ್ಕರೆ ನೀರು ಕೊರ್ಪಲ್ಗೆ ಈ ನೀರು ಪೂರ ಕೊರ್ದು ಆ ಇಲ್ಲದುಲೈ ಪೋಯ್ ಬೊಕ್ಕ ಸಾಧು ಅರ್ಥಕನ ಲೀಲಾವತಿ ವಿಚಾರ ಮಲ್ಪೊಲ್ಗೆ ಈ ರೀತ್ಯ ವ್ಯಾಪಾರಕ್ಕೆ ಪಂದು ಪೋತಿನಾರ ಪಿರ ತಿರ್ಗದ ಬರ್ರ ಕಾರಣದಾನಿ ಪಂದು ಕೆನ್ಯಾಗ ಐಕ ಸಾಧು ಅರ್ಥಕ್ಕೆ ಪನ್ಪೆ ಕೈತೊಲ್ದ ಊರುಡು ಆ ಉಲ್ಕಾಮುಖ ಪನ್ಪಿನ ಚಿತ್ತನ ರಾಜೆ ಭದ್ರಶೀಲಾ ಪನ್ಪಿನ ನದಿ ತೀರಡ್ ಮಹಾರಾಣಿನ ಲೆತ್ತೊಂಪೋದು ಒಂಜಿ ಪೂಜೆ ಮಲ್ತೊಂದಿತ್ತೆ ಅವು ಸತ್ಯನಾರಾಯಣ ದೇವರನ ಪೂಜೆಗೆ ಆ ಪೂಜೆನ ನಮಲ ಮಲ್ತಂಡ ನಂಗೆ ವಂಶವೃದ್ಧಾಪಿನ ಚಿತ್ತಿನ ಸಂತಾನ ಭಾಗ್ಯನ ದೇವರ ಅನುಗ್ರಹ ಮಲ್ಪರ ಸಾಧ್ಯತೆ ಉಂಡು ಬಂದು ಸಾಧು ಅರ್ಥಕ್ಕೆ ಲೀಲಾವತಿಡ ಪನ್ಪೆಗೆ ತನಗ ಲೀಲಾವತಿಗಳ ಮಸ್ತ್ ಖುಷಿ ಹಾಕೊಂಡು ಇರುವೆರ್ಲ ದೇವರನ ಅಲ್ಪ ಆ ಪ್ರಸಾದನ್ ದೀದು ದೇವರಿಗೆ ದೀಪ ಪತ್ತಾದು ಹೂ ಹಣ್ಣು ಕೈ ಪೂರ ಅರ್ಪಣೆ ಮಲ್ತೊಂದು ದೇವರ ಪ್ರಾರ್ಥನೆ ಮಲ್ತೊಂದವರಿಗೆ ದೇವರ ಎಂಕಲ್ನ ಸಮಸ್ತ ತಪ್ಪುಲು ಅಪರಾಧಲು ಇತ್ತುಂಡಲ ಅವೆನು ಪೂರ ಪರಿಹಾರ ಮಲ್ಪುಲೆ ಎಂಕಲ್ನ ವಂಶವೃದ್ಧಾಪಿನಂಚಿತ್ತಿನ ವಂಶ ಬೆಳಗು ನಂಚಿತ್ತಿನ ಆ ಸಂತಾನ ಭಾಗ್ಯನ ಅನುಗ್ರಹ ಮಲ್ತರಡಿಯರ್ನ ಪೂಜೆ ನಿಂಕಲು ಭಕ್ತಿ ಶ್ರದ್ಧೆ ಮಲ್ತೊಂಬರ್ಪ ಪಂದು ಇರುವೆರ್ಲ ದೇವರ ಪ್ರಾರ್ಥನೆ ಮಲ್ತೊಂದು ಆ ಪ್ರಸಾದನು ಉಡಲುಗೆ ತೊನ್ವೆರಿಗೆ ಇಂಚನೆ ದೇವತ ಅನುಗ್ರಹದಾರ ದಿನ ಕರಿಯೊಂದು ಬರ್ಕೊಂಡು ವಾರ ಕರಿಯೊಂದು ಬರ್ಕೊಂಡು ತಿಂಗಳು ಕರಿಯೊಂದು ಬರ್ಕೊಂಡ್ಗೆ ಇಂಚನೆ ವರ್ಮ ತಿಂಗಳಾಯಿ ಬೊಕ್ಕ ಆ ಲೀಲಾವತಿ ದೇವತ ಅನುಗ್ರಹದಾರ ಒಂಜಿ ಪೊಣ್ಣು ಬಾಲ್ಯದ ಜನ್ಮ ಕೊಪ್ಪಲ್ಗೆ ಆ ಪೊರ್ತುಡು ಐಕ್
ಆ ಪೊಣ್ಣು ಬಾಲೆಗೆ ಕಲಾವತಿ ಪಂದ್ ನಾಮಕರಣ ಮಲ್ಪೇರು ಅತನಗ ಲೀಲಾವತಿ ಸಾಧು ಅರ್ಥಕಡ ಪನ್ಪಲ್ಗೆ ನಮ್ಮ ಸಂತತಿಯುಕ್ತ ಪಂತಿನ ಪೂಜೆಂಡು ಆ ಪೂಜೆನು ಇನಿತಿದ ದೇವರಿಗೆ ಅರ್ಪಣೆ ಮಲ್ಪಗ ಪನ್ಯಾಗ ಸಾಧು ಅರ್ಥಕಂತ ಅಹಂಕಾರ ಬರ್ಪುಣ್ಗೆ ದೇವ್ರನ್ನ ಪರಕೆನ ಪನೊಂದೆ ಸರಿ ಆಂಡ ಪೂಜೆನ್ ಮಾತ್ರ ಆಯೆ ಮಲ್ಪೂಜೆಗೆ ದೇಗ ಪನ್ಯಾಗ ಸಾಧು ಅರ್ಥಕ್ಕೆ ಲೀಲಾವತಿಡ ಪನ್ಪೆಗೆ ಯಾನು ಸಂತತಿಯುಕ್ತಾದ ದೇವರಡ ಪರಕೆನ್ ಪನೊಂದಿನಂದು ದೇವರ ಆಣುಬಾಲ್ಯನೆಂಕ್ ಇನಿತ ದಿನಟ ಕೊರ್ತು ಎರಡ ಯಾನ್ ದೇವ್ರನ ಪೂಜೆ ಇನಿತ ದಿನಟೆ ಮಲ್ತುವೆ ಆಂಡ ಪೋದು ಪೋದು ದೇವ್ರ ನಮ್ಗೆ ಪೊಣ್ಣು ಬಾಲೆಯನ್ನು ಕೊಡ್ತೇರು ಪೊಣ್ಣು ಬಾಲೆಂತು ಮಲ್ಲೆ ಇವಾಗ ಮದ್ಮೆ ಮಲ್ಪೋಡು ಮದ್ಮೆದ ಕಾಲಡದಾಲ ಒಂದು ಪೂಜೆ ದೀವೋ ನಡಾಪುಂಡು ಈ ಪೂಜೆನ ಈ ಪೂಜೆನ್ ಯಾನ ಬಾಲ್ಯದ ಮದ್ಮೆದ ಕಾಲಡಿ ಈ ಪೂಜೆನ್ ಮಲ್ಪೆ ಪಂದ್ ಸಾಧು ಅರ್ಥಕ್ಕೆ ಲೀಲಾವತಿಡ ಪಂದ್ ಸೀದ ವ್ಯಾಪಾರದ ಪಂದ್ ಕೋಪೆಗೆ ದಿನ ಕರಿಯೊಂದು ಬತ್ತಿನಕ್ಕನೆ ಸಾಧು ಅರ್ಥಕನ ಅಹಂಕಾರ ಎಲ್ಲ ಜಿಂಜೊಂದು ಬರ್ಕೊಂಡು ಆತನಾಗ ವರ್ಷ ವರ್ಷ ಕರಿಯೊಂದು ಬರ್ಕೊಂಡಿಗೆ ಕಲಾವತಿಗೆ 17 ವರ್ಷ ಆಯ್ ಬೊಕ್ಕ ಮಲ್ಲ ವ್ಯಾಪಾರಿನ ಮಗನೊಟ್ಟಿಗೆ ಸಾಧು ಅರ್ಥಕ್ಕೆ ಮದ್ಮೆ ಮಲ್ದು ಕೊರ್ಪೆಗೆ ಆತನಾಗ ಲೀಲಾವತಿ ಪನ್ಪಾಲ್ ನಮ್ಮ ಸಂತಜುಕ್ತ ಪತ್ತಿನ ಪೂಜೆನ ಆನಿದ ದಿನಟ ಮಲ್ಪುಕ ಪನ್ಯಾಗ ಬಾಲದ ಮದ್ಮೆದ ಕಾಲಡ್ ಮಲ್ಪುಕ ಪಂತಾರು ಎಂತೂ ನಮ್ಮ ಮಗಲಿಗೆ ಇನ್ನಿತ ದಿನಟ ಮದ್ಮೆಲ ಆಂಡ್ ಹೊಸತ್ ಕಣನೆ ಬುಡ ದಿನ ಕೊಲ್ಲಾಪ ದಿನಿತ ದಿನಟಿ ಪೂಜೆನ ದೇವರಿಗೆ ಅರ್ಪಣೆ ಮಲ್ಪುಕ ಪನ್ಯಾಗ ಸಾಧು ಅರ್ಥಗನ ಅಹಂಕಾರ ಜಿಂಜಿದು ಪೋಪುಣ್ಗೆ ಸಾಧು ಅರ್ಥಕ್ಕೆ ಲೀಲಾವತಿಗೆ ಸರಿ ನೆರ್ರೆಸರು ಮಲ್ಪುವೆಗೆ ಯಾನು ನನ್ನ ದೇವರನ ಪೂಜೆನ ಮಲ್ಪುಜಿ ದೇಗ ಪನ್ಯಾಗ ಕಲಿಯುಗಡ್ ದೇವೇರು ಪನ್ಪಿನ ಶೂನ್ಯ ಕಲಿಯುಗಡ್ ದೇವೇರೆ ಇಜ್ಜೇರು ದೇವರನ ಪೂಜೆನ ಮಲ್ತನ ನಮ್ಮ ಸಂಪತ್ತು ಪೂರ ಸರ್ವನಾಶ ಆದ ಪೋಪುಂಡು ಅವತ್ತಡ ದೇವರನ ಪೂಜೆನ ಮಲ್ತನ ದಾಲ ದೇವರ ಪ್ರತ್ಯಕ್ಷ ಆದ ಪೂಜೆನ ಸ್ವೀಕಾರ ಮಲ್ಪುಜೇರು ಅಂಚೆ ಪೂಜೆನೆ ಮಲ್ಪುಜಿ ಪಂದು ದೇವರನ್ನು ನಾನಾ ರೀತಿಯ ನಿಂದನೆ ಮಲ್ತೊಂದು ದೇವರನೆ ಸಸಾರ ಮಲ್ತೊಂದು ತನ್ನ ಮಗಲ್ನ ಕಣನಲ್ಲೇ ತಂದು ಸೀದ ವ್ಯಾಪಾರಕ್ಕೆ ಬಂದು ಪೋಪೇರಿಗೆ ಅತನಗ ಮಹಾವಿಷ್ಣು ದೇವರ ಪನ್ಪೇರಿಗೆ ಈ ವ್ಯಕ್ತಿಗೆ ಕಷ್ಟ ಬಂದಾಗ ಎನ್ನ ನೆನೆಪಾಂಡು ಇತ್ತೆ ಉಂಬೆ ಎನ್ನ ಪೂಜೆನಲ ಸಸಾರ ಮಲ್ತೆ ಅವು ಬುರ್ದು ಯಾನೇ ಇಜ್ಜಿ ಪಂದು ಎನ್ನನೆ ಸಸಾರ ಮಲ್ತೆ ತ ಉಂಬೆಗೆ ದಾಂತಿನ ಕಷ್ಟನೇ ಬತ್ತು ಪೋಡ ಪಂದು ದೇವರ ಶಾಪನು ಕೊಟ್ಪೇರಿಗೆ ನನ್ನ ಸಾಧು ಅರ್ಥಕ್ಕೆ ಅರ್ವ ಅದೆಲ್ಲ ಒಂಜಿ ಬೇತು ಊರುಗು ವ್ಯಾಪಾರಕ್ಕೆ ಬಂದು ಪೋತಿನಗುಲು ವಿಶ್ರಾಂತಿಗೋಸ್ಕರ ಒಂಜಿ ಮಲ್ಲ ಮರ ತಡಿತು ದೆಸೊಂದಿಪ್ಪೇರಿಗೆ ಆ ಪೊರ್ತುಡು ಅವ್ಯ ಊರ್ದ ರಾಜೆ ಚಂದ್ರಕೇತು ಪನ್ಪಿನ ರಾಜನ ಆಸ್ಥಾನಡ್ ಕಲ್ವೇರು ಪೂರ ಪೊಗ್ಗಿ ದಿಕ್ಕಿನ ದುಡ್ಡು ಬಂಗಾರನ್ ಪೂರ ದೋಚೊಂದು ಪೋಪೇರಿಗೆ ಪಗೇಲಿಡೆ ಕಲ್ವೇರ್ ನಗುಲು ಇಂಚ ದೋಚೊಂದು ಪೋಯಿನಾಗ ಒಂದು ಸತ್ಯನಾರಾಯಣ ದೇವರನ ಮಹಿಮೆನೇ ಸರಿ ಆಂಡ ಕಲ್ವೇರೆನ್ ತುದಿ ಸೈನಿಕರ ನಗಲು ರಾಜ ಭಟೇರ್ ನಗಲು ಪೂರ ಕಲ್ವೇರಿನ ಸುಮಾರು ದೂರ ಗಿತ್ತೊಂದು ಬರ್ಪೇರು ಆ ಪೊರ್ತುಡು ಕಲ್ವೇರ್ ನಗುಲ್ಲ ಎನ್ವೇರು ನಮ್ಮ ಬದುಕದವರಿನ ನಟುದಾಂಡಲ ತಿನ್ನೋಲಿ ಈ ಸೈನಿಕರ ನಗಲು ನಮ್ಮನ್ ಗಿತ್ತೊಂಬತ್ತನ್ನ ಜೀವಂತ ಬುಡ್ಪುಜಿ ನಮ್ಮನ್ ಕೆರ್ದೆ ಪಾಡ್ವೇರು ಪಂದ್ ಕಣ್ಣೊಂದ್ ಬೈದಿನಂಚಿತನ ದುಡ್ಡು ಬಂಗಾರದ ಗಂಟನ ಈ ಸಾಧು ಅರ್ಥಕ್ಕೆಲ್ಲ ಅರ್ವಾದೆಲ್ಲ ದೆಸೊಂದಿತ್ತಿನೆಂಟುದು ಅಗಲ್ನ ತರೆಬುಡಟ ಪಾರ್ತು ಸೀದ ಕಲ್ವೇರ್ ಬಲ್ತು ಪೋಪೇರ್ಗೆ ಆ ಪೊರ್ತುಡು ರಾಜ ಭಟೇರ್ ನಗುಲ್ಲಾತೆ ಈ ಸೈನಿಕರ ನಗುಲ್ಲಾತೆ ಈ ಸಾಧು ಅರ್ಥಕಲ್ನ ಅರ್ವಾದಲ್ಲ ವಿಚಾರಲ್ಲ ಮಲ್ಪಂದ ಸೀದಾ ರಾಜನ ಆಸ್ಥಾನಗ್ಲೆ ತೊಂಪೋಪೇರು ಅತನಗ ಚಂದ್ರಕೇತು ರಾಜೆ ಪನ್ಪೆ ಮೊಗಲು ಅರಮನೆಟೆ ಕಣ್ಣೊಂದಿ ನಗಲನ ಊರುನು ಬಿಡ್ಪೇರ ಸರ್ವನಾಶ ಮಲ್ದ ಪಾಡ್ವೇರು ಮೊಗಲಿಗೇರ್ಲ ನುಪ್ಪು ನೀರ್ಲ ಕೊರಡೆ ಮೊಗಲಿನ ಕಾರಾಗೃಹಕ್ಕೆ ಪಾಡ್ಲೆ ಬಂದು ಕಾರಾಗೃಹ ವಾಸಾದ ಪೋಪುಣಿಗೆ ವರ್ಷ ಕರಿಯೊಂದು ಬನ್ಯಾಗ ಊರುಡಿತ್ತಿನಂಚಿತ್ತಿನ ಲೀಲಾವತಿಗ್ಲ ಕಲಾವತಿಗ್ಲ ದರಿದ್ರಾವಸ್ಥೆ ಬತ್ತು ಪೋಪುಣ್ಗೆ ಇಲ್ಲು ಬಾಕಿಲು ಪೂರ ಸರ್ವನಾಶಾದ ಪೋಪುಂಡು ದುಡ್ಡು ಬಂಗಾರನ್ ಪೂರ ಕಲ್ವೇರೆ ದೋಚೊಂದು ಪೋಪೆಂಡು ಇಂಚನೆ ನಟದ ತಿನ್ಪಿನಂಚಿತ್ತನ ಪರಿಸ್ಥಿತಿ ಬತ್ತು ಪೋಪುಂಡು ಒಂಜಿ ದಿನ ಬಯ್ಯದ ಪೊರ್ತುಡು ಮಗಲಾಯಿನಂಚಿತ್ತನ ಕಲಾವತಿ ಮಾತ್ರ ನಟ್ಟೊಂದು ಪೋಯಿನಾಗ ಒಂಜಿ ಭಟ್ರ ಇಲ್ಲಾಡೊಂಜಿ ಪೂಜೆ ಅವಂದಿತ್ತನಿಗೆ ಭಟ್ರೆಡ ಪ್ರಸಾದ ಸ್ವೀಕಾರ ಮಲ್ಪುನಾಗ ಒಂದು ಒಂದು ಪೂಜೆ ದೇಗ ಮಲ್ಪೊಡೋ ಪಂದಕ್ಕೆ ಎನ್ಯಾಗ ಭಟ್ರು ಪನ್ಪೇರಿಗೆ ಕಲಾವತಿಡ ಒಂದು ಸತ್ಯನಾರಾಯಣ ದೇವರನ ಪೂಜೆ ಈ ಪೂಜೆನ ನಮ್ಮ ಭಕ್ತಿ ಶ್ರದ್ಧೆಡ ಮಲ್ತೊಂಬತ್ತಂಡ ನಮ್ಮ ಸಮಸ್ತ ದರಿದ್ರಾವಸ್ಥೆ ಪೂರ ಪರಿಹಾರ ಆದ ದೇವತ ಅನುಗ್ರಹ ತಿಕ್ಕೊಂಡು ಪಂದ ಪನ್ಪೇರಿಗೆ ಆ ಕಲಾವತಿ ಆ ಪ್ರಸಾದನ್ ಪಸೊಂದು ದೇವರನ ನಾಮ ಸಂಕೀರ್ತನೆ ಮಲ್ತೊಂದು ಸೀದಾ ಇಲ್ಲಗ ಪೋಪಲ್ಗೆ ಇಲ್ಲಗ ಪೋಯಿನಾಗ ಅಪ್ಪೆನಂಚಿತ್ತಿನ ಲೀಲಾವತಿಗೆ ಮಸ್ತ್ ಗರ್ವ ಬರ್ರ ಸುರಾಪುಂಡು ಮಗಲಾಯಿನಂಚಿತ್ತಿನ ಕಲಾವತಿಗೆ ನೆರ್ರ ಸುರು ಮಲ್ಪಲ್ಗೆ ಈ ಪೊಣ್ಣು ಮಗಲ್ ಅವಲ ಒಂದು ಕಲಿಯುಗ
ತಡರಾತ್ರಿ ವರ್ತಿಯ ಬರ್ರೆ ಕಾರಣದಾನಿ ನಿನ್ನನ್ ತುಯಿನಗಳು ದಾದೆನ್ವೇರ್ ನಿಕ್ಕೊಂತೆ ಪೋಡಿಗೆಲ ಇಜ್ಜತಾ ಪಂದ ನಾನಾ ರೀತಿಯ ನಿರ್ಣ್ಯಗ ಕಲಾವತಿ ಅಪ್ಪೆಡ ಪನ್ಪಲ್ಗೆ ಯಾನು ನಟ್ಟೊಂದು ಬನ್ನೆಗೊಂಜಿ ಭಟ್ರನಿಲ್ಲಡೆ ಒಂಜಿ ಪೂಜೆ ಒಂದಿತ್ತಂಡು ಅವು ಸತ್ಯನಾರಾಯಣ ದೇವರನ ಪೂಜೆಗೆ ಆ ಪೂಜೆನ ನಮಲ ಮಲ್ತಂಡ ನಮ್ಮಲ ದರಿದ್ರಾವಸ್ಥೆ ಪರಿಹಾರ ರಂಡೋ ಪನ್ನೆಗ ಲೀಲಾವತಿ ಅಡೆಗೆ ತರೆ ತಿರುಗಿದ ತಿರ್ತು ಬೂರ್ವಲ್ಗೆ ಕಲಾವತಿಗೆ ಮಸ್ತ್ ಆಶ್ಚರ್ಯ ಅವರ ಆಪುಂಡು ಎನ್ನ ಅಪ್ಪೆ ಗೀತೆ ಮುಟ್ಟಿ ಇಂಚಾತ್ತು ಜಡಲ ಇನ್ನತೆ ದಿನಂಟಿ ಇಂಚ ಆವುಡೊಂದಾಂಡ ದಾದ ಒಂಜಿ ಕಾರಣ ಉಂಡೋ ಪಂದು ನೀರು ತಲ್ತದು ಅಪ್ಪೆನ್ ಲಕ್ಕದಕ್ಕೆ ಎನ್ನೆಗ ಲೀಲಾವತಿ ಪನ್ಪಲ್ ಈ ಪುಟ್ಟೋಡು ತುಂಬತ್ತೊಂಜಿ ಪೂಜೆನ್ ಪಂದಿತ್ತ ಅವ್ವೇ ಪೂಜೆ ಸತ್ಯನಾರಾಯಣ ದೇವರನ ಪೂಜೆ ನಿನ್ನ ಅಮ್ಮೇರಿಗೆ ಮಸ್ತ್ ಅಹಂಕಾರ ಬತ್ತದು ದೇವರನ್ನ ಸಸಾರ ಮಲ್ತೇರು ಅಂಚನಂಕಿಂಚ ದರಿದ್ರಾವಸ್ಥೆ ಬತ್ತು ಪೋತುಂಡ ಧಾನ್ಯ ಪಂದು ಕಣ್ಣ ನೀಡಿದ ಕಥೆನು ಪೂರ ಮಗಲೆಡ ಪನ್ಪೇರಿಗೆ ಅತನಗ ರಾತ್ರಿ ಹಿಡ್ದು ಮನದಾನಿ ಕಾಂಡೆ ಮುಟ ದೇವರನ ನಾಮ ಸಂಕೀರ್ತನೆ ಪೂರ ಮಲ್ತೊಂದು ಮನದಾನಿ ಪುಲ್ಲರ ಕಾಂಡೆದ ಪುರ್ತುಡು ದೇವರಡ ಪರಕೇನು ಪನ್ನೊನ್ವೇರಿಗೆ ಸ್ವಾಮಿ ದೇವರ ಎಂಕುಲು ಗೊತ್ತಿತ್ತದ್ಲ ತಪ್ಪು ಮಲ್ದ ಗೊತ್ತುದ ಅಂತೆಲ್ಲ ತಪ್ಪು ಮಲ್ದ ಎಂಕಲ್ನ ತಪ್ಪುಗು ಪೂರ ಕ್ಷಮೆ ಕೊರ್ಲೆ ಎಂಕಲ್ನ ಕಣನನಗುಲು ಓಲಿತ್ತಂಡಲ್ಲ ಪೆರೆ ತಿರುಗುದು ಊರುಗು ಬತ್ತೆರಡ ಈರ್ನ ಪೂಜೆ ಎಂಕಲು ಭಕ್ತಿ ಶ್ರದ್ಧೆಡ ಮಲ್ತೊಂಬರ್ಪ ಪಂದ ಪರಕೇನು ಪನ್ನೊನ್ವೇರ್ಗೆ ನನ್ನ ಪುಲ್ಲರ ಕಾಂಡಿತ ಪೊರ್ತುಡು ಚಂದ್ರಕೇತು ರಾಜನ ಆಸ್ಥಾನದ ದೇವರ ಕನಟ ಪೋದು ಪನ್ಪೇರು ತೂಲ ಚಂದ್ರಕೇತು ರಾಜ ಈ ಇರುವೇರಿನ ಸರಿಕಟ್ಟು ವಿಚಾರ ಮಲ್ಪಂತ ಕಾರಾಗೃಹಕ್ಕೆ ಪಾರ್ದ ಈ ಆಗಲೇನು ವಿಚಾರ ಮಲ್ತದ್ದು ಬುಂಡ ಅಂಡು ಇಜ್ಜಡ ನಿನ್ನ ಊರುನೇ ಸರ್ವನಾಶ ಮಲ್ದ ಪಾಡ್ವೆ ಪಂದು ಚಂದ್ರಕೇತು ರಾಜಾಗ ದೇವರ ಕನಟ ಬತ್ತದು ಪನ್ಪೇರು ಅತನಗ ಚಂದ್ರಕೇತು ರಾಜಾಗ ಪೋಡಿಗೆ ಸುರಾಪುಂಡು ತನ್ನ ಆಸ್ಥಾನಕ್ಕೆ ಬರ್ತದ ಸೈನಿಕರನ್ನಗಲೇನ್ ಪೂರ ಲೆತ್ತದು ವಿಚಾರ ಮಲ್ಪುಗ ನಮ್ಮ ರಡ್ಡು ಜನನ ಒಂಜಿ ವರ್ಷ ತುಂಬ ಕಾರಾಗೃಹಕ್ಕೆ ಪಾಡ್ದ ಅಗಲೇನ್ ವಿಚಾರ ಮಲ್ಪೋಡು ಲೆತ್ತೊಂಬಲ್ಲೆ ಪಂದು ಸಾಧು ಅರ್ಥ ಕಾಯನ ಅರ್ವಾದಲ್ಲ ವಿಚಾರ ಮಲ್ಪೇರಿಗೆ ವಿಚಾರ ಪೂರ ಮಲ್ಪುನಗ ಸತ್ಯ ಸಂಗತಿ ಪೂರ ಗೊತ್ತಾದ ಚಂದ್ರಕೇತು ರಾಜೆ ಪನ್ಪೆ ನಿಗಲು ಪೊರ್ಲುಡು ಊರುಗು ಪಿದಾಡ್ಲೆ ಯಾನ್ ಮಲ್ತಿನ ತಪ್ಪುಗೆ ಕ್ಷಮೆ ಕೊರ್ಲೆ ಪಂದ್ ಅಗಲೇನ್ ಪೊರ್ಲುಡು ಊರುಗು ಪಿದಾಡ್ಪಾದ ಇತ್ತಿನ ಸಂಪತ್ತುಗಂತ ಜಾಸ್ತಿ ಸಂಪತ್ತು ಸೇರ್ಪಾದ ಸೀದಾ ಊರುಗು ಕಡಬಿಡ್ಪೆಗೆ ಒಂಜಿ ಮಲ್ಲ ತುದೆಟ್ಟು ರಡ್ಡು ಓಡಾಡು ಸಾಧು ಅರ್ಥಕ್ಕೆಲ್ಲ ಅರ್ವಾದೆಲ್ಲ ಊರುಗು ಪೋಂದಿಪ್ಪೇರು ಊರು ಕೈತೋಲಾಂಡು ಪನ್ನೆಗೊಂಜಿ ದೂತನ ಕಡಬುಡ್ದು ಎಂಕಲ್ನ ಬುಡೇದಿನಗಲೆಡ ಎಂಕಲನ್ ಸ್ವಾಗತ ಮಲ್ಪರಿ ತುದೆತ ಕೈತೋಲು ಬರ್ರೆ ಪನ್ಲೆ ಪಂದ್ ದೂತನ ಕಡಬುಡ್ಪೇರ್ಗೆ ದೂತೆ ಸೀದೊಂಜಿ ದೇವಸ್ಥಾನದ ಅಲ್ಪ ಪೋಯಿನಾಗ ಲೀಲಾವತಿಲ ಕಲಾವತಿಲ ಇರುವೆರ್ಲ ಜೋಡು ಸತ್ಯನಾರಾಯಣ ದೇವರನ ಪೂಜೆ ರಡ್ಡು ಸ್ವಸ್ತಿಗೆ ರಡ್ಡು ಕಲಶನ್ ಪೂರ ದೀದ್ ಪೂಜೆನ ಮಲ್ತೊಂದಿಪ್ಪೇರು ದೂತೆ ಪೋದು ನಿಗಲ ಕಣನ ನಗಲು ರಡ್ಡು ಓಡಾಡು ತುದೆತ ಬರೊಂದುಲ್ಲೇರು ಅಗಲೇನ ಸ್ವಾಗತ ಮಲ್ಪರ ತುದೆತ ಕೈತೋಲ್ ಬರೋಡಿಗೆ ಪಂದ ಪನ್ಯಗ ಮಗಲಾಯನಂಚಿತನ ಕಲಾವತಿ ಪೂಜೆ ನಲ್ಪನೆ ಉಂಟುದು ಅಂಚನೆ ಪೂಜೆ ನಲ್ಪನೆ ಉಂಟದ ಸೀದಾ ನದಿ ತೀರದ ಪೋಪಲ್ಗೆ ಅದನಗ ಆ ಕಲಾವತಿನ ಕಣನಿತ್ತಿನಂಚಿತನ ಓಡ ನೀರಿಡು ಮುರ್ಕುದು ನೀರ ಪಾಲಾದು ಪೋಪುಂಡು ಆ ಪೊರ್ತುಡು ಕಲಾವತಿ ಪನ್ಪಲ್ ಯಾನ್ ಎನ್ನ ಕಣನನ್ ತೂವಡು ಪಂದು ಬತ್ತಂಡ ಎನ್ನ ಕಣನೆ ತೈಪಿನ ಪರಿಸ್ಥಿತಿ ತೂಪಿನ ಬಾಕಿ ಎಂಕ ಬತ್ತಂಡು ಅಂಚ ಯಾನ್ಲ ಎನ್ನ ಕಣನೆ ಪಾದನ ಸೇರ್ವೆ ಪಂದು ನೀರಿಗೆ ಲೈಪರೆ ಪೋಪಲ್ಗೆ ತನಗ ದೇವರ ಶರೀರವಾಣಿಯಾದ ಪನ್ಪೇರು ತೂಲ ಕಲಾವತಿ ಈ ಎನ್ನ ಪೂಜೆ ಮಲ್ತ ಸರಿ ಕೃಷ್ಣಾರ್ಪನ್ನ ಬುಡಂದೆ ಪ್ರಸಾದನ ಸ್ವೀಕಾರ ಮಲ್ಪಂದೆ ಈ ನದಿ ತೀರಗ ಬತ್ತದ ಕೂಡ ದೇವಸ್ಥಾನಕ್ಕೆ ಹೋದು ಕೃಷ್ಣಾರ್ಪಣನ್ ಬುಡ್ದು ಪ್ರಸಾದ ಸ್ವೀಕಾರ ಮಲ್ತೊಂದು ನದಿ ತೀರಗ್ ಬತ್ತದ ಪ್ರಸಾದನ್ ಪಾಡಿಯಾಡ ನಿನ್ನ ಕಣನನೆ ಅನ್ನಿಕ್ ಬದುಕದ ಕೊರ್ಪೆ ಪಂದ ಪನ್ಪೇರ್ಗೆ ಅತನಗ ಕಲಾವತಿ ಕೂಡ ದೇವಸ್ಥಾನಕ್ಕೆ ಹೋದು ಕೃಷ್ಣಾರ್ಪಣನ್ ಬುಡ್ದು ಪ್ರಸಾದನ್ ಸ್ವೀಕಾರ ಮಲ್ತೊಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ತುದೇಕ ಪ್ರಸಾದನ್ ಪಾಡ್ನಿರ್ದವ್ರ ಕಲಾವತಿನ ಕಣೆನೆ ಕೂಡ ಬದುಕದ ತಿಕ್ವೆಗೆ ಇಂಚನೆ ಸಾಧು ಅರ್ಥಾಗಲ ಕಡೆಗೆ ಮಸ್ತ್ ಪಶ್ಚಾತ್ತಾಪ ಪುಂಡು ಆ ಎಲ್ಲ ಇಲ್ಲದ ಪೋದು ಭಕ್ತಿ ಶ್ರದ್ಧೆಡ ಪೂಜೆನ್ ಮಲ್ತದು ದೇವರ ಕ್ಷಮೆ ನಟ್ಟೊಂದು ಇಂಚನೆ 4 ವರ್ಷ ಪೂಜೆನ್ ಮಲ್ತದ ಕಡೆಕು ವೈಕುಂಠ ಲೋಕ ಸೇರಿಯರೆ ಪಂದು ಸೂತಪುರಣಿಕೆರೆ ಸೌನಕಾದಿ ಋಷಿಕ್ಲಡ ಪಂತೇರು ಅಂಚನೆ ಸೂತಪುರಣಿಕೆರೆ ಕಡೆಕ್ ಪನ್ಪೇರಿಗೆ ಈ ಪೂಜೆನ್ ಮಲ್ಪರೆ ದಿನ ತೂವರಜ್ಜಿ ಎಣ್ಣಿನ ದಿನಟ್ ಇತ್ತಿನ ದ್ರವ್ಯಡ್ ಒಂಜಿ ದೇವಸ್ಥಾನಡ್ ಭಟ್ರನಗರ್ನ ಇಲ್ಲಡ ಅಂಚಡ ಅವತ್ತಡ ಅಶ್ವತ್ಥ ಕಟ್ಟೆಡ್ ಇಂಚಿತನ ಕಟ್ಟೆಲೆಡ್ ಮಂದಿರಡ್ ಪೂರ ಈ ಪೂಜೆನ್ ಪೂರ ಮಲ್ಪೊಡು ಐಕ ಸಬಾದ ಭಕ್ಷ ಪಂದು ಪನ್ಪಿನ ನೈವೇದ್ಯಂಡು ಸಜ್ಜಿಗೆ ಪೇರು ಸಕ್ಕರೆ ಅಂಚನೆ ನೆಯ್ನು ಪರ್ನನ ಪೂರ ಪಕ್ವ ಮಲ್ತೊಂದು ಆ ಸತ್ಯನಾರಾಯಣ ದೇವರಿಗೆ ಅರ್ಪಣೆ ಮಲ್ತದ ಪ್ರಸಾದನ್ ನಮಲ ಸ್ವೀಕಾರ ಮಲ್ತಂಡ
ಬರ್ಪಿನ ಸಮಸ್ತ ಗ್ರಾಚಾರಲ ಆಪತ್ತುಲ್ ಪೂರ ಪರಿಹಾರ ಹಾಕೊಂಡು ಪಂತೇಳಿ ಆ ಪ್ರಕಾರ ವಿಶೇಷವಾದ ಇನ್ನಿತ ದಿನಟ್ಟು ವರ್ಷಂ ಪ್ರತಿ ಆಪಿನಂಚಿತ್ತಿನ ನೇಮೋತ್ಸವದ ಅಂಗವಾದ ಮಾತಾ ಭಗವದ್ ಭಕ್ತಿಯರ ಸಂಘ ಸಂಸ್ಥೆಗಳು ಪೂರ ಸೇರ್ದು ಈ ಕಟ್ಟೆಡ್ ಲಕ್ಷ್ಮೀ ಸಹಿತವಾದ ಸತ್ಯನಾರಾಯಣ ದೇವರನ ಪೂಜೆನ ಮಲ್ದಾರ ಮಲ್ತಿನಂಚಿತ್ತಿನ ಪೂಜೆನ ಆ ಭಗವಂತೆ ಲಕ್ಷ್ಮೀ ಸಹಿತವಾದ ಸತ್ಯನಾರಾಯಣ ದೇವರ ಸಂತೋಷವಾದ ಸ್ವೀಕಾರ ಮಲ್ತೊಂದು ಯಜಮಾನ ಕುಟುಂಬ ಸಂಸಾರಗ ಅಂಚನೆ ಮುಲ್ಪ ಸೇರ್ತಿನ ಮಾತಾ ಭಗವದ್ ಭಕ್ತಿಯರ್ನಗನ ಸಂಸಾರ ಸಕುಟುಂಬಡ ಆಡ ಬರ್ಪಿನ ಸಮಸ್ತ ವಿಧದ ಕಷ್ಟಲಾಪತ್ತುಡು ತೊಂದರೆಯಲ್ಲಿ ಇತ್ತಂಡಲ ಅವೆನ್ ಪೂರ ಪರಿಹಾರ ಮಲ್ತದ ಮಾತೆರೆಗ್ಲ ಕೈಕಾರ ಸುಖ ಮನಸ್ಸಿಗೆ ನೆಮ್ಮದಿ ಆಯುರಾರೋಗ್ಯ ಸುಖ ಶಾಂತಿ ನೆಮ್ಮದಿನ ಕೊರ್ದು ನಿಗುಲ್ ಮಲ್ಪನಂಚಿತ್ನ ವ್ಯವಹಾರ ಕ್ಷೇತ್ರಗಳ ದಿನೇ ದಿನೇ ಅಭಿವೃದ್ಧಿನ ತೋಜಾತ್ ಕೊರ್ದು ಬೋಡಾಪಿನಂಚಿತ್ನ ಶುಭ ಕೆಲಸನ್ ಪೂರ ಮಲ್ಪನಂಚಿತ್ನ ಸಾಮರ್ಥ್ಯನ ಕಿಂಜ ಜೋಕ್ಲೆಪುರ ವಿದ್ಯಾಬುದ್ಧಿ ಧನೀಶ್ವರ್ಯ ಇಂಚನೆ ನಿರಂತರವಾದ ದೈವ ದೇವರ್ನಗಲ ಪೂಜೆನ ಅತಿಥಿ ಸತ್ಕಾರ ಧರ್ಮ ಕೆಲಸ ಮಲ್ಪನ ಭಾಗ್ಯಗಳ ಕೊರ್ದು ಮಾತು ವಿಷಯಗಳ ರಕ್ಷಣೆ ಮಲ್ದು ಕಾಪಾಡೋ ಬಂದು ಲಕ್ಷ್ಮೀ ಸಹಿತವಾದ ಸತ್ಯನಾರಾಯಣ ಸ್ವರೂಪಿ ಮಹಾವಿಷ್ಣು ದೇವರಡ ಮಾತೆಲ್ಲ ಸೇರಿದ ಭಕ್ತಿ ಶ್ರದ್ಧೆಡೆ ಪ್ರಾರ್ಥನಲ್ಪನೆ ಪ್ರಾರ್ಥನಾಂ ಸಮರ್ಪಯಾಮಿ ಸ್ವಸ್ತಿ ಪ್ರಜಾಭ್ಯಃ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹಿಮೇಶ ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ ಗೋವಿಂದಾನಿ ಗೋವಿಂದ ಗೋವಿಂದ.
परिवारन्यायेन मार्गेण महिमहीषाः ब्राह्मणेभ्यः श्रीमतलितं लोकासुखसाधिनां प्रबन्धनं अलेवड्डदवत्सन्यां प्रतिवेशत्यकालिनं तेष्मयं प्रतिदादत्यमादन्तिनिष्ठयाः अभद्रामदृणसन्दोपत्नसन्दवपुनः अधुना सदना सन्तु सुखिनः सन्तु सर्वे सन्तु निरामयाः सर्वे भद्राणि पश्यन्तु मा गच्छन्तु कमाप्नुयात् धर्मस्य विजयो भूयात् अधर्मस्य पराभवः सद्भावानां प्राणप्रदात् भूयात् विश्वस्य मङ्गलम् गङ्गुरुभ्यो नमः गङ्गनाधिपतये नमः वम् आपादमौलिपर्यन्तं गुरूणामाकृतिं स्मरेत् तेन विघ्नाः प्रणश्यन्ते सिद्धन्ति च मनोरथाः श्रीगुरुभ्यो नमः प्रार्थनां समर्पयामि नमो व्रातपदये नमो गणपतये नमः प्रमदपदये नमस्ते लम्बोदराय एकदन्ताय विघ्ननाशिने शिवसुताय श्री वरदमूर्तये नमः श्रीमन्महागणपतये नमः प्रार्थनां समर्पयामि नमस्ते सत्यदेवेश नमस्ते करुणाकर नमस्ते सत्यभागीश नमस्ते सत्यसप्रभो ध्याये सत्यं गुणातीतं गुणत्रयमन्वितं लोकनाथं त्रिलोकेशं कौतुभावरणं हरिं नीलवर्णं वेदवद्दं श्रीवत्समरपूजितं गोविन्दं गोकुलानन्दं ब्रह्मादिरविपूजितं शान्ताकारं भुजगशयनं पद्मनाभं दुरेशं विश्वाधारं गगनतदरणं मेघवर्णं शुभाङ्गं लक्ष्मीकान्तं कमयनं योगिविद्यानगम्यं वन्दे विष्णुं भवभयहरं सर्वलोकैकनाथं लक्ष्मीसमेत श्री सत्यनारायणस्वामिने नमः प्रार्थनां समर्पयामि आवड स्वामी ದೇವರನ ಸನ್ನಿಧಾನಡು ನಮ್ಮ ಮಾತೆಲ್ಲ ಸೇರ್ದು ಅನನ್ಯ ಭಕ್ತಿದ್ದವರ ಪ್ರಾರ್ಥನೆ ಮಲ್ತೊನಗ ಪೂಜಾವಸಾನ ಕಾಲ ದೇವ ಪ್ರಸನ್ನ ಕಾಲ ಅಂದ ಪಂಡೇರು ಪಂಡ ದೇವರಿಗೆ ಬಹಳ ಸಂತೋಷವಾಯಿನಂತಿತ್ನ ಪುರ್ತುಗೆ ಪಂಡ ಮಹಾಪೂಜಾಪನಂತಿತ್ನ ಕಾಲ ದೇವರು ಬಾರಿ ಖುಷಿ ಟಿಪ್ಪುವಿರಿಗೆ ಈ ಖುಷಿ ಟಿಪ್ಪುನಾಗ ದೇವರಡ ನಮ್ಮ ಭಕ್ತಿಡು ಶ್ರದ್ಧೆಡು ಕಲಿಯುಗಡ ಪ್ರಾರ್ಥನೆ ಮಲ್ತನಂದ ಅದಕ್ಕೆ ವಿಶೇಷವಾದ ಅನುಗ್ರಹ ಮಲ್ಪೇರೆಂದು ಶಾಸ್ತ್ರದ ಪುರ ಬನಂದ ಪೇರು ದಾಯಕೆಂಡ ಮನುಷ್ಯ ಮಾತ್ರಯೇ ನಮಲ ಅಂಜನೆ ಅಂತ ನಮಲ ಒಂಜಿ ಖುಷಿ ಟಿಪ್ಪುನಾಗ ಸಂತೋಷ ಟಿಪ್ಪುನಾಗ ಏರಾಂಡಲ ದಾದಾಂಡಲ ಬತ್ತಿ ಕೇಂಡೆರಡ ನಮ್ಮ ಸಂತೋಷಡ ಒಂದು ಪಂಪ ಅವೇ ನಮ್ಮ ಕೋಪ ಟಿಪ್ಪುನಾಗ ಏರಾಂಡ ಬತ್ತ ಕೇಂಡೆರಡ ಮಲ್ಲಕುಲಾಂಡ ನೆಪ್ಪ ಜೋಕುಲಾಂಡ ರಡ್ಡು ಬುಡುಪ ದಾಯಕೆಂಡ ನಮ್ಮ ಮಾತು ಗರ್ವ ಟಿಪ್ಪ ದೇವೆರಡ ಖುಷಿ ಟಿಪ್ಪುನಾಗ ನಮ್ಮ ಭಕ್ತಿಡೆ ಪ್ರಾರ್ಥನೆ ಮಲ್ತನಂದಾಂಡ ಅದಕ್ಕೆ ವಿಶೇಷವಾದ ಅನುಗ್ರಹ ಮಲ್ಪೆರಿಗೆ ಅಂತ ಎನ್ಮಯ ಭಕ್ತಿಯುಕ್ತೇನ ಪತ್ರಂ ಪುಷ್ಪಂ ಫಲಂ ಜಲಂ ಅಂದು ಪಂಡೇರು ಕಲಿಯುಗಟ್ಟು ದೇವರೇನು ಎಂಚ ಆರಾಧನೆ ಮಲ್ಪುಡುಗೆಂಡ ಸುರೂಕಾದ ದೇವರಡ ಭಕ್ತಿಡ ಆರಾಧನೆ ಮಲ್ಪುಡುಗೆ ಅಂತ ಭಕ್ತಿ ಇತ್ತನಂದಾಂಡ ದೇವರನ್ನ ಪೂಜೆ ಮಲ್ಪಲೆ ಜಡ ಮಲ್ಪುನನೇ ಬರ್ತಿ ಎಂದು ಪಂಡೇರು ದಯಕೆಂಡ ನಮ್ಮ ಬೂಡಿತ್ನಾಥ ಆಸ್ತಿ ಉಂಡು ದುಡ್ಡುಂಡು ಬಂಗಾರುಂಡು ಬಂದ ನಮ್ಮ ಪೂಜೆ ಮಲ್ಪುವ ದೇವರನ್ನ ಪೂಜೆ ಮಲ್ಪುವ ಪನ್ನಂದಾಂಡ ಐಕ ಫಲ ಇಜ್ಜಿಗೆ ಅಂತ ದಯಕೆಂಡ ವಿಶೇಷವಾದ ದೇವರಿಗೆ ಸುರೂಕಾದ ಭಕ್ತಿಡು ನಮ್ಮ ಪ್ರಾರ್ಥನೆ ಮಲ್ತದ್ದು ಪತ್ರ ಪುಷ್ಪ ಜಲ ಪೇರನ್ ಇಂದೇನು ದೇವರಿಗೆ ನಮ್ಮ ಅರ್ಪಣೆ ಮಲ್ತಂಡಲ್ಲ ಯಾವಾಗ ಅವೇನು ದೇವರ ಸಂತೋಷದ ಸ್ವೀಕಾರ ಮಲ್ಪೇರಿಗೆ ಅಪನಾಗ ಕಲಿಯುಗಡ್ ವಿಶೇಷವಾಯಿನಂಚಿತ್ನ ಪೂಜೆ ಲಕ್ಷ್ಮೀ ಸಮೇತವಾದ ಸತ್ಯನಾರಾಯಣ ದೇವರನ ಪೂಜೆ ಅಂದು ಎನ್ಮಯ ಭಕ್ತಿಯುಕ್ತೇನ ಪತ್ರಂ ಪುಷ್ಪಂ ಫಲಂ ಜಲಂ ಒಂದು ದೇವರೇನು ಭಕ್ತಿಡು ಶ್ರದ್ಧೆಡು ಈ ಸತ್ಯನಾರಾಯಣ ದೇವರನ ಪೂಜೆನ ಮಲ್ತನಂದಾಂಡ ದೇವರು ವಿಶೇಷವಾದ ಅನುಗ್ರಹ ಮಲ್ಪೆರಿಗೆ ಅಂದು ದುಃಖ ಶೋಕಾದಿ ಶಮನಂ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯಂ ಸಂತತಿಕರಂ ಸರ್ವತ್ರ ವಿಜಯಪ್ರದಂ ಪಂಡೇರು ಪಂಡಂದಾಂಡ ಈ ದೇವರನ ಪೂಜೆ ಮಲ್ತನಂದಾಂಡ ದಾದ ಮಾತ ಫಲ ತಿಕ್ಕುಣು ಕೆಂಡ ದುಃಖ ಶೋಕಾದಿ ಶಮನಂದು ಪ್ರತಿ ಒಂಜಿ ಮನುಷ್ಯಗ್ಲ ಒಂಜಿ ಇಪ್ಪುಂಡೆಗೆ ದಾದ ಕೆಂಡ ದುಃಖ ಅಂದು ದುಃಖ ಇಪ್ಪಂದಿನ ಮನುಷ್ಯ ಲೈಜ್ಜಿಗೆ ಪ್ರಾಣಿ ಲೈಜ್ಜಿಗೆ ಪಕ್ಷಿ ಲೈಜ್ಜಿಗೆ ಅಂದು ಪ್ರತಿ ಒಂಜಿ ಜೀವಿಗ್ಲ ದುಃಖ ಪನ್ಪುನ ಅಂಚಿತ್ನ ಉಂಡೆಗೆ ಅಂಚಿತ್ನ ಮನಸ್ಸಡು ದುಃಖದಾದಾಂಡಲ ಇತ್ತನಂದಾಂಡ ಪೂರ ದೂರ ಉಡುಂದಾಂಡ ಲಕ್ಷ್ಮೀ ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ಪುಡಿಗೆ ಅಂದು ದುಃಖ ಶೋಕಾದಿ ಶಮನಂ ಅಂದು ಪಂಡೇರು ಪಂಡ ಆ ದುಃಖಲೇನು ಪೂರ ದೇವರ ದೂರ ಮಲ್ಪುವಿರಿಗೆ ಅಂದು ಧನಧಾನ್ಯ ಪ್ರವರ್ಧನಂ ಪಂಡೇರು ಪಂಡಂದಾಂಡ ಧನ ಪಂಡಿ ಕುಡ್ಲೆ ನಂಗೆ ಸುರೂಕು ನೆನಪಾಪುಂಡದಾದ ಕೆಂಡ ಸಂಪತ್ತು ಲಕ್ಷ್ಮಿಯ ಕೆಂಡ ಅತ್ತಿಗೆ ದಾಯಕೆಂಡ ನಮ್ಗೆ ಮಲ್ಲ ಸಂಪತ್ತು ಕೆಂಡ ಧಾನ್ಯಾದಿಲೆ ನಂಗೆ ಮಲ್ಲ ಸಂಪತ್ತು ಒಂದು ಪಂಡೇರು ದಾಯಕೆಂಡ ದುಡ್ಡು ಇತ್ತನಂದಾಂಡ ಮನುಷ್ಯ ಜೀವನ ಮಲ್ಪರ ಸಾಧ್ಯ ಇಜ್ಜಿ ದುಡ್ಡನ್ನು ತಿಂದದಾಲ ಜೀವನ ಮಲ್ಪರೆ ಆಪುಜಿ ನಮ್ಮ ಈ ಕೊರೋನಾ ಬನ್ನಾಗ ತೂಯ ಏತು ದುಡ್ಡಿತ್ತು ದಾದ ಪ್ರಯೋಜನ ನುಪ್ಪುಗು ಬಂಜಿಗೆ ನುಪ್ಪಿದ್ದಿಂದಾಂಡ ಎಡ್ಡ ರೀತಿದ ಆರೋಗ್ಯದಿಂದಾಂಡಲ ದುಡ್ಡಿತ್ತದ ದಾದ ಪ್ರಯೋಜನ ಇಜ್ಜಿಗೆ ಅಂದ ನಂಗೆ ಮಲ್ಲ ಸಂಪತ್ತು ಕೆಂಡ ಧನಧಾನ್ಯಾದಿಲೆ ನಂಗೆ ಮಲ್ಲ ಸಂಪತ್ತುಗೆ ಅಂಚಿತ್ನ ಧಾನ್ಯಾದಿಲೇನ ಮಾತ ದೇವರು ನಂಗೆ ವಿಶೇಷವಾದ ಅನುಗ್ರಹ ಮಲ್ಪರಿಗೆ ಅಂದ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯಂ ಸಂತತಿಕರಂ ಒಂದು ವಿಶೇಷವಾದ ಈ ಪೂಜೆನು ಮದ್ಮ್ಯಾತಜಿ ಪಂದು ನಮ್ಮ ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಈ ಪೂಜೆ ಮಲ್ತನಂದಾಂಡ
ಎಡ್ಡೆ ರೀತಿದ ಮದುಮೆದ ಯೋಗನ ದೇವರ ಅನುಗ್ರಹ ಮಲ್ಪರಿಗೆ ದಂಪತಿಲು ಕುಲ್ಲೊಂದು ಈ ದೇವರನ್ನ ಪೂಜೆ ಮಲ್ತನಂದ ಎಡ್ಡೆ ಸೌಮಂಗಲ್ಯನ ದೇವರ ಅನುಗ್ರಹ ಮಲ್ಪರಿಗೆ ಸಂತತಿ ಕರಮ್ಮಂದ ಪಣ್ಣಂದಾಂಡ ಏರಿಗೂ ಜೋಕುಲಿಜ್ಜಿ ಬಂದು ಈ ಪೂಜೆನ ಮಲ್ಪೆರ ಆಗ್ಲಿಗೆ ಸಂತಾನದ ಯೋಗನ ದೇವರು ಅನುಗ್ರಹ ಮಲ್ಪರಿಗೆ ನನ್ನ ಸರ್ವತ್ರ ವಿಜಯಪ್ರದಂ ಪಂಡಿರ ಪಂಡ ಮನಸ್ಸು ದಾದಪೂರ ಚಿಂತಲೆನು ಆಲೋಚನೆನೆ ಪೂರ ದಿಯೊಂದು ನಮಗೆ ಪೂಜೆ ಮಲ್ಪನ ಅಂಚಿತ್ನ ಮಾತ ಚಿಂತಲೆನ್ ದೇವರು ದೂರ ಮಲ್ಪರಿಗೆ ವಿಶೇಷವಾದ ದೇವರು ಅನುಗ್ರಹ ಮಲ್ಪರಿಗೆ ಪಂಡಿರ್ ಸ್ವಲ್ಪ ಶ್ರಮೈ ಅಲ್ಪಚಿತ್ತೈ ಅಲ್ಪಕಾಲೇತ ಸತ್ತ ಮಹಾಂದ್ ಕಲಿಯುಗಟ್ಟು ಎಲ್ಲ ಪೂಜೆ ಬಂಡ ಈ ಸತ್ಯನಾರಾಯಣ ದೇವರನ ಪೂಜೆಗೆ ಮಹತ್ತರ ಫಲ ಕೊರ್ಪುನ ಪೂಜೆ ಕೆಂಡ ಈ ಸತ್ಯನಾರಾಯಣ ದೇವರನ ಪೂಜೆಗೆ ಅಪನಾಗ ಈ ದೇವರನ ಪೂಜೆನೆ ಏರು ಮಾತ ಭಕ್ತಿಡು ಶ್ರದ್ಧೆಡು ಆರಾಧನೆ ಮಲ್ತದು ದೇವರನ ಪೂಜೆನ ಮಲ್ಪೆರ ಅಕ್ಲಿ ಮಾತ ಸನ್ಮಂಗಳನ ದೇವರು ಅನುಗ್ರಹ ಮಲ್ಪೇರಿಗೆ ಅಂಗ ಶಾಸ್ತ್ರಪಣೆ ಅಪನಾಗ ಮಂಜನ ಕಟ್ಟೆದ ವಿಶೇಷವಾದ ದುಂಪದ ಬಲಿತಾನಿ ನಮ್ಮ ಮಾತ ಭಕ್ತ ಸಮುದಾಯದ ಅಕಲ ಇಷ್ಟಾರ್ಥಗೋಸ್ಕರವಾದ ಅಕಲಕ್ಲಿಗೆ ಬೂಡಿಪ್ಪಿನಂಚಿತ್ನ ಮನಸ್ಸಡಿಪ್ಪಿನ ಚಿಂತನೆ ಪೂರ ದೂರ ಮಲ್ಪರೆಗೋಸ್ಕರವಾದ ಆ ದೇವರನ ಪೂಜೆನ ನಮ್ಮ ವಿಶೇಷವಾದ ಮಲ್ತೊಂದುಲ್ಲ ಮಲ್ತಿನಂಚಿತ್ನ ಪೂಜೆ ಆ ಲಕ್ಷ್ಮೀ ಸಮೇತವಾದ ಸತ್ಯನಾರಾಯಣ ದೇವರೇ ಸಂತೋಷದ ಸ್ವೀಕಾರ ಮಲ್ಪುನ ಮೂಲಕವಾದ ಏರ್ ಮಾತ ಈ ಪೂಜೆಗೆ ತನು ಮನ ಧನದಿಂದ ಸಹಕರಿಸಾದೆ ಏರ್ ಮಾತ ಪೂಜೆನು ತೂದು ಏರ್ ಮಾತ ಆ ಕಥೆನ ಶ್ರವಣ ಮಲ್ತೆರ ಅಕ್ಲಿ ಮಾತೆರೆಗಳ ಬರ್ಪುನ ಅದಾದ ಪೂರ ಕಷ್ಟ ನಷ್ಟ ಭಯ ಭೀತಿ ಆಪತ್ತುಲುಂಡ ಅವೆನ್ ಪೂರ ದೇವರು ದೂರ ಮಲ್ತು ಕೊಡ್ದು ಉರಿಯೋರಿಯನ್ನ ಮನಸ್ಸಡು ಒಂದೊಂದು ರೀತಿಯ ಚಿಂತಲೆ ಪೆರವು ಅಂಚಿತ್ನ ಚಿಂತಲೆಯನ್ನು ದೇವರು ದೂರ ಮಲ್ತದು ಅಕಲಕುಲು ಮಲ್ಪುನ ಉದ್ಯೋಗ ಕ್ಷೇತ್ರ ಜೋಕುಲ್ನ ವಿದ್ಯಾಕ್ಷೇತ್ರ ದಾದ ಪೂರ ಅಡತಡಲುಂಡ ಅವೆನ್ ಪೂರ ದೇವರು ದೂರ ಮಲ್ತು ಕೊಡ್ದು ದಿನೇ ದಿನೇ ಅಭಿವೃದ್ಧಿನ ದೇವ ಅನುಗ್ರಹ ಮಲ್ತು ಕೊಡ್ದು ದೇವರನ ಒಂಜಿ ಅನುಗ್ರಹದ ಥರ ನನ್ನಾತ್ ದೇವತಾ ಸತ್ಕರ್ಮ ಅಲ್ಪುನಂಚಿತ್ನ ಯೋಗ ಭಾಗ್ಯಲೇನೆ ಆ ದೇವರ ಅನುಗ್ರಹ ಮಲ್ತದೆ ವಿಶೇಷವಾದ ನನ್ನ ಮಿತ್ತಗೆ ಆ ಅನ್ನದಾನಾದಿ ಸೇವೆ ಅವೇ ಪ್ರಕಾರವಾದ ಧರ್ಮದೇವತೆಗಳಿಗೆ ಧರ್ಮದೇವತೆನ ಸೇವೆ ಪೂರ ಆವರಂಡು ಅವೇ ಮಾತ ದೇವರ ನಮ್ಮ ಕೈಟು ಪುರ್ಲುಡು ಮಲ್ಪ ಒಂದು ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ್ಲಂಡು ಅವೆಲ್ಲ ದೇವರ ಗೋವೇಂದ್ರದ ವಿಘ್ನಲು ತೊಂದರೆಯಲ್ಲಿ ಪುರ ಬರಂದೆ ದೇವರ ನಮ್ಮನ್ನ ಕೈಟು ಎಡ್ಡ ರೀತಿಯ ಮಲ್ಪ ಒಂದು ಆ ದೈವನ್ನ ಅನುಗ್ರಹದ ಥರ ಸತ್ಯದ ನುಡಿಲ್ಲ ಸಾಯದ ಗಂಧಲ್ನ ಕೊಡ್ದು ಸರ್ವೇರಿಗ್ಲ ಸರ್ವ ಬಿದಟ್ಲ ಆ ದೇವರ ಅನುಗ್ರಹ ಮಲ್ತದೆ ರಕ್ಷಣೆ ಮಲ್ತು ಕಾಪಾಡೊಂದು ಆ ಸತ್ಯನಾರಾಯಣ ದೇವರನ್ನ ಪರ್ವಕಾಲಡು ನಮ್ಮ ಮಾತೆಲ್ಲ ಸೇರಿದು ಅನನ್ಯ ಭಕ್ತಿದ್ದವರ ಪ್ರಾರ್ಥನೆ ಮಲ್ತಂಗ ಸ್ವಾಮಿ ದೇವರೇ ಲಕ್ಷ್ಮೀ ಸಮೇತ ಶ್ರೀ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದಾನಿ ಗೋವಿಂದ ಕೇಶವಾಯ ನಮಃ ಮಾಧವಾಯ ನಮಃ ಗೋವಿಂದಾಯ ನಮಃ ಮಸೋದನಾಯ ನಮಃ
ಅದೇ ಬೋಲಿ ಪಲ್ಲ ಬುಜಿ ಅದಕ್ಕೆ లైన్ సరే లైన్ అంటే పోతాం లైన్ లైన్ ಎಲ್ಲಕ್ಕೆ ಕೆಳಗೆ ಹೋಗ್ಬಾರ್ದು
ಬಂದುಲೆ ಒವೇ ಒಂಜಿ ಕಾರ್ಯಕ್ರಮ ಆವಡುಂದಾಂಡಲ ಶುರುಕಾದ ದೇವೇರ್ನ ಆಶೀರ್ವಾದ ಪಂಪಿನವು ಬೋಡುಗೆ ಈ ಶಾಲೆದ ಪುಟಾಣಿ ಜೋಕುಲು ಮಿತ್ತ ಚಾವಡಿನಿ ಏರ್ದು ತನ್ನ ಉಡಲ ಸ್ವರತ್ತೊಟ್ಟಿಗೆ ದೇವೇರಿನ ಭಜನೆ ಮಲ್ತದ ಪ್ರಾರ್ಥನೆದೊಟ್ಟಿಗೆ ಕಾರ್ಯಕ್ರಮನ ಶುರು ಮಲ್ತೊಂದುಲ್ಲೇರು ಮಾತೆರ್ಲ ಜೋರುದ ತಾಟಿದ ಹೊರಟ್ಟು ಮಿತ್ತ ಚಾವಡಿಗೆ ಜೋಕುಲೆನ್ ಎತ್ಕೊಂಡು ಬಂದು ಭಿನ್ನೈಪುನ್ ಮಲ್ತೊಂದುಲ್ಲೆ.
ಮಿತ್ತ ಚಾವಡಿಡು ಪೀಟಡು ಒಲಗಾತನಂಚಿನ ನಮನ ಸ್ವಾಮಿಲು ಅವೇತೋ ಧಾರ್ಮಿಕ ಕ್ಷೇತ್ರಡು ಕೆಲಸನ ಮಲ್ತೊಂದು ತನ್ನ ಚಾಕ್ರಿನ ಮಲ್ತೊಂದು ಅವೇತೋ ಗರ್ಭಗುಡಿಕಲೆಡು ದೇವರಿಗೆ ಅಭಿಷೇಕನ ಮಲ್ತದು ದೇವರೆಡ ಭಜನೆನ ಮಲ್ತದು ದೇವರನ ಪೂಜೆನ ಮಲ್ತದು ಸರ್ವೇ ಜನ ಸುಖಿನೋ ಭವಂತು ಸರ್ವ ಜನಕುಲ್ಲ ಸರ್ವ ಸಮಾಜಲ ಸುಖ ಟಿಪ್ಪಡು ಪನ್ಪುನ ಅರಿಕೆನ ಸರ್ವಕಾಲ ಮಲ್ಪುನ ನಮನ ಪರಮ ಪೂಜ್ಯ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿ ಶಕ್ತಿ ಗುರುಮಠ ಶ್ರೀ ಕ್ಷೇತ್ರ ಕರಿಂಚೆ ಮೇರ್ನ ಆ ಒಂಜಿ ಪುಣ್ಯಪಾದಲೆಗ್ ಮುಂಡನ ಊರೊಂದು ನಮನ ಗಡಿನ 24 ಗಂಟೆ ದಿನತ್ತ 24 ಗಂಟೆ ಗಡಿನ ಕಾಪು ನಂಚಿನ ವೀರ ಯೋಧರಿಗೆ ನಮನನ್ನು ಸಲ್ಲಿಕೆ ಮಲ್ತೊಂದು ಕಾರ್ಯಕ್ರಮನ ದುಂಬುಕೊನ ಒಂದುಲ್ಲ ಬಂದುಲೆ ಶುರುಕಾದು ನಮನ ಹಿಂದೂ ಧಾರ್ಮಿಕ ವಿಚಾರಧಾರೆಲೆಡು ಬತ್ತಿ ಬಿನ್ನೆರೇನು ಮಿತ್ತ ಚಾವಡಿಡು ಪೊರ್ಲದ ಐಸಿರಡಿ ಎತ್ಕೊನ್ನ ನಮನ ಮಾಮಲ್ಲ ಕಾರ್ಯ ಅಪಗಾನಗ ಈ ಒಂಜಿ ಕೂಟಡು ಪಾಲು ಪಡೆಯಿನಂಚಿನ ಈ ಒಂಜಿ ಕೂಟಗ್ ತನ್ನ ಪವಿತ್ರವಾಯಿನ ಪಾದನ ಊರ್ದು ನಮ್ಮ ಈ ಒಂಜಿ ಕೂಟನು ಬಾರಿ ಪೊರ್ಲ ಐಸಿರಜಿಂಚಾಯಿನಂಚಿನ ಪರಮ ಪೂಜ್ಯ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿ ಓಂ ಶ್ರೀ ಶಕ್ತಿ ಗುರು ಮಠ ಶ್ರೀ ಕ್ಷೇತ್ರ ಕರಿಂಜೆ ಮೇರು ಮಿತ್ತ ಚಾವಡಿಡುಲ್ಲೆರು ಈ ಒಂಜಿ ಕೂಟದ ಪದುಕೆರು ಮಾತೆರ್ಲ ಒಟ್ಟು ಸೇರಿಗೆ ಆದು ಅರಿಗ ಪೊರ್ಲದ ಪುಷ್ಪದ ಮಾಲೆನ ಪಾರ್ದು ಆರ್ನ ಆಶೀರ್ವಾದನ ಗೆತಂದು ಈ ಒಂಜಿ ಕೂಟಗೆ ಎತ್ಕೊಂಡು ಬಂದು ಭಿನ್ನೈ ಪುನಮಲ್ ತೊಂದಿಲ್ಲೆ ಅಂಚನೆ ವೇದಮೂರ್ತಿ KS ಅನಂತ ಅಸ್ರಣ್ಯರು ಕಾನ ಬೆಳುವೈ ಮೆರ್ಲ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿಡು ಓಲಗಾತೆರು ಮೆರಲ್ಲ ಈ ಒಂಜಿ ಕೂಟಗ್ ಅರ್ತಿ ಪಿರ್ತಿಡು ಬಾಮಿದು ಎತ್ಕೊನೊಂದುಲ್ಲ ಮೆರೆಗು ವಿಶ್ವನಾಥ್ ಮಂಚನ ಕಟ್ಟೆ ಮೇರು ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗ್ ಎತ್ಕೊನೊಡು ಪಂದು ಭಿನ್ನೈಪುನ ಮಲ್ತೊಂದುಲ್ಲೆ ವಿಶ್ವನಾಥ್ ಮಂಚನ ಕಟ್ಟೆ ಮೇರು ಮಿತ್ತ ಚಾವಡಿನಿ ಏರ್ದು ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗ ಮೇರೆನು ಎತ್ಕೊನೊಡು ಪನ್ಪುನ ಭಿನ್ನೈಪುನ ಮಲ್ತೊಂದುಲ್ಲೆ ಅಂಚನೆ ಈ ಒಂಜಿ ಮಂಚನ ಕಟ್ಟೆ ಫ್ರೆಂಡ್ ಸರ್ಕಲ್ ನೆತ್ತ ಈ ಒಂಜಿ ಓಲೆಗ್ ಕೆಬಿ ಕೊರ್ದು ಈ ಒಂಜಿ ಮಿತ್ತ ಚಾವಡಿಡು ಅಧ್ಯಕ್ಷದ ಸ್ಥಾನಮಾನಡು ಓಲಗಾತಿನಂಚಿನ ಶ್ರೀ ದಿನಕರ್ ಬಿ ಶೆಟ್ಟಿ ಪುತ್ತಿಗೆ ಗುತ್ತು ಪರೋಡಿ ಮೆರ್ಲ ಮಿತ್ತ ಚಾವಡಿಡುಲ್ಲೇರಿ ಮೆರಲ್ಲ ಈ ಒಂಜಿ ಕೂಟಗ ಅರ್ತಿ ಪಿರ್ತಿಡು ಬಾಮಿದು ಎತ್ಕೊಂಡೊಂದಿಲ್ಲ ಮೆರೆಗೆ ಪ್ರದೀಪ್ ಮಂಚನ ಕಟ್ಟೆ ಮೇರು ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗ್ ಮೋಕೆಡಿ ಎತ್ಕೊನೊಡು ಪಂದು ಭಿನ್ನೈಪುನ ಮಲ್ತೊಂದಿಲ್ಲೆ ಅಂಚನೆ ಮುಖ್ಯ ಅತಿಥಿಲಾದು ಅಜಿತ್ ಕುಮಾರ್ ಆಳ್ವ ನಡ್ಯೋಡಿ ಗುತ್ತು ಮೇರ್ಲ ನಮ್ಮೊಂಜಿ ಕೂಟಡು ಪಾಲು ಪಡೆದೇರು ಮೆರೆಗೆ ಅಜಯ್ ಮಂಚನ ಕಟ್ಟೆ ಮೇರೆ ಮಿತ್ತ ಚಾವಡಿನಿ ಏರ್ದು ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗೆ ಎತ್ಕೊನೊಡು ಪಂದು ಭಿನ್ನೈಪುನ ಮಲ್ತೊಂದಿಲ್ಲೆ ದಿನೇಶ್ ಶೆಟ್ಟಿ ಕಡಂಬ ಗುತ್ತು ಮೇರ್ಲ ಈ ಒಂಜಿ ಕೂಟನ ನಮ್ಮೊಟ್ಟಿಗೂ ಪಾಲು ಪಡೆದೇರು ಮೆರೆಲ್ಲ ಈ ಒಂಜಿ ಕೂಟಗ್ ಅರ್ತಿ ಪಿರ್ತಿಡು ಬಾಮಿದಿ ಎತ್ಕೊನೊಂದಿಲ್ಲೆ ಮೆರೆಗೆ ನಿತಿನ್ ಮಂಚನ ಕಟ್ಟೆ ಮೇರು ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗೆ ಎತ್ಕೊನೊಡು ಪಂದು ಭಿನ್ನೈಪುನ ಮಲ್ತೊಂದಿಲ್ಲೆ ಶ್ರೀ ಸದಾನಂದ ಶೆಟ್ಟಿ ಹಡಿಂಚೆ ಗುತ್ತು ಮೇರ್ಲ ನಮ್ಮೊಟ್ಟಿಗೆ ಈ ಒಂಜಿ ಕೂಟಡು ಪಾಲು ಪಡೆದೇರು ಮೇರೆಲ್ಲ ಈ ಒಂಜಿ ಕೂಟಗ ಅರ್ತಿ ಪಿರ್ತಿಡು ಬಾಮಿದಿ ಎತ್ಕೊನೊಂದಿಲ್ಲೆ ಮೆರೆಗೆ ನಿತೇಶ್ ಮಂಚನ ಕಟ್ಟೆ ಮೇರು ಪುರ್ಪನ ಕುರ್ದು ಈ ಒಂಜಿ ಕೂಟಗ್ ಎತ್ಕೊನೊಡು ಪಂದು ಭಿನ್ನೈಪುನ ಮಲ್ತೊಂದಿಲ್ಲೆ ನಿತಿನ್ ಮಂಚನ ಕಟ್ಟೆ ಬಾಲಕೃಷ್ಣ ಶೆಟ್ಟಿ ಈಂದ ಗುತ್ತು ಮೇರ್ಲ ನಮ್ಮೊಟ್ಟಿಗೆ ಈ ಒಂಜಿ ಕೂಟಡು ಪಾಲು ಪಡೆದೇರು ಮೆರೆಲ್ಲ ಈ ಒಂಜಿ ಕೂಟಗ ಅರ್ತಿ ಪಿರ್ತಿಡು ಬಾಮಿದು ಎತ್ಕೊನೊಂದಿಲ್ಲೆ ಮೆರೆಗೆ ಪ್ರಕಾಶ್ ಮಂಚನ ಕಟ್ಟೆ ಮೇರು ಪುರ್ಪನ ಕುರ್ದು ಈ ಒಂಜಿ ಕೂಟಗ್ ಮೋಕೆಡಿ ಎತ್ಕೊನೊಡು ಪಂದು ಭಿನ್ನೈಪುನ ಮಲ್ತೊಂದಿಲ್ಲೆ ಶ್ರೀ ಯೋಗಿ ಶೆಟ್ಟಿ ಬಂಗ್ಲೆ ಮನೆ ನಡಿಗುಡ್ಡೆ ಮೇರ್ಲ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿಡು ಜೊತೆಯಾತಿರ ಮೆರೆಗೆ ದೀಪಕ್ ಮಂಚನ ಕಟ್ಟೆ ಮೇರು ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗ ಅರ್ತಿ ಪಿರ್ತಿಡು ಬಾಮಿದು ಎತ್ಕೊನೊಡು ಪಂದು ಭಿನ್ನೈಪುನ ಮಲ್ತೊಂದಿಲ್ಲೆ ಅಂಚನೆ ಶ್ರೀ ಶೇಖರ್ ಶೆಟ್ಟಿ ನಲ್ಲೂರು ಮೇರ್ಲ ನಮ್ಮ ಈ ಒಂಜಿ ಕೂಟಡು ಜೊತೆಯಾತಿರಿ ಮೆರೆನಿ ಈ ಒಂಜಿ ಕೂಟಡು ಬೋಕೆಡು ಎತ್ಕೊನೊಂದಿಲ್ಲೆ ಮೆರೆಗೆ ಹರೀಶ್ ಮಂಚನ ಕಟ್ಟೆ ಮೇರು ಪುರ್ಪನ ಕೊರ್ದು ಮಿತ್ತ ಚಾವಡಿಗೆ ಎತ್ಕೊನೊಡು ಪಂದು ಭಿನ್ನೈಪುನ ಮಲ್ತೊಂದಿಲ್ಲೆ ಅಂಚನೆ ಶ್ರೀ ರತ್ನಾಕರ ಪೂಜಾರಿ ಕುಕ್ಕಿನಡಿ ಮೇರ್ಲ ನಮ್ಮ ಈ ಒಂಜಿ ಕೂಟಡು ಜೊತೆಯಾತಿರಿ ಮೆರೆಗೆ
ಗಣೇಶ್ ಮಂಚನಕಟ್ಟೆ ಮೇರೆ ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗ್ ಎತ್ಕೊನೋಡು ಪಂದೆ ಭಿನ್ನ ಇಪ್ಪುನ ಮಲ್ತೊಂದುಲ್ಲೆ ಶ್ರೀಮತಿ ಭಾರತಿ ಮಲ್ಯ ಶಾಲಾ ಮುಖ್ಯೋಪಾಧ್ಯಾಯರು ಜಿಲ್ಲಾ ಪಂಚಾಯತ್ ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಮಂಚನಕಟ್ಟೆ ಮೇರ್ಲ ಇವು ಒಂಜಿ ಕೂಟಡ್ ಪಾಲು ಪಡೆದೇರು ಮೇರೆಲ್ಲ ಈ ಒಂಜಿ ಲೇಸಿಗ್ ಅರ್ತಿ ಪಿರ್ತಿಡ್ ಬಾಮಿದು ಎತ್ಕೊನೊಂದುಲ್ಲೆ ಮೆರಗು ಅಪೇಕ್ಷಾ ಮೇರೆ ಮಿತ್ತ ಚಾವಡಿನ ಏರ್ದು ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗ್ ಎತ್ಕೊನೋಡು ಪಂದು ಭಿನ್ನ ಇಪ್ಪುನ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀಮತಿ ಅರಿನಾಕ್ಷಿ ಹರೀಶ್ ಸಾಲ್ಯನ್ ಅಧ್ಯಕ್ಷರು STMC ಜಿಲ್ಲಾ ಪಂಚಾಯತ್ ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಮಂಚನಕಟ್ಟೆ ಮೇರೆಗೆ ದಿಲೀಪ್ ಮಂಚನಕಟ್ಟೆ ಮೇರೆ ಮಿತ್ತ ಚಾವಡಿನ ಏರ್ದು ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗೆ ಎತ್ಕೊನೋಡು ಪಂದು ಭಿನ್ನ ಇಪ್ಪುನ ಮಲ್ತೊಂದುಲ್ಲೆ ಅಂಚನೆ ಸನ್ಮತಿ ರಮಿತ್ ಜೈನ್ ಮೇರ್ಲ ಮಿತ್ತ ಚಾವಡಿ ಡುಲ್ಲೆರಿ ಮೆರಲ ಈ ಒಂಜಿ ಕೂಟಗ್ ಉಡಲ ಸ್ವರಟ್ ಎತ್ಕೊನೊಂದುಲ್ಲ ಮೆರೆಗ್ ಸುರೇಶ್ ಸಾಲ್ಯಾನ್ ಮೇರೆ ಮಿತ್ತ ಚಾವಡಿನ ಏರ್ದು ಪುರ್ಪನ ಕೊರ್ದು ಮಿತ್ತ ಚಾವಡಿಗೆ ಎತ್ಕೊನೋಡು ಪಂದು ಭಿನ್ನ ಇಪ್ಪುನ ಮಲ್ತೊಂದುಲ್ಲೆ ಬಂದುಲೆ ರತ್ನಾಕರ್ ಪೂಜಾರಿ ಕುಕ್ಕಿನಡಿ ಮೇರೆಲ್ಲ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿ ಇಡುಲ್ಲೇರು ಮೇರೆಲ್ಲ ಈ ಒಂಜಿ ಕೂಟಗಾರ್ತಿ ಪಿರ್ತಿಡ್ ಬಾಮಿದಿ ಎತ್ಕೊನೊಂದುಲ್ಲೆ ಸುರೇಶ್ ಸಾಲ್ಯಾನ್ ಅಧ್ಯಕ್ಷರ ಮಂಚನಕಟ್ಟೆ ಫ್ರೆಂಡ್ ಸರ್ಕಲ್ ಮೇರೆಲ್ಲ ಈ ಒಂಜಿ ಕೂಟಗ್ ಅರ್ತಿ ಪಿರ್ತಿಡ್ ಬಾಮಿದಿ ಎತ್ಕೊನೊಂದುಲ್ಲೆ ಮೆರೆಗ್ ಪ್ರಮೋದ್ ಮೇರೆ ಮಿತ್ತ ಚಾವಡಿನ ಏರ್ದು ಪುರ್ಪನ ಕೊರ್ದು ಈ ಒಂಜಿ ಕೂಟಗ್ ಅರ್ತಿ ಪಿರ್ತಿಡ್ ಬಾಮಿದಿ ಎತ್ಕೊನೋಡು ಪಂದು ಭಿನ್ನ ಇಪ್ಪುನ ಮಲ್ತೊಂದುಲ್ಲೆ ಬಂದುಲೆ ವಿಶೇಷವಾದ ನಡತೊಂದಿಪ್ಪು ನಂಚಿನ ಈ ಒಂಜಿ ಕೂಟಡು ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮಡು ನಮ್ಮ ಮಾತೆರ್ಲ ಜೊತೆಯಾತ ಪರಮ ಪೂಜ್ಯ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿ ಶಕ್ತಿ ಗುರು ಮಠ ಶ್ರೀ ಕ್ಷೇತ್ರ ಕರಿಂಜೆ ಮೇರು ತನ್ನ ಪವಿತ್ರವಾಯಿನ ಪಾದನ ಊರ್ದು ನಮ್ಮ ಒಂಜಿ ಕಾರ್ಯಕ್ರಮದ ಜೊತೆಯಾತೇರು ಆರ್ನ ಆಶೀರ್ವಚನ ಕೇಂದ್ರೆಗ್ ನಮ್ಮ ಮಾತೆರ್ಲ ಕೆಬಿ ಕೊಂಡೆ ಮಲ್ತದು ತೀರ್ಥ ಚಾವಡಿಡು ಪೀಠನ ಏರ್ದು ಕುಲ್ದ ಬಂದುಲೆ ಈ ಒಂಜಿ ಕಾರ್ಯಕ್ರಮದ ಜೊತೆಯಾದ ಮಂಜನಕಟ್ಟೆ ಫ್ರೆಂಡ್ ಸರ್ಕಲ್ ದಯಗೋಸ್ಕರ ಸ್ಥಾಪನೆ ಅಂಡ್ ದಾದ ಮಾತ ಕಜ್ಜದೊಟ್ಟಿಗೆ ಒಂದು ಬುಲೆಯೊಂದು ಬೈದಂಡು ಪನ್ಪುನ ವಿಚಾರನ ನಮ್ಮ ತೆರಿಪ ಓಡಾತಂಡು ಸುಮಾರು 11 ವರ್ಷದ ಪಿರವುಗೂ ಮಂಜನಕಟ್ಟೆದ ಜವನೆರ ಮಾತೆರ್ಲ ಒಟ್ಟ ಒಂದು ಮಂಜನಕಟ್ಟೆಡು ಒಂಜಿ ಜವನೆರ್ನ ಕೂಟನ ಮಲ್ಪೊಡು ಅವೆತ ಮುಖಾಂತರ ಈ ಊರುಡು ಸಜ್ಜನ ನಾಗರಿಕ ಬಂಧುಲು ಮಾತೆರ್ಲ ಒಗ್ಗಟ್ಟಾದ ಸಂಘಟನೆ ಆವಡು ಪನ್ಪು ನಂಚಿನ ಉದ್ದೇಶಡು 11 ವರ್ಷದ ಪಿರವುಡು ಈ ಒಂಜಿ ಪುಣ್ಯದ ಮಣ್ಣಡು ಉಂಡಾಯಿನಂಚಿನ ಸಂಸ್ಥೆ ಮಂಜನಕಟ್ಟೆ ಫ್ರೆಂಡ್ ಸರ್ಕಲ್ MFC ಪಂದು ನಮ್ಮ ಮಾತೆರ್ಲ ಲೆಪ್ಪುವ ಅಂಚಿನ ಒಂಜಿ ಕೂಟ ಆ ಒಂಜಿ ಜವನೆರೆನು ಒಗ್ಗಟ್ಟು ಮಲ್ತೊಂದು 11 ವರ್ಷದ ಪಿರವುಡು ಈ ಒಂಜಿ ಕೂಟ ಉಂಡಾಂಡು ಈ ಕೂಟದ ಉದ್ದೇಶದ ಆದೈತಂದು ಕೇಂದ್ರಂದಾಂಡ ಈ ಊರುಡು ನಮ್ಮ ಮಾತೆರ್ಲ ಸಂಘಟನೆ ಆವಡು ಅಂದೆರು ಅಬಲೆರು ಅಶಕ್ತಿಯರು ನಿರ್ಗತಿಕರ ಪಾಲುಗು ನಮ್ಮ ಮಾತೆರ್ಲ ಬೊಲ್ಪ ಆವಡು ಏರು ಪೂರ ಕಣ್ಣ ನೀರು ದುಃಖ ಚಪುಡ ಒಂದು ಬಂಗದ ಬದುಕಿನದು ಈ ಒಂದು ಲೆರ ಅಕಲ ಮಾತೆರ್ನಲ ಕಣ್ಣ ನೀರನ್ನು ಒರೆಸಿದು ನಮ್ಮ ಅಕಲ ಜೀವನಡು ಬೊಲ್ಪಾವಡು ಪನ್ಪುನ ಉದ್ದೇಶ ನದಿ ಒಂದು 11 ವರ್ಷದ ಪಿರವುಡು ಒಂಜಾತ್ ಗಟ್ಟಿ ರಟ್ಟೆದ ಜವನೆರ ಮಾತೆರ್ಲ ಕೂಡೊಂದು ಮಂಜನಕಟ್ಟೆ ಫ್ರೆಂಡ್ ಸರ್ಕಲ್ ಪನ್ಪುನ ಪುದರ್ಡು ಒಂಜಿ ಸಂಘಟನೆ ಸ್ಥಾಪನೆ ಮಲ್ತೇರು ಆ ಸಂಘಟನೆ ದುಂಬು ದಿಕ್ಕದ ಪೆಜ್ಜನ ದಿ ಒಂದು ಬತ್ತಂಡು ಇನಿಕ ಅನಗ 11 ವರ್ಷನ ಪೂರೈಕೆ ಮಲ್ತದು ಈ ಒಂಜಿ ಪೊರ್ಲುದ ಕೂಟನು ಏರ್ಪಾಡು ಮಲ್ದುಂಡು ಬಂದುಲೆ ಒಂಜಿ ಕಡೆಟ್ಟು ಧಾರ್ಮಿಕವಾಯಿನ ಸಭಾ ಕಾರ್ಯಕ್ರಮ ಮಿತ್ತ ಚಾವಡಿಡ ನಡತೊಂದಿತ್ತುಂಡ ಕುಡೊಂಜಿ ಕಡೆಟ್ಟು ಪೊರ್ಲುದ ಪವಿತ್ರವಾಯಿನ ಆ ಅಶ್ವಥ ಕಟ್ಟೆಡು ಸತ್ಯನಾರಾಯಣ ಸ್ವಾಮಿನ ಓಲಗ ಮಲ್ತದು ಅರೆನು ಪೊರ್ಲ ಐಸಿರಡು ಸಿಂಗಾರ ಮಲ್ತದು ಪೂರ ಭಕ್ತರನ್ನು ಲೆಪ್ಪೋಲೆ ಕೊರ್ದು ಇವೆ ಲೆಪ್ಪೋಲೆಡು ಈ ಒಂಜಿ ಕೂಟಗಲೆತ್ತದು ಏರು ಪೂರ ಕೆಬಿ ಕೊಂಡೆ ಮಲ್ತದು ಈ ಲೆಪ್ಪೋಲೆಗೆ ಕೆಬಿ ಕೊರ್ದು ಬೈದೆರ ಅಕ್ಲೆನ ಮಾತೆರೆಗಳ ಆಸನ ಕೊರ್ದು ಅಲ್ಪ ಕುಲ್ಲದು ದೇವೇರ್ನ ಪೂಜೆನ ಮಲ್ತದು ಆ ಪೂಜೆಡು ಪಾವಿತ್ರತೆದ ಸ್ಥಾನಮಾನಡು ನಿಕುಲ್ಲ ಪಡಲೆ ಪನ್ಪುನ ಭಿನ್ನೈಪುದೊಟ್ಟಿಗೆ ನಿಕ್ಲೆನು ಉಡಲ ಸ್ವರಟ್ಟು ಈ ಒಂಜಿ ಕೂಟಗ ಎತ್ಕೊನೊಂದು ಆ ಸತ್ಯನಾರಾಯಣ ಸ್ವಾಮಿನ ಪೂಜೆನ ಮಲ್ತೆರು ನನ್ನ ದುಂಬುದ ಕಾರ್ಯಕ್ರಮವಾದ ವಾ ಒಂಜಿ ಕೂಟ
ನನ್ನ ಒಂಜಿ ದುಂಬುದ ಕಾರ್ಯಕ್ರಮವಾದ ಈ ಒಂಜಿ ನಡೆಟ್ಟು ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ದೈವ ದೇವರೇನು ಈ ಒಂಜಿ ನಡೆಟ್ಟು ಉಂಡು ಮಲ್ಪೊಡು ಅಕ್ಲ ಪೊರ್ಲನು ಊರುದ ಮಾತ ಭಕ್ತಾಭಿಮಾನಿಲು ತೂವೋಡು ನಿಕ್ಕಲ ಬೇನೆನ ಸತ್ಯಲು ಲೆತ್ತಕೇನೋಡು ಪನ್ಪಿನ ಒಂಜಿ ಮಾಮಲ್ಲ ಆಸೆದೊಟ್ಟಿಗೆ ಮಾಮಲ್ಲ ದುನಿಪುದೊಟ್ಟಿಗೆ ಇನಿಕೊಂಜಿ ಆ ದೈವ ದೇವರನ್ನ ಚಾಕ್ರಿಲ್ಲ ಮಲ್ತೊಂದು ಐತೊಟ್ಟಿಗೆ ಮಿತ್ತ ಚಾವಡಿಡು ಪರಮ ಪೂಜ್ಯ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿ ಶ್ರೀ ಶಕ್ತಿ ಗುರುಮಠ ಶ್ರೀ ಕ್ಷೇತ್ರ ಕರಿಂಜೆ ಮೇರ್ನ ದಿವ್ಯ ಉಪಸ್ಥಿತಿಡು ಧಾರ್ಮಿಕ ಕಾರ್ಯಕ್ರಮ ದೀತೆರು ನೆಕ್ಕ ನಮ್ಮ ಮಾತೆರ್ಲ ಸಾಕ್ಷಿಯಾದ ಆ ಒಂಜಿ ದೈವ ದೇವರನ್ನ ಚಾಕ್ರಿಗ್ ಜೊತೆಯಾದ ಈ ಒಂಜಿ ಕೂಟಡು ಪಾಲು ಪದೆದ ನಿಕ್ಲೆಲ್ಲ ಈ ಒಂಜಿ ಕೂಟಗ ಅರ್ತಿ ಪಿರ್ತಿಡು ಬಾಮಿದು ಎತ್ಕೊಂಡೊಂದಲ್ಲ ಬಂದುಲೆ ನನ್ನ ದುಂಬುದ ಕಾರ್ಯಕ್ರಮವಾದ ಪರಮ ಪೂಜ್ಯ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿ ಶಕ್ತಿ ಗುರುಮಠ ಶ್ರೀ ಕ್ಷೇತ್ರ ಕರಿಂಜ ಮೇರ್ನ ಪವಿತ್ರವಾಯಿನ ದಿವ್ಯ ಅಸ್ತಡು ಮಿತ್ತ ಚಾವಡಿಡಿಪ್ಪು ನಂಚಿನ ತುಡರಿನ ತನ್ನ ಕೈಯಾರೆ ಬೆಳಗಾವಡು ಪನ್ಪಿನ ಉಡಲ ಸ್ವರತ್ತ ಭಿನ್ನೈಪುನ ಮಲ್ತೊಂದುಲ್ಲೆ ಅವೇ ತೊಟ್ಟಿಗೆ ಮಾತ ಪದುಕೇರ್ಲ ಒಟ್ಟು ಸೇರಿಗೆ ಅದು ಮಿತ್ತ ಚಾವಡಿಡಿತ್ತು ನಂಚಿನ ಪವಿತ್ರವಾಯಿನ ತುಡರನ ಅರ್ಲಾದು ಈ ಒಂಜಿ ಕೂಟನು ದುಂಬು ಕೊನವರೆಗೂ ಈರೊಂಜಿ ಆಸ್ಪದನ ಮಲ್ತು ಕೊರಡು ಪನ್ಪಿನ ಭಿನ್ನೈಪುನ ಮಲ್ತೊಂದುಲ್ಲೆ ನೆತ್ತೊಟ್ಟಿಗೆ ನಮ್ಮ ಕೂಟದ ಮಾತ ಜವನೆರ್ಲ ಸೇರಿಕೆ ಅದು ಸ್ವಾಮೀಜಿಲೆನು ತುಡರ ಅರ್ಲಾವನೆಗೂ ಎತ್ಕೊನೋಡು ಪಂದು ಭಿನ್ನೈಪುನ ಮಲ್ತೊಂದುಲ್ಲೆ ಸ್ವಾಮಿಲ್ಲ ಪವಿತ್ರ ದಿವ್ಯ ಅಸ್ತಡು ಮಿತ್ತ ಚಾವಡಿಡಿಪ್ಪು ನಂಚಿನ ತುಡರ್ ಅರ್ಲೊಂದುಂಟು ಬಂದುಲೆ ಇನಿ ಸ್ವಾಮೀಜಿಲ್ನ ಕೈಟ್ ಅರ್ಲಿ ನಂಚಿನ ಈ ತುಡರು ನನ್ನ ಈ ಊರುಗು ಬಲ್ಪಾವಡು ಪನ್ಪುನ ಭಿನ್ನೈಪು ಇನಿ ಈ ಸ್ವಾಮಿಲ್ಲ ಕೈಟ್ ಅರ್ಲಿ ನಂಚಿನ ತುಡರ್ಡು ನಮ್ಮ ಊರುಗು ಬರ್ಪು ನಂಚಿನ ಕಷ್ಟ ನಷ್ಟ ದುಃಖಲು ದಾದಿತ್ತು ನಾಡಲ ಆ ಒಂಜಿ ಅಗ್ನಿಡವ ಆಹುತಿಯಾದ ನನ್ನ ದುಮ್ಮುಗು ನಮ್ಮ ಊರುಡು ಇನಿ ಅರ್ಲಿ ನಂಚಿನ ತುಡರು ಬೊಲ್ಪಾದು ತೋಜಡು ಪನ್ಪುನ ಅರಿಕೆನು ಆ ಭಗವಂತಡ ಮಲ್ತೊಂದು ಮಿತ್ತ ಚಾವಡಿದಿತ್ತಿನ ಮಾತ ಪದುಕೆರ್ಲ ಒಟ್ಟಿ ಸೇರಿಗೆ ಆದ ಮಿತ್ತ ಚಾವಡಿಡಿತ್ತು ನಂಚಿನ ಪವಿತ್ರವಾಯಿನ ತುಡರನ ಅರ್ಲಾದು ಬೊಲ್ಪುನು ತೋಜಾಡು ಪನ್ಪುನ ಭಿನ್ನೈಪುನ ಮಲ್ತೊಂದುಲ್ಲೆ ಇವಂಜಿ ತುಡರ್ ಅರ್ಲಾವಟಿಗೆಡು ಮಾತ ಪದುಕಿರ್ಲ ಜೊತೆಯಾದ ತುಡರ್ ಅರ್ಲಾದು ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮದ ಈ ಒಂಜಿ ಸಭಾ ಕೂಟಗ ಚಾಲನೆಯನ್ನು ಕೊರಡು ಪನ್ಪಿನ ಭಿನ್ನೈಪುನ ಮಲ್ತೊಂದುಲ್ಲೆ ಆ ಪವಿತ್ರವಾಯಿನ ತುಡರು ಪವಿತ್ರವಾಯಿನ ಅಸ್ತಡು ಸ್ವಾಮಿಲ್ಲ ಆ ಒಂಜಿ ದಿವ್ಯ ಅಸ್ತಡು ತುಡರ್ ಅರ್ಲದಂಡು ಅವೇ ತೊಟ್ಟಿಗೆ ವೇದಮೂರ್ತಿ KS ಅನಂತ ಅಸ್ರಣ್ಯರು ಕಾನ ಬೆಳುವೈ ಮೇರ್ಲ ಜೊತೆಯಾದ ಮಂತ್ರ ಪಠಣದೊಟ್ಟಿಗೆ ಮಿತ್ತ ಚಾವಡಿಡು ತುಡರ್ನ ಅರ್ಲಾದು ಕೂಡಿನ ಮಾತೆರನ್ಲ ಜೀವನ ತುಡರ್ದ ಲೆಕ್ಕ ಬಲ್ಪಾವಡು ಪನ್ಪುನ ಭಿನ್ನೈಪುದೊಟ್ಟಿಗೆ ದೇವರಡ ಅರಿಕೆ ಮಲ್ತದ ನಮಕ ಮಾತೆರೆಲ್ಲ ಸರ್ವೇ ಜನ ಸುಖಿನೋ ಭವಂತು ಪನ್ಪಿನ ಉಡಲ ಸ್ವರತ್ತೊಟ್ಟಿಗೆ ದೇವರಡ ಅರಿಕೆ ಮಲ್ದೇರು ಆ ಅರಿಕೆ ಪ್ರಾಪ್ತಿಯಾವಡು ನನಾತ್ ಈ ಊರು ಬೆಳಗಡು ನನಾತ್ ಮಂಜನ ಕಟ್ಟೆ ಫ್ರೆಂಡ್ ಸರ್ಕಲ್ದ ಚಾಕ್ರಿಲ ಮಾತ ದೇವರಿಗೆ ಮೆಚ್ಚುಗೆ ಆದ ಈ ಮಣ್ಣಡು ಬೆಳಗಡು ಪನ್ಪುನ ಭಿನ್ನೈಪುದೊಟ್ಟಿಗೆ ಕಾರ್ಯಕ್ರಮನ ದುಂಬು ದಿಕ್ಕು ಕೊನವೊಂದುಲ್ಲ ಬಂದುಲೆ ಈ ಕಾರ್ಯಕ್ರಮಡು ಈ ಒಂಜಿ ಮಿತ್ತ ಚಾವಡಿಡು ಒಂಜಾತ್ ಕಾರ್ಯಕ್ರಮಲು ನಡಪರೆಗುಂಡು ಅಂಡ ನಮ್ಮ ಮಾತೆರ್ಲ ಇನಿ ಪೀಠನ ಉರ್ದು ಜೊತೆಯಾದ ಕುಲ್ದುನು ದಾಯಂದು ಕೇಂಡಂದಾಂಡ ಪರಮ ಪೂಜ್ಯ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿ ಓಂ ಶ್ರೀ ಶಕ್ತಿ ಗುರು ಮಠ ಶ್ರೀ ಕ್ಷೇತ್ರ ಕರಿಂಜೆ ಮೇರ್ನ ರಡ್ಡು ಪುರ್ಲದ ಆಶೀರ್ವಚನನ ಕೇನೊಡು ಆ ಒಂಜಿ ಆಶೀರ್ವಚನಗ ನಮ್ಮ ಮಾತೆರ್ಲ ಕೆಬಿಯಾದ ಉಂತೊಡು ಆನ ಆಶೀರ್ವಚನನ ಕೇನ್ನ ನಮ್ಮನ ಕೆಬಿ ಪಾವನ ಆವಡು ನಮ್ಮನ ದುಂಬುದ ಜೀವನ ಪೊರ್ಲಾವಡು ಪನ್ಪಿನಂಚಿನ ದುನಿಪುದೊಟ್ಟಿಗೆ ನಮ್ಮ ಮಾತೆರ್ಲ ಮಿತ್ತ ಚಾವಡಿದ ದುಂಬು ದಿಕ್ಕುಗ ದೀನಂಚಿನ ಪೊರ್ಲ ಆಸನಡೆ ಓಲಗಾದು ಸ್ವಾಮಿಲ್ಲ ಆ ಒಂಜಿ ಪೊರ್ಲದ ಆಶೀರ್ವಚನಗೋಸ್ಕರ ನಮ್ಮ ಮಾತೆರ್ಲ ಕೆಬಿ ಕೊಂಡೆ ಮಲ್ತು ಕಾತೊಂದುಲ್ಲ ಇತ್ತೆ
ಪರಮ ಪೂಜ್ಯ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿಲೆಡ ಆರ್ನ ಪಾದನೆ ಮುಟ್ಟುದು ಪಾದಗ ಮುಂಡನ ಊರೊಂದು ಅರೆಡ ಅರಿಕೆ ಮಲ್ತೊಂದುಲ್ಲೆ ಸ್ವಾಮಿಲೆ ಈರ್ನ ಆಶೀರ್ವಚನಗೋಸ್ಕರ ಕೂರ್ದಿನ ಸಭೆ ಕಿಬಿ ಕೊಂಡೆ ಮಲ್ತು ಕಾತೊಂದುಲ್ಲೇರಿ ಈರ್ನ ಆಶೀರ್ವಚನನ ಎಂಕಲ ಭಕ್ತಾಭಿಮಾನಿಲ್ಲ ದುಂಬು ದಿಕ್ಕಿಗೆ ದೀಲೇ ಪಂಡದು ಈರ್ನ ಪವಿತ್ರವಾಯಿನ ಪಾದನೆ ಮುಟ್ಟೊಂದು ಐಕ ಮುಂಡನ ಊರೊಂದು ಅರಿಕೆನ ಮಲ್ತೊಂದುಲ್ಲೆ. ಯೋಂಥ ಪ್ರವಿಶ್ಯ ಮಮ ವಾಚಮಿಮಾಂ ಪ್ರಸುಪ್ತಾಂ ಸಂಜೀವ ಯತ್ಯಕಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ಯಾಂಶ್ಚ ಹಸ್ತಚರಣ ಶ್ರವಣತ್ವಗಾಧೀನ್ ಪ್ರಾಣಾನ್ ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮತರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ ನಮಃ. ಶ್ರೀ ಹರಿಗುರುಭ್ಯೋ ನಮಃ. ಕಲಶದ ಮಧ್ಯೆ ನಮ್ಮ ವಿಶೇಷವಾದಿಪ್ಪನಂಚತನ ಪೂಜನೆ ಸ್ವೀಕರಿಸೈನಂಚತನ ಧರ್ಮ ಬೊಕ್ಕ ಸೇವೆದ ಪ್ರತೀಕವಾದಿಪ್ಪನಂಚತನ ಲಕ್ಷ್ಮೀ ಸಮೇತ ಸತ್ಯನಾರಾಯಣ ದೇವರನೆ ಶ್ರದ್ಧೆಡೆ ಭಕ್ತಿಡೆ ಪ್ರಾರ್ಥನೆ ಬಲ್ತೊಂದು ತುಳುನಾಡದ ರಾಜ್ಯದ ಕಲ ಒಂದು ಕೆಂಡ ಅವು ದೈವಾರಾಧನೆ ದೈವದ ಅಂಗಣ ಅಂದ ಲೆಕ್ಕ. ಅಂಚುತ್ತಿನ ದೈವದ ಅಂಗಣಡು ಆ ದೊಂಪದ ಬಲಿ ಸೇವೆನೆ ಪಡೆತೊಂಡ್ರೆಪ್ಪನಂಚುತ್ತನ ಧರ್ಮದೈವಳಲ್ಲಿ ಪಡ್ತುಡು ದಿನವರಿಕೆ ಮಂತೊಂದು ಈ ಒಂಜಿ ಧರ್ಮ ದೊಂಪದ ಬಲಿ ಸೇವೆದ ನಡುಟು ಒಂಜಾತೆ ಧರ್ಮ ಜಾಗೃತಿ ಆಗ್ಬಿಡು ನಮ್ಮೊಳ ಹಿಡ್ದು ಒರಿಯನ ಒರಿ ತೆರೆಯೋ ನೋಡು ಪನ್ಪುನ ಎಡ್ಡೆ ಉದ್ದೇಶನದಿ ಒಂದು ಕಾರ್ಯಕ್ರಮನು ಆಯೋಜನೆ ಮಲ್ತಿನಂಚುತ್ತನ ಮಂಜನಕಟ್ಟೆ ಫ್ರೆಂಡ್ ಸರ್ಕಲ್ ಮೊಕ್ಲೆಲ್ಲ ಬಾದಿ ಪ್ರೀತಿಪೂರ್ವಕ ಬಾದಿ ಅಭಿನಂದಿಸ ಒಂದು ನಮ್ಮ ವೇದಿಕೆದ ಮಿತ್ತೆ ವೇದಮೂರ್ತಿ KS ಅನಂತಾಸ್ರಣ್ಯರೆಲ್ಲ ಅರೆಲ್ಲ ಅಭಿನಂದಿಸ ಒಂದು ಬೊಕ್ಕ ಮಾಂತ ವೇದಿಕೆದ ಮಿತ್ತುಪ್ಪುನಂಚುತ್ತನ ಪ್ರೀತಿದ ಬಂಧುಳೆ ಸೇರ್ದಿನಂಚುತ್ತನ ಭಗವತ್ ಬಾಂಧವರೇ ಯಾನೆ ಈ ಮಂಜನಕಟ್ಟೆಗೆ ಒಂದು 2ನೇ ಸರ್ತಿ ಈ ಕಾರ್ಯಕ್ರಮಗೂ ಬರ್ಪುನಂಚುತ್ತನ ಮಲ್ಲ ಸೌಭಾಗ್ಯ ಅರಿವಾಣದಾತೆ ಉರುಟು ಸತ್ತಿಗೆ ದಾತೆ ಮಲ್ಲ ಪಣವುದಾತೆ ಪೊರ್ಲು ಒಂದು ಕೆಂಡ ಗಟ್ಟದ ಬರಿಡ್ದು ಸಮುದ್ರದ ಬರಿಮಟ್ಟ ವ್ಯಾಪಿಸೈನಂಚುತ್ತನ ನಾಡೋ ಒಂದು ಕೆಂಡ ಅವು ನಮ್ಮ ನಾಡೆ ಪರಶುರಾಮನ ಕೈಕುಡರಿಡಿ ಸೃಷ್ಟಿಯಾಯಿನಂಚುತ್ತನ ನಾಡೆ ನಂಗೆ ತುಳುನಾಡೆ ಎಂದು. ಈ ತುಳುನಾಡೆ ದಾಯಗೋಸ್ಕರ ನಂಗೆ ಪ್ರಸಿದ್ಧಿ ಆಂಡೆ ನಮ್ಮ ಇನಿ ಭಾರತ ದೇಶಂತು ಏರಪೊಂಡ ಭಾರತ ಮಾತೆ ಎಂದು ಬಂತು. ನಮ್ಮ ಕರ್ನಾಟಕನು ತುಯರಪೊಂಡ ನಮ್ಮ ಭುವನೇಶ್ವರಿ ಮಾತೆ ಎಂದು ಬಂಡ ನಮ್ಮ ಲೆಪ್ಪುವ ಅಲ್ತರದಿಲ್ಲ ತುಳುನಾಡಿಗೆ ಬತ್ತಣಂದಾಂಡ ತುಳು ಅಪ್ಪೆ ಮಾಡದು ನಮ್ಮ ಲೆಪ್ಪುವ ಇಂಚ ನಮಗೆ ಭಾರತ ಮಾತೆ ಕರ್ನಾಟಕ ಮಾತೆ ಅತ್ತಂಡ ತುಳು ಅಪ್ಪೆ ಪಂಪುನಂಚುತ್ತನ ವಿಶೇಷವಾದ ನಮಗೆ ಈ ಮೂಜಿ ವ್ಯವಸ್ಥೆನ ಮಾತ್ರ ಅಪ್ಪೆ ಸಮಾನವಾದ ನಮ್ಮ ತುಯ್ಯರೆ ಸಾಧ್ಯತೆ ಉಂಡು. ಬಾಕಿ ನಮಗೆ ಒವೇ ರಾಜ್ಯಗಳೇನು ತುಯ್ಯರೆ ಪೊಂಡಲ ಅವೇನೆ ಅಪ್ಪೆ ಪಂಪುನಂಚುತ್ತನ ಮೋಕ್ಯದ ಭಾಷೆಡೆ ನಮ್ಮ ಲೆಪ್ಪಿಯರೆ ನಮ್ಮ ಸಾಧ್ಯ ಇಜ್ಜಿ ಅಂಚಾದ ನಮ್ಮನ ಈ ತುಳು ಅಪ್ಪೆನ ಜಕ್ಕೆಲಡ್ ಅವೇತೋ ವೀರ ಪುರುಷರ್ನಗಳು
ಈ ತುಳುನಾಡದ ಸಂಸ್ಕೃತಿ, ಆಚಾರ ವಿಚಾರ, ಘನ ಪರಂಪರೆ, ದೈವಾರಾಧನೆ, ದೇವತಾರಾಧನೆ ಒಂದೇಟು ಮಾತ್ರ ಭರಿಯಾತ್ ನಮ್ಮನ ಕಾಯ ಬಿಡ್ದು ಮಾಯಸ್ಸು ಹಿಡಿದಿನಕ್ಕಳು ಮಸ್ತು ಜನ ಉಳ್ಳೇರು ನನಗೆ ಆತ್ಮೀಯರುಡ ಒರಿಡಲೆತ್ತು ಕೇಂಡೆ ಅನ್ನು ಇಡೆಗೆ ಮಂಜನ ಕಟ್ಟೆ ಎಂದು ಪಡೆದು ದಾಯಿಗೆ ಪುದರಾತಿನಿ ಇಂದ ಬಹುಶಃ ನಮ್ಮ ಇತ್ಯದ ಕಿನ್ಯ ಜೋಕ್ಲೆಗೆ ಮಾಂತ ನಮ್ಮ ತುಳುನಾಡದ ದೈವ ದೇವೇರಿ ಆತನ ಕರಿದು ಬೋತಿನಂಚತನ ನಮ್ಮ ಒಂಜಿ ಪೂರ್ವ ಹಿನ್ನೆಲೆ ಈ ತುಳುನಾಡದ ನಮಗೆ ಬಹುಶಃ ನಮಗೆ ಗೊತ್ತಿಪ್ಪೇರೆ ಸಾಧ್ಯ ಇಜ್ಜಿ ಅಂಡ ಆ ರೀತಿ ಪಂಡೇರು ಮುಲ್ಪ ಅಗೋಳಿ ಮಂಜಣ್ಣನ ಒಂಜಿ ಇತಿಹಾಸ ಉಂಡು ಒಂದು ಅಗೋಳಿ ಮಂಜಣ್ಣ ಏನು ಪಂಡ ತುಳುನಾಡು ಭಾರೀ ಶಕ್ತಿವಂತ ಒಂಜಿ ವ್ಯಕ್ತಿ ಆಯೆ ಎಂಚಂದ ಕೆಂಡ ಐಕ ಮಾಂತ ಭಾರಿ ತುಳುನಾಡು ನಮಗೆ ಒಂಜಿ ಪಾರ್ಧ್ವನದ ಮುಖಾಂತರ ಬಾದೆ ಐತ ಮುಖಾಂತರ ನಮ್ಮನ ಇತಿಹಾಸನು ತೆರಿಪವನಂಚತನ ಕೆಲಸ ಹಾಕೊಂಡು ఆయన ಕಂಗಣ ಒಂದು ಕೆಂಡ ಬಟ್ಟಲ ಒಂದು ಕೆಂಡ ಬಾಕ್ಯಾರಿಗೆ ಒಳಸು ಏತು ಬಲಸೊಡು ಒಂದು ಕೆಂಡ ಐಕೊಂಜಿ ಕಲ್ಲುದ ಹತ್ತು ಎತ್ತರದ ಪುದರ ಐಕೆ ಇಚವಾಂತೆ ಒಂಜಿ ವೈಶಿಷ್ಟ್ಯಪೂರ್ಣವಾದಿತ್ತಿನಂಚತನ ಅರ್ಥನು ದಿಂಜಿ ಸಾದು ಅಗೋಳಿ ಮಂಜಣ್ಣನ ಆ ವೀರ ಶೌರ್ಯದ ಬಗ್ಗೆ ನಮಕಿನಿ ನಮ್ಮ ತುಳುನಾಡದ ಕತೆಕ್ಲೇಡ್ ನಮ್ಮ ಏನಕ್ಕೇನೊಂದುಳ್ಳ ಬಹುಶಃ ದುಮ್ಮದ ದಿನಕ್ಲೇಡ್ ನಮ್ಮ ತುಳುನಾಡದ ಅಸ್ತಿತ್ವ ತುಳುನಾಡು ಎಂಚ ದೇವತಾರಾಧನೆ ದೈವಾರಾಧನೆ ನಾಗಾರಾಧನೆ ಒಂದು ಮೂಜೆ ನಮ್ಮ ಒಟ್ಟಿಗೆ ತುಯ್ಯರೆ ಸಾಧ್ಯತೆ ಉಂಟು ನಮಗೆ ನೆಟ್ಟಲ ಈ ಅಗೋಳಿ ಮಂಜಣ್ಣನ ಕತೆಕ್ಲಿ ನಿಂಕಲ್ನ ಕಿನ್ಯಪ್ಪನಾಗ ಪುರಾಶ್ರಮಣ ಮಾತ ಇಂಕಳು ಕೇನೊಂದಿತ್ತೆ ಅಯೊಂಜಿ ತಪ್ಪುದ ಕಟ್ಟನೆ ಕಟ್ಟಿ ಎಂದಿತ್ತಂಡ ಅಂಡ ಅಯ್ಯನ್ ದೇರ್ಪೇರಿ ಎರಡ್ಲ ಸಾಧ್ಯ ಒಂದಿಜ್ಜಂಡಿಗೆ ಆತ ಮಲ್ಲ ತಪ್ಪುದ ಒಂಜಿ ಕಟ್ಟನೆ ಆಯ್ ಕಟ್ಟೊಂದಿತ್ತೆ ಎಂದೆ ಐಟೆ ಅವೇನು ದೇರ್ಪಡೊಂದಂಡ ಏತೋ ಜನ ಭಂಗ ಬರೋಡು ಇತ್ತಂಡು ಎಂದೆ ಅಪಣ ನಮ್ಮ ತುಳುನಾಡದ ಘನತೆದಾದ ತುಳುನಾಡದ ಪೆರ್ಮೆದಾದ ಅಂತ ನಮಗೆ ನೆಟ್ಟ ಅರ್ಥ ಆಪುಂಡು ಏತೋ ವೀರ ಪುರುಷರ್ನಕಲು ಜನ್ಮ ತಾಳಿನಂಚುತ್ತನೆ ಏತೋ ದೈವ ದೇವರ್ನಕಳು ಈ ಮಣ್ಣಡು ಬತ್ತದ ನೆಲೆ ಉಂತಿರಂಚುತ್ತನೆ ಆ ಜಾಗೆ ನಮಗೆ ತುಳುನಾಡು ಎಂದು ಐಟಲ ನಮಗೆ ವಿಶೇಷತೆ ಎಂಜಿನಂದು ಕೆಂಡ ಆ ಮಂಜನ ಕಟ್ಟೆಡು ಆ ಮಂಜಣ್ಣನ ಪುದರ್ ಏಪಲ ಸದಾ ಕಾಲ ಅವೇನೆ ವೇದಿಕೆಡಿತ್ತಿನಕಳು ನೆಂಪು ಮಲ್ಪಡು ವೇದಿಕೆಡಿತ್ತಿನಕಳು ಒಂಜಾತೆ ತುಳುನಾಡಿದ ವಿಶಿಷ್ಟತೆದ ಬಗ್ಗೆ ಒಂಜಾತೆ ಪಾತ್ಯರೋಡು ನಮಗೆ ಆತ ಮಾತ್ರ ಬತ್ತೆ ತುಳುನಾಡಿದ ಘನ ವೈಭವವನ್ನು ನಮಗೆ ಸಾರೋಡು ಪನ್ಪನಂಚತನ ಎಡ್ಡೆ ಉದ್ದೇಶಡು ನವನ ಒಂಜಾತೆ ಜವಣೀರ್ನ ಕೂಟ ಆ ಮಂಜನ ಕಟ್ಟೆ ಫ್ರೆಂಡ್ ಸರ್ಕಲ್ ಎಂದೇ ಮಲ್ತದೆ ಯಾನಕಳ್ಳ ಕೇಂಡೆ ಮಂಜನ ಕಟ್ಟೆ ಫ್ರೆಂಡ್ ಸರ್ಕಲ್ ಎಂದ ನಿಗಳು ಎಡ್ಡೆ ಪುದರಂದಿ ಒಂದರಿ ಅಂಡ್ ಐತ ಉಳ ಹಿಡಿದು ದಾದ ಕಾರ್ಯವನ್ನು ಮಲ್ಪರೆ ಎಂದು ಅಪ್ಪ ಕೊಂಜಾತಿ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕವಾದಿತ್ತನಂಚತನ ಕಾರ್ಯ ಅಂದೆ ಒಂದು ಬಹಳ ಸಂಘಟನೆಯಲ್ಲೂ ಬಹುಶಃ ಈ ಕಾರ್ಯವನ್ನು ಮಾತ್ರ ಮಲ್ತೊಂದಿಪ್ಪ ಎಂಕೆ ಭಾರಿ ಒಂಜಿ ಸಂತೋಷ ಆಯ್ನಂಚತನ ವಿಚಾರ ಭಾರಿ ಈ ಒಂಜಿ ಲೇಸಿಗೆ ಬಂದಾಗ ಉಡಲು ದಿಂಗಿದು ಬತ್ತಿನಂಚತನ ವಿಚಾರ ಒಂದು ಕೆಂಡ ನಮಗೆ ದೈವಾರಾಧನೆ ಬರ್ಪುಂಡು 4 ಗುತ್ತು 14 ಗುತ್ತು ಇಂಚವಾಂತ ಗುತ್ತು ಬರ್ಕೆಲ್ನ ವಿಚಾರಗಳು ಪೂರ ಬರ್ಪುಂಡು ಬಹುಶಃ ಇತ್ತೆವಾಂತ ಗುತ್ತು ಬರ್ಕೆದ ಬಗ್ಗೆ ಆತ ನಮ್ಮ ಮಕ್ಕಳಿಗೆ ಏರೆಗಳ ಪರಿಪೂರ್ಣವಾದ ತಿರಿತಿನಂಚತನ ವಿಚಾರ ಇಜ್ಜಿ ನಮಗೆ ಆ ಗುತ್ತು ಬರಿಕೆಗೆ ನ್ಯಾಯನು ಅನುಸಂಧಾನ ಮಲ್ಪುನಂಚುತ್ತನ ನ್ಯಾಯ ತೀರ್ಮಾನ ಕೊರಪುನಂಚುತ್ತನ ಒಂಜಿ ಶಕ್ತಿ ಸಾಮರ್ಥ್ಯ ಇತ್ತಂಡು ಎಂಕೆ ಸಂತೋಷ ಆಯಿನಿ ಒಂದುವೆ ಈ ವೇದಿಕೆ ಒಂಜಾತೆ ಗುತ್ತು ಬರ್ಕೆಗೆ ಸಂಬಂಧಪಟ್ಟಿನಂಚುತ್ತನಕಲ್ಲ ಹಿರಿಯರ ನಕಲೇನು ಸೇರಿಸ ಒಂದು ಈ ವೇದಿಕೆಗೆ ಆ ಮಂಜಣ್ಣನ ಶಕ್ತಿ ದಿಂಜಾಯನಕ್ಕೋಸ್ಕರ ನಮ್ಮನ ಮಂಜನ ಕಟ್ಟೆ ಫ್ರೆಂಡ್ ಸರ್ಕಲ್ ದಕ್ಲೇನೆ ಭಾರೀ ಪ್ರೀತಿಪೂರ್ವಕವಾದವರ ಅಭಿನಂದಿಸ ಎರೆಯಾನು ಇಚ್ಛೆ ಪಡೆಯೊಂದುಳ್ಳೆಯಾನು ದಾಯಗೊಂದು ಕೆಂಡ ಅಳಿದು ಪೋಪುನಂಚುತ್ತಿನ ವಿಚಾರೊಳೇನೆ ಒರಿಪವನಂಚುತ್ತಿನ ಒಂಜಿ ತಿಳಿವು ಕೊರಪುನಂಚುತ್ತಿನ ಕಾರ್ಯಕ್ರಮ ನಮಕ್ ಬೋಡು ಇತ್ತೆ ಅಳಿವಿನ ಅಂಚಿಡಿತ್ತಿನಂಚುತ್ತಿನ ಅಳಿದು ಪೋಪುನಂಚುತ್ತಿನ ಆ ವ್ಯವಸ್ಥೆಳೇನೆ ಪುನರಪಿ ನಮನ ಯುವ ಪೀಳಿಗೆಗೆ ನಮನ ಜೋಕ್ಲೆಗವೇನೆ ತೆರಿಪವನಂಚುತ್ತಿನ ಕೆಲಸ ಆಗೋಡು ಆ ಕೆಲಸ ಬಹುಶಃ ಈ ದೊಂಪದ ಬಲಿತ ಸಮಯ ಸಂದರ್ಭಡು ಬಾರಿ ಪೊರ್ಲುಡೆ ನಮಕ ಅರ್ಥಪೂರ್ಣವಾದ ಆಪುಂಡು ಅಂಡ್
ಇಂಕುಳ್ಳವಂತೆ ಈ ದೈವಾರಾಧನೆ ದೇವತಾ ಆರಾಧನೆ ನಾಗಾರಾಧನೆದ ಧರ್ಮ ಲೇಸುಲಿಡ್ಮ ಅಂತ ಒಂಜಿ ಒಟ್ಟೊಟ್ಟಿಗೆ ಅಪನಂಚುತ್ತನ ಕೆಲವು ಲೇಸುಲು ಉಂಡವು. ಆಪಗೆ ದೊಂಪದ ಬಲಿಕ್ಕೆ ಬರೀ ಕಡಿಮೆ ಜನಗಳು ಸೇರಿನ ಜಾತ್ರೆಗಂತೆ ಭಾರಿ ಹೆಚ್ಚ ಅಂಡ ಮಂಜನ ಕಟ್ಟೆಡೆ ಈ ದೈವಗಳ ಬಗ್ಗೆ ಒಂದು ಅಪಾರವಾದಿತ್ತಿನಂಚುತ್ತನ ಅಭಿಮಾನ ಜೊತೆಟ್ಟೆ ತುಳು ಭಾಷೆ ತುಳು ಮಾಡಿದ ಬಗ್ಗೆ ಅಪಾರವಾದಿತ್ತಿನಂಚುತ್ತನ ಪ್ರೀತಿ ಒಂದು ನಂಗೆ ಮೂಲು ಸೇರ್ದಿನಂಚುತ್ತನ ಸಬೇಟಿನ ಅಂಕ ಗೊತ್ತಾಪುಂಡು ನಮಗೆ ದಯಕೆಂಡ ಆ ಗಂಧದಿರಕ್ಕೆ ಕೈ ಒಡ್ಡಿಯರೆ ಸರದಿ ಸಾಲಡು ದಿನಂಚುತ್ತನ ಆ ಒಂಜಿ ಭಕ್ತರೆಂತೂ ನಾ ಗೊತ್ತಾಪುಂಡು ಈ ಭಾಗಡು ಒಂಜಿ ಆತೆ ಧರ್ಮ ಜಾಗೃತಿ ಅಂತಂಡಿ ಅಂಚಾದೆ ಆ ಧರ್ಮ ಜಾಗೃತಿಯ ಬಗ್ಗೆ ಪಿರೋರ ಎಚ್ಚರಿಸೋಡು ಒಂದು ಇಜ್ಜಿ ದಯಕೆಂಡ ಈ ವೇದಿಕೆಡೋರ ಸರಿಯಾದ ತೋಂಡು ಪೂರ ಹಿರಿಯರ್ನ ಕುಳೇ ಜಾಸ್ತಿ ದಾಗಿನ ಬನ್ನಾಗ ಯಾನ ಬೊಕ್ಕ ಹಸ್ರ ನೀರು 2 ಜನ ಮಾತ್ರ ಬಾರಿ ಕಿರಿಯರ ಅಂತ ತೋಜುಂಡು ಅಂಚಾದೆ ಹಿರಿಯರ್ನಗಳು ದಿಂಜಿ ದಿನ ಲೇಸೆ ಅಗಲ್ನ ಜೀವನೋಡು ಅಧ್ಯಯನೋಡು ಜಾಸ್ತಿ ಅನುಭವ ಅಗಲ್ಡ ಉಂಡು ಒಂದು ಅರ್ಥ. ಅಧ್ಯಯನ ಬೇತೇನೆ ಅನುಭವ ಬೇತೇನೆ ಎಂದೆ ಅಂಚ ಅನುಭವ ಕೊರ್ನ್ಯಾತೆ ಜ್ಞಾನ ಅಧ್ಯಯನ ಕೊರಿಯರೆ ನಂಗೆ ಸಾಧ್ಯ ಇಜ್ಜಿ. ಈ ಅನುಭವ ಅಂದು ಬಂದ್ಬಿನವು ಆಯ್ತ ಮೂಲ ಒಂದು ಕೆಂಡ ಸಮಸ್ಯೆ ಎಂದರ್ಥ. ಸಮಸ್ಯೆ ಅನುಭವ ನಂಗೆ ಕನಪುಡು ಒಂದು ಅನುಭವ ಅಪಾರವಾದಿತ್ತಿನಂಚುತ್ತನ ಪುಸ್ತಕ ಕೊರಂದಿನಂಚುತ್ತನ ಅಧ್ಯಯನ ಕೊರಂದಿನಂಚುತ್ತನ ಜ್ಞಾನ ಸಂಪತ್ತನ್ನು ನಂಗೆ ಕೊರ್ಪುಡು ಒಂದು ಅಂಚಾದ ನಮ್ಮ ಹಿರಿಯರ್ನಗಳು ಅಗಲಗಲ್ಲ ಗುತ್ತು ಮಡಸ್ಥಾನ ನೆಟ್ಟು ಮಾಂತ ಒಂಜಿ ಇತ್ತೊಂದು ಎಂಚ ಮಾತ ಬತ್ತಿನಂಚುತ್ತನ ಸಮಸ್ಯೆಗೆ ದೈವ ಪ್ರೇರೇಪಣೆ ಕೊರನೆ ಮುಖಾಂತರಾದ ಅನುಭವವನ್ನು ಪಡೆತೊಂದು 5 ದಿಕ್ಕಿನಂಚುತ್ತನ ಜ್ಞಾನದ ಮುಖಾಂತರವಾದ ಐಕೊಂಜಿ ಪರಿಹಾರನು ಸೂಚಿಸ ಹೊಂದಿತ್ತೀರಿ ಎಂದರ್ಥ. ಅಂಚಾದಿಯಾನೆ ಐಕೆ ಪಣ್ಣಿಯಾನೆ ಇಂಗಳು ಹೆಚ್ಚ ಮುಲ್ಪದಾಲ ಪಾತಿರುಡಂಚುತ್ತನ ಅವಶ್ಯಕತೆ ಇಜ್ಜಿಂದು ಒಂಜಿ ಕಡೆಟೆ ತುಳುನಾಡದ ಬಗ್ಗೆ ತುಳುವ ಸಂಸ್ಕೃತಿಯ ಬಗ್ಗೆ ಪಾತಿರ್ನಾಗ ನಮ್ಮ ಒಂಜೇನು ಬಾರಿ ಗಂಭೀರವಾದ ತುಳುನಾಡದ ಕುಳು ತೆರೆಯೋ ನೋಡ್ದಂಗೆ ದಾಯಗಂದು ಕೆಂಡ ಈ ತುಳುನಾಡದ ವಿಶಿಷ್ಟತೆ ಎಂಚಂದು ಕೆಂಡ ಪರಶುರಾಮೆ ಒಲ್ಪ ತುಯರ ಪಂಡಲ ಒಂಜಿ ಅಂಗೈದಾತೆ ಅಗೆಲದ ಜಾಗತಿಕ್ಕಂದಿನಂಚಿತಿನ ಪೊರ್ತುಡು ತನ್ನ ಕುಡರಿನ ಬೀಜಿನಾಗ ಕಡಲೆ ಪಿರಬೋದು ಒಂಜಾತ ಜಾಗಿಯನ್ನು ಕೊರನೆಂಚಿತಿನ ನಾಡು ನಂಗೆ ತುಳುನಾಡು ಎಂದರ್ಥ. ಈ ತುಳುನಾಡದ ಬಗ್ಗೆ ನಮ್ಮ ತುಯ್ಯರೆ ಪೋಂಡು ಅಂಡ ಇನಿ ನಮ್ಮ ಇನಿ ಕೆಲವಾರು ವರ್ಷದಿಂಚಿ ತೂಪ ಅವಳು ಸುನಾಮಿ ಬತ್ತದ ಅಡಿಮೇಲಾಂಡಿ ಮುಲ್ಪ ಭೂಕಂಪ ಆಂಡಿ ಅವಳು ಜಲಪ್ರಳಯ ಆಂಡಿ ಬಾಕಿದಲ್ಪ ಪೂರ ಕೊಚ್ಚೊಂದು ಬೋಂಡು ಅಲ್ಪ ಮಾಂತ ಗುಡ್ಡೆ ಜರಿದು ಬರಿಯಾತ ಜನತೆ ಸಾವು ನೋವನ್ನು ಅನುಭವಿಸಯಿರೆ ಎಂದು ನಿಗಳು ಒಂಜಿ ಕ್ಷಣ ಯೋಚನೆ ಬಂತದ್ದು ತೋಲೆ ಪ್ರೀತಿದ ಬಂದುಲೆ ನಮ್ಮ ತುಳುನಾಡು ಒಲಾಂಡಲ ಕಡಲು ಅಬ್ಬರಿಸಾದು ಸುನಾಮಿ ಬತ್ತದ ಅಡಿಮೇಲಾದ ಪೂರ ಮುರ್ಕುಣಿಗೆ ಬಂಡದ್ದಲ್ಲ ಅಂಡಲಾತಿನ ಉಂಡ ಓಲಾಂಡಲ ಮಲ್ಲ ಗುಡ್ಡೆ ಜರಿದು ಸಾವಿರಾರು ಜನ ಐತೆ ಅಡಿಟ್ಟು ಬುರ್ದು ಅಗಲ ಪತ್ತಿನ ಇಜ್ಜಿಂದ ಆಯ್ನ ಉಂಡ ಅತನ ಅಂಡ ಪೂರಾ ನೀರುಡು ಕೊಚ್ಚೊಂದು ಬೋರ್ಡು ಪನ್ಪನಂಚುತ್ತನ ವಿಚಾರ ಉಂಡ ಇಜ್ಜಿ ದಾಯಿಗೆಂದಕ್ಕೆ ಎಂಡ ತುಳುನಾಡು ಎಂದು ಪಂಡ ಅವು ಸತ್ಯದ ನಾಡು ತುಳುನಾಡು ಎಂದು ಪಂಡ ಅವು ದೈವಳ್ಳ ನಾಡು ತುಳುನಾಡು ಎಂದು ಪಂಡ ಅವು ನಾಗಾರಾಧನೆದ ನಾಡು ನವ ಇನಿ ತೂಪ 7 ಸಿರಿಕುಲು ಒರಿ ಕುಮಾರೆ ಎಂದು 7 ಸಿರಿಕಲೆ ನಮಕ್ಕೆ ತುಯರ ಪೋಂಡ ಸಿರಿ ಹಬ್ಬಗದಾರಗ ಸೊನ್ನೆಗಿಂಡೆ ಅಲ್ತದ ಪಕ್ಕ ಸಾಮು ಧಾರು ಪನ್ಪುರಂಚುತ್ತನ ಆ 7 ಸಿರಿಕಲು ಒರಿ ಕುಮಾರೆ ಮುಕಲ್ನ ಪುಟ್ಟು ಪರಪ್ಪನ ನಮನ ತುಳುನಾಡು ಒರ್ಮೆ ನಮಕೇನೊಂದಿತ್ತ ಅಂಚಾದ ಒಂದು ಮಾತ ಮೇಳೈಸ ನೆಡ್ದಾರ ಮುಲ್ಪ ಅಭೂತಪೂರ್ವವಾದಿತ್ತನಂಚುತ್ತನ ಶಕ್ತಿ ನೆಲೆ ಊರು ನೆಡ್ದಾರ ತುಳುನಾಡಿನ ಒವೇ ಸುನಾಮಿ ಆತನ ನಾನೊಂಜಿ ಕುಡೊಂಜಿ ಪ್ರಕೃತಿ ವಿಕೋಪ ಬತ್ತದು ಓಲ ಅಡಿಮೇಲೆ ಆತನ ಎಂದು ನಂಗೆ ಪಣಿಯರೆ ಸಾಧ್ಯ ಇಜ್ಜಿ ದಾಯಿಗೋಸ್ಕರ ಸಾಧ್ಯ ಇಜ್ಜಿ ಇಂದ್ಲ ಪಂಡೇನೆ ಮುಲ್ಪ ನಮಡಪ್ಪುನಂಚುತ್ತನ ದೈವಾರಾಧನೆ ನಮಡ ಉಪ್ಪುನಂಚುತ್ತನ ದೇವತಾರಾಧನೆ ನಮಡ ಉಪ್ಪುನಂಚುತ್ತನ ಆ ತುಳುವ ಸಂಸ್ಕೃತಿದ ಕೆಲವಾರು ಆಚರಣೆಲು ನಮ್ಮ ನಿನಿಕ್ಕಲ ಭದ್ರವಾದ ಅವು ಒರಿತೊಂದುಂಡು ನನಲ ನಮಾವೇನೆ ನಮ್ಮ ಕಿನ್ಯ ಜೋಕ್ಳೆಗೆ ತೆರಿಪವನಂಚುತ್ತನ ಆ ಕ್ರಿಯೆ ನಮೈನಿ ಮಲ್ಪುನವು ಮಸ್ತ್ ಅತ್ಯ ಅಗತ್ಯವಾದಿತ್ತನಂಚುತ್ತನ ವಿಚಾರ
ಅದಕ್ಕೋಸ್ಕರ ಈ ಮಂಜನಕಟ್ಟೆ ಈ ಫ್ರೆಂಡ್ಸ್ ಸರ್ಕಲ್ ಆಯೋಜನೆ ಮಲ್ತಿನಂಚತ್ತಿನ ಕಾರ್ಯಕ್ರಮ ಐತಿ. ತುಳುವ ಭಾಷೆ ನಮಕ್ಕೆ ತುಳುವ ಸಂಸ್ಕೃತಿ ಐತ ಜೊತೆಟ್ಟು ಧರ್ಮ ಭಾರತ ದೇಶ ಐತೊಳೈಪುನಂಚತ್ತಿನ ಸನಾತನ ಧರ್ಮದ ಸವಿಸ್ತಾರತೆ ನಮೋಂತೆ ತಿರಿಯು ನೋಡು. ಒಂದು ನಮಕಿನಿ ಧರ್ಮ ಅಂದ ಪನ್ನಾಗ ಒಂತೆ ಗೊಂದಲ ಬೇರೆ ಶುರು ಆಪುಂಡು. ಅವು ಧರ್ಮ ಅಂದ ಪಂಡ ಈಕೆ ಹಿಂದೂ ಧರ್ಮನೇ, ಕ್ರಿಶ್ಚನ್ ಧರ್ಮನ, ಮುಸ್ಲಿಂ ಧರ್ಮನ, ಜೈನ ಧರ್ಮನ, ಬೌದ್ಧ ಧರ್ಮನ ಇಂಚ ಅಂತ ನಮಕೊಂತೆ ಗೊಂದಲಗೂ ಈಡಾಪುರಂಚತ್ತಿನ ಪರಿಸ್ಥಿತಿ. ಧರ್ಮ ಅಂದ ಪಂಡದಾದಂಕೆ ಅವು ಧಾರಣೆ ಮಲ್ಪರೆಪ್ಪುನವೇ ಧರ್ಮ ಅಂದರ್ಥ. ಧಾರಣೆ ಮಲ್ಪರೆಪ್ಪುನವು, ಆಚರಣೆ ಮಲ್ಪರೆಪ್ಪುನವು, ನಮ್ಮ ಜೀವನ ಪಾವನ ಮಲ್ಪರೆಪ್ಪುನವು, ನಮ್ಮ ಬದುಕಿನ ಪೊರ್ಲು ಮಂತದೆ, ನಮ್ಮ ಬದುಕಡು ಕೆಲವಾರು ವಿಚಾರಗಳೇನು ಸಂಗ್ರಹಣೆ ಮಂತದೆ, ನಮ್ಮಡ್ದು ಬೊಕ್ಕುರಿಯಾಗ ಕೆಲವಾರು ವಿಚಾರವನ್ನು ತೆರಿಪವನವೇ ನಿಜವಾದ ತುಯರೆಪೊಂಡ ಧರ್ಮ. ನೇನೆ ಇಡೀ ಜಗತ್ತಿಗೂ ಕಲ್ಪಾದ ಕೊರಣೆ ಅಂಚತ್ತನ ಒಂಜಿ ವಿಶಿಷ್ಟವಾದ ಇತ್ತಿನ ಅಂಚತ್ತನ ಧರ್ಮ ಉಂಡು ಬಂದುಲೆ. ಏರೆಡ್ದು ಶುರುವಾಣಂದಕ್ಕೆ ಎಂಡ ಗೊತ್ತುಜ್ಜಿ, ಏರು ನೆತ್ತ ಸ್ಥಾಪನೆ ಮಲ್ತೀರೆ ಎಂದಕ್ಕೆ ಎಂಡ ಅವು ನಂಗೆ ಗೊತ್ತುಜ್ಜಿ, ನೆತ್ತ ಇತಿಹಾಸ ಹಿನ್ನೆಲೆಯನ್ನು ಕೆದಕಂಡ ಏರು ಒಂದೇನು ಬರೆಯಿರು ಎಂದು ನಂಗೆ ಗೊತ್ತುಜ್ಜಿ. ಈ ಧರ್ಮದ ಮಿತ್ತೆ ಭಾರಿ ಆತು ದಾಳಿಲ ಅಂಡಲ ಅವೇನು ಎದುರಿಸಾದ ಸದೃಢವಾದ ಒಂದುದುಂಡು. ನಾಳೆ ವೇದಲು ನಂಗೆ ಪದ್ದಡ್ಮ ಪುರಾಣ ಇತಿಹಾಸಲು ಒಂದೇನು ಮಾತ ತುಯರೆ ಪೊಂಡ ಒಂದು ಇನಿಕಲ ಭದ್ರವಾದ ಒರಿದುಂಡು. ನೆತ್ತ ಮೂಲವು ಗುಟ್ಟು ಒಂದು ಕೆಂಡ ತಾನೇ ಬದುಕುನೆ ತೊಟ್ಟಿಗೆ ಬೊಕ್ಕೊರಿಲ ಬದುಕೊಡು ಆಯೆ ಬದುಕುನೆ ತೂದು ಯಾನು ಒಂಜಾತ ಸಂತೋಷಡು ಬದುಕೊಡು ಅಂತ ಪಣದು ವಿಶ್ವಗೆ ಸಂದೇಶವನ್ನು ಕೊರನೆ ಅಂಚುತ್ತನ ಒಂಜಿ ಶ್ರೇಷ್ಠವಾದಿತ್ತಿನ ಅಂಚುತ್ತನ ಮಾನವೀಯ ಮೌಲ್ಯನು ಪ್ರತಿನಿಧಿಸವನ ಅಂಚುತ್ತನ ಧರ್ಮ ಅಂದಿತ್ತಂಡ ಅವು ನಮ್ಮ ಧರ್ಮ ಸನಾತನ ಹಿಂದೂ ಧರ್ಮ ಅಂದ ಪಣಿಯರೆ ಭಾರಿ ಸಂತೋಷ ಪಡೆಪೆ ಬಂದಲೇ ಹೆಮ್ಮೆ ಪಡೆಪೇನೆ. ಇಂಚಿತ್ತಿನ ಧರ್ಮ ನಮಕ್ಕೆ ಈ ಧರ್ಮ ನಮ್ಮ ಪುಟ್ಟಿನ ಹಿಡಿದು ಬೊಕ್ಕ ಇಂಚಿತ್ತಿನ ಆಚರಣೆಯಲ್ಲಿ ಪೂರ ನಮ್ಮ ಮಲ್ಪುನ ಮಸ್ತ್ ಅಗತ್ಯತೆ ಉಂಡು. ಧರ್ಮ ಏಪ ಒರಿ ಉಂಡು ಒಂದು ಕೆಂಡ ಅವು ಆಚರಣೆ ನಮ್ಮಡ ಇತ್ತಂಡ ಮಾತ್ರ ಧರ್ಮ ಒರಿಯರೆ ಸಾಧ್ಯತೆ ಉಂಡು. ಇತ್ತೆ ಆಚರಣೆ ಹಿಡ್ದು ನಮಕ್ಕೆ ಆಚಾರ ವಿಚಾರ ಹೊಡೆದು ನಮಕ್ಕೆ ಪ್ರಚಾರ ಜಾಸ್ತಿ ಆತಂಡ ನಮಕ್ಕೆ ನಮ್ಮ ಐತೆ ಪ್ರಚಾರಗೂ ಬೋರ್ದು ನಮ್ಮ ಆಚಾರ ವಿಚಾರ ನಮ್ಮ ಮರಪು ನಂಚತ್ತನ ಈ ಪರಿಸ್ಥಿತಿ ನಮ್ಮ ನಿಜವಾದಿತ್ಯ ನಂಚತ್ತನ ಆಚಾರ ವಿಚಾರವನ್ನು ತೆರಿಪವನವೇ ಈ ಧರ್ಮಲೇಸದ ಉದ್ದೇಶ. ಬಹುಶಃ ಉಪಸ್ಥಿತಿಯಿಂದ ಮಾತ್ರ ಪಾಡ್ದೇರು ನಮ್ಮ ಸರಣ್ಯರೇನು ಪಾತಿರ್ವೀರ ಇಜ್ಜ ಅಂದ್ ಗೊತ್ತು ಜಿಂಕ್ ಅಂಡ ಪರಿಸರದ ರಾಯನ ಹಿಡ್ದಾರ ಬಹುಶಃ ಒಂಚೂರೇನು ಪಾತೆರಪವರ ಅಂತ ತೋಜುಂಡು ಹಿಂಗೆ ಅಂಚಾದೆ ಯಾನ್ ಶುರುಕ್ಕೆ ಪಂತೇನೆ ಕಾರ್ಯಕ್ರಮ ಆಯೋಜನೆ ಮನ್ಪನಕ್ಲೆಡ ಏನೊಂಜಿ ಸಂಕ್ರಾಂತಿದ ಹರಿ ಒಂಜಿ ಲೆತ್ತರು ಹೊಡ್ಚಿ ದಯಗಂತ ಪಣ್ಣ ನಿಗಲ ಪೊರ್ತುಗೆ ಇಂಕ್ ಬರಿಯರ ಬಂದು ಬೊಕ ನಿಗಲ ಲೇಸು ಮುಗಿನೇಟ ಮುಟ್ಟ ಇಂಕ್ ಕುಳ್ಳಿಯರ್ಲ ಬಂದೆ ಇಂದು ಪಂಡ ಒಂತೆ ತುರ್ತು ಕೆಲವು ಕಾರ್ಯೋಳಿತ್ತಿನ ಹಿಡ್ದಾರ ಹೆಂಗೆ ಬೇಗ ಪೋಡ ಆಗ್ಬಂಡು ನಮ್ಮ ಪಿದಂಡಲ ಅಸರಣ್ಯರು ಮುಲ್ಪದಾರೆ ಐನ ಹಿಡ್ದಾರ ಪೂರ್ತಿ ಸಭೆಯನ್ನು ಅಂತ ನಿಭಾಯಿಸವೇರೆಂದು ನನಗೆ ಧೈರ್ಯ ಉಂಡು. ಕಡೆಯತ ಪೊರ್ತುಡು ಒಂಜಿ ಪಾತ್ಯರ ಪಂಡದು ಏನೆ ಮುಗಿಪು ಏನೆ ಬಕಲ ಕೆಲವು ಜನ ಕೊರ ಉಂಡು ಮೇರೆ ಮುಗಿಪು ಏರೆಂದು ಬಂದ್ಪೇರಿ ಮೇರೆ ಮುಗಿಪು ಜೇರೆ ಅಂತ ನಾನೊಂದು 2 ನಿಮಿಷದಲ್ಲಿ ಮುಗಿಸ್ತೇನೆ ಎಂದು ಹೇಜಿ 2 ನಿಮಿಷದಲ್ಲಿ 20 ನಿಮಿಷ ಅಂಡಲ್ಲ ಮುಗ್ಗಿಯರಗೇನೋ ಜಿ ಇಂದ ಅಂಚ ಪಂತ್ಯರಿತ್ಯ ಮುಗಿಪು ಎಂದು ಅಂಚ ಏನು ಮುಗಿಪೆ ಎರಲದಲ್ಲ ಐತ ಬಗ್ಗೆ ಬೇಜಾರು ಮಲ್ಪೊಡ್ಚಿ ಬೊಗದಾಕೆಂಡ ನಿಗುಳ್ನ ಬಾರಿ ಅಪೇಕ್ಷೆ ಇಂಚಿನಂದಕೆಂಡ ಮುಲ್ಪೊಂಜಿ ಪಿಂಗಾರ ಕಲಾವಿದೇರು ಬೆದ್ರ ಮುಗಳೊಂಜಿ ಬಾರಿ ಪೊರ್ಲುದ ಒಂಜಿ ನಾಟಕಲ ಬಹುಶಃ ನಡಪರೆ ಉಂಡು ಐತ ನಿರೀಕ್ಷೆಡ್ಲ ಉಳ್ಳಾರೆ ಬೊಕ್ಕೊಂಜಿ ಕಡೆ ಇಟ್ಟು ಧರ್ಮದ ಇವದ ಅಭಯದ ನುಡಿ ಬೊಕ್ಕ ಮುಂಡವರಿತದ ಗಂಧ ಪಾಡ್ಪಾವೆ ಪನ್ಪುರಂಚತನ ದೈವದ ನುಡಿತ ಪ್ರಕಾರ ಆ ಒಂಜಿರ ಗಂದೋಳ್ನಗೆ ನೋಡು ಪನ್ಪುರಂಚತನ ಉತ್ಸಾಹ ಹೊಡಮ ಅಂತ ನಿಗಳುಪ್ಪಾರೆ ಐತ ಮಧ್ಯೆಡೆ ನಮ್ಮೊಂದೇನಿ ಒರಿಪಣವು ಏರ್ನ ಕೈಟುಂಡು ಈ ಪೂರ ವ್ಯವಸ್ಥೆನೇ ಒರಿಪನವು ಏರ್ನ ಕೈಟುಂಡು ಅಂತನ್ನಾಗ ಒಂಜಿಲ್ಲಡೆ ಅಜ್ಜರಿಗಿಲ ಪುಳ್ಳಿಗಿಲ ಅಂತೆ ಭಾರಿ ಅನ್ಯೋನ್ಯತೆ ಅಜ್ಜರಿಗೆ ಪುಳ್ಳಿಗೆ ಅಜ್ಜರಿಯಡ್ಡ ಭಾರಿ ಮೋಕೆ ದಯಪಂಡ ನಮ್ಮ ಇನಿ ತೂಪೈನಿ ನೀ ಅಜ್ಜೇರು ಒಳುಲ್ಲೇರು ಎಂಡಾಕಲು ವೃದ್ಧಾಶ್ರಮ ಉಳ್ಳೇರು ನಮ್ಮ ಇಲ್ಲಡೆ ಪ್ರಾಯದ ಕುಳಿತು ಏರ್ತಿಕ್ಕೆರೆ ಸಾಧ್ಯತೆ ಇಜ್ಜಿ ಅಜ್ಜಿನೇ ಕೇವಲ ನಮ್ಮ ಫೋಟೋಟೇ ತೂಪಣ ಅಂಚತ್ತನ ಒಂಜಿ ಪರಿಸ್ಥಿತಿ ಐತೆ ನಿರ್ಮಾಣ ಅಂತಂಡು ನೊಂತೆ ಬ್ಯಾರಿ ದುಂಬುದ ಕತೆ ನಮಕ್ಕೆ
ಅವಳು ಅಜ್ಜೆರ್ಲ ಪುಳ್ಳಿಲ ದಿನೋಲ ಒಟ್ಟಿಗೆ ದಾಗಿಂದ ಪನ್ನಗ ಜೋಕುಲು ಬೊಕ್ಕ ಪ್ರಾಯದಕ್ಕಳು ಒಂಜೇ ಲೆಕ್ಕ ಅಂದ ಲೆಕ್ಕ ದಾಗಿಂದ ಪನ್ನಗ ಆಕಲಿಗೆ ಭಾರಿ ಮುಟ್ಟದ ಸಂಬಂಧ ಭಾರಿ ಮೋಕೆ ಪುಳ್ಳಿರ್ಲೆಡ ಅಂಚ ಈ ಪುಳ್ಳಿನ ಸ್ವಭಾವ ಎಂಚಂದಕ್ಕೆ ಎಣ್ಣಗ ಒಂಜಾತ ಧರ್ಮದ ಬಗ್ಗೆ ಅಂತ ಅಭಿಮಾನ ಇಜ್ಜಿ ಅಜ್ಜರಿಗೆ ಅಂಚತ್ ಧರ್ಮದ ಬಗ್ಗೆ ಪಲ ರಾಮಾಯಣ ಮಹಾಭಾರತ ನೆತ್ತ ಕಥೆಕ್ಲೇನು ಒಂಜಾತ ಪನ್ಪಿನಿ ಈ ದೇಶದ ಬಗ್ಗೆ ಒಂಜಾತು ಕಥೆಕ್ಲೇನು ಪನ್ಪಿನಿ ತುಳುನಾಡದ ಬಗ್ಗೆ ಒಂಜಾತು ಕಥೆಕ್ಲೇನು ಪನ್ಪಿನಿ ದೈವಾರಾಧನೆದ ಬಗ್ಗೆ ಒಂಜಾತು ಕಥೆಕ್ಲೇನು ಅಂತ ಪಡೊಂದಿತ್ತೀರಿಗೆ ಪಂಡದು ಒಂಜಿ ದಿನ ಆ ಊರಿಗೂ ಭಾರಿ ಮಲ್ಲ ಒಂಜಿ ಸಂತ ಶ್ರೇಷ್ಠರು ಬತ್ತಿರಿಗೆ ಅರಗೆಂಚಂದ ಕೆಂಡ ಭೂತ ಭವಿಷ್ಯತ್ತು ವರ್ತಮಾನ ಕಾಲದ ಬಗ್ಗೆ ಭಾರಿ ತಿರಿತಿನಿಂದ ಆ ಊರುಡು ಮಾತ ಪ್ರಚಾರಾಂಡಿಗೆ ಪ್ರಚಾರ ಅಪ್ಪನಂಚುತ್ತನ ಪೊರ್ತುಡು ದಾದಾಂಡು ಸಾಲುಗಟ್ಟಲೆ ಜನಕ್ಕಳು ಆರ್ನ ಕೈತಡೆ ಪರಶುರುಮಂತರಿಗೆ ಆರ್ನ ಆಶೀರ್ವಾದನ ಅಂತ ಪಡೆತೊಂಡೇರಿಗೆ ಆಗಲ ಮನೋ ಅಭಿಷ್ಟ ಪೂರ ನೆರವೇರಂಡು ಆರು ಪಳ್ಳೆಕ್ಕಾಪಡು ಇಂಚ ಪೂರ ಮಾತ ಪ್ರಚಾರಕ್ಕೆ ಬಂದಾಗ ಈ ಅಜ್ಜರಿಗಳ ಒಂಜಿ ಮನಸಾಂಡಿಗೆ ಎಂತೂ ಗಟ್ಟಿದ ಪುಳ್ಳಿಯುಳ್ಳಿ ಪೋಪಣೆಗೆ ದಾಲ ತೊಂದರೆ ಇಜ್ಜಿ ಪುಳ್ಳಿಡಲೆತ್ತಿ ಪಂಡಿಯರಿಗೆ ಇಡೀಗುರಿ ತ್ರಿಕಾಲ ಜ್ಞಾನಿಯವರಿ ಸಂತೆ ಬೈದಿಯರಿಗೆ ಊರುಗೂ ಮಾತೆರ್ಲ ಬೋದು ಬತ್ತಿರ ಮಗ ನಮ್ಮಲ್ಲ ಒಂಜಿ ಎಂಚ ಪೋಂಡಾವತ್ತ ಅಂದೆ ಈಗ ಆರು ಬಂಡೆ ಪುಳ್ಳಿ ಬಂಡೆಗೆ ಇಂಕ್ ಈರ್ನ ಒತ್ತಾಯಿಗೊಲ್ಲ ಬರೋಡು ದಯಕೆಂದ ಕೆಂಡಾಗ ದಯಕೆಂಡ ಅಜ್ಜರಿಗೆ ದಂಟೆದ ಬಲ ಅಂತ ಬಂದ್ಪರಮ್ಮ ಅಂಚ ಒಲ್ಲ ಈರ್ನ ದಂಟೆ ಬೂರ್ನೇರೇನು ಪತ ನೋಡತ್ತ ಗಟ್ಟಿಡೆ ಅಂಚ ಯಾರೊಂಜಿ ಬೋಡತ್ತ ಈರ್ನೊಟ್ಟಿಗೆ ಅಂಚ ಒಟ್ಟಿಗೆ ಬಿದಾಡಿಯರಿಗೆ ಭಾರಿ ಒತ್ತಾಯ ಅವಲ ಅಂಡ ಅಜ್ಜರು ಪೋನ ಪಣಂಬತ್ತಿಯರಿಗೆ ತುಳ ಪೋಯಿನಕ್ಳು ಮಗ ಆರ್ನ ಬಗ್ಗೆ ಇಂಚ ಪೂರ ಪಣೊಂದುಳ್ಳೇರು ಅಂಚಾದ ನಮ್ಮ ಭಾರಿ ಭಯ ಭಕ್ತಿಡು ಪೋದು ಅಲ್ಪ ನಮ್ಮ ಒಂಜಿ ಕೈ ಮುಗಿತು ದಾರನ ಆಶೀರ್ವಾದ ಪಡೆತೊಂದು ಬರೋಡು ಒಂದು ಅಂಚ ಅಜ್ಜರು ಪಾತಿರೊಂದು ಎದುರುಡೆ ಪೋಂದುಳ್ಳೇರು ಪುಳ್ಳಿ ಮೇರ್ನ ಬೆರಿಯೆ ಪೋಂದುಲ್ಲೆ ಪೋನಾಗ ಇಂಚನ ಅನ್ಕೊಂಡಾಗ ಈ ಬೇಲಿದ ಬರಿಟೊಂದು ಎಲ್ಲಿ ಒಂಜಿ ಗುಬ್ಬಚ್ಚಿದ ಕಿನ್ನಿ ಮ್ಯಾಗೆ ತುಯ್ಯರ ತಿಕ್ಕಿಂಡು ದಾದನ ಒಂಜಿ ಯೋಚನೆ ಮಂತೆ ಅವನಿಗೆ ಎತ್ತಿ ಅಂಗೈದೊಳ ಹಿಡಿದು ಗಟ್ಟಿ ಪತೊಂಡಿ ಅಂಚಾದೆ ಅಜ್ಜರೆಗಳ ಗೊತ್ತುಜ್ಜಿ ಸೀದಾ ಬೋದು ಅಜ್ಜರು ಒಂಜಿ ಅಡ್ಡಬುರಿಯೇರು ಸ್ವಾಮಿಳೆಗೆ ಪುಳ್ಳಿ ಇಡ್ಡಲ ಪಂಡಿರು ಒಂಜಿ ಅಡ್ಡಬುರ್ಲ ಮಗ ಅಂದು ಅಡ್ಡಬುರಿಯೇ ಬುರ್ದು ಅಜ್ಜರಡ ಮೆಲ್ಲ ಪಂಡೆಗೆ ಮೇರೆಗೆ ಮಾತ ಗೊತ್ತಾಪಣೊಂದು ಇರು ಬನ್ನ ಪಂತರತ್ತ ಇಂಕ ನಾನು ಚೂರು ಅರಡ ಒಂಚೂರು ಪಾತೆರ್ಪವರ ಇಂಕೊಂಚೂರು ಅರಡ ಪಾತೆರ್ರೆ ಉಂಡು ಅಜ್ಜರ ಪಂಡಿಯರಿಗೆ ದಾದ ಪಾತೆರ್ರೆಪ್ಪುಣು ಅರಡ ಅಂದೆ ಕಾರೇ ಪಂಡೇರಿಗೆ ಬಲ ಮಗನಿಗೆ ದಾದ ಕೇಣಿಯರು ಉಂಡು ದಾಲಜ್ಜಿ ಇರಗೆ ಪೂರ ಗೊತ್ತುಂಡು ಪೂರ ತೆರಿದುಂಡತ್ತ ಎನ್ನ ಅಂಗೈದುಳ ಹಿಡಿದು ದಾದ ಉಂಡು ಒಂದು ಇರುಪನೋಡು ಒಂದು ಇಂಚ ಮುಚ್ಚಿದ ಪತೊಂದೆ ಐಕಾರು ಒಂಜಿ ಕ್ಷಣ ತೂದು ಪಂಡೇರಿಗೆ ಒಂಜೆಲ್ಲ ಗುಬ್ಬಚ್ಚಿದ ಕಿನ್ನಿ ಉಂಡತ್ತ ನಿನ್ನ ಅಂಗೈದುಳ ಹಿಡ್ದು ಅಂದು ಮೇಗ ಆಶ್ಚರ್ಯ ಅಂಡು ಒಂಜಿ ಹೆಜ್ಜೆ ಪಿರದಿಯೇ ಬೇರೆ ಒಂಚೂರು ಸೋಪಾಯರೆ ಬಂಗ ಅಂದ ಹಾಗೆ ಮನವರಿಕೆ ಆಂಡು ಅಲ್ತರದೊಕ್ಕ ಬೀರವತಿಗೆ ಎಂಡಿಗೆ ಅವು ಆಣ ಪೊಣ್ಣ ಪಂಡದು ಇರ್ಪನೋಡು ಒಂದು ಐಕ್ಲ ಸರಿಯಾಯಿನ ಉತ್ತರನಾರು ಕೊರಿಯೇರಿ ಬೊಕ್ಕಲ ಪಂಡೆಗೆ ಮೇರೇನು ಸೋಪಾಯರೆ ಅಂತೂ ಸಾಧ್ಯ ಇಜ್ಜಿ ಅಜ್ಜರು ಸುರುಕೆ ಪಂತೇರಿ ಮೇರೆಗೆ ಪೂರ ಗೊತ್ತಾಪಣೊಂದು ಅಂಡ ನೆಟ್ಟ ಮೇರೆ ಈ ಸರ್ತಿ ಸೋಪು ಏರೆ ಎಂಚಂದಕೆಂಡು ಐಕೆಂಡಿಗೆ ಅವು ಸೈದನ ಬದುಕದನ ಅಂದ ಪಲ್ಲೆ ಎಂದು ಆತನಗ ಮೇರೆಗಳೊಂತೆ ಎಚ್ಚರಿಗೆ ಆಂಡಿಗೆ ಎಂಚ ಉತ್ತರ ಕೊರಪಿನಿತ್ತೆ ಸೈದನ ಪಂಡ ಬದುಕದನಂದು ದೇರ್ತು ತೂಪವೇ ಬದುಕದನ ಪಂಡ ಅಪ್ಪಗನೆ ಪೂಜೆಂಕಿದು ಕೆರ್ಪಿ ಎನ್ನ ಪಾತಿರನಂಜಿ ಸುಳ್ಳು ಮಲ್ಪಿಂಬಿ ಆತನಲ್ಲಿ ಎತ್ತದ ಪಂಡೇರಿಗೆ ತುಲಮಗ ಆ ಗುಬ್ಬಚ್ಚಿದ ಉಳಿಯುಲ ಅವು ನಿನ್ನ ಕೈಟುಂಡು ವಿನ ಬುಂಡ ಎನ್ನ ಪಾತಿರೋಡು ಇಜ್ಜಿ ಎಂದು ಪಂಡೇರಿಗೆ ಅಂಚ ಯಾನೆ ಬೊಕ ಮೂಲಿ ತಿನ್ನಕಲು ಮಾತಿರಲ್ಲ ಒಂಜಿ ಅರ್ಧ ಗಂಟೆ ಕಾಲು ಗಂಟೆ 20 ನಿಮಿಷ ಪಾತಿರೊಳಿ ಅಂಡ್ ಅವು ಒರಿಪುಣವು ಏರ್ನೊಂಡೊಂದುಕೆಂಡು ನಿಖಲ್ನ ಕೈಟುಂಡು ವಿನ ಬುಂಡ ಎಂಕಲ್ನ ಪಾತಿರೋಡು ಅತ್ತು ಒಂದೇನು ಸರಿಯಾದ ನಮ್ಮ ತೆರಿಯೋ ನೋಡು ಸುಮಾರು ಸರ್ತಿ ಎಂಕಲ್ನ ಕಾರ್ಯಕ್ರಮ ನಿರೂಪಕರು ಪಂಡೇರಿ ಅಲ್ಪ ಇತ್ತಿನಕಲು ಪೂರ ಇಂಚಿ ಬರೋಡು ಸೊ ಭಾರಿ ಸಂತೋಷ ಅಂಡಿ ಆ ಕಡೆ ಭರ್ತಿ ಆದಿಜ್ಜಾಂಡಿ ಮತ್ತು ದೀತಿನಂಚಿತನ ಆಸನದ ವ್ಯವಸ್ಥೆಗಳು ಇತ್ತೆ ಭರ್ತಿಯ ಒಂದುಂಡು ಅಂತ ಪನ್ನ ಎಂಕೆ ನಿಜವಾದ ಎಂಜಿನ ಅಂದು ಪನ್ನಾಗ ಎಂಕಲ್ಲ ಪಾತೆರೋಡ್ಲ ನಿಕಲ ಧರ್ಮ ಬೊಕ್ಕ ಸಂಸ್ಕೃತಿ ಆಚಾರ ವಿಚಾರ ಘನ ಪರಂಪರೆ ಮಂಜರ ಕಟ್ಟದ ಈ ಪರಿಸರದ ಮಾತ ಜನತೆ ಒರಿಪುವರೆ ಎಂದು ಪಂಡದು ಎಂಕೊಂಜಿ ಭಾರಿ ಧೈರ್ಯವೈತಂಡೆ ಅಂಚಾದೆ ಬರ್ಪಿ ಸರ್ತಿ ಎತ್ತಿ ನಾನೊಂದು 5 ವರ್ಷ ಬುಡ್ದು ಎ ಪಾಂಡಲಲ್ಲಿ ಎತ್ತೆರಡ ಪಿರೋರ ಈ ಲೇಸಡೆ ನಮ್ಮ ಒಟ್ಟಿಗೆ ಹಾಕ ಪನ್ಪುನಂಚಿತನ ಪೊರ್ಲ ಪಾತೆರನು ಪಂಡೊಂದು ಅಲ್ಪ ಇತ್ತಿನಾರು ಒಂಚೂರು ಇಂಚಿ ಇತ್ತು ಒಂದುಳ್ಳಿ ಅಕಲ್ ತೂನಾಗ ಎಂಕ್ಲು ಒಂಚೂರು ಯೋಚನೆ ಪಡ ಪಂಡು ಮುಗಿಪರೆ ಪಂಡ್ರೆ ತೂವೊಂದುಳ್ಳೇರ ಅತ್ತಿ ನಾನೊಂದು 5 ನಿಮಿಷ ದುಮ್ಮಿಕೊಂಡ್ರೆ ಇಂಕ ಇಂಚ ತೂವೊಂದುಳ್ಳೇರ ಅಂದು ಗೊತ್ತಾಪುಜಿ ಅಂಡ ಒಟ್ಟು ನಮಕ್ಕೆ నేను ಪೂರ ಒರಿಪುನಂಚುತನ ಕಾರ್ಯಕ್ರಮ
ಈ ಒಂದು ಯುವಶಕ್ತಿಗೆ ನಮ್ಮ ಪ್ರೋತ್ಸಾಹ ಕೊರಪನಂಚಿತ್ತನ ಕಾರ್ಯಕ್ರಮವನ್ನು ಮಲ್ಪುಗ ಅಂತ ಪಂಡೊಂದು ಈ ವೇದಿಕೆ ಡೆಂಕ್ ಹೆಚ್ಚಿನಕ್ಲ ಏರ್ನಲ ಹಾತೆ ಪರಿಚಯ ಜಿಂಡಲ ಒರಿಯನ ಮಾತ್ರ ಭಾರಿ ಪರಿಚಯ ಉಂಡು ಅಂಚಿದ ಬರೀಟ್ ಕುಲ್ದಿನ ಮೂಜನೆ ತಾರನ ಭಾರಿ ಪರಿಚಯ ದಾಗಿಂದ ಕೆಂಡ ಒಂಜಿ ವ್ಯಕ್ತಿ ಸ್ಥಾನಮಾನಗ ಮಿತ್ತು ಪೋನಾಗ ಬೊಕ್ಕಾಗಿ ಮರಪುಣವು ಜಾಸ್ತಿ ನಂಜ ಬಾರಿ ಕಿನ್ನೊಡಿ ಒಡನಾಟೊಡಿತ್ತೊಂದು ಬಹುಶಃ ಇತ್ತೆಲ್ಲ ಒಲ್ಪ ತಿಕ್ಕಂಡಲ್ಲ ಪ್ರೀತಿ ವಿಶ್ವಾಸ ದಿಯೊಂದು ತೂಪವು ನಂಚೆತ್ತನ ಒಂಜಿ ವ್ಯಕ್ತಿತ್ವ ಇಂಚ ಹಿರಿಯರಡೆ ಇತ್ತಂಡ ಅಂಡ ಕಿರಿಯರ್ನಗಳು ಪೊರ್ಲುಡೆ ಅವೇನು ದುಮ್ಮುಕೊಣೇರೆ ಸಾಧ್ಯತೆ ಉಂಡು ವೇದಿಕೆಡೆ ಏರಿ ಇತ್ತಂಡಲ ಪರಿಚಯದಕ್ಕಳು ಇತ್ತಂಡ ಅಕ್ಲೇನೆ ಬಾಕಿ ಪೊರ್ತುಡೆ ಅಂಕ್ಲಿಗೆ ಪಾತಿರ್ಪೇರೆ ಆಪಂಜಿ ಈ ಸಮಯದ ಒಂಚೂರು ಅಕ್ಲಿಂದ ಪಾತಿರ್ಪವರೆ ಸಾಧ್ಯ ಉಂಡು ಅಂಚಾದೆ ಮಾತೆರೆಗಿಲ್ಲ ಎಡ್ಡೆಪ್ಪು ಉದಿತದ ಬರಡು ಧರ್ಮದ ಏಳ್ನ ಪರಿಪೂರ್ಣ ಅನುಗ್ರಹ ನಿಗ್ಲಗಿ ಮಾತೆರೆಗಿಲ್ಲ ತಿಕ್ಕಡೆ ಪನ್ಪನ ಪೊರ್ಲ ಪಾತಿರದ ಒಟ್ಟಿಗೆ ದನದ ಲೇಸಡೆ ಏನಾರು ಒಂಚೂರು ಬುಡ್ದುಕೊರಡು ಪಣದ ಪನೊಂದುಳ್ಳೆ ಇಂಕದಾಗನ್ ಪನ್ನಾಗ ತುರ್ತು ಪಿದಳೋಡು ಆತಂಡೆ ಅಂಜಾದೆ ಒರಿತಿನ ನಮ್ಮ ಗೊತ್ತು ಬರ್ಕೆದಕ್ಕಳು ಉಳ್ಳೇರಿ ನಮ್ಮನ ಹೆಸರಣ್ಣೀರು ಉಳ್ಳೇರಿ ಪ್ರಾಯೋಡು ಕಿರಿಯಂದ ಅಂಡಲ ಸಹನೆ ಸೌಜನ್ಯ ತಾಳ್ಮೆ ಅಹಂಕಾರ ಪೂರ ಬುಂಡ ಆ ಏತಿ ಇಲ್ಲಿ ಎಲ್ಲ ಏತಿ ಎತ್ತರದ ಸ್ಥಾನಮಾನಗೂ ಹಿರಿಯರಿ ಸಾಧ್ಯತೆ ಉಂಡು ಈ ಅಹಂಕಾರನು ಬುಡ್ದು ವಿಚಾರವನ್ನು ಪಂಡು ನಿತ್ಯ ಎಂಡು ದುಪ್ಪರಣಿಗಳು ಮುಗುಣ ಇರತ್ತ ಅಂಚ ದಲ ಬೇಜಾರು ಬಂತಂದೆ ಮಾಚರೆಗಳ ಎಡ್ಡಾಬಡಿ ತುಳುನಾಡದ ಸಂಸ್ಕೃತಿ ಘನ ಪರಂಪರೆ ಆಚಾರ ವಿಚಾರ ನಮ್ಮ ದೇಶ ನಮ್ಮ ಧರ್ಮ ಆಯ್ತು ಜೊತೆಟ್ಟೆ ಪಾಶ್ಚಿಮಾತ್ಯ ಸಂಸ್ಕೃತಿಗೆ ಬೂರ್ದಿನಂಚತ್ತನ ನಮ್ಮ ಜೋಕ್ಲೇನೆ ಪಿರೋರ ಒಯ್ತಿದೆ ತುಳುವ ಸಂಸ್ಕೃತಿಡೆ ದೀಪ ತೆಕ್ಕಾವನೇನೆ ದೀಪ ಪೊತ್ತಾವನಂಚತ್ತನ ಸಂಸ್ಕೃತಿ ತುಳುವ ಸಂಸ್ಕೃತಿ ದೀಪ ತೆಕ್ಕಾವನವು ಅವು ಪಾಶ್ಚಿಮಾತ್ಯ ಸಂಸ್ಕೃತಿ ಐತ ಒಟ್ಟಿಗೆ ನಮೈತೆ ಧಾರಣೆ ಮಲ್ಪನಂಚತ್ತನ ವಸ್ತ್ರ ಎಂಚಂಡು ಕೆಂಡ ಅವು ಪಾಶ್ಚಿಮಾತ್ಯ ವಸ್ತ್ರ ಆಂಡ ನಮಕ್ಕೆ ಪಾಶ್ಚಿಮಾತ್ಯ ಅಮೇರಿಕೋಡ್ದು ಅಂಚಿಡ್ದು ಫ್ರಾನ್ಸ್ ಇಟಲಿ ಹಿಡ್ದು ಬರ್ಪಣಕ್ಳು ಅಂತ ಭಾರತೀಯ ವಸ್ತ್ರನು ಧಾರಣೆ ಮಲ್ತದೆ ಈ ದೇಶಕ್ಕೆ ಬರ್ತದೆ ಎಲ್ಲಿ ಜುಟ್ಟು ಬಿಡ್ದು ಹರೇ ರಾಮ ಹರೇ ಕೃಷ್ಣ ಪನ್ಪುನ ಮುಖಾಂತರವಾದ ನಮ್ಮ ಸಂಸ್ಕೃತಿನೇ ಅಕಲು ಗೊತ್ತುದಂತೆ ಅವೇನು ಒತ್ತೊಂದುಳ್ಳೇರಿ ನಮಗೆ ಗೊತ್ತಿತ್ತದ್ಲ ನಮ್ಮ ಮರಪುನಂಚುತನ ಕೆಲಸ ಮಂತೊಂದುಳ್ಳ ದಯವಂತದ ಅವೇನು ಬಿಡ್ದು ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಘನ ಪರಂಪರೆನೇ ಉರಿಪುಗ ಈ ಧರ್ಮಲೇಸ ಐಕೆ ಪೂರ್ಣವಾದೆ ಐಕೆ ಒತ್ತುಲೆಕ್ಕ ಸಾಕಾರ ಕೊರ್ಪುಳೆ ಕಾವಡು ಎಂದು ಪಂಡೊಂದು ನಮ್ಮ ವಿರಮಿಸುವ ಜೈ ಶಕ್ತಿ ಗುರು ಜೈ ಶ್ರೀರಾಮ್. ಖಂಡಿತವಾದ್ಲ ಸ್ವಾಮೀಜಿಲು ಕೊರ್ನಿಂಚಿನ ಆಶೀರ್ವಚನರ್ದು ಎಂಕಲ ಮೇಯಿ ಇರ್ಮೇನ ಆತಂಡು ಈರು ಕೊರ್ನಿನಂಚಿನ ಆಶೀರ್ವಚನರ್ದು ಈ ಮಣ್ಣದ ಕಮ್ಮೆನ ನನಾತ ಜಾಸ್ತಿ ಆತಂಡು ಪನ್ಪುನಂಚಿನ ಉಡಲ ಭಕ್ತಿದೊಟ್ಟಿಗೆ ಈರ್ನ ಪಾದನ ಪತ್ತೊಂದು ಮಂಜನಕಟ್ಟೆ ಫ್ರೆಂಡ್ ಸರ್ಕಲ್ ಮುಕ್ಕಲು ಕೊರ್ತಿ ಓಲೆಗ್ ಈರಿ ಒಂಜಿ ಕೂಟಡು ಪಾಲು ಪಡೆದು ಈ ಒಂಜಿ ಕಾರ್ಯಕ್ರಮನ ಪೊರ್ಲ ರೀತಿ ಆಪುಲೆಕ ಈರು ಒಂಜಿ ಆಶೀರ್ವಚನನ ಕೊರ್ತಾರೆ ಈರ್ನ ಆಶೀರ್ವಚನಗ ತರತಗ್ಗಾದು ಮಂಜನಕಟ್ಟೆ ಫ್ರೆಂಡ್ ಸರ್ಕಲ್ ಮುಕ್ಕಲೊಂಜಿ ನೆಂಪುದ ಕಾಣಿಕೆನ ಈರ್ನ ಪಾದಗ ಅರ್ಪಣೆ ಮಲ್ತೊಂದುಲ್ಲೇರು ದೆದೀದ ಅವೆ ನೀರು ಸ್ವೀಕಾರ ಮಲ್ಪಡು ಪನ್ಪಿನ ಭಿನ್ನೈಪುನ ಮಲ್ತೊಂದುಲ್ಲೆ ಮಾತಾ ಪದುಕೇರ್ನಕಲು ಮಂಜನಕಟ್ಟೆ ಫ್ರೆಂಡ್ ಸರ್ಕಲ್ ಎತ್ತ ಮಾತಾ ಪದುಕೇರ್ನಕಲು ಒಟ್ಟು ಸೇರಿಗೆ ಅದು ಒಂಚಿ ನೆಂಪುದ ಕಾಣಿಕೆನು ಸ್ವಾಮೀಜಿನ ಪಾದಗ ಅರ್ಪಣೆ ಮಲ್ಪಡು ಪಂದು ಭಿನ್ನೈಪುನ ಮಲ್ತೊಂದುಲ್ಲೆ ಪಂದುಲೆ ನನ್ನ ದುಂಬುಗು ಸ್ವಾಮೀಜಿಲು ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ನಿರ್ಗಮಿಸವನಾರುಲ್ಲೇರಿ ಖಂಡಿತವಾದ್ಲ ಆರೊಂಜಿ ನಮ್ಮ ಈ ಒಂಜಿ ಕೂಟಡು ಪಾಲು ಪಡೆದ್ನ ನಮಕ ಮಾತೆರೆಗಳ ಸಂತೋಷದ ವಿಚಾರ ಜೀವನಡು ದೇವೇರ್ ಒಂಚಿನ ರಮಾನಿಡ ವರಕೇನು ವೆರಿಗೆ ನಿಕ್ಲೆಗ್ ಎಂಚಿನ ವರ ಬೋರ್ಡ್ ಒಂದು ಕೇನಗ
ಒಂಜಿ ಸಂತೆ ಮಾತ್ರ ದೇವರ ಎಂಕ್ ಈರೇ ಬೋರ್ಡು ಅವೇ ಎಂಕ್ ಮಲ್ಲವರ ಈರೇ ಬೋರ್ಡು ದೇವೆ ಈರೆ ನರಮಾನ್ಯಡ ದೇವರಿಗೆ ಏನುವರೆಗೆ ನಿಕ್ಕಿ ಎಂಚಿನ ಬೋರ್ಡ್ ಅವೇನಕ್ಕೆ ಏನಂದು ಪನ್ನಗ ಒರಿ ಸಂತೆಗೆ ಏನುವರೆಗೆ ಎಂಕ್ ಈರೇ ಬೋರ್ಡು ದೇವರೇ ಪಂಡದ ಅಪಗ ದೇವೇರು ಸಂತಡಕ್ಕೆ ಏನುವರೆಗೆ ದಾಯಗೋಸ್ಕರ ಮಾತೆರ್ಲ ಕಾಸು ಬದುಕು ಆಸ್ತಿನ ಕೇಂಡಂದಾಂಡ ಈ ಮಾತ್ರ ಏನನೇ ದಾಯಕ್ಕೆ ಏನೊಂದಿಲ್ಲ ಅಂದ ಕೇನಾಗ ಆ ಸಂತೆ ಪನ್ಪೇರಿಗೆ ದೇವರೇ ಯಾನು ಇರನೇಕ್ಕೆ ಏನೊಂದುಲ್ಲೆ ಈರೇ ಎನ್ನಾರಾಯ್ ಬೊಕ್ಕ ಲೋಕಡಿತ್ತಿನ ಸರ್ವಲ ಎನ್ನನೇ ಪಂಡದು ಅವೇ ಹಾದಿಡ ನಡಪುನಾರು ನಮ್ಮ ಶ್ರೀಕುಲು ಖಂಡಿತವಾದ್ಲ ತನ್ನ ಜೀವನ ಇಡೀ ಜೀವನ ಪರ್ಯಂತ ದೇವೇರ್ನ ಚಾಕ್ರಿನ ಮಲ್ತೊಂದು ತನ್ನ ಚಾಕ್ರಿದ ಫಲನು ಸರ್ವ ಜನಗ್ಲೆಗ್ಲ ಕುರ್ಲೆ ದೇವರ ಪನ್ಪಿನ ಒಂಜಿ ಉಡಲ ಸ್ವರ ತೊಟ್ಟಿಗೆ ದೇವೇರ್ನ ಚಾಕ್ರಿನ ಮಲ್ತೊಂದಿಪ್ಪುನಾರು ಪೂಜನೀಯ ಶ್ರೀ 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 ಮುಕ್ತಾನಂದ ಸ್ವಾಮೀಜಿ ಶಕ್ತಿ ಗುರು ಮಠ ಶ್ರೀ ಕ್ಷೇತ್ರ ಕರಿಂಚೆ ಮೇರು ನಮ್ಮ ಈ ಒಂಜಿ ಲೇಸಿಡ್ ಪಾಲು ಪಡೆದು ನಮಕ್ ಆಶೀರ್ವಚನ ಕೊರ್ದು ಇತ್ತೆ ಈ ಒಂಜಿ ಲೇಸಿಡ್ದು ಆಗತ್ತೊಂದುಲ್ಲೇರು ಖಂಡಿತವಾದ್ಲ ನನ್ನ ದುಂಬುಗಳ ನಮ್ಮ ಒಂಜಿ ಈ ಕೆಲಸ ಕಾರ್ಯಾಗಿ ಇರ್ನ ಆಶೀರ್ವಾದ ಖಂಡಿತವಾದ್ಲ ಬೋಡು ಪನ್ಪಿನ ಒಂಜಿ ಭಿನ್ನೈಪು ದೊಟ್ಟಿಗೆ ಒಂಜಿ ಭಕ್ತಿ ಭಿನ್ನ ಇಪ್ಪದೊಟ್ಟಿಗೆ ಇರೇನು ಈ ಒಂಜಿ ಕಾರ್ಯಕ್ರಮದ ಬದುಕೊರೊಂದಿಲ್ಲ ಇರ್ನ ಆಶೀರ್ವಾದ ಖಂಡಿತವಾದ್ಲ ನನ್ನ ದುಂಬುಗ್ಲ ಮಂಚನ ಕಟ್ಟೆ ಫ್ರೆಂಡ್ ಸರ್ಕಲ್ ಅಂಚನೆ ಊರ್ದ ಮಾತಾ ಬಂದು ನಮಿತ್ತು ಇಪ್ಪಡು ಪನ್ಪಿನ ಭಿನ್ನ ಇಪ್ಪದೊಟ್ಟಿಗೆ ಬಂದುಲೆ ನನ್ನ ದುಂಬು ದಿಕ್ಕಿಗೆ ಮಿತ್ತ ಚಾವಡಿಡು ಬೇತೆ ಬೇತೆ ವಿಚಾರಧಾರೆಡೆ ಮಲಮಲ್ಲ ಸಾಧನೆನ ಮಲ್ದಿನ ಪದುಕೆರೆನ ಮಿತ್ತ ಚಾವಡಿಗೆಲೆತದು ತಮ್ಮನದ ಪೀಟಡು ಓಲಗ ಮಲ್ತದು ತಮ್ಮನದ ಪೀಟಡ್ ಅಕ್ಲೆನ ತಮ್ಮನ ಮಲ್ಪರೆಗುಲ್ಲ ನಮ್ಮ ಮಾತೆಲ್ಲ ಸೇರ್ದು ಗೌರವ ಮಲ್ಪರೆಗುಲ್ಲ ಮಿತ್ತ ಸೇರಿದ್ರ ಮಾತ ಪದುಕೇರ್ನಕ್ಲು ಒಟ್ಟು ಸೇರಿಗೆ ಅದು ಮಿತ್ತ ಚಾವಡಿಡು ತಮ್ಮನದ ಲೇಸಿಡು ಮಮಲ್ಲ ಸಾಧನೆ ಮಲ್ದ ನಕ್ಲೇನು ಮಿತ್ತ ಚಾವಡಿಡು ತಮ್ಮನದ ಲೇಸಿಡು ಕುಲ್ಲಾದ ತಮ್ಮನದ ಪೀಟಡ್ ಅಲಂಕಾರ ಮಲ್ಪದು ಓಲಗಾಯಿ ಅಕ್ಲಿಗೆ ತಮ್ಮನ ಮಲ್ಪರೆಗುಲ್ಲ ಬಂದಲೆ ಪುರುಷೋತ್ತಮ್ ಆಚಾರ್ ನಿವೃತ್ತ ಮುಖ್ಯ ಶಿಕ್ಷಕರು ಕೆಸರಗದ್ದೆ ಶಾಲೆ ಅಂಚನೆ ಶ್ರೀ ಪ್ರಸನ್ನ ಆಚಾರ್ ಶಿಕ್ಷಕರು ಕುಂದಾಪುರ ಪ್ರಾಪ್ತಿ ಶಬರಿ ಪ್ರಭು ಪೂರ್ವಿ ಅಂಚನೆ ಫಾರಿಷ ಬಾನು ಮೊಕ್ಕಲ ಮಾತೆರ್ಲ ಮಿತ್ತ ಚಾವಡಿಡು ಓಲಗಾದು ಮಿತ್ತಡಿತ್ತಿನಂಚಿನ ಗಣ್ಯರ ಪದುಕೆರ್ರ ಒಟ್ಟು ಸೇರಿಗೆಡು ತಮ್ಮನದ ಪೀಟಡ್ ಅಲಂಕಾರ ಅದು ತಮ್ಮನನ್ನ ಪಡೆಯರೆ ಗುಲ್ಲೇರಿ ಬಂದರೆ ನನ್ನ ದುಂಬುದ ತಮ್ಮನದ ಓಲೆನು ಅಪೇಕ್ಷಾ ಮೇರು ಓದುದು ಮಿತ್ತ ಚಾವಡಿಗೆ ಒರಿಯನೇ ಮಿತ್ತ ಚಾವಡಿಗೆ ಎತ್ಕೊಂಡ್ರೆ ಗುಲ್ಲೇರಿ ಶುರುಕಾದು ಪುರುಷೋತ್ತಮ ಆಚಾರ್ಯ ನಿವೃತ್ತ ಮುಖ್ಯ ಶಿಕ್ಷಕರು ಕೆಸರ್ಗದ್ದೆ ಶಾಲೆ ಮೇರೆ ಮಿತ್ತ ಚಾವಡಿಗೆ ಏರ್ದು ಆ ಒಂಜಿ ತಮ್ಮನದ ಮನಟ್ಟು ಓಲೆಗೆ ಅದು ತಮ್ಮನನ್ನು ಸ್ವೀಕಾರ ಮಲ್ಪೋಡು ಪನ್ಪಿನ ಭಿನ್ನ ಇಪ್ಪುನ ಮಲ್ತೊಂದುಲ್ಲೆ ಪುರುಷೋತ್ತಮ್ ಆಚಾರ್ ಮುಖ್ಯ ಶಿಕ್ಷಕರು ಕೆಸರಗದ್ದೆ ಮಿತ್ತ ಚಾವಡಿದಂಚಿ ಚಿತ್ತನದೀದು ಮಿತ್ತ ಚಾವದಿನಿ ಏರೊಂದುಲ್ಲೆರು ಅಪೇಕ್ಷಾ ಮೇರ್ರ ತಮ್ಮನದ ಈ ಒಂಜಿ ಓಲೆನು ಓದೋಡು ಪಂದು ಮಿತ್ತ ಚಾವಡಿಗಾರನ್ ಎತ್ಕೊಂಡೊಂದುಲ್ಲೆ ಸನ್ಮಾನಿಸಲ್ಪಡುವವರು ಶ್ರೀ ಪುರುಷೋತ್ತಮ ಆಚಾರ್ಯ ನಿವೃತ್ತ ಶಿಕ್ಷಕರು. ಇವರು ಮೂಡಬಿದ್ರೆ ತಾಲೂಕಿನ ಪಾಲಡ್ಕ ಗ್ರಾಮದ ಭಗತರ ಗುತ್ತಿನ ಶ್ರೀ ಕೂಗು ಆಚಾರ್ಯ ಮತ್ತು ಶ್ರೀಮತಿ ಜಾನಕಿ ದಂಪತಿಯ 7 ಮಂದಿ ಮಕ್ಕಳಲ್ಲಿ ಅಣ್ಣ ಅಕ್ಕ ಮತ್ತು ತಂಗಿಯರಿಂದ ಕೂಡಿದ ಸಂಸಾರದಲ್ಲಿ ಮಧ್ಯಮನಾಗಿ ಜನಿಸಿದಿರಿ. ಪ್ರಾಥಮಿಕ ಶಿಕ್ಷಣವನ್ನು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ವರ್ಣಬೆಟ್ಟು ಪಾಲಡ್ಕದಲ್ಲಿ, ಪ್ರೌಢ ಶಿಕ್ಷಣವನ್ನು ಬಾಬು ರಾಜೇಂದ್ರ ಪ್ರಸಾದ್ ಪ್ರೌಢಶಾಲೆ ಮೂಡಬಿದ್ರೆ ಇಲ್ಲಿ ಪಡೆದಿದ್ದು, ಬಳಿಕ ಶ್ರೀ ಸಿದ್ಧಲಿಂಗೇಶ್ವರ ಸನ್ನಿವಾಸ ಶಿಕ್ಷಕರ ತರಬೇತಿ ಸಂಸ್ಥೆ ತುಮಕೂರು ಇಲ್ಲಿ ಶಿಕ್ಷಕರ ತರಬೇತಿಯನ್ನು ಪಡೆದಿರಿ. ಶಿಕ್ಷಕ ವೃತ್ತಿಯ ಪ್ರಾರಂಭದಲ್ಲಿ ತಾತ್ಕಾಲಿಕ ನೆಲೆಯಲ್ಲಿ ಸೇವೆ ಮಾಡಿದವರು ತಾವು. ಸೈಂಟ್ ಇಗ್ನೇಷಿಯಸ್ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಪಾಲಡ್ಕ, ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ದುರ್ಗ ತೆಳ್ಳಾರು, ಕಾರ್ಕಳಗಳಲ್ಲಿ ಸೇವೆ ಸಲ್ಲಿಸಿ 16/1/1986 ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಆರಂಬೋಡಿ ಬೆಳ್ತಂಗಡಿ ತಾಲೂಕು ಇಲ್ಲಿ ನೇಮಕಗೊಂಡು ಸರ್ಕಾರಿ ಸೇವೆಯ ವೃತ್ತಿ ಜೀವನದಲ್ಲಿ ನಿರಂತರ 30 ವರ್ಷಗಳ ಕಾಲ ಸೇವೆಗೈದವರು ತಾವು. ತಮ್ಮ ಸೇವಾವಧಿಯಲ್ಲಿ ವರ್ಗಾವಣೆ ಮತ್ತು ನಿಯೋಜನೆಯೊಂದಿಗೆ ಹಲವು ಶಾಲೆಗಳಲ್ಲಿ ಕರ್ತವ್ಯ ನಿರ್ವಹಿಸುವ ಅವಕಾಶ ಪಡೆದುಕೊಂಡವರು ತಾವು. ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಪಿಳ್ಳಂಗೋಳಿ, ಬೆಳ್ತಂಗಡಿ, ಮೂಡಬಿದ್ರೆ ವಲಯದ ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಶ್ರೀನಿವಾಸಪುರ, ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಪಜಿಲ, ಕಾಂತಾವರ ಸರ್ಕಾರಿ
ಹಿರಿಯ ಪ್ರಾಥಮಿಕ ಶಾಲೆ ವರ್ಣಬೆಟ್ಟು ಪಾಲಡ್ಕ, ಸರ್ಕಾರಿ ಮಾದರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬೆಳುವೈ ಮೈನ್, ಸರ್ಕಾರಿ ಮಾದರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅಚ್ಚರ್ಕಟ್ಟೆ ಪಡುಮಾಡ್ನಾಡ್, ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ನಡಿಗುಡ್ಡೆ ಬೆಳುವೈ. ಸರ್ವ ಶಿಕ್ಷಣ ಯೋಜನೆಯ ಹೊಸ ಶಾಲೆ ಪ್ರಾರಂಭ 2003-2004 ಶೈಕ್ಷಣಿಕ ವರ್ಷದಿಂದ 2005-2006 ಶೈಕ್ಷಣಿಕ ಅವಧಿಯಲ್ಲಿ ನಿಯೋಜನೆಯಲ್ಲಿ ಸೇವೆ, ಶಾಲಾ ನೂತನ ಕಟ್ಟಡ, ಧ್ವಜಸ್ತಂಭ, ಬಯಲು ರಂಗ ವೇದಿಕೆ, ಸರ್ಕಾರಿ ಅನುದಾನ ಮತ್ತು ದಾನಿಗಳ ನೆರವಿನೊಂದಿಗೆ ನಿರ್ಮಾಣ. ತದನಂತರ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅಚ್ಚರಕಟ್ಟೆಗೆ ಹಾಗೂ 2015ರಲ್ಲಿ ಮುಖ್ಯ ಶಿಕ್ಷಕನಾಗಿ ಭರ್ತಿಗೊಂಡು ಬೆಳ್ತಂಗಡಿ ತಾಲೂಕಿನ ಸರ್ಕಾರಿ ಉನ್ನತೀಕರಿಸಿದ ಹಿರಿಯ ಪ್ರಾಥಮಿಕ ಶಾಲೆ ನಿಟ್ಟಡೆ ಕುಡಂದಬೆಟ್ಟು ವರ್ಗಾವಣೆಗೊಂಡು ಮುಖ್ಯ ಶಿಕ್ಷಕರ ಹುದ್ದೆಯನ್ನು ನಿರ್ವಹಿಸಿ 2016 ಜನವರಿ 31 ನಿವೃತ್ತಗೊಂಡು ಈಗ ಸುಖಿ ನಿವೃತ್ತ ಜೀವನ ನಡೆಸುತ್ತಿರುವಿರಿ. ಬಾಳ ಸಂಗಾತಿ ಶ್ರೀಮತಿ ವೇದಾವತಿ, ಇಬ್ಬರು ಮಕ್ಕಳಾದ ಅನುಪಮ, ವಿಘ್ನೇಶ್ರೊಂದಿಗೆ ಬೆಳುವೈ ಕೆಸರುಗದ್ದೆಯಲ್ಲಿ ಸಂಸಾರದೊಂದಿಗಿನ ಸಂತೃಪ್ತ ಕುಟುಂಬ ನಿಮ್ಮದು. ನಿಮಗೂ ಹಾಗೂ ನಿಮ್ಮ ಕುಟುಂಬಕ್ಕೆ ದೇವರು ಮುಂದೆಯೂ ಆಯುಷ್ಯ, ಆರೋಗ್ಯ, ಐಶ್ವರ್ಯ, ಭಾಗ್ಯಗಳನ್ನು ಕರುಣಿಸಲೆಂದು ಪ್ರಾರ್ಥಿಸುತ್ತೇವೆ. ಪೂರ ಪದುಕಿರ್ಲ ಒಟ್ಟು ಸೇರಿಗೆ ಅದು ಮಿತ್ತ ಚಾವಡಿ ಡಿಪ್ಪು ನಂಚಿನ ಮಾಮಲ್ಲ ಬಿನ್ನೆರ್ನಕಲು ಒಟ್ಟು ಸೇರಿಗೆ ಅದು ಮಾತ ಪದುಕಿರ್ನ ಒಟ್ಟು ಸೇರಿಗೆಡು ಪುರುಷೋತ್ತಮ್ ಆಚಾರ್ ನಿವೃತ್ತ ಮುಖ್ಯ ಶಿಕ್ಷಕಿಯರು ಕೆಸರುಗದ್ದೆ ಮೇರು ತಮ್ಮನದ ಪೀಠಡ್ ಓಲಗಾತೆರ ಮೆರಗು ಮಾತೆರ್ಲ ಒಟ್ಟು ಸೇರಿಗೆ ಅದು ತಮ್ಮನನ್ನ ಮಲ್ಪಡು ಪಂದು ಪಿನ್ನೈಪುಣ್ಣ ಮಲ್ತೊಂದುಲ್ಲೆ ತಿರ್ತುಕುಲ್ದನ ಮಾತೆರ್ಲ ರಡ್ಡು ಕೈನ ಒರ್ಕೈ ಮಲ್ತು ಜೋರ್ದ ತಾಟಿದ ಹೊರಟು ತಮ್ಮನದ ಮನೆಟ್ಟು ಓಲಗಾತ ನಂಚಿನ ಪುರುಷೋತ್ತಮಾಚಾರ ಮೆರಗು ನನ್ನ ದುಮ್ಮದ ಜೀವನಗು ದೇವರು ಎಡ್ಡೆಪ್ಪುಲೇನ ಮಲ್ಪಡು ಪನ್ಪುನ ಅರಿಕೆನ ಸದ್ಯಕ್ಕೆ ಮಲ್ಪಡು ಪಂದು ಪಿನ್ನೈಪುಣ್ಣ ಮಲ್ತೊಂದುಲ್ಲೆ ಧನ್ಯವಾದಗಳು. ನನ್ನ ದುಂಬು ದಿಕ್ಕಿಗೆ ಪ್ರಸನ್ನ ಆಚಾರ್ ಶಿಕ್ಷಕರು ಕುಂದಾಪುರ ಮೇರು ಮಿತ್ತ ಚಾವಡಿನಿ ಏರ್ದು ತಮ್ಮನದ ಪೀಠನ ಓಲಗಾವಡು ಪಂದು ಪಿನ್ನೈಪುನ ಮಲ್ತೊಂದುಲ್ಲೆ ಪ್ರಸನ್ನ ಆಚಾರ್ ಮುಖ್ಯ ಶಿಕ್ಷಕರು ಕುಂದಾಪುರ ಮೇರು ಮಿತ್ತ ಚಾವಡಿನಿ ಏರ್ದು ತಮ್ಮನದ ಪೀಠನ ಓಲಗಾವಡು ಪಂದು ಪಿನ್ನೈಪುನ ಮಲ್ತೊಂದುಲ್ಲೆ ಶ್ರೀ ಪ್ರಸನ್ನ ಆಚಾರ್ಯ ಉಡುಪಿ. ಇವರು ಉಡುಪಿ ಜಿಲ್ಲೆಯ ಕುಂದಾಪುರ ತಾಲೂಕಿನ ಅಮಾವಾಸ್ಯೆ ಬೈಲು ಗ್ರಾಮದ ಬಳ್ಮನೆ ಎಂಬಲ್ಲಿ ಶ್ರೀಕೃಷ್ಣ ಆಚಾರ್ ಮತ್ತು ಶ್ರೀಮತಿ ಗಿರಿಜಾ ದಂಪತಿಗಳ ದ್ವಿತೀಯ ಪುತ್ರರಾಗಿ ದಿನಾಂಕ 1/6/1980 ಜನಿಸಿದಿರಿ. ಕಿರಿಯ ಪ್ರಾಥಮಿಕ ಶಿಕ್ಷಣವನ್ನು ಬಳ್ಮನೆಯಲ್ಲಿ, ಹಿರಿಯ ಪ್ರಾಥಮಿಕ ಶಿಕ್ಷಣವನ್ನು ಜಡ್ಡಿನಗದ್ದೆಯಲ್ಲಿ, ಪ್ರೌಢ ಶಿಕ್ಷಣವನ್ನು ಅಮಾವಾಸ್ಯೆ ಬೈಲಿನಲ್ಲಿ, ಪದವಿ ಪೂರ್ವ ಶಿಕ್ಷಣವನ್ನು ಬಿತ್ಕಲ್ಕಟ್ಟೆಯಲ್ಲಿ ಹಾಗೂ ಶಿಕ್ಷಕರ ತರಬೇತಿಯನ್ನು KUTTI ಕೊಕ್ಕರ್ಣೆಯಲ್ಲಿ ಮತ್ತು ಧಾರವಾಡ ವಿಶ್ವವಿದ್ಯಾಲಯದಲ್ಲಿ ಪದವಿಯನ್ನು ಮುಗಿಸಿ ಮಂಗಳೂರು ವಿಶ್ವವಿದ್ಯಾಲಯದಲ್ಲಿ BH ಪದವಿಯನ್ನು ಪಡೆದಿರಿ. ದಿನಾಂಕ 1/3/2004 ಸಹ ಶಿಕ್ಷಕರಾಗಿ ತನ್ನ ವೃತ್ತಿ ಜೀವನವನ್ನು ಈ ಸಂಸ್ಥೆಯಲ್ಲಿ ಆರಂಭಿಸಿ 19 ವರ್ಷ 4 ತಿಂಗಳು ಸೇವೆ ಸಲ್ಲಿಸಿ ಪ್ರಸ್ತುತ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರಿಬೆಟ್ಟು ಇಲ್ಲಿಗೆ ವರ್ಗಾವಣೆಗೊಂಡಿರಿ. ಸಂಗೀತ ಹಾಗೂ ಸಹಪಠ್ಯ ಚಟುವಟಿಕೆಯಲ್ಲಿ ಆಸಕ್ತಿ ಬೆಳೆಸಿಕೊಂಡಿರುವರು. ತಾವು ವಿದ್ಯಾರ್ಥಿಗಳ ಶ್ರೇಯೋಭಿವೃದ್ಧಿಯನ್ನು ಧ್ಯೇಯವಾಗಿಸಿಕೊಂಡು ಪ್ರೀತಿ ವಾತ್ಸಲ್ಯ ತೋರುವ ಮೂಲಕ ಅವರ ಬದುಕಿಗೆ ಆದರ್ಶಪ್ರಾಯರಾದಿರಿ. ಮುಖ್ಯೋಪಾಧ್ಯಾಯರಾಗಿಯೂ ಕೂಡ ಕರ್ತವ್ಯ ನಿರ್ವಹಿಸಿ ಶಾಲೆಯ ಭೌತಿಕ ಮತ್ತು ಶೈಕ್ಷಣಿಕ ಅಭಿವೃದ್ಧಿಗೆ ಸಾಕಷ್ಟು ಶ್ರಮಿಸಿದವರು ತಾವು. ತಮ್ಮಿಂದ ಇನ್ನಷ್ಟು ಸೇವೆಗಳು ವಿದ್ಯಾರ್ಥಿಗಳಿಗೆ ಹಾಗೂ ಶಾಲೆಗೆ ಲಭಿಸಲಿ ಎನ್ನುವ ಹಾರೈಕೆ ನಮ್ಮದು. ಶ್ರೀಮತಿ ವಿನಯ ಇವರನ್ನು ಬಾಳ ಸಂಗಾತಿಯಾಗಿ ಪಡೆದು ಪ್ರಣವಿ P. ಆಚಾರ್ ಹಾಗೂ ಪೃಥ್ವಿ P. ಆಚಾರ್ ಎಂಬ ಇಬ್ಬರು ಮಕ್ಕಳನ್ನು ಹೊಂದಿರುವ ಸಂತೃಪ್ತ ಕುಟುಂಬ ನಿಮ್ಮದು. ನಿಮಗೂ ಹಾಗೂ ನಿಮ್ಮ ಕುಟುಂಬಕ್ಕೆ ದೇವರು ಮುಂದೆಯೂ ಆಯುಷ್ಯ, ಆರೋಗ್ಯ, ಐಶ್ವರ್ಯ, ಭಾಗ್ಯಗಳನ್ನು ಕರುಣಿಸಲೆಂದು ಪ್ರಾರ್ಥಿಸುತ್ತೇವೆ. ಮಾತಾ ಪದುಕಿರ್ಲ ಒಟ್ಟು ಸೇರಿಗೆ ಅದು ಮಿತ್ತ ಚಾವಡಿ ಡಿಪ್ಪು ನಂಚಿನ ಮಾತಾ ಬಿನ್ನೆರ್ಲ ಒಟ್ಟು ಸೇರಿಗೆದ ಹೊರಟು ಶ್ರೀನಿಧಿ ಅಸ್ರನ್ನೆರ್ಲ ಮಿತ್ತ ಚಾವಡಿ ಡುಲ್ಲೆರಿ ಮೇರ್ಲ ಮುತಾಲಿಕೆದೊಟ್ಟಿಗೆ ಮಿತ್ತ ಚಾವಡಿ ಡಿಪ್ಪು ನಂಚಿನ ಪ್ರಸನ್ನ ಆಚಾರ್ ಶಿಕ್ಷಕರು ಕುಂದಾಪುರ ಮೇರೆನು ತಮ್ಮನದ ಪೀಠಡು ತಮ್ಮನ ಮಲ್ಪಡು ಪಂದು ಪಿನ್ನೈಪುನ ಮಲ್ತೊಂದುಲ್ಲೆ ಈರ್ನ ನನ್ನದ ಜೀವನ ಉಜ್ವಲಾವಡು ಪಂಪುನ ಭಿನ್ನೈಪು ತೊಟ್ಟಿಗೆ ಇರಗಿ ತಮ್ಮನ ಅರ್ಪಣೆ
ಸೊಲ್ಮೆಲೆ ಇರ ನನ್ನದ ಜೀವನ ಬಾನದ ಬೊಳ್ಳಿದ ಲೆಕ್ಕ ಸಾರ ಕಾಲ ಮಿನ್ಕಡು ಪನ್ಪುನ ಊಟಲ ಭಿನ್ನ ಇಪ್ಪದೊಟ್ಟಿಗೆ ಇರಗಿ ಸನ್ಮಾನ ನನ್ನ ದುಂಬು ದಿಕ್ಕಗೆ ಈ ಒಂಜಿ ಪೊರ್ಲ ಶಾಲೆಡ್ ಕಲ್ತದ್ದು ಈ ಒಂಜಿ ಊರುಗು ಪುದರನ್ನು ಕಂದು ನಂಚಿನ ವಿದ್ಯಾರ್ಥಿಗಳಿಗೆ ಮಿತ್ ತಮ್ಮನದ ಪೀಠಡು ಓಲಗ ಮಲ್ತು ತಮ್ಮನ ಮಲ್ಪನಂಚಿನ ಪೊರ್ತು ಫಾತಿಮತ್ ಫಾರಿಷಾ ಪನ್ಪಿನ ವಿದ್ಯಾರ್ಥಿ ತನ್ನ ಪ್ರತಿಭೆದೊಟ್ಟಿಗೆ ಅತಿ ಹೆಚ್ಚು ಅಂಕನ ಪಡೆಯಿನಂಚಿನ ಪೊಣ್ಣು ಮಗಲ ಮಿತ್ತ ಚಾವಡಿನ ಏರ್ದು ತಮ್ಮನದ ಪೀಠಡು ಓಲಗಾದು ಮಿತ್ತು ಸೇರ್ದು ನಂಚಿನ ಪದುಕೆರ್ನ ಒಟ್ಟು ಸೇರಿಗೆಡು ಮಿತ್ತು ಇತ್ತಿನಂಚಿನ ಪದುಕೆರ್ನ ಒಟ್ಟು ಸೇರಿಗೆಡು ತಮ್ಮನದ ಮನೆಟ್ಟು ಓಲಗಾದು ತಮ್ಮನನ್ನು ಕೈಕೊನಡು ಪಂದು ಭಿನ್ನೈಪುನ ಮಲ್ತೊಂದಿಲ್ಲೆ ಫಾತಿಮತ್ ಫಾರಿಷಾ. ಇದೀಗ ಸನ್ಮಾನಿಸಲ್ಪಡುವವರು ಫಾತಿಮತ್ ಫಾರಿಷಾ. ಇವರು ಹೈದರ್ ಮತ್ತು ಮಮ್ತಾಜ್ ದಂಪತಿಯ ಪುತ್ರಿ. ಇವರು ಸ್ವಾಮಿ ಮುಕ್ತಾನಂದ ಪರಮಹಂಸ ಪ್ರೌಢಶಾಲೆ ಬೆಳುವೆ ಇಲ್ಲಿ ಕಳೆದ ಸಾಲಿನ 10ನೇ ತರಗತಿಯ ವಾರ್ಷಿಕ ಪರೀಕ್ಷೆಯಲ್ಲಿ ಅತ್ಯಧಿಕ ಅಂಕ ಗಳಿಸಿ ತೇರ್ಗಡೆ ಹೊಂದಿದ್ದಾರೆ. ಇವರ ಮುಂದಿನ ಶೈಕ್ಷಣಿಕ ಜೀವನದಲ್ಲಿಯೂ ಉತ್ತಮ ಸಾಧನೆ ಮಾಡುವಂತೆ ಭಗವಂತನು ಅನುಗ್ರಹಿಸಲಿ ಮತ್ತು ಆಯುಷ್ಯ ಆರೋಗ್ಯ ಕರುಣಿಸಲಿ ಎಂದು ಹಾರೈಸುವ. ನಿಮ್ಮ ಮುಂದಿನ ಜೀವನ ಯಶಸ್ವಿಯ ಹೆಜ್ಜೆಯಲ್ಲಿ ನಡೆಯಲಿ ಅನ್ನುವಂಥ ಹಾರೈಕೆಯೊಂದಿಗೆ ಮೇಲಿನ ವೇದಿಕೆಯಲ್ಲಿ ಮಾತೃಶಕ್ತಿಗಳು ಒಂದಾಗಿ ನಿಮ್ಮನ್ನ ಮೇಲಿನ ವೇದಿಕೆಯಲ್ಲಿ ಸನ್ಮಾನಿಸ್ತಾ ಇದ್ದಾರೆ. ನಿಮ್ಮ ಮುಂದಿನ ಜೀವನ ಉಜ್ವಲ ಆಗಲಿ ಅನ್ನುವಂಥ ಆಶಯದೊಂದಿಗೆ ಮಂಚನಕಟ್ಟೆ ಫ್ರೆಂಡ್ ಸರ್ಕಲ್ ಇವರಿಂದ ನಿಮಗಿದು ಸನ್ಮಾನ. ಧನ್ಯವಾದಗಳು. ಮುಂದಕ್ಕೆ ಪ್ರಾಪ್ತಿ ಕನ್ನಡ ಮಾಧ್ಯಮ ಶಾಲೆ 7ನೇ ತರಗತಿಯಲ್ಲಿ ಅತ್ಯಧಿಕ ಅಂಕ ಗಳಿಸಿದ ವಿದ್ಯಾರ್ಥಿನಿ ಬೆಳುವೈ ಮೈನ್ ಶಾಲೆಯಲ್ಲಿ ಪ್ರಾಪ್ತಿ ಇವರು ಕೂಡ ಮೇಲಿನ ವೇದಿಕೆಗೆ ಬಂದು ಮೇಲಿ ಸನ್ಮಾನವನ್ನು ಸ್ವೀಕಾರ ಮಾಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಪ್ರಾಪ್ತಿ ಮಿತ್ತ ಚಾವಡಿಗೆ ಬತ್ತದು ತಮ್ಮನದ ಪೀಠಡು ಒಲಗಾದ ತಮ್ಮನನ್ನು ಸ್ವೀಕಾರ ಮಲ್ಪಡೊಂದು ಪಂದು ಭಿನ್ನೈಪನ ಮಲ್ತೊಂದಿಲ್ಲೆ. ಇದೀಗ ಸನ್ಮಾನಿಸಲ್ಪಡುವವರು ಪ್ರಾಪ್ತಿ. ಇವರು ಶ್ರೀ ಲಕ್ಷ್ಮಣ್ ನಾಯ್ಕ್ ಮತ್ತು ಶ್ರೀಮತಿ ಯಶೋಧ ದಂಪತಿಯ ಪುತ್ರಿ. ಸರ್ಕಾರಿ ಮಾದರಿ ಉನ್ನತೀಕರಿಸಿದ ಹಿರಿಯ ಪ್ರಾಥಮಿಕ ಶಾಲೆ ಬೆಳುವೈ ಮೈನ್ ಕೆಸರ್ಗದ್ದೆ ಇಲ್ಲಿ ಕಳೆದ ಸಾಲಿನ 7ನೇ ತರಗತಿಯ ವಾರ್ಷಿಕ ಪರೀಕ್ಷೆಯಲ್ಲಿ ಅತ್ಯಧಿಕ ಅಂಕ ಗಳಿಸಿ ತೇರ್ಗಡೆ ಹೊಂದಿದ್ದಾರೆ. ಇವರ ಮುಂದಿನ ಶೈಕ್ಷಣಿಕ ಜೀವನದಲ್ಲಿಯೂ ಉತ್ತಮ ಸಾಧನೆ ಮಾಡುವಂತೆ ಭಗವಂತನು ಅನುಗ್ರಹಿಸಲಿ ಮತ್ತು ಅವರಿಗೆ ಆರೋಗ್ಯ ಆಯುಷ್ಯ ಕರುಣಿಸಲಿ ಎಂದು ಹಾರೈಸುವ. ಪ್ರಾಪ್ತಿ ಇರ್ನ ತುಂಬುದ ಜೀವನ ಪೊರ್ಲ ರೀತಿ ಪೋಡು ಉಜ್ವಲ ಭವಿಷ್ಯ ಇರಗ ದೇವರ ಕರುಣಿಸವಡು ಪಂದು ಈ ಮಣ್ಣಡು ಪೂಜೆನ ಕೈಕೊಂಡು ಅಂಚಿನ ಸತ್ಯನಾರಾಯಣ ದೇವರ ಅಂಚನೆ ಧರ್ಮದೇವಲೆಡ ಆರಿಕೆ ಮಲ್ತೊಂದಿಲ್ಲ. ನನ್ನ ದುಂಬುಗು ಶಬರಿ ಪ್ರಭು ಬೆಳುವೈ ಮೈನ್ ಶಾಲೆಡ ಆಂಗ್ಲ ಮಾಧ್ಯಮ ಶಾಲೆಡು 7ನೇ ತರಗತಿಡು ಅತ್ಯಧಿಕ ಅಂಕನ ಪಡೆಯಿನಂಚಿನ ವಿದ್ಯಾರ್ಥಿ ಮಿತ್ತ ಚಾವಡಿನಿ ಎರೆದು ತಮ್ಮನದ ಪೀಠಡು ಒಲಗಾದು ಮಿತ್ತಿತ್ತಿನಂಚಿನ ಪದುಕೇರ್ನ ಸಮ್ಮತಿಡು ತಮ್ಮನನ್ನು ಸ್ವೀಕಾರ ಮಲ್ಪಡು ಪಂದು ಭಿನ್ನೈಪುನ ಮಲ್ತೊಂದಿಲ್ಲ. ಶಬರಿ ಪ್ರಭು ಮೇರ್ನ ತಮ್ಮನದ ಓಲೆ. ಸನ್ಮಾನಿಸಲ್ಪಡುವವರು ಶಬರಿ ಪ್ರಭು. ಶ್ರೀ ಸತ್ಯಪ್ರಭು ಮತ್ತು ಶ್ರೀಮತಿ ಸುನೀತಾ ಎಸ್ ಪ್ರಭು ದಂಪತಿಯ ಪುತ್ರಿ. ಸರ್ಕಾರಿ ಮಾದರಿ ಉನ್ನತೀಕರಿಸಿದ ಹಿರಿಯ ಪ್ರಾಥಮಿಕ ಶಾಲೆ ಬೆಳುವೈ ಮೈನ್ ಕೆಸರ್ಗದ್ದೆ ಇಲ್ಲಿ ಕಳೆದ ಸಾಲಿನ 7ನೇ ತರಗತಿ ಇಂಗ್ಲಿಷ್ ಮಾಧ್ಯಮ ವಾರ್ಷಿಕ ಪರೀಕ್ಷೆಯಲ್ಲಿ ಅತ್ಯಧಿಕ ಅಂಕ ಗಳಿಸಿ ತೇರ್ಗಡೆ ಹೊಂದಿದ್ದಾರೆ. ಇವರ ಮುಂದಿನ ಶೈಕ್ಷಣಿಕ ಜೀವನದಲ್ಲಿಯೂ ಉತ್ತಮ ಸಾಧನೆ ಮಾಡುವಂತೆ ಭಗವಂತನ ಅನುಗ್ರಹಿಸಲಿ ಮತ್ತು ಆಯುಷ್ಯ ಆರೋಗ್ಯ ಕರುಣಿಸಲಿ ಎಂದು ಹಾರೈಸುವ. ನಿಮ್ಮ ಮುಂದಿನ ಜೀವನ ಉಜ್ವಲ ಆಗಲಿ ಅನ್ನುವಂಥ ಮಾತಿನೊಂದಿಗೆ ಮಂಚನಕಟ್ಟೆ ಫ್ರೆಂಡ್ ಸರ್ಕಲ್ ನಿಮಗಿದು ಸನ್ಮಾನವನ್ನು ಏರ್ಪಡಿಸಿದ್ದಾರೆ. ನನ್ನ ದುಂಬು ದಿಕ್ಕಿಗೆ ಪೂರ್ವಿ ಮಂಜನಕಟ್ಟೆದ ಈ ಮಣ್ಣಿಡಿತ್ತಿನಂಚಿನ ಶಾಲೆಡು 5ನೇ ತರಗತಿಯಡು ಅತಿ ಹೆಚ್ಚು ಅಂಕನ ಪಡೆಯಿನಂಚಿನ ಪ್ರತಿಭೆ ಮಿತ್ತ ಚಾವಡಿನ ಏರ್ದು ಪೂರ್ವಿ ಮೇರು ಮಿತ್ತ ಚಾವಡಿಡು ತಮ್ಮನದ ಪೀಠನ ಒಲಗಾದು ತಮ್ಮನನ್ನು ಕೈಕೊರಡು ಪಂದು ಭಿನ್ನೈಪನ ಮಲ್ತೊಂದಿಲ್ಲ. ಮಾತೃಶಕ್ತಿಲು ಒಂಜಾದು ಪೂರ್ವಿ ಮೇರೆಗೆ
ತಮ್ಮನನ್ನು ಮಲ್ಪಡು ಪಂದು ಉಡಲ ಸ್ವರಟ್ಟು ಭಿನ್ನೈಪನ ಮಲ್ತೊಂದುಲ್ಲೆ ಇತ್ತೆ ಪೂರ್ವಿ ಮೇರ್ನ ತಮ್ಮನದ ಓಲೆ ಪೂರ್ವಿ ಶ್ರೀ ರವಿ ಕೆ ಸಾಲ್ಯನ್ ಮತ್ತು ಶ್ರೀಮತಿ ವಿದ್ಯಾಲತಾ ದಂಪತಿಯ ಪುತ್ರಿ. ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ನಡಿಗುಡ್ಡೆ ಮಂಜನಕಟ್ಟೆ ಬೆಳುವೈ ಇಲ್ಲಿ ಕಳೆದ ಸಾಲಿನ 5ನೇ ತರಗತಿಯ ವಾರ್ಷಿಕ ಪರೀಕ್ಷೆಯಲ್ಲಿ ಅತ್ಯಧಿಕ ಅಂಕ ಗಳಿಸಿ ತೇರ್ಗಡೆ ಹೊಂದಿದ್ದಾರೆ. ಇವರ ಮುಂದಿನ ಶೈಕ್ಷಣಿಕ ಜೀವನದಲ್ಲಿಯೂ ಉತ್ತಮ ಸಾಧನೆ ಮಾಡುವಂತೆ ಭಗವಂತನು ಅನುಗ್ರಹಿಸಲಿ ಮತ್ತು ಆರೋಗ್ಯ ಆಯುಷ್ಯ ಕರುಣಿಸಲಿ ಎಂದು ಹಾರೈಸುವ. ನಮ್ಮ ಊರುಡಿತಿನಂಚಿನ ಪೂರಾ ಪ್ರತಿಭೆರೆಲ್ಲ ಮಿತ್ತ ಚಾವಡಿಗೆಲೆತ್ತದು ಮಾತ ಪದುಕೆರ್ಲ ಒಟ್ಟಾದು ಮಾತ ಬಿನ್ನೆರ್ಲ ಒಟ್ಟಾದು ಪುರ್ಲುದ ಅರಿಕೆ ದೊಟ್ಟಿಗೆ ತಮ್ಮನದ ಪೀಟಡು ಓಲಗ ಮಲ್ತು ತಮ್ಮನ ಮಲ್ತಾಡು ನನ್ನ ದುಂಬು ದಿಕ್ಕಗೆ ವೇದಮೂರ್ತಿ KS ಅನಂತ ಅಸ್ರನ್ನೇರ ಮೇರ್ನ ಮಗೆ ಶ್ರೀನಿಧಿ ಅಸ್ರನ್ನೇರ ಮೇರೆ ಮಿತ್ತ ಚಾವಡಿಡುಲ್ಲೇರು ಮೇರೊಂಜಿ ರಡ್ಡು ಪೊರ್ಲುದ ದೀವಕ ಪಾತೆರೆನು ನಮ್ಮೊಟ್ಟಿಗೆ ಪಟ್ಟನೋಡು ಪಂದು ಉಡಲ ಸ್ವರಟ್ಟು ಎರಡ ಭಿನ್ನೈಪುನ ಮಲ್ತೊಂದುಲ್ಲ. ಅಪಾದಮೂಳಿಪರ್ಯಂతం ಗುರುಣಾಮಾಕೃತಿ ಸ್ಮರೇತ್ ತೇನ ವಿಘ್ನಾಃ ಪ್ರಣಶ್ಯಂತಿ ಸಿದ್ಧಂತಿ ಚ ಮನೋರಥಾಃ. ರಮಾಪತಿಂ ಪೂರ್ಣಗುಣಂ ಮುಕುಂದಂ ವ್ಯಾಸಂಚ ವಿಜ್ಞಾನಸಹಸ್ರಭಾನಂ ಪೂರ್ಣಃ ಪ್ರಭೋಜಂತ ಸುತಸ್ಪದೀಪಂ ಕ್ರಮಾದ್ಗುರುಂಶ್ಚ ಪ್ರಣಮಾನಿ ಮೂರ್ಧ. ಧ್ಯಾಯೇಂದ್ರಸಿಂಹಮರವೃತ್ತರವಿತ್ರನೇತ್ರಂ ಜಾನುಪ್ರಸಕ್ತಕರಯುಗ್ಮಮಥಾಪರಾಭ್ಯಾಂ ಚಕ್ರಂ ಧರಂಚ ದದತಂ ಪ್ರಿಯಾ ಸಮೇತಂ ತಿಗ್ಮಾಂಶಕೋಟ್ಯ ಅಧಿಕತೇಜ ಸಮಗ್ರಶಕ್ತಿಂ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ. ಶ್ರೀ ಗುರುಭ್ಯೋ ನಮಃ. ವಿಶೇಷವಾದ ಸುರುಕಾದ ನಮ್ಮ ಊರ್ದ ಮಾಗಣೆ ಸೋಮನಾಥೇಶ್ವರ ದೇವರನ್ನು ಸ್ಮರಣೆ ಮಲ್ತಂದು ಗ್ರಾಮದ ದೇವರ ಇಂಚಿತಿ ಬ್ರಹ್ಮಲಿಂಗೇಶ್ವರ ದೇವರನ್ನು ವಿಶೇಷವಾದ ಸ್ಮರಣೆ ಮಲ್ತಂದು ನಾಗದೇವರೇನು ಅವೇ ಪ್ರಕಾರವಾದ ಈ ಜಾಗಡು ಆರಾಧನೆ ಮಲ್ಪುನಂಚಿತ್ನ ಸರ್ವ ಶಕ್ತಿಲಿಲ್ಲ ಧರ್ಮ ದೈವತೆಲಿಲ್ಲ ವಿಶೇಷವಾದ ಸ್ಮರಣೆ ಮಲ್ತೊಂದಿಲ್ಲ. ನಮ್ಮ ಮಂಜನ ಕಟ್ಟೆಡು ವಿಶೇಷವಾದ ದೇವೇರ್ನಲ ಧರ್ಮ ದೇವತದಲ್ಲ ಆರಾಧನೆ ಹಿರಿಯರ್ನಕಲ್ನ ಕಾಲದಿಂಜಿಲ್ಲ ನಡೆತೊಂದು ಬರಂದುಂಡು. ಅಪನಗ ದೇವತಾ ಸತ್ಕರ್ಮ ಮಾತ್ರತ್ ನೆಟ್ಟು ಧಾರ್ಮಿಕ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ಆವುಡು ಪನ್ಪುನ ಉದ್ದೇಶನದಿಯೊಂದು ನಮ್ಮ ಮಂಜನಗಟ್ಟೆ ಫ್ರೆಂಡ್ ಸರ್ಕಲ್ ಮಂಜನಗಟ್ಟೆ ಬಿಳುವೈ ಮುಕುಲು 11 ವರ್ಷದಿಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮಲೇನು ವಿಶೇಷವಾದ ಮಲ್ತೊಂದು ಬರೊಂದುಲ್ಲೇರು. ಮನುಷ್ಯ ಮಾತ್ರ ಜನ್ಮಂ ಸಾಫಲ್ಯಂ ಕೇವಲಂ ಧರ್ಮ ಸಾಧನಂ ಅಂದು ಒಂದು ಧರ್ಮಶಾಸ್ತ್ರದ ವಾಕ್ಯನ ಬಂತೇರು. ಮನುಷ್ಯ ಜನ್ಮ ಪುಟ್ಟುಡು ಅಂದಾಂಡ ನಮ್ಮ ಯೋಗ ಮಲ್ತಿಪ್ಪೊಡುಗೆ ಅಂದು ದಯಗಂಡ 7 ಜನ್ಮ ರಾಶಿ ದಾಟಂಡ ಮಾತ್ರ ನಂಗೆ ಮನುಷ್ಯ ಜನ್ಮ ಸಿಕ್ಕರ ಸಾಧ್ಯಗೆ. ಮನುಷ್ಯ ಜನ್ಮ ನಂಗೆ ಏಪಲ ತಿಕ್ಕಡು ಪಂಡ್ರೆ ಅವು ಸಾಧ್ಯ ಇಜ್ಜಿ ದಯಕೆಂಡ ನಮ್ಮ 7 ಜನ್ಮದ ಪಿರಾಡು ಮಲ್ದಿನ ಪಾಪ ಪುಣ್ಯದ ಫಲದ್ದಾವರ ನಂಗೆ ಈ ಮನುಷ್ಯ ಜನ್ಮ ತಿಕ್ಕರೆ ಸಾಧ್ಯತೆಗೆ. ಈ ಮನುಷ್ಯ ಜನ್ಮ ತಿಕ್ಕಂಡ ಐಟ್ ಧರ್ಮ ಸಾಧನೆಯನ್ನು ಮಲ್ಪೊಡುಗೆ. ಧರ್ಮ ಸಾಧನೆ ಮಲ್ದಿನದಿಂದ ಅಂಡ ಆ ಮನುಷ್ಯ ಜನ್ಮ ವ್ಯರ್ಥ ಆಪುಂಡುಗೆ ಅಂದೆ. ಅಪನಾಗ ಈ ದೇವೇರ್ನ ಆರಾಧನೆ ಧರ್ಮದೇವತೆನ ಆರಾಧನೆಯನ್ನು ನಮ್ಮ ಮಲ್ತಿನಂದಾಂಡ ಮಾತ್ರ ವಿಶೇಷವಾದ ನಮ್ಮ ಈ ಮನುಷ್ಯ ಜನ್ಮ ಎಡ್ಡೆಡು ಫಲ ಕೊರ್ರೆ ಸಾಧ್ಯತೆಗೆ ಅಂದು ಎಕಡೆ ಸ್ವಾಮಿಲ ಬಂಡೇರು ನಮ್ಮ ಭಾರತನ ವಿಶೇಷವಾದ ಭಾರತ ಮಾತೆ ಅಂದು ಪನ್ಪೇರು ಕರ್ನಾಟಕ ಮಾತೇನು ಕರ್ನಾಟಕ ಮಾತೆ ಅಂದು ಪನ್ಪ ಅವೇ ತುಳುನಾಡಿನ ತುಳು ಮಾಪ್ಪೆ ಅಂದು ನಮ್ಮ ಪನ್ಪೇರಿಂದ ಸ್ವಾಮಿಲ ಪಂಡೇರು. ನಮ್ಮ ಈ ಒಂಜಿ ಭಾರತ ದೇಶಡ್ ಒಂಜಿ ದೇವೇರ್ನ ಆರಾಧನೆ ಆಪುಂಡು ಒಂಜಿ ನಾಗದೇವೇರ್ನ ಆರಾಧನೆ ಆಪುಂಡು
ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ಆಪಣೊಂದಾಂಡ ಅವು ನಮ್ಮ ತುಳುನಾಡದ ಮಣ್ಣಡು ಮಾತ್ರ ಅಂದು ಯಾನು ಹೆಮ್ಮೆಡು ಪನೊಂಡ್ರೆ ಸಾಧ್ಯ. ದಯಕೆಂಡ ಒಂಜಿ ಕುಟುಂಬಡ ಅವಡು ದೇವೇರ್ನ ಆರಾಧನೆ ಅಂಕುಲು ಮಲ್ಪೂಜ, ಧರ್ಮ ದೇವತೆಲ್ನ ಆರಾಧನೆ ಮಲ್ಪೂಜ, ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪೂಜ ಅಂದು ವಾ ಇಲ್ಲಡ್ಲೆಜ್ಜಿ ಪ್ರತಿ ಒಂಜಿ ಇಲ್ಲಡ್ಲ ದೇವೇರ್ನ ಆರಾಧನೆಲ್ಲ ಉಂಡು, ಧರ್ಮ ದೇವತೆಲ್ನ ಆರಾಧನೆಲ್ಲ ಉಂಡು ಎಂದು ವಿಶೇಷವಾದ ಈ ತುಳುನಾಡದ ಮಣ್ಣಡು ಪ್ರತಿ ವರಿಯೆಲ್ಲ ಆರಾಧನೆ ಮಲ್ತೊಂದುಲ್ಲೇರೆಂದು ಯಾನು ವಿಶೇಷವಾದ ಹೆಮ್ಮೆಡೆ ಪನೊನ್ಪೆ. ದಯಕೆಂಡ ದೇವೇರ್ನ ಆರಾಧನೆ ಮಲ್ಪುನಕ ಮೂಲಕವಾದ ನಮ್ಮ ಜೀವನ ಪನ್ಪುನಂಜಿತ್ನ ಪೋವರ ಸಾಧ್ಯತೆಗೆ ಅಂದು ಈ ಭೂಮಿಡು ಒಂಜಿ ಗಿಡ ಮರಲ ಪಂದಡುಂದಾಂಡಲ ಐಕ್ ದೇವೇರ್ನ ಆರಾಧನೆ ಬಹಳ, ದೇವೇರ್ನ ಆಶೀರ್ವಾದ ಬಹಳ ಮುಖ್ಯ ಅಂದು ಒಂಜಿ ದೇವೇರ್ನ ಒಂಜಿ ಅನುಗ್ರಹ ಇದ್ದಿಂದಾಂಡ ಒಂಜಿ ಹುಲ್ಲುಲ ಪಂದರ ಸಾಧ್ಯ ಇಜ್ಜಿಗೆ ಅಂದು ಅಪನಾಗ ವಿಶೇಷವಾಯಿನಂಚಿತ್ನ ಈ ಮಂಜನ ಕಟ್ಟೆಡು ವರ್ಷಂ ಪ್ರತಿ ದೇವೇರ್ನ ಆರಾಧನೆ ಐತೊಟ್ಟುಗೂ ಧರ್ಮ ದೇವತೆಲ್ಲ ಆರಾಧನೆ ಈ ಜಾಗಡು ಆವೊಂದುಂಡು. ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಈ ಪುಣ್ಯ ಭೂಮಿಡು ತುಳುನಾಡು ವಿಶೇಷವಾದ ಆ ಧರ್ಮ ದೇವತೆಗಳ ಶಕ್ತಿ ಹೊಂದಿನಂಚಿತ್ನ ಜಾಗ. ಈ ಜಾಗಡು ವಿಶೇಷವಾದ ಈ ಮಂಜನಗಟ್ಟೆದ ಫ್ರೆಂಡ್ ಸರ್ಕಲ್ದಕ್ಕಲು ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ್ಲ ವಿಶೇಷವಾದ ಮಲ್ತೊಂದುಲ್ಲೇರು. ನನ್ನ ನಿರಂತರವಾದ ಈ ಜಾಗಡು ದೇವೇರ್ನ ಆರಾಧನೆ, ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಧಾರ್ಮಿಕ ಕಾರ್ಯಕ್ರಮಲು ನನ್ನ ಮಿತ್ತಗ್ಲ ಎಡ್ಡೆ ರೀತಿಯ ನಡಪಡು, ನನ್ನ ಆತ ಎಡ್ಡೆ ರೀತಿದ ಗುರುತಿಸಾದು ಅಕ್ಲೆಗೆ ಪೂರ ಸನ್ಮಾನಲ್ಲ ಮಲ್ತೊಂದಿಲ್ಲೇರು. ನಿರಂತರವಾದ ಈ ಧಾರ್ಮಿಕ ಕಾರ್ಯಕ್ರಮ ಆವಡು ನಮ್ಮ ಈ ತುಳುನಾಡದ ಮಣ್ಣಡು ವಿಶೇಷವಾದ ದೇವೇರ್ನ ಆರಾಧನೆದ ಅನುಗ್ರಹದ ಥರ ನನ್ನ ಮಿತ್ತದ ಜೋಕ್ಲೇಗ್ಲ ಎಡ್ಡೆ ರೀತಿದ ಒಂಜಿ ಸಂಸ್ಕಾರನ ಪನೋಡು. ದಯಕಿನಿಂದಾಂಡ ಇತ್ಯದ ಕಾಲಡು ಬೊಲ್ಪು ಲಕ್ಕಂಡ ತುರುಕು ಮುಟ್ಟುನ ವಸ್ತು ಹೋಕೆಂಡ ಅವು ಮೊಬೈಲ್ ಎಂದು ಮೊಬೈಲ್ ಇಪ್ಪಂದಿನ ಜೋಕುಲೆಜ್ಜಿ ಮನುಷ್ಯರ್ಲೆಜ್ಜಿ ಎಂದು ದಯಕೆಂಡ ಕಾಂಡೆ ಲಕ್ಕದ ನಮ್ಮ ಸುರೂಕು ಏರಿನ ಪ್ರಾರ್ಥನೆ ಮಲ್ಪೊಡುಕೆಂಡ ಭೂಮಿದ ಅಪ್ಪೆನ ಪ್ರಾರ್ಥನೆ ಮಲ್ಪೊಡುಗೆ ಅಂದು ದಯಕೆಂಡ ಈ ಭೂಮಿನ ನಮ್ಮ ಭೂತಾಯಿ ಎಂದು ಪನ್ಪ ಅಪನಗ ಕಾಂಡೆ ಲಕ್ಕದ ನಮ್ಮ ಸುರೂಕು ಆ ಭೂಮಿನ ದೊಂಕುವ ಅಂದು ಅಪನಗ ದೋಷಲೇನ ನಮ್ಮ ಸಂಪಾದನೆ ಮಲ್ಪುವಾಗೆ ಅಪನಗ ಸುರೂಕಾದ ನಮ್ಮ ದೇವರೇನು ಪ್ರಾರ್ಥನೆ ಮಲ್ತದು ದೇವರಡ ಕ್ಷಮೆಕೇನದು ಬೊಕ್ಕ ನಮ್ಮ ಹಾಸಿಗೆದ್ದು ಭೂಮಿಗೆ ಜಪ್ಪೊಡುಗೆ ಅಂಡ ಇತ್ಯಾವು ಇಜ್ಜಿ ಸುರೂಕು ನಮ್ಮ ಲಕ್ಕಿ ಲಕ್ಕನೆ ಮೊಬೈಲ್ ಮುಟ್ಟೋದು ವಾಟ್ಸಪ್ಪಡು ಗುಡ್ ಮಾರ್ನಿಂಗ್ ಎಂದು ಪಾಡ್ದಾಂಡು ಅಪನಗ ದೇವೇರ್ನ ಒಂಜಿ ಅನುಗ್ರಹ ನಂಗೆ ಬೋಡುಂದಾಂಡ ನಮ್ಮ ದೇವೇರ್ನ ಪ್ರಾರ್ಥನೆಯನ್ನು ಮಲ್ಪಡು ದೇವೇರ್ನ ಅನುಗ್ರಹನ ಪಡೆತನೋಡು ಒಂದು ಅಪನಾಗ ನನ್ನ ಮಿತ್ತಿಗೆ ಈ ಜೀವನ ಎಂಚೈಪುಂಡು ಒಂದು ನಂಗೆ ಬಂಡ್ರೆ ಸಾಧ್ಯ ಇಜ್ಜಿ ಇತ್ತೆ ನಮ್ಮ ಜೋಕ್ಲೆಗೆ ಪಂದು ಕೊರಿಯ ಅಂದಾಂಡ ನನ್ನ ದುಂಬುಗು ನಮ್ಮ ಸಂಸ್ಕೃತಿ ಒರಿಯರೆ ಸಾಧ್ಯ ಅಂಚಿತ್ನ ಸಂಸ್ಕೃತಿ ನಮ್ಮ ಈ ತುಳುನಾಡದ ಮಣ್ಣಡು ನಿರಂತರವಾದ ಬೆಳೆಯಡು ನಮ್ಮ ಮಾತ ಜೋಕ್ಲೆಗ್ಲ ಎಡ್ಡೆ ರೀತಿಯ ಸಂಸ್ಕಾರನ ಬಂದು ವಿಶೇಷವಾದ ಆ ದೇವೇರ್ನ ಅನುಗ್ರಹನ ಪಡೆತಂದು ಆ ದೇವೇರ್ನ ಅನುಗ್ರಹದ ಥರ ನೆಮ್ಮದಿಯ ಜೀವನನ ಮಲ್ಪುನ ಯೋಗನು ದೇವೇರು ನಮಕ್ ಮಾತೆರೆಗ್ಲ ಅನುಗ್ರಹ ಮಲ್ಪಡೆಂದು ಎನ್ನ ರಡ್ಡು ಪಾತೆರನ ಬಂದು ಯಾನು ಆ ಧರ್ಮದೇವತೆನ ಪಾದಗೆ ನಮಸ್ಕಾರ ಮಲ್ಪ. ಓಂ ಧಾರ್ಮಿಕ ಪ್ರವಚನ ಕೊರನೆಂಚಿನ ವೇದಮೂರ್ತಿ ಶ್ರೀನಿಧಿ ಆಚರಣೆರು ಕಾನಬೆಳುವ ಮೇರೆಗೆ ಸೊಲ್ಮೇನ ಸಂದೈಕೆ ಮಲ್ತೊಂದು ನನ್ನ ದುಂಬು ದಿಕ್ಕಿಗೆ ಶ್ರೀಮತಿ ಭಾರತಿ ಮಲ್ಯ ಶಾಲಾ ಮುಖ್ಯೋಪಾಧ್ಯಾಯರು ಜಿಲ್ಲಾ ಪಂಚಾಯತ್ ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಮಂಚನಕಟ್ಟೆ ಮೇರ್ ಮಿತ್ತ ಚಾವಡಿಗೆ ಬತ್ತದು ಏರು ಪೂರ ಈ ಶಾಲೆದ ಅಭಿವೃದ್ಧಿಗೆ ಈ ಕಾರ್ಯಕ್ರಮದ ಅಭಿವೃದ್ಧಿಗೆ ಜೊತೆ ಆತೇರ ಅಕ್ಲೇನ ಮಾತೇರಲ್ಲ ನೆಂಪು ಮಲ್ತದ ಅಕ್ಲೆ ಗೊಂಚಿ ನೆಂಪುದ ಕಾಣಿಕೆಯನ್ನು ಕೊರ್ಪು ನಂಚಿನ ಕಾರ್ಯಕ್ರಮನ ಮಿತ್ತ ಚಾವಡಿ ಹಿಡಿತೀತ ಆರು ಪುದರನ್ನು ಓದುದು ಪನ್ಪೇರು ಮಾತೇರ್ಲ ಸಮಯದ ಅಭಾವ ಇತ್ತನಾದ್ರ ಪೊರ್ತು ಮಲ್ಪಂದೆ ಮಾತೇರ್ಲ ಮಿತ್ತ ಚಾವಡಿನ ರಪ್ಪನೆ ಏರ್ದು ಮಿತ್ತ ಚಾವಡಿ ಹಿಡಿತಿನ ಗಣ್ಯರದು ನೆಂಪುದ ಕಾಣಿಕೆಯನ್ನು ಪಡೆಯೋಡು ಪಂದು ಭಿನ್ನೈಪನ್ನು ಮಲ್ತೊಂದಿಲ್ಲ. ಇಂದು ನಮ್ಮ ಶಾಲೆಗೆ ಸೌಂದರೀಕರಣಕ್ಕೋಸ್ಕರ ಹಲವಾರು ದಾನಿಗಳು ಧನ ಸಹಾಯವನ್ನು ನೀಡಿರುತ್ತಾರೆ.
ಆ ದಾನಿಗಳಿಗೆ ಸನ್ಮಾನಿಸುವ ಜವಾಬ್ದಾರಿ ನಮ್ಮದಾಗಿರುತ್ತದೆ. ಈಗ ಆ ದಾನಿಗಳ ಹೆಸರನ್ನು ಓದಿ ಹೇಳ್ತಾ ಇರ್ತೇನೆ. ಸನ್ಮಾನಿಸುವವರು ಹಿಂದೆ ಕೂಡಲೇ ಬಂದು ಸನ್ಮಾನಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಸನ್ಮಾನಿಸಲ್ಪಡುವ ಮಹನೀಯರು ಶ್ರೀಯುತ ರಮಿತ್ ಜೈನ್ ಮಂಜನಕಟ್ಟೆ, ಶ್ರೀಯುತ ನಮಿರಾಜ್ ಜೈನ್ ನಡ್ಯೋಡಿ, ಶ್ರೀಯುತ ಯೋಗೀಶ್ ಶೆಟ್ಟಿ ನಡಿಗುಡ್ಡೆ, ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಇಂದಗುತ್ತು, ಶ್ರೀಯುತ ನಾಗರಾಜ್ ಶೆಟ್ಟಿ ಅಂಬೂರಿ, ಶ್ರೀಯುತ ಸುರೇಶ್ ಸಾಲ್ಯಾನ್ ಮಂಜನಕಟ್ಟೆ, ಶ್ರೀಯುತ ಶರವಣನ್ ಮಾಲಕರು ಶ್ರೀ ಸಿದ್ಧಿವಿನಾಯಕ ಸ್ಟೀಲ್ ಇಂಡಸ್ಟ್ರೀಸ್, ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಇಂದಗುತ್ತು, ಶ್ರೀಯುತ ನಾಗರಾಜ್ ಶೆಟ್ಟಿ ಅಂಬೂರಿ, ಶ್ರೀಯುತ ಸುರೇಶ್ ಸಾಲ್ಯಾನ್ ಮಂಜನಕಟ್ಟೆ, ಶ್ರೀಯುತ ಶರವಣನ್ ಮಾಲಕರು ಶ್ರೀ ಸಿದ್ಧಿವಿನಾಯಕ ಸ್ಟೀಲ್ ಇಂಡಸ್ಟ್ರೀಸ್, ಶ್ರೀಯುತ ಸುಂದರ ಸಾಲ್ಯಾನ್, ಶ್ರೀಯುತ ರವಿಶಂಕರ್ ಮಾಲಕರು ಶ್ರೀ ದುರ್ಗಾ ಪರಮೇಶ್ವರಿ ಮೋಟಾರ್ಸ್, ಸುರೇಶ್ ಗೋಳಾರ್, ಶ್ರೀಯುತ ಸುರೇಶ್ ಗೋಳಾರ್, ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಮತ್ತು ಸಹೋದರರು ಅಂಬೂರಿ, ಶ್ರೀಯುತ ಪಾಂಡುರಂಗ ಶೆಟ್ಟಿ ಕಡಂಬಗುತ್ತು, ಶ್ರೀಯುತ ಶ್ರೀಯುತ ರಘುನಾಥ್ ನಡಿಗುಡ್ಡೆ, ಶ್ರೀಯುತ ರಘುನಾಥ್ ನಡಿಗುಡ್ಡೆ, ಶ್ರೀಮತಿ ಭಾರತಿ ಮಲ್ಯ ಮುಖ್ಯೋಪಾಧ್ಯಾಯರು ನಡಿಗುಡ್ಡೆ, ಶ್ರೀಯುತ ರವೀಂದ್ರ ನಾಯಕ್, ಶ್ರೀಮತಿ ಭಾಗ್ಯಶ್ರೀ ಮತ್ತು ಶ್ರೀಮತಿ ಮಮತಾ 5ನೇ ವಾರ್ಡ್ ಗ್ರಾಮ ಪಂಚಾಯತ್ ಸದಸ್ಯರು, ಅಂಚನೆ ಶ್ರೀಮತಿ ಅರಿನಾಕ್ಷಿ ಹರೀಶ್ ಸಾಲ್ಯಾನ್ ಮೆರ್ಲ ಇತ್ತೆರ್ನಾಡ ಮಿತ್ತ ಚಾವಡಿಗೆ ಬತ್ತದು ತಮ್ಮನ್ನು ಸ್ವೀಕಾರ ಮಲ್ಪಡು. ಅಂಚನೆ ಬೆಳವಾಯಿ ಹಾಲು ಉತ್ಪಾದಕರ ಸಂಘ ನೆತ್ತ ಪದುಕೇರ್ನ ಕುಳಿತೆರ್ನಾಡ ಮಿತ್ತ ಚಾವಡಿಗೆ ಬತ್ತದು ತಮ್ಮನನ್ನು ಸ್ವೀಕಾರ ಮಲ್ಪಡು. ಅಂಚನೆ ಪ್ರತಿಷ್ಠಿತ CA ಬ್ಯಾಂಕ್ ಬೆಳುವಾಯಿ ನೆತ್ತ ಪದುಕೇರ್ನ ಕುಳಿತಂದಾಡಲ ಮಿತ್ತ ಚಾವಡಿಗೆ ಬತ್ತದು ನೆಂಪುದ ಕಾಣಿಕೆಯನ್ನು ಪಡೆಯೋಡು ಪಂದು ಭಿನ್ನೈಪನ ಮಲ್ತೊಂದುಲ್ಲ. ಅಂಚನೆ ದೇವರಾಜ ಆಚಾರ್ ಬೆಳುವಾಯಿ ಮೇರಿ ತಂಡಲ ಮಿತ್ತ ಚಾವಡಿಗೆ ಬತ್ತದು ನೆಂಪುದ ಕಾಣಿಕೆಯನ್ನು ಪದುಕೇರ್ನ ಕೈಟ್ ಪಡೆಯೋಡು ಪಂದು ಭಿನ್ನೈಪನ ಮಲ್ತೊಂದುಲ್ಲ. ಬಂದುಲೆ
ಲೆತ್ತು ಪನ್ನೇಟು ಏರಾಂಡಲ ವೇದಿಕೆಯನ್ನು ಏರ್ದು ತಮ್ಮನನ್ನು ಪಡೆಯರ ಬಾಕಿತ್ತನ ಕುಳಿತಂದಾಡ ಖಂಡಿತವಾದ್ಲ ಮಿತ್ತ ಚಾವಡಿನ ಏರ್ದು ಗಣ್ಯರನ ಕೈರ್ದ ನೆಂಪುನ ಕಾಣಿಕೆಯನ್ನು ಪಡೆಯೋಡು ಪದ ಭಿನ್ನೈಪನ ಮಲ್ತೊಂದುಲ್ಲ ಬಂದುಲೆ ಈತು ಪೊರ್ತು ಮುಟ್ಟಗ್ ಸ್ವಾಮಿಲ್ಲ ಅಂಚನೆ ಅಸರಾಣ್ಯರ್ನ ಮುತಾಲಿಕೆಡು ಮಿತ್ತ ಚಾವಡಿಡು ಬಾರಿ ಒಂಜಿ ಪೊರ್ಲ ರೀತಿಡು ಧಾರ್ಮಿಕ ಕಾರ್ಯಕ್ರಮ ನಡೆದು ಪೋತುಂಡು ನನ್ನ ದುಂಬುಗು ನಮ್ಮ ಮಾತೆರ್ಲ ಚಿತ್ತದೀದು ಕಾತೊಂದಿಪ್ಪು ನಂಚಿನ ಮಮಲ್ಲ ಕಲಾವಿದರು ಪಿಂಗಾರ ಕಲಾವಿದರು ಬೆದ್ರ ಮುಕ್ಕಲ ಮುತಾಲಿಕೆಡು ಈ ವರ್ಷದ ವಿಭಿನ್ನವಾಯಿನ ವಿಶೇಷವಾಯಿನಂಚಿನ ಒಂಜಿ ಪ್ರಯತ್ನ ನಡತೊಂದಿಪ್ಪು ನಂಚಿನ ಕದಂಬ ಪನ್ಪಿನಂಚಿನ ನಾಟಕ ಮಿತ್ತ ಚಾವಡಿಡಕುಲು ನಡಪಾದು ಕೊರ್ರೆ ಗುಲ್ಲೆರು ಅವೇತು ಪುಗರ್ತೆನ ಪಡೆದು ತುಳುನಾಡೊರ್ಮೆ ಪುಗರ್ತೆಡು ಪಡೆಯೊಂದಿಪ್ಪು ನಂಚಿನ ನಾಟಕ ರಂಗಭೂಷಣ ಮಣಿಕೋಟ ಬಾಗಿಲ ಮೇರ್ನ ಮುತಾಲಿಕೆಡು ನಡತ ಬತ್ತನಂಚಿನ ಕದಂಬ ಪನ್ಪುನಂಚಿನ ವಿಭಿನ್ನ ಶೈಲಿದ ನಾಟಕ ಯಾನ ಆಲ್ರೆಡಿ ಅವೇನು ತೂತೆ ನಾಟಕದ ಆದ ಪಂಡಂದಾಂಡ ವಿಶೇಷವಾದ ಕುಲ್ದು ನಕಲು ಒರಿಲ ಬೇರೆ ತಿರ್ಗಾದ ಲಕ್ಕದ ಪೋವಂದಿ ಲೆಕ್ಕ ಅಕಲ ಚಿತ್ತನ ಈ ಒಂಜಿ ವೇದಿಕದ ಮಿತ್ತೆ ದೀದ ತೂಪು ಲೆಕ್ಕನಂಚಿನ ವಿಶೇಷವಾಯಿನ ಒಂಜಿ ಧಾರ್ಮಿಕ ಹಿನ್ನೆಲೆ ಇತ್ತಿನಂಚಿನ ನಾಟಕ ಒಂದು ಕದಂಬ ಮಣಿಕೋಟೆ ಬಾಗಿಲ ಮೇರೆ ರಚನೆ ಮಲ್ದನಂಚಿನ ಈ ಒಂಜಿ ನಾಟಕ ಮಿತ್ತ ಚಾವಡಿನ ನಡಪರೆಗೊಂಡು ಮಾತೆರ್ಲ ಕಡೆ ಮುಟ್ಟ ಅಕೇರಿ ಮುಟ್ಟಲು ಇತ್ತದು ಈ ಒಂಜಿ ಕೂಟಗೆ ಈ ಒಂಜಿ ನಾಟಕಕ್ಕೆ ಪ್ರೋತ್ಸಾಹನ ಕೊರಡು ಬಂದು ಭಿನ್ನೈಪನ ಮಲ್ತೊಂದು ಅವೇ ತೊಟ್ಟಿಗೆ ಅವೆರ್ದು ತುಂಬು ನಮ್ಮನ ಶಾಲೆದ ಪುಟಾಣಿ ಜೋಕುಲು ಒಂಜಾತು ಪೆಜ್ಜನ ಮಿತ್ತ ಚಾವಡಿಡ ಪಾಡ್ರೆಗುಲ್ಲೇರು ಪೊರ್ಲ ಪದಕ್ ಮಿತ್ತ ಚಾವಡಿಡ ಪೆಜ್ಜ ಪಾಡರುಲ್ಲೇರು ಐಕಲ ನಿಕುಲ ಮಾತೆರ್ಲ ಜೊತೆಯಾದ ಒಂದು ಸಾಕ್ಷಿ ಅವಡು ಪನ್ಪುನ ಭಿನ್ನೈಪುನ ಮಲ್ತೊಂದು ಕಾರ್ಯಕ್ರಮದ ಅಕೇರಿದ ಸುತ್ತು ಮಿತ್ತ ಚಾವಡಿಡಿತ್ತಿನ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯ್ಕೆ ಮಲ್ಪುನಂಚಿನ ಸುತ್ತು ಈತ ಪೊರ್ತು ಕಾರ್ಯಕ್ರಮನ ಪೊರ್ಲ ರೀತಿಡ್ ನಡಪಾದು ಕೊರ್ದು ಈತ ಪೊರ್ಲುಡು ಕಾರ್ಯಕ್ರಮನ ನಡಪಾದು ಕೊರ್ನಂಚಿನ ಮಾತ ಮಿತ್ತ ಚಾವಡಿಡ ಭಿನ್ನೆರೆಗಿಡ ಅಂಚನೆ ಪದುಕೆರಡ ಮಾತೆರೆಗ್ಲ ಒಂಜೇ ಸ್ವರಟ್ಟು ಯಾನ್ ಈ ಒಂಜಿ ಕಾರ್ಯಕ್ರಮಡ್ ಧನ್ಯವಾದನ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಕಾರ್ಯಕ್ರಮದ ನಿರ್ವಹಣೆಯನ್ನು ಮಾಡಿರುವ ಶ್ರೀಯುತ ಶ್ರೀನಿಧಿ ಇವರಿಗೆ ನಮ್ಮ ಮಂಜನಕಟ್ಟೆ ಫ್ರೆಂಡ್ಸ್ ಸರ್ಕಲ್ ಇವರ ವತಿಯಿಂದ ಸನ್ಮಾನಿಸಲಾಗುತ್ತದೆ. Yeah.
ಕನ್ನಡಿಗ, ಕನ್ನಡದ ಕಾವಲಿಗ. ನಾನು ಕನ್ನಡಿಗ, ಕನ್ನಡಕ್ಕೆ ಕಾವಲಿಗ. ಸುಕುನು ಪಟ್ಟು ತಿನ್ನುವೆ ಬೇನೆನೆ ನಿಂಗೊಂದು ಬಡವುಲ್ಲ ಮದಪೆ ಬಂಗೊನು ಬದುಕೇನೆ
ಸುಕನು ಪಟ್ಟು ತಿನ್ನುವೆ ಬೇರೆ ನಿಂಗೊಂದು ಬಡವುಲ್ಲ ಮದಪೆ ಬಡವಗ ಪುಗೆಲ್ ಕೊರ್ಪಿ ಮಗೆ ಬರ್ದೆಯೇ ಹಾ ಬಡವಗ ಪುಗೆಲ್ ಕೊರ್ಪಿ ಮಗೆ ಬರ್ದೆಯೇ ಮೂಕೆದ ಸೆಲೆಯಾದೆ ಅದಕದು ಕಣ್ಣಾಯಿ ಮೂಕೆದ ಸೆಲೆಯಾದೆ ಅದಕದು ಕಣ್ಣಾಯಿ ದೇವ ಕೊರ್ಪಿ ಕಣ್ಣೆಯೇ ನಾವು ಬಡವಕ್ಕೆ ಮಗೆ ಬರ್ದೆಯಾ ಸಿಂಗಾರ ಸಿರಿ ತಂದೆಯೇ ನನ್ನೆ ತುಳುನಾಡ ಬಂಗಾರಿ கடலுத மகனுக்கு உடலுத சொல்மெலு மூடாயுத வானொடு மூடியே சூரியலா பங்குಡೆ பூத்தாயி மாஞ்சி மூலுண்டு பட்டலு கஞ்சிகு சாலி திகுதாண்டு பங்குಡೆ பூத்தாயி மாஞ்சி மூலுண்டு பட்டலு கஞ்சிகு சாலி திகுதாண்டு கடலுகு மெரி பாடினப்பೆ ಗುಂಡೊಡುಲ್ಲೆರು ಹಾ கடலுகு மெரி பாடினப்பೆ ಗುಂಡೊಡುಲ್ಲೆರು ஓகேடாரு நமனு குண்டிடு கடகொனடு ஓகேடாரு நமனு குண்டிடு கடகொனடு தேவ கொர்பி கருணையே நாவோ கடலப்பே மகே வந்தேனா மனசு மல்லாவோடு அப்பேனா ஜெக்கலிடு நம பொருளோடு கடலுத மகனுக்கு உடலுத சொல்மெலு மூடாயுத வானொடு மூடியே சூரியலா கடலுத மகனுக்கு உடலுத சொல்மெலு மூடாயுத வானொடு மூடியே சூரியலா கசபுக்கு பொல்பாயே வாழ்வெடுத்தல் பாயே கசபுக்கு பொல்பாயே வாழ்வெடுத்தல் பாயே ஜீவ கொற்பி கருணையேனா கடலப்பೆ ಮಗೆ ಬಂದೆನಾ ಮೂಕೆದ ಅಣ್ಣೆಯಾದೆ ಬದುಕದು ಕಣ್ಣಾಯಿ ಮೂಕೆದ ಅಣ್ಣೆಯಾದೆ ಬದುಕದು ಕಣ್ಣಾಯಿ ದೇವ ಕೊರ್ಪಿ ಕರುಣೆಯೇನಾ கடலப்பೆ ಮಗೆ ಬಂದೆನಾ ಸಿಂಗಾರ ಸಿರಿಗಂಧೆಯೇ ಎನ್ನಂಡೆ ತುಳುನಾಡ ಬಂಗಾರಿ నట్టు గిర్రు చెప్పులేసుకొని కర్ర సాము చేసినట్టు మర్రి సొట్టు నీడలోన కుర్ర గుంపు కూడినట్టు ఎర్ర జొన్న రొట్టెలోన మిరప దొక్కు కలిపినట్టు నా పాట
చూడు నా పాట చూడు ಪುರ್ಲುದ ಪದಕ ಪುರ್ಲುದ ಪೆಜ್ಜದೊಟ್ಟಿಗೆ ಮೇ ಇರ್ಮೆ ನ್ಯಾಪು ಲೆಕ್ಕ ರಡ್ಡ್ ಕೈ ವರ್ಕಾಯಿ ಮಲ್ತ ನಿಖಲ ಮಾತೆರ್ಲ ತಾಟಿ ಬೊಟ್ಟು ಲೆಕ್ಕ ಮಿತ್ತ ಚಾವಡಿ ನಲಿತ ನಂಚಿನ ರಡ್ಡು ಜೋಕ್ಲೆಗ್ಲ ಸೊಲ್ಮೆ ಸಂದೈಕೆ ಮಲ್ತೊಂದು ನನ್ನ ದುಬ್ಬು ದಿಕ್ಕುಗು ಮಿತ್ತ ಚಾವಡಿನ ಏರೊಂದುಲ್ಲೆರು ಒಂದೇ ಶಾಲೆದ ಪುಟಾಣಿಲು ಟಮ್ ಟಮ್ ಪನ್ಪಿ ರಿಮಿಕ್ಸ್ ಸಾಂಗ್ ಮಿತ್ತ ಚಾವಡಿಡು ಪೆಜ್ಜೆನ ಪಾಡ್ರೆ ಗುಲ್ಲೆರು ಈ ಶಾಲೆದ ಪುಟಾಣಿಲು ಬಂದುಲೆ ಒಂದು ಕಡೇತ ಪೆಜ್ಜೆ ಅವೆರ್ದು ಪುಕ್ಕ ರಂಗಭೂಷಣ ಮಣಿ ಕೋಟೆ ಬಾಗಿಲ ಮೇರ್ನ ಮುತಾಲಿಕೆಡು ವಿನೂತನವಾಯಿನ ವಿಶೇಷವಾಯಿನ ಕದಂಬ ಪನ್ಪು ನಂಚಿನ മനസ്സോയി പൊതന്തി അടിക്കുന്നു മാമനടിക്ക് മത്തര ടം ടം
जैसा चश्मा लगा के कोकोनट में लस्सी मिला के आ जाओ सारे मूड बना के पूछो तो थोड़ा रंग घुमा के अन्ना के जैसा चश्मा लगा के कोकोनट में लस्सी मिला के आ जाओ सारे मूड बना के All the Rajni fan, don't miss that chance. All the Rajni fan, don't miss that chance. Lungi dance, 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 lungi dance. Tadi gina taga chadu, tadi gina taga chadu, tadi gina taga nina tadi dita anandam. Talavani talapuga yadalanu kalupaga modalika modalika mallige tagundam. Nanke nanke kavale chale idi chale nanke nanke vachi valale kapari puranale. Allah
ಎರಡು ಸಂತೆರಡ ಕಡಮತ್ತು ಇಲ್ಲ ಗೊತ್ತು 4 ಬರ್ಕೆ 14 ಬರ್ಕೇಡು ನನ್ನ ಕೊಡಮಂದ ಅವನಿಯನ್ನ ತಾನೂ ಕಟ್ಟಲ್ಲ ಅಂತ ಮಾಡಿ ಆರು ಪಟ್ಟಿನ ಚಾಕುಡಿನ ತಾನು ಕಟ್ಟಿ ಊರು ಅಪ್ಪೆ ಕಲ್ಲುಕ್ಕಿ ದೇವರ ಮುಟ್ಟ ಅಲ್ಲಿ ಆಗಿ ಅಪ್ಪೆ ಸೇವೆ ಮಾಡುತ್ತೆ ಈಗಲ್ಲ ದೇವತನನ್ನು ಅಪ್ಪೆ ಕಲ್ಲುಕ್ಕಿ ಮಾತಿನ ಸಮಸ್ಯೆಗಳ ಪರಿಹಾರ
ಸ್ಥಳ ಹೋಗಮಲ್ಲೆ ದೈವ ಸಾನ್ನಿಧ್ಯವಲ್ಲೇ ವಾಯುಮಾರ್ಗುಡು ಬಂಗಾರದಾತರ ಸಿಂಗಾರ ಮಲ್ತೊಂದು ಬತ್ತಿಂದಿ ಮಹಾಶಕ್ತಿಲು ಹಲವಾರು ಜಾಗಬೋನಗ ಹಲವಾರು ನಾಮಾಂಕಿ ನೆಗಲ್ತಿ ಗುರುವರು ಅಂಚನೆ ಈ ಮಣ್ಣಿಗೆ ಬನ್ನಗ ಮಾಗಣೆ ಸೋಮನಾಥೇಶ್ವರ ದೇವರನ್ನ ಅಪ್ಪಣೆ ಪಡೆದಂದು ಬ್ರಹ್ಮಲಿಂಗೇಶ್ವರ ದೇವರನ್ನ ಆಧಾರವತ್ತಂದು ಜಾಗಡಿ ಪುನಚಿತ್ತ ನಾಗದೇರಿಗೆ ಚಿತ್ತಗದೇರಿ ಪಾವಂದು ಈ ಮಣ್ಣದ ಆರಾಧನೆ ಮಲ್ಪುನ ಸರ್ವ ಶಕ್ತಿಲೇನು ಬರ ಒಡಗೆರೆ ಮಲ್ತೊಂದು ಈ ಮಣ್ಣದ ರಾಜ್ಯ ಕುಕ್ಕಿನಂದೆಲ್ಲ ರಾಜ್ಯ ಕೊಡಮಂದೆಲ್ಲ ಬಂದು ನಾಮಾನ್ಯ ಕಲ್ತು ಕೇಳ್ತಾರೆ. ಸ್ವಾಮಿ ರಾಜ್ಯ ಕುಕ್ಕಿನಂದಾಯ ಕೊಡಮಂದಾಯ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪ್ರಕಾರವಾದ ಏಣಿ ಕಾಲದ ಗೊಂತುನ ಬತ್ತೊಂದು ನಾಗನಡ್ಡ ಸರ್ಪಜಡ ಪಂಚವರ್ಣದ ಈ ಪುಣ್ಯ ಭೂಮಿಡು ಮಂಜನ ಕಟ್ಟಡ ಈ ಮಣ್ಣಡು ರಾಯನ ಕಾಲಡು ನೆಗಲ್ತಿ ಕುರ್ದರೆಂದು ಮಾನವರಾಂಚಿತಿ ನಮಕ್ ಬನರ ಅಸಾಧ್ಯ ಅಚ್ಚಾದಿ ಪುನಗ ಅನಾದಿ ಕಾಲದ ಕಟ್ಟು ಪ್ರಕಾರವಾದ ಹಿರಿಯರ ನಕಲು ಮಲ್ದಿನ ಧರ್ಮ ಪ್ರಕಾರವಾದ ಪ್ರತಿ ವರ್ಷದ ಸಂಕ್ರಾಂತಿದ ಪರ್ವ ಕಾಲಡು ನಿಖಿಲ ಸನ್ನಿಧಾನಡು ಈ ಮಂಜನ ಗೊಟ್ಟೆಡು ದೊಂಬದ ಬಲಿದ ನೇಮೋತ್ಸವದ ಅಂಗವಾದ ವರ್ಷಂಬ್ರದಿನ ನಿಖಿಲ ಸನ್ನಿಧಾನಕ್ಕೂ ವಿಶೇಷವಾದ ಸೇವೆನುಪುರ ಅರ್ಪಣೆ ಮಲ್ತಂಬರಂದುಲ್ಲೇರು ಈ ಸಂವತ್ಸರಡು ಇನಿತಾದಿನೊಡು ವಯ್ಯದ ಪಟ್ಟುಡು ಗುತ್ತು ಗುತ್ತುಡು ಕೂಡಿಂಚಿತ್ತಿ ಕೂಟ ಚಪಡ ಅಂಚಿತ್ತಿ ಕುಂಡದ ಬಾಕಿಲು ಪತ್ತ ಅಂಚಿತ್ತಿ ನಂದಾದೀಪ ಅವೇ ಆಗಮ ಪ್ರಕಾರವಾದ ಪತಿಮಾನಿಡು ಉಂಡಾ ಒಂದು ನಿಖಿಲ ಭಂಡಾರನ ಆಡುಬಲ್ಲಕ್ಕಿಡಿ ಏರಾ ಒಂದು ಮಂಜನಗಟ್ಟೆದ ಈ ಮಣ್ಣಗೆ ದಿವ್ಯ ಮೆರವಣಿಗೆಡು 11 ನಿಖಲು ದೈವಲು ವರುಬುದ್ಧಿಯ ಒಂದು ಈ ಜಾಗಡು ಸೇರೊಂದು ನಿಖಲ ಪ್ರಕಾರವಾದ ಆಗಮ ಪ್ರಕಾರವಾದ ಏರಿಂಚಿತ್ತಿ ಮುಹೂರ್ತ ಏರಿಂಚಿತ್ತಿ ತೋರಣ ಮುಹೂರ್ತ ಕಟ್ಟಿಂಚಿತ್ತಿ ಮುಹೂರ್ತ ಕಂಬ ಅವೇ ಪ್ರಕಾರವಾದ ಈ ಜಾಗಡು ಶುದ್ಧೀಕರಣ ಪುರ ಮಲ್ತೊಂದು ನಿಖಲ ಸನ್ನಿಧಾನಕ್ಕೆ ಬೋಡಿಪಿಂಚಿತ್ತಿ ಪ್ರಧಾನ ಹೋಮ ಕಲಶಾಭಿಷೇಕ ಅವೇ ಪ್ರಕಾರವಾದ ಧರ್ಮದೇವನ ಸನ್ನಿಧಾನಕ್ಕೆ ಮಲ್ತಿಂಚಿತ್ತಿ ಪಂಚವರ್ಣ ಸೇವೆ ಅಕಲ ಪ್ರಕಾರವಾದ ಗೆಲವಂಜಿ ರೀತಿಯ ಅಕಲ ಇಷ್ಟಾರ್ಥಕ್ಕೋಸ್ಕರವಾದ ಅಕಲ ಬಂದಿನ ಪರಕೆ ಪ್ರಕಾರವಾದ ಗೊರಿಂಚಿತ್ರ ಸೇವೆಲ್ಲ ಸನ್ನಿಧಾನಕ್ಕೂ ಸಂತೋಷಡು ಸ್ವೀಕಾರ ಮಲ್ತೊಂಡರು ಅವೇ ಪ್ರಕಾರವಾದ ಸತ್ಯನಾರಾಯಣ ದೇವರಿಗೆ ವರ್ಷಂ ಪ್ರತಿ ಮಲ್ಪುನ ಚಿತ್ನ ಪೂಜೆಲ್ಲ ಭಕ್ತಿಡು ಶ್ರದ್ಧೆಡು ಸಹಚರಲ ಸೇರೊಂದು ಆ ದೇವರಿಗೆ ಪೂಜೆ ಪುರ ಮಲ್ತೊಂದು ವಿಶೇಷವಾದ ಇಂದ ಗುತ್ತದ ಮನೆತನದ ಕುಲು ವರ್ಷಂ ಪ್ರತಿಲ ಈ ಮಣ್ಣಡು ಅನ್ನದಾದನಾದಿಲಿನ ಮಲ್ತೊಂದು ಧಾರ್ಮಿಕ ಅಂಜನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪುರ ಮಲ್ತೊಂದು ನಿಖಲ ಸನ್ನಿಧಾನಕ್ಕೂ ವಿಶೇಷವಾಂಚಿತಿ ಸೇವೆಲ್ಲ ಪುರ ಭಕ್ತಿಡು ಶ್ರದ್ಧೆಡು ಕೊರಂದು ಬೈದಿರಿ ಈ ಸಂವತ್ಸರ ಸೇವೆ ಇನಿತ ಪುಣ್ಯ ದಿನೊಟ್ಟು ನಿಖಲ ಸನ್ನಿಧಾನ ಕೊರ್ಪುನೊಂದು ತೀರ್ಮಾನ ಮಂಚಿತ ಪ್ರಕಾರವಾದ ಇತ್ತದ ಪುಡ್ತು ನಿಖಲ ಸನ್ನಿಧಾನ ಕೊರ್ಪುನಂಚಿತ್ನ ಸೇವೆ ಅವೇನು ಭಂಡಾರಕ್ಕೆ 14 ಗಂಟೆ ಪರಿಪೂರ್ಣವಾದ ಸಂತೋಷಡು ಸ್ವೀಕಾರ ಮಲ್ತಲ್ಲೆ ಸ್ವಾಮಿ ಅಪ್ಪೆ ಕುಕ್ಕಿನಂದಾಯ ಕೊಡಮನಿದಾಯ ಪಾನ ಬುಡ್ಲೆ ಭೂಮಿ ಡಾಲೆ ಭೂಮಿ ಬುಡ್ಲೆ ಮಣಮಂಜ ಉಡಾಲೆ ಮಣಮಂಜ ಬುಡ್ಲೆ ಜೀಂಚಿ ಸುತ್ತಿಗೆಲಾಡಿ ಜೀಂಚಿ ಸುತ್ತಿಗೆ ಬುಡ್ಲೆ ಎಂಕಲಂಚಿತ್ನ ಮಾನವೀರ ವೆತ್ತು 14 ಗಂಟೆ ಪರಿಪೂರ್ಣವಾದ ವಾದವಾದ ಗುತ್ತು ಬರ್ಕೆದಕ್ಕಲ್ಲ ಬಾಧ್ಯರಾಗ ಹೋಯ್ಕೆ ನಂದು
ಎಂಗಲಾಂಜಿತ್ನ ಮಾನವರಿತ 14 ಗಂಟೆ ಪರಿಪೂರ್ಣ
ಪೂಜೆ ಮಾತ್ರ ಮಾಡ್ತೀನಿ ಕರ್ಮ ವ್ಯತ್ಯಾಸ ಮಾಯಾವಿ ಕಡೆ ಮದ್ದಾದಿ ಗಂಟೆ ಪರಿಗಣ ಮುಂದೆ ಸ್ವೀಕಾರ ಮತ್ತು ಅಗ್ನಿನ ಸ್ವಾಮಿನ ಅರ್ಪಣೆ ಮಾಡ್ತೀನಿ ತಿರುಮಲ ಸ್ವಾಮಿನ ಅರ್ಪಣ ಮಾಡ್ತಾರೆ
ಒಂಜಿ ರಾಜ ಸರ್ವರ್ ಲಾಂಛನೆ ಗುತ್ತುಬರ್ಕದಲ್ಲಿ ಕಿತ್ತೊಂದು ಪ್ರಾರ್ಥನೆ ಮಲ್ತನು ಕಳವಂದಾಡ ಲಾಂಛನೆ ಕುಕ್ಕಿನಂದಾಡಲ ವರ್ಷವಾದ ಚಪ್ಪಲ ಮಹೋತ್ಸವದ ಅಂಗವಾದಿ ಇಂತ ಇಂಜಿನ ಪತಿ ಮಾನಿಡು ಪ್ರಾರ್ಥನೆ ಮಲ್ತನು ಅಂಚಾದ ಪುನಗ ವಿಷಗಳಿಗೆ ಎತ್ತು ಅವನು ತಟ್ಟುಬಾರಾದ ಅಮೂರ್ಜಗಳಿಗೆ ಎಂಕಲು ಉಂತಾಯಿನ ಮಾನಿಯ ಮೆತ್ತು ಪತಿಪೂಜಿ ಪದ್ನಾಲಿಗಳಲ್ಲಿ ಪರಿಪೂರ್ಣ ವಾಸವಾದ ಪತಿಮಾನಿ ಇತ್ತು ಅವಳು ಆವೇಶ ಅವರೊಂದು ಪ್ರಾರ್ಥನೆ ಮಲ್ತನು ಗುತ್ತುಬರ್ಕದಕಲ ಬಾತರಗ ಹೋಗೇನೊಂದು ಎಂಕಲ ಮಾತ್ರ ಮನುಷ್ಯ ಮಾಹಿತಿ ಇಂಜಿತಿ 14 ಗಂಟೆ ಪರಿಪೂರ್ಣ ಆದ ವಾಸವಾದ
ಕಟ್ಟಿತ್ನಾಕಮಾಯ ರಾಜ್ಯವನ್ನು ಒರುವರ ಲೆಕ್ಕಿವಾರ ಮತ್ತು ಹಸರಾಣರೇ ಅಲ್ವೇರೆ ಎರಡು ಗುತ್ತು ಸಂಸಾರ ಕಳಂಬ ಗುತ್ತು ಸಂಸಾರ ಹಿಂದ ಗುತ್ತು ಸಂಸಾರ ಹರಿಂದ ಗುತ್ತು ಸಂಸಾರ ಬರಕಾಲ ಗುತ್ತು ಸಂಸಾರ ಹಸರಾಣರೇ ಹೊರಪಾಡಿದಾಗಡು ಪುಣ್ಯಮೇ ಕಾರಕಟ್ಟು ಸಾರಡಿವ ಪತ್ತಿ ಮಾಲಿಸಿಡು ಉಂಡೆಗೆ ಒರಿಯಾಲೆತ್ತಿಗೆ ಮನುಷ್ಯನ ಭಯ ಬಡ್ತತ್ತೆ ದೇವರು ಬಿಡ್ತಿಗಾರು ಸತ್ತಿಗೆ ಚೀಟಿಗೆ ಹಾಲ ಪಲ್ಲಂಕಿ ಕಂಕ ತಂಬರಳೆತ್ತೊಂದು ಬ್ರಾಹ್ಮಣ ನಾಲ್ ವರ್ಕೆಡು ರತ್ನಾಕರ ಪೂಜಾರಿ ಪ್ರಾಣರ ವರ್ಷಾದಿ ಬೋಳಿ ಕಾಲಾದಿ ಬತ್ತಂಡು ಕಾಲಾದಿ ಪೋದು ವರ್ಷಾದಿ ಬತ್ತಂಡು ಕರಿಕಾಲದ ಕಟ್ಲ ಬತ್ತೊಂದು ಈ ಕಾಲದ ಕಟ್ಲ ಮೂಕೋದು ಇಕಲ್ಲ ಮಾರಿದು ಪದ ಬಂದ ಕಟ್ಲೆ ಗತ್ತು ಕೊಡ್ತತ್ತೆ ಹೆಸರಾಣರ ಸೂರ್ಯ ಭಾಸ್ಕರ್ ಉದಯಪುರ ಬಟ್ಟೋಡು ಎಲ್ಲ ಗಡಬಾಡಿ ಆ ಕಡೆ ಮಲ್ಪಾಂಚಿನ ಹುಣ್ಣ ಮುಹೂರ್ತ ಕಡಪಾಂಚಿನ ಮರ ಮುಗಿಲಿ ಏರಾಂಚಿನ ಕಮ್ಮಗು ಪಾಡಿ ಚಪ್ಪಾರಗು ಇತ್ತೊಂದು 10 ಇಂಚಿನ ಬಡಿಯತ್ತೆ ಹೆಸರಾಣರ ಸೂರ್ಯ ಭಾಸ್ಕರ್ ಅಷ್ಟಮಪ್ಪನ ಬಟ್ಟೋಡು ಎಲ್ಲ ಕಳಂಬ ಗುತ್ತೋಡು ಬತ್ತಿ ಮಾನಿಲ್ಲ ಕಂಠ ತೆಮ್ಮರ ಸಕಲತ್ತ ಬಿದ್ದು ತೆರೆ ತಕ್ಲೆಗು ತೆರೆ ಪುದ ಬೆರಿ ತಕ್ಲೆಗು ಬೆರಿ ಪುದ ಮತ್ತೊಂದು ಕಾಶಿ ರಾಮೇಶ್ವರ ಓಪನ್ ಎದ್ದಾಗಿ ಮತ್ತೊಂದು ತಪ್ಪನದ ರಾಜ ಗುಣಮಂದಾಗ ಬತ್ತಿ ಮಾನಿತ್ತಿಡು ಏಳು ಗುತ್ತೋಡು ಆನ ಬತ್ತಿ ಮಾನಿಡು ಕಂಠ ತೆಮ್ಮರ ಸಕಲತ್ತ ಬಿದ್ದು ತೆರೆ ತಕ್ಲೆಗು ತೆರೆ ಪುದ ಬೆರಿ ತಕ್ಲೆಗು ಬೆರಿ ಪುದ ಮತ್ತೊಂದು ಎಗುಲು ಇರುವೆ ಸತ್ಯಾಲು ಕಳಂಬುಟ್ಟ ಒಂದು ಇಗಲ ಗಡುಬಾಡಿ ಜಾಗ ಬಾರಿ ದೊಂಪಗ ಸುತ್ತ ಮುದ್ರಿಕೆಡು ಏರಾಂಚಿನ ಸೋರ್ನ ಇಗಲ ಅರ್ಸೋಡು ಬತ್ತಿನ ಹುಂಡಾರ ಅರ್ಸೋಡು ಕಟ್ಟೊಂದು ನೀರು ಕಟ್ಟಿಂಚಿನ ಕಲಸ ಇಂಚಿನ ಪುಣ್ಯ ಇರ್ತಾನೆ ತಪ್ಪುನಗ ಸತ್ಯನಾರಾಯಣ ದೇವರಿಗೆ ಮಹಾಪೂಜೆ ನಡಪಾದ್ರು 10 ಅನ್ನದಾನ ರೂಪ 1 ರೂಪಾಯಿ ಬಟ್ಟಾಗ ಕೊಡ್ತಾ ಸರಣಿರ ಅವು ತಪ್ಪುನಗ ಎಕಡ್ದ ಬರ್ತುಳು ஒரு வாரோட கட்டிச்சிட உண்ட இவரோட 10 மணி இச்சிடு உண்ட ಒಂದು ರಾಜ್ಯದ ಬರು ಇಂಕುತಿಯ ಇಂಕುವ ಬರು ನಿಕ್ಕಿತು ಒಂದು 10 ಕೊಡ್ತಾ ಸರಣಿರ ಅವು ತಪ್ಪುನಗ ಇತ್ತೇ ಬರ್ತುಳು ಇಂಗುಲಿರುವೇನು ಉಂಡ ಕೊಟ್ಟುಡು ಇಂಗುಲಿರುವೇರು ಕರಿಯಾಣ ಬಲಿಯಾಣ ಹಾಳ ಮಧ್ಯಾಹ್ನ ಇಂಗುಲಿರುವೆ ಸತ್ಯನು 10 ಮಾಣಿಚಿಡು ಉಂಡು ಮಾಡ್ತಾರೆ ಇಂಗುಲು ಉಂಡೇನ ಕಲ್ಗಡೆ ಎಂಚ ಇಲ್ಲೇ ಮುತ್ತಂಚಿ ಮಾಯ ವಿಚಾರಗೇನು ಹಸ್ರಾಣರ ರಾಜ್ಯ ಗೊತ್ತಿನಂದಾಯ ಓ ಮನುಷ್ಯ ಮಾತ್ರ ಅಂಚಿತಿ ಎಂಕ್ಲೆಡ ವಿಷನ ಅಮೃತನ ಎಡ್ಡನ ಹಾಳ ಅಂದ ನಮಟಕೇನಲ್ಲರು ನಮ್ಮ ಗೊಂಜಿ ತೀರಿಂದ ವರ್ಮ ತೀರಿಂದ ನಂಜಿತ ಮಾನವೀಯರು ಬಂದ ಜನನ ಬೇಗ ಮರಣ ಹೊಂದಿನಂಜಿತ ಕೊನಾಗ ವಿಷನಾಮೃತನಂದ ಎಂಕ್ಲೆಡಕ್ಕೆನ್ನವರು ವಿಷಗಳಿಗೆ ತನಂದಾಂಡ ಅಮೃತಗಳಿನ ಈ ರಾಜ್ಯಕ್ಕೆ ಕೊಡುಪ ಒಂದು ಈ ಜಾಗ ಆತ್ಮಂಚಿತ ಕೆಲಸನ ಕೂಡ ಎದ್ದರಿಸಿದ ಮಲ್ಪ ಒಂದು ಮಾತೆರೆಲ್ಲ ರಕ್ಷಣೆ ಮಲ್ಪಡುವ ಒಂದು ತಾಪ ಎಟ್ಟ ಪ್ರಾರ್ಥನೆ ಇರ ಪ್ರಾರ್ಥನೆ ಹಾಕಿ ಬಂಗಾರ ಆಯೋಡ ಹಾಕಿ ಒಂದು ಈ ತ್ರಾಸತ್ತೆ ಆಶ್ರಯ ಬೇಕಾದ ಕಟ್ಟಿಡ ಸಾರಳ ದೈವ ವಿಷನ ಅಮೃತವನ್ನು ಪುನಃ ವಿಚಾರಕ್ಕೇನುವ ಮಕ್ಕಳಿಗೆ ಮಾನವೇರು ಬಂದಿರ ಜನ ಇದೆಟ್ಟು ಮನ ಎತ್ತ ಮಾನವೇರು ಚಿತ್ರಪಟ್ಟಗೂ ನಮ್ಮ ಬಿಲುವ ಹಿಂದಾಲ ಬಟ್ಟಗು ಕಾಲುಗಳಿಗೆ ವಿಷವಾದ ಬರ್ಪತ್ತಲ್ಲ ವಿಷವನ್ನು ತಟ್ಟುಬಾರಾಳ ಅಮೂರ್ತನು ಕೈಗೂಡಾದು ನಿನ್ನ ಗಡುಬಾಡಿ ಜಾಗಡ್ಲ ಗಡ್ಡೋಡಿ ಸ್ಥಾನಡ್ಲ ವಿಕಲಾಪನ ಕಟ್ಲೇನು ಕೊಡ್ಲು ಕೋಲಿಕೆಡು ಒಡಕೊಂಡು ಮಲ್ಪನ ಭಕ್ತಿ ತಗಿನ ಪ್ರಾರ್ಥನೆ ಹೆಸರಾಣ್ಯಾರ ಭಯ ಮಲ್ಪಡೆ ಹರಿ ಭಕ್ತಿಯಾರು ಉಣ್ಣು ಮಲ್ತಾರು ನೀರು ಭಕ್ತಿಯಾರು ನೆಲಮಂಗಲ ಮಲ್ತಾರು ಹೂ ಭಕ್ತಿಯಾರು ಪೂರ್ಣಗಳಿಂದ ಒಳ್ಳರು ಬರ್ತಗೋ ನಮ್ಮ ಬೆಳವಾಯಿಂದ ಒಟ್ಟ ಕಾಲಗಳಿಗೆ ವಿಷ ತಗೊಳ್ಳಿತ್ತು ನಿಮಿಷವನ್ನು ತಟ್ಟುಬಾರ ಅಮೃತನೋ ಇವ್ರು ಹರಿಯ ಬಂದಂಗ ನಾನು ಗೊತ್ತು ನಾನು ಬರ್ಕೆ ವಿలువ ಇಲ್ಲ ಅಲ್ಲ ಬಟ್ಟ ಪಾಠ ಕೈ ಕೂಡ ನಮ್ಮಲ್ಲಿ ಎರಡು ಸಂಸಾರ ಒಂಜಿ ಕಾಲಾಗು ವಿలువಯಿಂದ ಅಲ ಬಟ್ಟಾಡು ಮಂಜಾನ ಕಟ್ಟಡಿ ಇಂಕಲು ಇರುವೇರನ ಕರಿಯಾಣ ಬಲಿಯಾಣ ಹಾನ ಮದ್ದಾನ ಹೊರಪಿನ ಇಂಕಲು ಇರುವೇರ ಹತ್ತೆಲ್ಲ ಮಾರಿದೇಗ ಮಾರಿದ ಕುಟುಂಬದ ಕಟ್ಲೇದು ಅರವಾಸಿದ ಕಟ್ಲೆ ನಲ್ಪಾತ್ಮರಿಯಾರು ನಿಜವಾಸಿದ ಕಟ್ಲೆ ಹಣ ಪುನಃ ಕೊಡ್ತುಡು ಎಂಕಲು ಇರುವೇರ ಪತ್ತೆ ಮಾನಿಚ್ಚಿ ಮುಂಜಾನೆ ಬರ್ತು ಎಂಚ ಪೂರ್ವ ತೆಗೆದು ಪೋವೆ ಅಪೂರ್ವ ತನಕ ಮಾಯ ವಿಚಾರಕ್ಕೆ ಏನು ಓ ಪೂರ್ವನ ಅಪರ ಮಲ್ಪರ ಅಪರನ ಪೂರ್ವ ಮಲ್ಪನದಿಂದ ಶಕ್ತಿ ಪೂರ್ವನ ಅಪರ ಮಲ್ಪಂದೆ ಅಪರನ ಪೂರ್ವ ಮಲ್ಪಂದೆ ಎಡ್ಡೆ ಈ ಮಾತರೆಲ್ಲ ರಕ್ಷಣೆ ಮಲ್ಪಡು ಒಂದು ಸಂಸಾರ ಕೊಂಚ ಬೇಕಾದ ಕಟ್ಟಡ ಸಾರಳ ದೈವ ಪೂರ್ವಂಡ ನಿಕ್ಲೆ ನಮ್ಮನು ಅಪರವಂಡ ನಿಕ್ಲೆ ನಮ್ಮನು ಪರತೇನು ನಿಗಿಪಾಡೆ ಹೊಸತೇನು ತೊಡಡೆ ಪೂರ್ವದ ಕಟ್ಲೆನು ಕೂದಲು ಒಡಕ್ಕಲು ಭಕ್ತಿದ ಮರಿಪತ್ತೆ ಭಯ ಮಲ್ಪಡೆ ಪೂರ್ವನು ಅಪೂರ್ವ ಮಲ್ಪುಜಿ ಅಪೂರ್ವನು ಪೂರ್ವ ಮಲ್ಪುಜಿ ಪರತೇನು ನಿಗಿಪುಜಿ ಹೊಸತೇನು ತೋಡುಜಿ ಪೂರ್ವದ ಕಟ್ಲೆನೇ ಪೂರ್ಣ ಒಡಕ್ಕಲು ನಮ್ಮಲ್ಲಿ ಜಮಾರ ದೈವ
ಕಟ್ಟಿದ್ನಕ ರಾಜ್ಯವಾರ ಸಾರಳ ದೈವ ಕುಕ್ಕಿನಂದಾಯ ಒಂಜು ಊರಿಂದ ನಿನ್ನ ದೈವಾದಿನ ಎತ್ತುಕೊಂಡು ಆಡೊಂದು ಬರ್ತೆ ಹಸರಣ್ಣರ ಆಲ್ವೇಳ ಇರೋಡಿ ಗುತ್ತು ತಂತಾರ ಕಡಂಬ ಗುತ್ತು ತಂತಾರ ಹಿಂದ ಗುತ್ತು ತಂತಾರ ಅಡಿಂಜ ಗುತ್ತು ತಂತಾರ ಬರಕಲ ಗುತ್ತಿನ ಹತ್ತೊಂಬರ ರಾಜ್ಯವಡ ಒಂದೇ ಕಡಪುಣಗ ಕೊಡಪ್ಪಲಂಕತ್ತಿ ಮಣ್ಣು ಮಂಜನ ಗಟ್ಟದ ಗಡುಬಾಳ್ ಜಾಗಡು ಪತಿಮಾಣಿಚ್ಚಲು ಉಂಡ ಒಂದು ಬತ್ತಿ ಒರಿಯಾನ್ ಲೆತ್ತೆ ಒರಿಯಾನ್ ಬುಡಿ ಎಂದು ಪಂಪಜನ ಅಪಕ್ಕಿತ್ತಿನ ಕೋಡೆಗೆ ಬನ್ಪಾದನ ದೈವಾದಿನ ಮಿತ್ತಿಗೆ ಬನ್ಪಾ ಅಲ್ಲ ಕಣೆ ರಾಜ್ಯನೆತ್ತು ಸೇದ್ದ ಮಲ್ತೊಂಡ ಸೊಣರ ನಾಲು ಗುತ್ತು ಎಡಮ ಗುತ್ತು ಬತ್ತು ಬದ್ದಾದಿ ಗುತ್ತು ಲೆತ್ತುವಾರ ಮಲ್ತೊಂದು ಬತ್ತ ದೇವೇರಿ ಬಿರುದುಗಾರರು ಪಂಚಾಲ ತಮ್ಮೇಲ ಸತ್ಯ ಜಡಿಯಲ್ಲೆತ್ತುವಾರ ಮಲ್ತೊಂದು ಬತ್ತ ಬರ್ಕೆರವಾಮು ಕೊಡು ನಾಲು ಬೆರಕದ ಲೆಕ್ಕಾಚಾರ ಪ್ರಕಾರವಾದ ರತ್ನಾಕರ ಪೂಜಾರಿ ಹತ್ತಳರು ಕಾಲಾಧಿಪತಿ ವರ್ಷಾದಿ ಓದು ಕಾಲಾಧಿಪತಿನ ಕಾಲಾದಿ ಓದು ವರ್ಷಾದಿ ಓದು ಕಾಲಾದಿ ಬನ್ನಗ ಅಣಿಗುತ್ತಾರೆ ಇನಿಕ್ಕು ಮೊದಲು ಏನಿಕ್ಕಾಲೋಡು ಬತ್ತದು ಮೂಡಾಯ ಪೆರಂಜಾದ ಬೆಲವಾಯಿಂದಾಲ ಬಟ್ಟು ಗೊತ್ತು ಊರ್ದೆ ಉಂಗು ಸರಜ ಜಾಪನ ಲೆಕ್ಕಾಚಾರ ಮನುಷ್ಯ ಮಾತ್ರ ದಿಕ್ಕದಜಿ ಕಾಲ ಕಾಲು ಕಾಪನಂಚಿನ ಇಂಕ್ಲೆಗಿರುವರೆಗೆ ಸತಿ ಲಾಭಜನ ಕಟ್ಟನಿಗೆ ಲಗೇಟ ರುಜುವಾದ ಮಲ್ಪ ಒಂದು ಕರಿಕಾಳದೊಂದು ನೆಂಪುಣಿಕಲಿಗೆ ಜೋಗಮಾನವರಿಗೆ ಕರಿಕಾಳದ ನೆಂಪುಣಿಕಲು ಮೇಲ್ಸೆರಂಗನ ಕಟ್ಟದ ಈ ಕಾಲದ ಕಟ್ಟಿಗೆ 5 ನತ್ತ ಪೊಟ್ಟತ್ತ ಜನರ ಅಣ್ಣನ ಗಂಟೆಗಳು ವಾಡಿ ಆಗಡೆ ಪೂರವಿರಿ ಆಗ ಮಂದಿ ಗಟ್ಟೆ ಪ್ರಕಾರವಾದ ಜಾರ್ದೆ ಬೋದು ಬೆರಾಟೆ ಪ್ರಪಂಚದ ಸಂಕ್ರಾಂತಿದ ಪರ್ವಕಾಲಗಳು ಇಂಕ್ಲೆಗಿರುವರೆಗೆ ಸತ್ಯಲುಗು ಬಲಿದೀದು ಹೇಮೋತ್ಸವ ಆನೆದ ಕುತ್ತುದ ಕೋರಿದ ಬಲಿ ಊರ ಮಾರಿಗೆ ದೊಂಪಬಾರ್ದು ದೊಂಪಾದ ಬಲಿತ ಕಟ್ಟೆ ನಡಪಾದ ಕೊರ್ನಾಂಡ ಊರಗು ಬರ್ಪಡಂಚಿನ ಮಾರಿ ಮಗನ ಸಕಲ ಇಷ್ಟನ್ನು ದೂರ ಮಲ್ಪಾದ ಗುರುವೀರು ಸೋಮನಾಥ ದೇವರನ್ನು ಪತ್ತೊಂದು ಪಂಚನ ಭಕ್ತಿ ನಿಖಿಳ ಬಾಳದ ನಡ್ಡಿ ಹೊಡಿತಾ ನೋಡಿಂಕಲಿಗೆ ಐವೇರಿಗೆ ಟಾಪಂಜ ಕಾಲಾತ ಮೆಚ್ಚಿದ ಜಾತ್ರೆಗೆ ಮುದಿದ ನಡಪಾದ ಗುರುವೀರು ಪಂಚನ ಭಕ್ತಿ ನೀದು ಕಟ್ಲೆಗೆ ಜೈತನಂಚಿನ ಬತ್ತು ಇವ ಪ್ರಕಾರವಾದ ಪಾಡ್ಯಂಚಿನ ಸಾರಿ ಸಾರಿ ಗುರುನಂಚಿನ ನೀಲ ಬಯ್ಯದಾದ ಒಟ್ಟಿಗೂ ಬಾಲಭಾಸ್ಕರಿ ಕಡಗದಂಕಂಚಿನ ಹೊರ್ತುನುದು ಒಂದು ಗೋಧೂಲಿ ಲಗ್ನೋಡು ಎರೋಡಿಗೂ ಧರ್ಮವಾದ ಚಾವಡಿಯನ್ನ ಬಂಡಾರನು ಸಾವಿರ ಗಂಟದ ಬಲ್ಲಿ ಬಂಗಾರ ಕಂಚಿ ಕಣ್ಮುಟ್ಟು ನಾಣೆ ಪಲ್ಲಿ ಕಡೆಯರ ಒಂದು ಸಕಲ ತಿರುತು ಮಲ್ಪ ಒಂದು ಒಂಜಿರು ಪೋಡಿ ಹಣ ಮಾಯೋಡು ಮಧ್ಯಮಯ ಜೋಗೋಡು ಮಧ್ಯಬಲ ಒಂದು ರಾಜ್ಯ ನುಡಿ ಭಾರ ಮಲ್ಪ ಒಂದು ಕಲ್ಲ ತಡಮ ಮುಲ್ಲಬೇಲಿನ ದಾಟೊಂದು ಕಾಶಿ ರಾಮೇಶ್ವರ ಗೋಪನ ರಾಜ್ಯ ಮಾರ್ಕೊಂಡು ದತ್ತೊಂದು ಮಂಜಾನ ಗಟ್ಟೆ ಕಡವಾಡಿ ಜಾಗ ಬಲ್ತವಂಗ ಇಷ್ಟಪಾಡ್ತು ಬುಕ್ಕಿನಿ ಅವು ಕೈ ತಪ್ಪನ ಕಡಮುಕ್ತ ಧರ್ಮಾದ ಜಾವಳ್ಳೆ ನಾರಾಯಣ ದೇವ ಕುಕ್ಕಿನಿಂದ ಆಗ ಬತ್ತಾಯನಂಚಿನ ಇರುವಾಲು ಆನ ಬಂಡಾರಣ ಏರ ಒಂದು ಬತ್ತು ದೇಂಕುಲು ಕಲಾ ಒಂಜಾವಣ್ಣಿ ಇರು ಸುತ್ತ ಮಂಡಾಲ ಮಲ್ಪ ಒಂದು ಹಿತ್ತಿನ ಚೋರನು ಏರಾಯನಂಚಿನ ಚಪ್ಪರ ಗುದಿಪ ಒಂದು ಏರಾಯನಂಚಿನ ಚಪ್ಪರ ಗುಯಿಪಾಯನಂಚಿನ ಕೊಡಿ ಅವು ಕೈ ತಪ್ಪನ ಕೈಯಿಂದ ಚೌಕೋಯ್ತು ಜೋಗೋಕೊಲ್ಲಿನಿ ಬರೆಯಿಂಚಿ ಮಂಡಲ ಕಟ್ಟಿಂಚಿ ಕಲಸ ಮಲ್ಪಾಯನಂಚಿನ ಸುತ್ತಮುದ್ರಿಗೆ ಒರುವಾರು ಸಾವಿರಾರು ಭಕ್ತಿಯನ್ನು ಸಂಕ್ರಾಂತಿ ಕಟ್ಟಿನ ಮಾಯ ಬಂಡಾರ ಗುಣಿಕುಲು ಒಪ್ಪಿತ್ತು ಗುರ್ನಿಯಂಕುಲು ಒಡಕೊಂದು ಬತ್ತರಂಚಿನ ಕಟ್ಲೆ ಅವು ಕೈ ತಪ್ಪನಗ ಕೊಂಡಬೇಕಾದ ಕಟ್ಟಡು ಸಾರಳ ದೇವ ಕೊರ್ಪಾಯನಂಚಿನ ಕೆಂಜಾದ ಕಟ್ಟಡು ಎನ ದೈವಾದನು ಕೊರ್ಪಾಯನ್ನ ನೆಪ್ಪಾಯಿರ ಕಟ್ಟಾಯಗಳು ಗೋಪಾಯಂಚಿಕರ ಅರೆವಾಸದ ಬಲಿಯ ನಿಜವಾಸದ ಬಲಿಕೆ ಚಪ್ಪನಂಚಿನ ವೇಳೆಗಳಿಗೆ ನಿಖಿಲಗ ಜೋಗ ಮಾನವರಿಗೆ ಬಾಲ್ಯ ಯೌವನ ಮುಪ್ಪು ಮೂಜಿ ಯುಗ ಉಂಟ ನೀವಲೆಗೆ ಇಂಕ್ಲಿಗೆ ಮೂಜಿ ಯುಗ ಅಣಿಕೂಟುದೈತ ಸಿರಿಕೂಟದ ಸಿಂಗಾರ ರುಂಡದ ಮಿತ್ತು ರುಂಡುಣಿಯರ ಒಂದು ನಿಜವಾಸದ ಬಲಿಕೆ ಚಪ್ಪನಂಚಿನ ಬಿಡ್ತು ರಾಜ್ಯ ನಿರ್ಣಯವಾದಿ ಒಂದು ಮಂಜನ ಕಟ್ಟೆ ಕಡೆಬಾಳಿ ಜಾಗಡು ಉಂಡಾಯನಂಚಿನ ಮೂರ್ತಿಗಳಿಗೆ ಎಂಚಾದ್ರ ರೀಪೊಟ್ಟು ನಮ್ಮ ಬಾಲಕು ಸೋಮನಾಥ ದೇವರು ದಯದೇವರೇ ಎತ್ತಿ ಕಮ್ಮಿ ಎರವು ಮೆರವು ತಪ್ಪು ತಾಂಗು ವಿಸಮು ತಪ್ಪು ಅನಾದಿ ಕಾಲದ ಕಟ್ಟು ಪ್ರಕಾರವಾದ ಹಿರಿಯ ನಕಲು ಮಂದಿನ ಧರ್ಮ ಪ್ರಕಾರವಾದ ದೊಂಪದ ಬಲಿತ ಸಿರಿ ಸಿಂಗಾರದ ನೇಮೋತ್ಸವದ ಪರ್ವಕಾಲಡು ನಿಖಿಲ ಸನ್ನಿಧಾನಗಳು ಭಕ್ತಿ ಸಜ್ಜನವ ಸೇವೆ ಮಂತಿನ ನಿಖಿಲ ಸಂತೋಷದ ಸ್ವೀಕಾರ ಮಲ್ತಿನ ಕನೆ ನಿಖಿಲ ಉಂಡು ಮಲ್ತಿನ ಚಿತ್ನಗಳಿಗೆ ವಿಷನ ಆವೃತನ ಎಡ್ಡನ ಹಾಳಾಂದು ನಿತ್ಯ ತುತ್ತಾಂತ ಏನೊಂದಿಲ್ಲ ಅಪನಗ ವಿಷಗಳಿಗೆ ಎದ್ದು ನಂದಾಂಡವೇನು ಗರುಡ ದೇವರನ್ನ ಬಾಯಿಗೆ ಬಾರದೆ ಅಮೃತನ ಗ್ರಾಮದ ರಾಷ್ಟ್ರದ ಉಡ್ಪಾವೊಂದು ಮಾತೆರೆಲ್ಲ ಎಡ್ಡ ರೀತಿಯ ರಕ್ಷಣೆ ಮಂತ್ರ ಕಾಪಾಡೊಂದು ಪ್ರಾರ್ಥನೆ ಮಾಡ್ತಾರೆ ಜಡ್ಡ ಪ್ರಾರ್ಥನೆ ಸುರನರಡ ಪ್ರಾರ್ಥನೆ ಇರ ಪ್ರಾರ್ಥನೆ ಹಾಕಿನಿ ಬಂಗಾರಿಯನ್ನು ಮಾಯ್ತು ನೋಡಿ ಹಾಕಿದ್ರಾಸು ಕೊಳೆಗೆ ಇದಾಲ ಬಟ್ಟುಡು ಬಂಗಾರ ಬೆಟ್ಟ ಬರುದು ಹಾರ ಬತ್ತಲು ತ್ರಾಸು ತಟ್ಟು ಆಧಾರ ಬಿಡ್ತಾನ ಮಾಯಲತ್ತು ಮಣ್ಣಲತ್ತು ಬಂಗಾರುಗ ತ್ರಾಸುಗ ಸಮಸಕ್ಕೆ ಮಲ್ಪ ಒಂದು ಆವರ್ತಕ್ಕಂದ್ರೆ ಕಾರ್ಯ ಭಾಗ ಕಲಿಯುಗದ ಮತ್ತೆ ದೂರಾಣೆಲ್ಲ ಉಂಡಾಯನಚ್ಚಿನ ಮೂರ್ತಗಳಿಗಿಡು ಕಾಲಕಾಲಕ್ಕೆ ವಿಶ್ವದೋಷ ಬಾಧಿ ಪುಣೆತ್ತನ ಸೋಮನಾಥ ದೇವರನ್ನ ಪಾದನುವತ್ವ
ಬ್ರಹ್ಮಲಿಂಗೇಶ್ವರ ದೇವರನ್ನ ಒಲವನ್ನು ಬತ್ತೊಂದು ವಿಷಗಳಿಗೆ ಕಳೆದು ಬತ್ತು ಅಮೂರ್ತಗಳಿಗೆ ಕೈಗೂಡ ಆಗುವುದು ಸತ್ವನ್ನ ಸಾಮರ್ಥ್ಯಗಳನ್ನ ಜಿರ್ತು ಬರ್ತದೆ. ಬ್ರಹ್ಮಲಿಂಗೇಶ್ವರ ದೇವರನ್ನ ನಿತ್ಯ ಪೂಜೆಯನ್ನು ಕೈಟು ಪುಟ್ಟದ ಮೇಲೆ ಪುನರ್ವಲ್ಪ ಒಂದು ಬಲತ್ತಮಗಿದು ಆದ್ರಚನ ಜನಿವಾರ ಪಂಜಾದ ನೀವು ಬಂಗಾಳ ಸರ್ಕುಲಾದ ಮೇಲೆ ಒಂದಲಿಗೆ ಬಂಪ ಇರೋಡಿ ಗುತ್ತು ಸಂಸಾರ ಅನಾದಿ ಕಾಲದ ಕಟ್ಟು ಪೂರ್ವ ಕಾಲದ ಪದ್ಧತಿ ಧರ್ಮದ ನಡೆ ಭಾಗ್ಯತ್ತಿನ ದೈವಯಾನ ಏನಿ ಕಾಲುಡಿಯಾನ ಎಂಕು ಬೋಡ ಕಟ್ಟು ನಿಖಲ ಕಟ್ಟು ಪುನರ್ವಲ್ಪ ಅನ್ಬತ್ತೆ 4 ಗುತ್ತು 4 ಬರ್ಕಿನ ಎಡಾಬಲದಿ ಒಂದು ಗುತ್ತುನು ಬಾಲಾದ ಬಂಟಣ್ಣು ಮದಿಪಾದ ಎಂಕಾಪನ ಕಟ್ಟು ನಿಖಲ ಕಟ್ಟು ಪುನರ್ವಲ್ಪ ಅಂಬೇಡ ಬಲ್ಲಿ ಬಡವಲ್ಲ ಕಪ್ಪ ಕಾಣಿಕೆಯನ್ನು ತರಪ ಒಂದು ಮಂಜಾನ ಕಟ್ಟೆ ಕಡುಬ ಹಾಡಿದಾಗದು ಆಣದ ಕುತ್ತದ ಕೋರಿದವ ಅಲ್ಲಿ ಊರ ಮಾರ್ಗ ದುಂಪ ಬಾಡದ ದುಂಪ ಹೊಡೆದ ಕಟ್ಟೆ ನಡಬಾದ ಕೊನ್ನಂಚಿನ ಮೂರ್ತಗಳಿಗೆ ಅರೆವಾಸದ ಬಲಿ ಏನ ದೈವಾಜನ ಕಾದ್ರೆ ವಾಸದ ಬಲಿಗೆ ಜಪ್ಪನಂಚಿನ ಕೊಟ್ಟು ಗುತ್ತುದ ಮದಿಪುಡು ಕೆಂಡ ಪುರಣೋ ಪುರಾಣ ಅತ್ರನರ ರಾಜ್ಯಗಡಮಂತಾಯ ಗುತ್ತುಗಟ್ಟಲ ಬಾತ್ಯರ ಏನೊಂದು ವರ್ಷಂ ಪ್ರತಿ ಕೊರ್ಪುನಂಚಿನ ಸೇವೆ ಸಿರಿಸಿಂಗಾರದ ನೇಮೋತ್ಸವದ ಸೇವೆಯನ್ನು ನಿಖಲ ಸನ್ನಿಧಾನ ಅರ್ಪಣೆ ಮಲ್ತೇರಿ ಈ ಸಮಯದ ವಿಶಾಲ ಅಮೃತನ ಪೂರ್ವನ ಅಪರನ ಅದಕ್ಕೆ ಏನೊಂದಿಲ್ಲ ಅಪನಗ ಬಂದೆ ಅಪರನ ಪೂರ್ವ ಮಲ್ಪಂದೆ ಮಾತೆಲ್ಲ ರಕ್ಷಣೆ ಮಲ್ಪಲೆ ಎಂದು ಅಪರನ ಎಡ್ಡ ಮದಿಬೋಸನರ ಗುತ್ತುದ ಬಾಮುಖದ ಓಡೆಗು ಪುರಾಂಡ ನಿಖಲೇನೆ ನಂಬುದನು ತಿರ್ನಾಲ ಬಟ್ಟಡ ಪುರಾಂಡಲ ನಿಖಲೇನೆ ನಂಬುದನು ಪೂರ ಕುಣದ ಅಪರ ಮಲ್ಪಡೆ ಅಪರ ಕುಣದು ಪೂರ ಮಲ್ಪಡೆ ಪುಸಾತ್ನುಂಜಿ ತೋಡಡೆ ಪರಾತ್ನುಂಜಿ ನಿಗುಪಡೆ ಅಪನ್ಪತಿನ ಗುತ್ತುದ ಪಾಲ್ದ ಅಂತರಂಗದ ಮದಿಪಾಕಲಿನ ಪಾಲ್ದ ಅಂತರಂಗದ ಮದಿಪುಳು ನಿಜರಂಗವು ಓಕೊಂದು ಮಾಯೋ ಜ್ಞಾನ ಗುತ್ತುದ ಅಂತವಂತನು ಒಟ್ಟು ಬತ್ತದು ಹೊಸಾತ್ನು ತೋಡಂದೆ ಪರಾತ್ನು ನಿಗುಪಂದೆ ಕಟ್ಟುಕೊಂಜಿ ಕಡಿಯಾದ ಕಡೆ ಗುತ್ತುದ ಅಂತವಂತನು ಒಟ್ಟು ಬತ್ತದು ಗುತ್ತುದ ಪಡ್ಡಾಟ ರಾಜ್ಯಗಳ ಮಂದೆ ಮರ್ಯಾದ ಸುಂಚಿದ ಬಿಲಿ ಹಾದು ಬಾರದು ಲೆತ್ತು ಬಾತಲಿಗೆ ಬಂತು ಹಾದು ಕಟ್ಟಿತ್ತು ಲೆಕ್ಕ ರಾಜ್ಯಲೆತ್ತು ವಾರ ಮತ್ತೆ ಹಲೆಕಾಡು ನನವನಿಕೆಲೆಗೆ ಇರುந்த ಹಾಲೆಗೆ ಗೋರ್ಪಣಂಚಿನ ದೂರ ಜನ ಮಾಯೋಡು ತೊಂಜಿ ರೂಪೋಡು ಎಂಗ್ಲಿಗೆ ದಾಲ ನೋಡಿ ಗೋರ್ಪಣಂಚಿನ ವಿಚಾರ ಉಂಡೆ ಅತ್ತೆ ಪತಿಮಾನಿ ಬಿಟ್ಟು ಕಟ್ಟಿ ನೇಮಡ ಅಪರಾಧ ವಿಚಾರ ಸಂತೋಷ ಅಂಡು ಅಪನಗ ಪತಿಮಾನಿ ಬಿಟ್ಟು ಕಟ್ಟಿ ನೇಮಡ ಅದನ್ನ ಮಾಯೋಡ್ದು ಒಂಜಿ ರೂಪೋಡು ಲೆಕ್ಕ ಆಚಾರನ್ನು ಪತಿಮಾ ಭವನ ಎಲೆ ಕೈಗೊಂಡು ಐವೇರೆಗೆರಿ ಏರಿಕೆನ ಮಣ್ಣು ಅಡ್ಡೋಳಿ ಸ್ಥಾನ ಜತದಾರ ಕಂಬುಲಾಗ ಮಂಜೊಟ್ಟಿ ಮಿತ್ತಾರ ಪಾರ ಬಂಪದಿನ ಧೈರ್ಯ ಸೋಮನಾಥ ದೇವರು ಬ್ರಹ್ಮಲಿಂಗೇಶ್ವರ ದೇವರು ಐವೇರೆ ಗುಣಿಕಲಿನ ಜಪಡಾಡರು ನೀತಿ ನಿರ್ಮಾಣದ ಕಾರ್ಯಭಾಗ ಓಡು ರಾಜ್ಯ ಮೆಚ್ಚೋಡು ಇಂದಹಾಲ ಬಟ್ಟ ಮೆಚ್ಚೋಡು ಇಂದಹಾಲ ಬಟ್ಟದೊಂದು ನಡ್ಡೋಡಿ ಸ್ಥಾನ ನಿಮಗುಲಿ ಏರಾವನಂಚಿನ ಮೂರ್ತಗಳಿಗೆ ಬನ್ನು ಮಲ್ಪಾದು ಕುರುಡು ಭಕ್ತಿ ನಿಖಲ್ನ ಬಾಲ್ದ ಅದೇ ಲೆಕ್ಕ ಬಾಳಾವನಂಚಿನ ಜೋಡನ್ನು ಮಾತ ನಿಖಲ್ ಮಾತು ಬಿದ್ದಾಡ್ತಾರೆ ಎಂದು ಬನ್ನು ಮಲ್ಪಾದು ಕುರ್ಲೇ ಬಂದ ಲೆಕ್ಕಾಚಾರ ಭಕ್ತಿ ಮಲ್ಪಾವನಂಚಿನ ನಡ್ಡೋಡಿ ತಾನಡು ಬ್ರಹ್ಮಗಳಸ ಲೆಕ್ಕಾಚಾರ ಪ್ರಕಾರವಾದ ನಡುಮಾಣಿತ್ಯ ಉಂಡಾವನಂಚಿನ ವಿಚಾರ ಮಾತ ಉಂಡು ಕಟ್ಟುದ ಲೆಕ್ಕಾಚಾರ ಮಲ್ಪಾವನಂಚಿನ ದೈವಯಾನಲ್ಲ ಎಂದಾಲ ಬಟ್ಟುಡು ನಿಖುಲು ಮಲ್ತೊಂದು ಬೋಧನೆ ಕಟ್ಟು ಪೂರೈಕ ಕಟ್ಟು ನಿಖುಲು ಬದಲ್ತಿದ್ದಾರೆ ಒಂದು ಕಟ್ಟುದ ಲೆಕ್ಕಾಚಾರ ಮೂಡಾಯ ಪಂಜಾಡ್ದು ಬಂದಾಗ ಎಂದಾಲ ಬಟ್ಟುಡು ಊರು ಪೋಡು ಕಟ್ಟಿದ್ರು ಲೆಕ್ಕಾಚಾರ ಪ್ರಕಾರದ ಮಾಯೋಗುಲ ಕರಿದು ಬೋತನ ಹಿರಿಯ ಹಾಕಲಿಗಳ ಮಣ್ಣುಗಳ ಗೋಚಾರಿತನ ನಡ್ಡೋಡಿ ತಾನಡು ಲೆಕ್ಕಾಪರಂಚಿನ ತೀರ್ಮಾನ ಕೊರಪ ನಿಖಿಲ ರಾಜ್ಯನು ಕೂಡ ಒಂದು 10 ಭಕ್ತರನ್ನು ಕೂಡ ಒಂದು ಸಾವಿರಾರು ಭಕ್ತರನ್ನು ದಂಡದ ರಾಜ್ಯದ್ದು ಬರಿ ಮಲ್ಪ ಒಂದು ಎಂಕಲ ಭಂಡಾರನ್ನು ಭರ್ತಿ ಮಲ್ಪ ಒಂದು ನಡ್ಡಿ ಹೊಡಿ ತಾನೋಡು ಕಾಲೋಡು ಆತನ ಲಜ್ಜಿಗೆ ನನ್ನ ಅವರ ಲಜ್ಜಿಗೆ ಬಂದ ಜನ ಬ್ರಹ್ಮಕಾಲ ಕಟ್ಟೆಲ್ಲಿಗೆ ಮಲ್ಪ ಆದ್ಬೋದು ರಾಜ್ಯಗಳು ಒಂದೇ ಕಿಕ್ಕಿನಂದೆ 5 ಮಲ್ಪ ಆಗ್ಬೇಕು ಮಲ್ಪ ಆಗ್ಬೇಕು ಕಾಲ ಲೆಕ್ಕಾಚಾರ ನಿಕ್ಕದಾಲ ನುಡಿಕೊರ್ರು ಇತ್ತು ವಿಚಾರಿಸ್ತಾರಂದ ಆಯೋಡ್ದು ಒಂದು ರೂಪೋಡು ರಾಜ್ಯದಲ್ಲಿ ಎತ್ತದು ವೃತ್ತ ವಿಚಾರ ತೀರ್ಮಾನ ಮಲ್ಪ ಆಗ್ಬೇಕು ಎಕ್ಕಡದ ಬರ್ತುಡು ಎಂಕ್ಲು ಇರಲೇರು ಪತ್ತಿ ಮಾನಿಚ್ಚುಡು ಉಂದಾಪನ ಬರ್ತುಡು ಶಾಸ್ತ್ರಣ್ಯರ ಎಂಕ್ಲಿನ ಬರ್ಲು ತೂಡ ಅತ್ತ ಅವಳು ಉಂದಾಪನ ಕಲೂಟಿನ ಬರ್ಲು ತೂಡಿ ಇದು ದಾದೆ ಇದು ಬರ್ತುಡು ಮಂಜನ ಗಟ್ಟ ಮನ್ಪುನ ವಿಚಾರ ಕಡಪ್ಪುಳಗ ಕೂಡ ಪಂಚಿನ ಜಾಗ ಮಕ್ಕಳಾಡಿಯ ಬೊಬ್ಬಳೆ ಒಂದು ಬರ್ತು ಎಂಕ್ಲು ಉಂದಾಪನ ಬರ್ತೆ ಗಡುಕೋಪನ ಬರ್ತೆ ಉಂದಾಪನ ಉಂಡು ಅವು ಮನುಷ್ಯ ಮಾತ್ರ ಮಲ್ಪುನ ನಿನ್ನ ಸಹಜ ಗುಣ ಅವನೇ ಜಾತೈತನಿಂದ ನಿಗುಲಿ ಆಗ್ಲೇ ಬುದ್ಧಿ ಕೊರಡು ನಮ್ಮ ಬಣ್ಣದ ಪ್ರಯೋಜನ ಇತ್ತು ನಮ್ಮ ಬಣ್ಣ ಗುತ್ತಿದ ನಿಗುಲಿ ಆಗ್ಲೇ ಬುದ್ಧಿ ಕೊರಡು ಪಾಪ ಮನುಷ್ಯ ಸಹಜ ಒಂದು ಬರ್ತದ ಎಂದು ಉಂಟಾಪನ ಬರ್ತದ ಅವಳು ಉಂಟವಳು ತತ್ತನ ಎಂಗ್ಲೇ ಉಂಟು ರಟ್ಟೆಟ್ಟು ಒಂದು ತೀರ್ಮಾನಿಸಿ ಮಾಡ್ಕೊಡು ಒಂದು ಆ ಬರ್ಲು ಆತ ಎಂಕಲ ಬರ್ಲು ಆತು ಎಂಕ್ಲು ಇರುವ ರುಂಡ ಆಪುನ ಬರ್ತದೆ ಕಲ್ಲುಟ್ಟಿ ಎಂಕಲ ಗಡು ಬಾಡಿ ಜಾಗ ಕಲ್ಲುಟ್ಟಿ ಬೋಡೆ ಪ್ರಾಣರ ಒಪ್ಪಂದು ವಿಚಾರ ಬಂದ ನಡ್ಡಿ ಸ್ಥಾನಡು ಒಂದು ಬರ್ತದೆ ಬ್ರಹ್ಮ ಕಲಸ ಮನಸ್ಸಿನ ವಿಚಾರ ಜೈತಾರೆ ಎಂಗ ಮುಖಮೂರ್ತಿನ ಕೆಲವು ಭಿನ್ನ ಆಕಾರ ಉಂಟು ಅವೆಲ್ಲ ನಿಮಗೆ ಸರಿ ಮಾಡ್ಕೊಡು ಮಾತಾಡುಂಡತೆ ಸರಿಪುಳಗ ಬ್ರಹ್ಮ ಕಲಸ ಮನಸ್ಸಿನ ವಿಚಾರ ಬದಲು ಬೋಲ್ಕಡೆ ಎಂಕಲು 5 ವರ್ಷ ತಿರುವಾಡ ಕೊಡುವ
ಲೆಕ್ಕಾಚಾರ ಪ್ರಕಾರವಾದ ಉಕ್ಕಿನಂಡೆ ಆಯನ ಪೂರ್ವಿಲ್ದಿತ್ತಿನ ನಿಂಗಳ ರಾಜ್ಯದ ಮಧ್ಯೆ ಪುಪಾಡಿಯೇ ಇರ್ನಾಲ ಪಟ್ಟೋಡು ಜೋಕುಲ್ನ ಕೈಟ್ ಬೆಡಿ ಆತ ಬುದೇರು ಬುದೇರು ಮುರುಗ ಲೆಕ್ಕಾಚಾರ ಪ್ರಕಾರವಾದ ಇರ್ನಾಲ ಪಟ್ಟೋಡು ಈತನಂಚಿನ ಬಿತ್ತಲ ಉಂಡು ಪೂರ್ತಿನಂಚಿನ ಕಂಡಲ ಉಂಡು ಸರಿಮಲ್ಪಾದ ಓಪನ ದೈವಲಿ ಅಂತಲ್ಲ ಇಲ್ಲ ಮಾಯಗಡ್ಡ ಬತ್ತೆ ಅದ್ರಾಣಿರ ನಮ್ಮನ ರಾಜ್ಯದ ಕಟ್ಲೆಯಲ್ಲಿ 400 ಪಸೆಯನ್ನು ಕೊಚ್ಚಿ ಅವೇನು ಉಂಟಾಲೆ ನಮ್ಮ ರಾಜ್ಯದ ಕಟ್ಲೆ ನಮಗೂ ಮಾತ್ರ ಗೊತ್ತು ಕೊಡು 400 ರಾಜ್ಯ ಪಸೆಯನ್ನು ಕೊಚ್ಚಿ
ಅದ್ರನ್ನೇ ಅಂಚೆನೆ ಹೆಚ್ಚಿಗೆ ಅದು ತಂತ್ರಜ್ಞಾನ ಪಟ್ಟಣ ಕ್ರೀಡೆಯಲ್ಲ ಬರೀ ಅದಕ್ಕೆ ರಾಜ ಮಟ್ಟಕ್ಕೆ ಅಲ್ಲದೆ ಎರಡಿ ಸಂಸಾರದ ಗಣಮುತ್ತು ಸಂಸಾರ ಈನ ಗೊತ್ತು ಅಂಜ ಗೊತ್ತು ಆಳೆ ಗೊತ್ತು ಹೆಣ್ಮ ಗೊತ್ತು ಮತ್ತು ಆಗಿ ಗೊತ್ತು ದುಂಬುದಿ ಒಂದು ಮುಂಚಿನ ಕೊಟ್ಟುದು ಹಾಲಂತ ಕತ್ತೆ ಒತ್ತೊತ್ತ ಮೆಚ್ಚಿ ಬಂತವನ್ನು ಮತ್ತು ಕತೆ ಅವು ತಪ್ಪುನಾಗ ಅಂಚೆತ್ತಿನ ಕೊಟ್ಟು ಬರ್ಕೆಲ್ಲ ಕಟ್ಟೆ ಮಂತ್ರ ನಾಳೆ ಬರ್ಕೆ ಎಣ್ಣ ಬರ್ಕೆ 14 ಬರ್ಕೆ ದುಂಬುದಿ ಒಂದು ಅಂಚೆತ್ತಿನ ಕೊಟ್ಟು ಕಿಕ್ಕಿನ ಅಡಿ ಬಂತು ನಾಮನ ಕೊಡೆಯನ್ನು ವೈಕೇಂದ್ರನ ತಾವು ಬರ್ಕೊಂಡು ಬರ್ತಾನ ಅತಿ ಅಪ್ಪಗ ಅಂಚಿತ್ರ ಪಡ್ತುಡು ಪುದಾರೆ ಅಂಚಿತ್ರ ಕೊಟ್ಟರು ಲೆಕ್ಕಾಚಾರ ಪುದಾರೆ ನೀತಿನಲ್ಲ ಇದನ್ನಾಯನ ಧರ್ಮಶಾಸ್ತ್ರ ಅವರು ಕೋಟಿ ವೈದ್ಯ ಬಂತುನ ತೀರ್ಮಾನ ಪ್ರಕಾರ ಪುದಾರೆ ಲೆಕ್ಕೊಂಡು ಬರ್ಬೋದು ಅಪ್ಪಗ ಅಂಚಿತ್ರ ಪಡ್ತುಡು ಒಂಜಿ ಕೊಟ್ಟರು ಪುದಾರೆ ಬಣ್ಣದ ಲೆತ್ತಿನಲ್ಲ ಒಂಜಿ ಕೊಟ್ಟರು ಕೋಟಿ ವೈದ್ಯ ಪುದಾರೆ ನೀತಿನ ಕಟ್ಟೆಡು ಅಂಚಿತ್ರ ಕೋಟಿ ವೈದ್ಯ ಚೆನ್ನೈ ವೈದ್ಯ ಬಂತನ ರೂಪವನ್ನು ಪಡೆದೊಂದು ಮಾಯ ಮನೆ ಮೆಚ್ಚ ಒಂದು ಈತನ ಕಾಲದ ಕಟ್ಟೆ ಒತ್ತೊತ್ತೆ ಮಿಕ್ಕಿ ಅಂಚಿತ್ರ ಮುಟ್ಟುಡು ಇಂಗ್ಲೇಗ ಅಂಚಿತ್ರ ಪುತ್ರ ಅದರನ್ನೇ ರೀತಿ ದಿನಮಾನ ಅವು ತಪ್ಪನಾಗ ಅಂಚಿತ್ರ ಪುತ್ರರು ಒತ್ತೊತ್ತೆ ಮೆಚ್ಚಿದೆ ಮಾರಿ ದೊಂಪದ ಬಲಿ ಪಂಕೊಂಡು ಬರ್ತೊಂದು ಕತೆ ಅಪ್ಪಗ ಸತ್ಯ ಜೀಟಿಗೆ ಇಲಾದ ಕೈನ ಅಂಚಿತ್ರ ಪುತ್ರರು ಆಲ ಬಲಿಸಿ ಸರ್ವ ಬಿಂಪುಡು ಅಂಚಿತ್ರ ಪುತ್ರರು ಇಂಕಲ್ನ ಬಾಲು ಬಂದವನ ಅಂಚಿತ್ರ ಪುತ್ರರು ಎತ್ತೆಂಚಿ ಕಡಮ ಗುತ್ತಡು ಎತ್ತಿಂಚಿ ಗುಂಡಾದ ಬಾಕಿಲು ಅವು ತಪ್ಪನಾಗ ಮಲ್ಪಿಂಚಿ ಕಲಶ ಮಲ್ಪಿಂಚಿ ಪುಣ್ಯಾರ್ತೇನೆ ಮಲ್ಪಿಂಚಿ ನಾವತ್ತ ಅವು ತಪ್ಪನಾಗ ಅಂಚಿತ್ತನ ಪುರ್ತಡು ಇಂತಿಲೆ ಅಂಚಿತ್ತನ ಸರ್ವ ಬಿಟ್ಟಿಡು ಇನ್ನಾಲ ಪಟ್ಟೋಡು ಕಡಮ ಗುತ್ತುಡು ಎನ್ನ ಅಂಚಿತ್ತನ ಪಟ್ಟಣಾಕಾರದ ಕಟ್ಟಿಡು ಸಾವುಡು ಜಪನಾಯಿಸಿ ಬಾಲು ಬಂಡಾರ ಅವು ತಪ್ಪನಾಗ ಎಂಕ್ಲೆನ ಧರ್ಮದೇವ ಬಡಮಂದೆ ಕರಿಯಾನೆ ಹುಲಿಯಾನೆ ಬರ್ತವನ್ ಬರ್ತನ ಪುರ್ತುಡು ಪುಣ್ಯಮೇಕರದ ಕಟ್ಟಿದ ಅಂಚಿತ್ರ ಪುತ್ರ ಒಂಜಿ ರೂಪೋಣಿಗಳು ಮೇಲೆ ನೋಡಬೈತನ ನಾನಲ್ಲ ಉಡೈದೇರ್ಯ ಬಡ್ಡೈದೇರ್ಯ ದೇಶದ ಕಟ್ಟು ಬಂಗಾರ ಕೋಡಿ ದಿವಾರ ಸಾರ ಬರ್ತವನ್ ಬರ್ತನ ಅಪ್ಪಗ ಗುತ್ತುಗು ಬಂಟೆ ಕಮಲಾಗ ಬಾರೆ ಹಿರಿಯಕ್ಕನ ಮತ್ತು ನೋಡಿದ ಕಟ್ನ ಪ್ರಕಾರ ಆವರ್ತಕನ್ನ ಬೇರೆ ಒಂಜಿ ರೂಪೋಣ ಅಂಚಿತ್ರ ಪುರ್ತರು ಆಲ ಬಲೈಗೆ ಸರ್ವ ಬೆಟ್ಟಡು ನಿಖಿಲಿಗೆ ಗುತ್ತು ಗುತ್ತುಗು ಜಾಗೆ ಜಾಗೆಗೆ ಬಹುಮಾನದ ಗುಟ್ಟೆಯನ್ನು ಕೊಟ್ಟು ಅತಿಮಾನೆಚ್ಚಿಗೆ ಬೆಟ್ಟು ತರಕ್ತಾರೆ ಬೆರಿಕೆ ಬೆರಿಕುದೆ ಮಲ್ಪವನ್ನು ಬತ್ತದು ಮಂಜನ ಕಟ್ಟೆಡು ಬತ್ತದು ಮಾರಿದೊಂಪದ ಬಲಿ ಪರ್ಪವನ್ನು ಬತ್ತ ಮಂಗಿ ಕಟ್ಟ ಅಪ್ಪಗ ಈ ಪುರ್ತು ಬೇಕಾದ್ರು ಕಾಲತ್ತ ಕಟ್ಟೆ ಒತ್ತೊತ್ತೆ ಮೆಚ್ಚಿ ನಿಖಲು ಮಲ್ತಿನ ದಿನಮಾನುಡು ಇಂಗ್ಲೇಜ್ ಅಂಚಿತ್ರಬಾರ್ದು ದೊಂಪಬಾರ್ದು ದಪ್ಪದ ಬಲಿ ಹಿರಿಯ ಧರ್ಮತ್ತನ್ನು ಬೈದ ಕಟ್ನ ಪ್ರಕಾರ ನಿಖಲು ಬತ್ತ ಮಂಗಿ ಕೊಟ್ಟು ಅದೇ ಗೊತ್ತಾರೆ ಅಪ್ಪಗ ಯಾಣಿಗೆ ಎಣ್ಣ ಒಂಜಿ ಕೊಟ್ಟು ಇನಿತಾದ ತಿನ್ನೊಟ್ಟು ಉರುವಾರ ಬತ್ತದ ಅತಿಮಾನೆಚ್ಚಿ ಬತ್ತದು ಏಕಲು ಗುನ್ನ ಬಣ್ಣವನ್ನು ವಿಚಾರ ಮತ್ತೊಂದು ಬತ್ತು ಆವರ್ತಕರನ ಬೇಳೆಯನ್ನು ಮಾಯಮನೆ ವೆಚ್ಚವನ್ನು ಬತ್ತೊಂದು ಸಮಯ ಅವು ತಪ್ಪನಾಗ ಪತಿಮಾನೆಚ್ಚಿ ಬಿಡುದು ಕಠಿಣ ಮೂಡ ಆಪನನಿಗಳಿಗೆ ಅಪದ ಪತಿಮಾನೆಚ್ಚಿ ಬಿಡುದು ಕಠಿಣ ಮೂಡ ಆಪನಗಳಿಗೆ ಉಂಗಿರೋಪಾಡೋರುಂಡ ಗೊತ್ತು ರುಂಡರು ತರಕ್ಕೆ ಯಾರವನು ಉಜಿರಕಾಯ್ದ ತಾಣ ಮಾಯ ಏರವನು ಬಲಿಕೊಂಡಿ ಗೊತ್ತು ಬತ್ತು ತರಕ್ತಾರೆ ಬಿರಿಕುದೆ ತರಕ್ತಾರೆ ರುಂಡದ ನಿತ್ತು ರುಂಡನು ಏರವನು ஒருவரை கட்டார் எச்சிட வந்தது பொற்பை என்ன லெப்பை வீரா கட்டாய் ನೇಮೋಡು ಎಂಕುಲು ಉಂಡಾಯಿನ ಹೊರ್ತು ಉಂಡಾಯಿನ ಹೊರ್ತುಡು ಏನ್ನಗಳಿಗೆ ಇಂಚಸ್ರಣ್ಣರೆ ಇತ್ತು ಕುಲ್ಪು ಇತ್ತು ತಂಕು ಶದೋಷ ಪಾಪ ಪುಣ್ಯ ಒಂದು ಬರುತ್ತೆ ಬುನ್ನ ಬಣ್ಣ ಬತ್ತು ಜನ ಮನುಷ್ಯ ಮಾತ್ರ ಮಲ್ಪಿಂಚಿಕೆ ಕರ್ಮ ಅನೇಕ ವರ್ಗ ವ್ಯತ್ಯಾಸದ ಲೋಪದೋಷಗಳು ಕೂಡ ಭಕ್ತಿಪೂತ ಒಂದು ಚಂದ್ರಕಾಂತಿ ಮನುಷ್ಯ ಮಾತ್ರ ಆಗಿನ ಎಂಟೆಲಾಂಚಿನ ಕೇಳ ವಿಷಾನ ಅಮೃತನ ಎಟ್ಟನ ಹಾಳ ಪುಸ್ತಕವನ್ನು ನಮಗಕ್ಕೆ ಬಂದಿದ್ದಾರೆ ಮಗ ವಿಷಾನ ಇಷ್ಟಿನಂದಾಕ ಅವರಿಗೆ ಗರುಡಬಾಯಿಗಬಾರ್ದು ಅಮೃತನ ಈ ರಾಜ್ಯಕ್ಕೆ ಬರ್ಬಾರ್ದು ಏರನ್ನ ದಂಡದ ಬಿಡಂಗೆ ಮಾತನ್ನ ಎಟ್ಟೆ ಸಾಧಿಗೆ ಬೋತನಾಕ ಅನುಗ್ರಹ ಮಾಡ್ತಾರೆ ಕಾಲತ್ತೆ ಕಟ್ಟಿ ಒತ್ತತ್ತೆ ಮೆಚ್ಚಿ ವಶಪದಾರ್ಥಿಗಳು ಹಾರದಾನ ಮಹಾಪೂಜೆ ಇನ್ನಾಲ ಪಟ್ಟೋರು ಅಂಚಿತ್ನ ಮುಟ್ಟೋರು ಬರ್ತರು ನಾನಲ್ಲ ಒಂಜಿ ಕೊಟ್ಟುಡು ಮಂಜನ ಕಟ್ಟೆ ಅಂಚಿತ್ನ ಪೊತ್ತರು ಕಂಚಿಮಾರ ಕಟ್ಟೆ ಪಂಪೋನ್ ಬರ್ತರು ನಾನಲ್ಲ ನಾಟೋಟು ಮಂಜನ ಕಟ್ಟೆ ಅಂಚಿತ್ನ ಪೊತ್ತರು ಮಾರ್ಗೆ ಕಟ್ಟೆ ಪಂಪನ ಸರಿಸಮ್ಮಾನದ ಹನ್ನೊಂಜಿ ಮಣ್ಣು ಅದೇ ಅಪಗ ಏ ಪತ್ತು ಬೇಕಾರು ಕಾರ್ಯ ಕೊಂಜಿ ಕಾರಣ ಬೋಡಿಗೆ ಕಾರಣದಂತೆ ಕಾರ್ಯ ಕೊಡದು ಬರ್ತದಿಗೆ ಈ ಪೊತ್ತುಡು ಅಂಚಿತ್ನ ವಿಶತ್ತ ಪಾಲಿತ್ತಿಂದ ದೂರ ಮಂತುಕೊಳ್ಳ ಆವರ್ತಕದ ಬೇಲಿನ ಮಾಯ ಮನುಷ್ಯಲ ಪರ್ತನ ಈಗ ಮನಿಸಿದ ವಿಚಾರ ಅಂಚಿತ್ನ ವಿಚಾರವು ಉಲ್ಲಂಘನ ಮಾಡ್ಕೊಂಡೆ ಧರ್ಮದ ವಿಚಾರವು ಕೊಟ್ಟು ಧರ್ಮದೇವ ಧರ್ಮ ಪ್ರಕರಣ ನೆನಪನ್ನು ಮಾಯ
ಅವಡು ಅಂಚಿತ್ನ ಪುತ್ತುಡು ಬಿರುಡಿ ಪಂಪಿನ ನಾಮನು ಪಡೆಯುವುದು ನಿಖಿಲೆಗೆ ಉಂಗಿ ಕೊಡ್ತುಡು ಪುಟ್ಟಿದ ಕೊಟ್ಟು ಪಂಪಿನ ನಿಖಿಲೆಗೆ ಅಧಿಕಾರವನ್ನು ಮೆರೆಯುವುದು ಉಂಗಿ ಸಂಬಂಧತ್ರ ನಿಖಿಲು ಕುಟುಂಬ ಅಪಡ ಬುತ್ತಿಗೆ ಗೊತ್ತು ಪಂಪಿನ ಒಂಜಿ ಕೊಟ್ಟರು ನಿಖಿಲೆಗೆ ಸಂಬಂಧ ಇತ್ತಿನ ಅನ್ನೋ ಬೋಣನ ಅನ್ನಲ್ಲ ಬಿರುಡಿ ಪಂಪಿನ ಅಂಚಿತ್ನ ಕೊಟ್ಟರು ನಿಖಿಲೆಗೆ ಬಾಮದ ಲೆಕ್ಕಾಚಾರದ ಆಗಿ ಬೋಣನ ಅನ್ನಲ್ಲ ಮೂಲ ಅರಸಿಗೆ ಅನುಭವಿಸಿನ ಕೊಟ್ಟುಡು ಗಡಿ ಅತೆ ಅಪಗ ಅಂಚಿತ್ತಿನ ಪೊರ್ತರು ಮಾಯ ಮನೆ ಮೆಚ್ಚವನ್ನು ಬೈದಿರುಂದ ಅನ್ನಲ್ಲ ಇನಿ ಮುಟ್ಟ ಆವರ್ತಕನ ಬೇಲೆನ ಮಾಯ ಮನೆ ಮೆಚ್ಚವನ್ನು ಅಧಿಕಾರಡು ಕುಲ್ಲವನ್ನು ಹುಟ್ಟಿದ ಗುಟ್ಟು ಪಟ್ಟನ ನಾಮನ ಪಡೆಯುವುದು ಈ ಮಣ್ಣದು ಬಣ್ಣಗ ಹಿನ್ನಾಲ ಪಟ್ಟೋಡು ಬಿರುಡಿ ಪಂಚಿನ ನಾಮನ ಪಡೆಯುವುದು ಬತ್ತನ ಮಾಯುವುದು ಅದೇ ಅಪಗ ಈ ಕಾಲದ ಕಟ್ಟು ವರ್ಷಾಂತ ಮೆಚ್ಚಿರಿ ಅಂದ್ರೆ ಉಂಡಾಯಿ ನಿಮಗೆ ಗೊತ್ತು ಇಂಚ ಅದರ ನೆರೆ ಬಿರುಡಿ ಸಂಚಾರ ಕಡಮ ಗೊತ್ತು ಇನ್ನ ಗೊತ್ತು ಅಂಜ ಗೊತ್ತು ತುಂಬುದಿ ಒಂದು ಅಂಚಿತ್ತನ ಗೊತ್ತುಡು ನಾ ಬರ್ತೇನೋ ತುಂಬುದಿ ಒಂದು ಅನಿಕೆಯನ್ನು ನಿಗಲಿಗೆ ಅಪ್ಪಗ ಇಂಚ ಎಟ್ಟದ ಪಾಲು ಜಪ್ಪೆಂದ ಪಾಲು ಅದಕ್ಕೆ ಬರುವುದೇನಾ ಓ ಅದ್ರ ಕಾರ್ಯ ಕೊಂಡಿ ಕಾರಣ ಕೊಡಿಗೆ ಕಾರಣದ ಅಂತ ಕಾರ್ಯ ಕೊಟ್ಟು ಬರ್ತಿದ್ದಿಗೆ ಅಪ್ಪಗೆ ಅವ್ವೇ ಕೊಟ್ಟದ್ದು ಅವ್ವಗೆ ಯೋಗಲ ಭಾಗ್ಯಲ ಕೂಡ್ದು ಬರ್ತಾರೆ ಅನ್ನ ಮಾಂತ ಜನಬಲ ಧನಬಲ ಬಂತಿನ ತೀರ್ಮಾನ ಪ್ರಕಾರಡು ಮಾಯನೆ ಗತ್ತು ಬರ್ಕೊಂಡು ಬಂಪನ ಇಲ್ಲಿಯ ತುಂಬೊಂದು ಬೈದಿನ ಕಟ್ಟ ಪ್ರಕಾರಡು ಮಾಯ ಐದು ಸಾಧಿ ಮಲ್ಕೊಂಡು ಬಂಪವನ್ನು ಬರ್ತಾನೆ ಕೊಡ್ತು ಅದೇ ಅಪ್ಪಗ ಎತ್ತದ ಪಾಲಡಿ ಎಂಗ್ಲೇನು ಉಂಟಲ್ಲ ಜಪ್ಪೆಂದ ಪಾಲಡಿ ನಿಖುಲ್ ಸತ್ಯೋಲು ಉಂಟುಲೆ ಆವರ್ತಕನ ಬೇಲೆನ ನಿಟ್ಟಿಗೆ ಮಲ್ಪಾದು ಕೊಡ್ಲೇ ಪಂಪನ ನಿಖಿಲ ಬತ್ತಿ ಅದೇ ಅಪ್ಪದ ಬತ್ತಿನ ಉಲ್ಲಂಘನೆ ಮಲ್ಪನ್ನೆ ಧರ್ಮದ ವಿಚಾರವನ್ನು ಕೊಟ್ಟು ಧರ್ಮ ದೈವ ಧರ್ಮೋಡು ಮೆರೆಪ ಒಂದು ಉಲ್ಲೇಖೆ ಪಂಪಾದ ಕೊಡ್ತೆ ದೋಷ ಪದ ಬಿಡಯ ಮಾಯ ಕಾಸು ಧರ್ಮದೇವ ಕೊಡಮಂದಾಯ ಉನ್ನಿರಾಜನು ಅದರನ್ನೇರಿದು ನಿನ್ನ ಕನ್ಯಾದ ಕಟ್ಟಡು ಎತ್ತುಕೊಂಡಾಡ್ಲ ನಮ್ಮ ಈ ರಾಜ್ಯ இருந்தாங்க ಏಡಿ ಗುತ್ತಲತ್ತುವಾರ ಮಲ್ಕೊಂಡ ರೋಡಿ ಗುತ್ತಲತ್ತುವಾರ ಮಲ್ಕೊಂಡ ಅಡಿಂಗೆ ಗುತ್ತಲತ್ತುವಾರ ಮಲ್ಕೊಂಡ ಇನ್ನ ಗುತ್ತಲತ್ತುವಾರ ಮಲ್ಕೊಂಡ ಬರಕ್ಕಲ ಗುತ್ತಲೆತ್ತುವಾರ ಮಲ್ಕೊಂಡ ನಡ್ಮೋ ಬತ್ತುವತ್ತಿ ಗುತ್ತಲೆತ್ತುವಾರ ಮಲ್ಕೊಂಡ ಹತ್ರಣ್ಣರ ಬೇರೆ ವ್ಯಕ್ತಿಗಳಿಲ್ಲ ಪಂಚಾಲ ಸಾಹಿತ್ಯಕ್ಕೆ ಜೀತಿಗೆ ಎಲ್ಲೆತ್ತುವಾರ ಮಲ್ಕೊಂಡ ಒಂದೆಟ್ಟು ಮುಕ್ಕಾಲ್ ಎರಳೆತ್ತುವಾರ ಮಲ್ಕೊಂಡ ಹತ್ರಣ್ಣರ ಕೆಲವು ಮಕ್ಕಳ ರತ್ನಾಕರ ಪೂಜಾರಿ ಹಾಲು ಬಾಕಿನ ಆದಿ ಬಾಕಿನ ಎತ್ತುಕೊಂಡ ಮಕ್ಕಳಣ್ಣರ ಸಾಧಿವನ್ನೇ ಕಾಲಾಧಿಪತ್ತನ ಕಾಲಾಧಿಬೋದು ವರ್ಷಾಧಿಪತ್ತನ ವರ್ಷಾದ ಕಟ್ಟ ಕಾಲದ ಮಿತ್ತು ಒಂಜಿ ಕಾಲದೇ ಒಂಜಿ ವರ್ಷಾದಿ ಮಂಜನ ಕಟ್ಟಿರು ಮಾರಿ ದಂಪದ ಬಲಿ ಕಟ್ಲೆ ನಡ್ಕೊಂಡ್ಬರ್ತಿಂಗಿನ ಪುರ್ತಗಳಿಗೆ ಓ ಗಡಿಯಾನೆ ಬಲ್ಯಾನೆ ಒಂದು ಪೀಂಚಿನ ಇವರು ಸತ್ಯಲೇನು ಓ ಪೆರಡಿ ಗುತ್ತುಡು ಎಪ್ಪ ಇಂಚಿನ ಬಾಕಿಲಿ ಇಂಚಿನ ಅಂದಾಲ ಬೇಡ ಲೆಕ್ಕ ಇತ್ತಿನ ತರ ಇತ್ತಿನ ಮನ್ನ ನೀತಿ ನಿರ್ಮಾಣ ಮಲ್ಕೊಂಬತ್ತಿನ ಪುರ್ತಗಳಿಗೆ ತಂಬಡ ಸರ್ವ ಬಿದ್ದಿರು ಹಾಲ ಬಲ್ಲೆಂಕರು ಜಪ್ಪಣ ಇಂಚಿನ ಬಾಲ್ ಬಂಡಾರ ನನಗಟ್ಟೆ ವತ್ತನ್ನಿ ಮಂಜನ್ನ ಕಟ್ಟು ಬೋಲು ಇರುವೇಳು ಸತ್ಯವಳು ಇನ್ನೊಂದ ಕೊಣ ಮಂದೆ ಬೇಟೆ ಅವನು ಬತ್ತಿಂಚಿನ ಪುರ್ತು ಇಂಚಿನ ದಂಪಗು ದೀಪ ಇಂಚಿನ ಸಾರಣ ನೀರು ಕಟ್ಟಿಂಚಿನ ಕಲಸ ಮತ್ತಿಂಚಿನ ಪುಣ್ಯಾರ್ಚನ ತೆಸ್ಕೊಂಡರ ಓ ಅವನಿಗೆ ಮಹಾಪೂಜೆ ಮಂಗಳಾರತಿ ಸತ್ತಿಗೆಯರವನ್ನು ನಡ್ಕೊಂಬತ್ತಿನ ಪುರ್ತಗಳಿಗೆ ಇನ್ನೋವಿರಟ್ಟು ಸಾವಿರಾರು ಭಕ್ತರಿಗೆ ಅನ್ನದಾನದ ಕಟ್ಲೆ ನಡ್ಕೊಂಬತ್ತಿನ ಪುರ್ತಗಳಿಗೆ ಕಲ್ಯಾಣ ವಲ್ಯಾಣ ಇರುವ ಸತ್ಯರನು ಕೆಲವು ಬರ್ಪಾಜಿಯನ್ನ ತಪ್ಪಾಂಜಿನ ವೀರ ಗಗ್ಗರಿಚ್ಚಿನ ಹೊಂಡ ಇರುವಡು ಅನಿಕೂಟ ಒಂದು ಉಂಡಲ ಮೆತ್ತೂರುಂಡ ಯಾರ ಒಂದು ಭಕ್ತಿಂಜಿನ ಬರ್ತು ಕೇಂಡಿಚ್ಚಿನ ವಿಚಾರ ಇರು ಮಡಿಪಿಂಚಿನ ಬರ್ತು ಸ್ವಾಮಿನ ದುಮ್ಮುದಿ ಒಂದು ಕೇಂಡಿಚ್ಚಿನ ವಿಚಾರ ತ್ರಣ್ಣರ ಮುತ್ತಗಳಿಗೆ ಬತ್ತಿಪ್ಪೆ ಅಮೃತಗಳಿಗೆ ಬತ್ತಿಪ್ಪೆಂದು ಮಾಯವರ ಕೆಂಡ ಓ
ಮಲ್ಪ ಒಂದು ಮಾತನ್ನ ರಕ್ಷಣೆ ಮಾಡ್ಕೊಂಡು ನಾವಿಗೆ ಇತ್ತಲ್ಲ ಒಳ್ಳೆಯ ರಟ್ಟೆ ನೊಂದಿಲ್ಲ ಏನು ಬರಂದೆ ಒಳ್ಳೆ ರಟ್ಟೆಗೆ ಪಾರ್ದು ಬರ್ಪ ನೋ ಮುರ್ತಗಲ್ಗೆನೆ ನೋ ನಾಲ್ಗುತ್ತೋ ನಾಲ್ ಬರ್ಕೆ ಒಂಜಿ ರಾಜ್ಯ ಇರ್ನಾಲು ಬಾರ್ದೆ ದೊಡ್ಡ ರೀತಿ ಮಾಯ ನೋಡ್ತೋ ಕಾತೊಂಬರ್ಪ ನೋ ಗುತ್ತದ ಬಾಮು ಕೊಡಕೆ ನಿಂಚಿನ ಪೊರ್ತು ಬೆರಡಿ ಗುತ್ತು ಸಂಸಾರಣ ಹಿಡಿತಾತಿನೊಟ್ಟು ಪೂರ್ವ ತಿಪ್ಪೆ ಅಪೂರ್ವ ತಿಪ್ಪೆ ಮಾಯವರ ಕೆಂಡ ಓ ಸುಧಾಮದಿ ಪುನದುಂಬುದಿ ಒಂದು ಪೂರ್ವಣ ಅಪೂರ್ವಣ ಪಜಿ ಅಪರಾಣ ಪೂರ್ವಣ ಪಜಿ ಪರತ್ತಲ್ಲ ಕೋಡಜಿ ಪೊತ್ತಲ್ಲ ನಿಗಪಜಿ ಸಾಮ ಮಾಡೋ ಏನ ಮಟ್ಟ ಏನಂತ ಅವ್ರ ತಕ್ಕಂದ್ರ ಬೇರೆ ನಾಲ್ಕಲೆಗೆ ಇಟ್ಟು ಮಾಯ ಮೇರಪ್ಪ ಅಂತ ನೊಟ್ಟು ಅಂಜನೆ ಹತ್ತಡ ಅನಿಕೂಟ ಐತ ಒಂದು ಒಡಾಪ್ಲಕ್ಕೆ ನಿತಾತಕ್ಕೆ ವಿಚಾರ ಮಾಡ್ಕೊಂಡು ಬರ್ತೀನಿ ಬಾಯೋ ಲೆಕ್ಕಲತ್ತಿ ಒಡಾಪ್ಲಕ್ಕೆ ಕರಿಯಾನೆ ಬಲ್ಯಾನ ಬಂಟಿಗಿನ ವಿಚಾರವನ್ನು ತಿಂಬುದು ಅವ್ರ ತಕ್ಕಂದ್ರೆ ಬೇರೆ ನೀರು ಮಾಯ ಮೇರಪ್ಪ ಅಂತ ಒಡಾಪ್ಲಕ್ಕೆ ಕತ್ತೆ ನಮಗೆ ಅವಳು ಅದರೊಳಗೆ ಅಪ್ಪಗೆ ಒಂದು ರೂಪೋಡು ಬರ್ತದೆ ಪ್ರತಿಮಾನಿಸಿದೆ ಕರ್ತನೆಗೆ ಕಪ್ಪುವಲಿಯ ಸೂಡಿದ ತಿಂಗಾರ ಗಂಧ ಸೂಡಿ ಮಲ್ಪೌಂಡು ಬರ್ತದೆ ಅಪ್ಪಗ ಈ ಕೊಟ್ಟು ಕರ್ತನೆಗೆ ಕಪ್ಪುವಲಿಯ ಸೂಡಿದ ತಿಂಗಾರ ಗಂಧ ಸೂಡಿ ಅನುಬಂಧ ಅರ್ಥ ಬತ್ತ ಎನ್ನ ಭಾರಿ ಪಂಪದ ಬಲಿಕ್ಕೆ ಗಡುಸಿದ್ದೊಂದು ಕಟ್ಟೆ ನಂಬಿಕೆ ಪೂರ ಭಕ್ತ ಅದೇ ಅವಾಗ ಕಾಲದ ಕಟ್ಟೆ ಹೊಸದ್ದನ್ನು ಕೆಡು ಆವರ್ತಕನ್ನ ಬೇಲೇನೆ ಮಣ್ಣನ ಕಟ್ಟೆಡು ಧರ್ಮ ದೇವರು ಅವಡು ಅದರೊಳಗೆ ಕರ್ತುಲೆಗೆ ಕಪ್ಪುರಲಿಯ ಪಂಪುಣ ಮತ್ತೊಂದು ಬೈದಿನ ಕಟ್ಟೆ ಮಸಾಲ ಪಟ್ಟೋಡು ಅತಿ ಅಪ್ಪಗ ಈ ಕೊತ್ತುಡು ಕುತ್ತೆ ಮಸಾಲ ಪಟ್ಟೋಡು ಇಂಜ ಮಣ್ಣು ಅಂಡ ಅರಸುಗು ಕಾಮಜ್ ಅಂಕಿತ್ನ ಕೊತ್ತುಡು ಹಟ್ಟಿ ಪಂಪಿನ ತೀರ್ಮಾನ ಮತ್ತೊಂದು ಬರ್ತನ ಅಪ್ಪಗ ಈ ಪೊರ್ತು ಕರುಡು ದೋಷದ ತಿಲಕ ಕರ್ತುಲೆ ಕಪ್ಪುರಲಿಯ ಕಪ್ಪುರಲಿಯ ಒಂದು ಕತ್ತು ಕರ್ತುಲೆಗೆ ಕಪ್ಪುರಲಿಯ ಬಣ್ಣದ ಗಜ್ಜೆ ನೋಡಿ ಕರ್ತುಲೆಗೆ ಕಪ್ಪುರಲಿಯ ಕರ್ತುಲೆಗೆ ಕಪ್ಪುರಲಿಯ ಬಣ್ಣದ ಗಜ್ಜೆ ನೋಡಿ ಅವಡು ಸೂಡಿದ ಪಿಂಗರಗ ಧರ್ಮದೈವ ಆವರ್ತಕನ ಮೇಲೆ ಧರ್ಮದೈವ ನಿತ್ಯದ ಸಾತಿನ ಧರ್ಮದೈವ ಮೇರೆ ಗಂಧ ಅವಡು ಅದನ್ನ ಬರ್ಕೆದ ಕಟ್ಟೆ ಪನ್ಪುನ ಅಂಚಿತ್ನ ಬೊತ್ತುಡು ಉಂಜಿ ಪೊರ್ತುಡು ಎಂಕಲ ಪುದಾರ ಬಣ್ಣದಲ್ಲಿ ಎತ್ತಂದನಲ್ಲ ಉಕ್ಕಿ ನಡಿತ ಮಣ್ಣು ಬಾರಿ ಮಲ್ಲ ಪವಿತ್ರಾಯಿನ ಮಣ್ಣು ಅವಾಗ ಮರ್ದಡೆ ಅಂಚಿತ್ನ ಪೋಡುಂದಾನಲ್ಲ ಆ ಮರ್ದಡೆ ಪರಿಮಾಣ ಮಲ್ಪಾದಿಕರು ಗೆನ್ನಾದ ಕೊಟ್ಟನ ಧರ್ಮದೀವ ನೆಂಪು ಅತೆ ಒಂಜಿ ಉಪ್ಪಡು ಅವ್ರು ಬಾಲ್ ಬಂಡಾರ ಹೋದು ಧರ್ಮದೀವಾದ ಯಾನ ಕುಕ್ಕಿನನ್ನೇ ನೇಮದಿ ತೊಂದು ಬೈದು ನಂಗೆ ಧರ್ಮ ನೇಮದ ಕಟ್ಟಿ ಅವಾಗ ನನುಗುಲಂಚಿನ ಬನ್ಯ ಬಾಚರ ಬಲಿಪದೆ ಸೂಡಿದ ಬಿಂದರಗೂ ಧರ್ಮದೈವ ಧರ್ಮ ಅವಡು ಅದರ ಕಾಲದ ಕಟ್ಟೆ ಹೊಸದ್ದೆ ಮೆಚ್ಚಿ ವರ್ಷಪದ್ರಾರ್ಥಿಗಳು ಮಲ್ಪ ಒಂದು ಬರ್ತದಲ್ಲ ಮಸ್ತ್ ಅಂತ ಅಂಚಿತ್ನ ಮಲ್ಲ ಹಸರನ್ನೇರು ಮಾತಾ ನೆನಂತದ್ದು ಬೈದೇರು ಅವಾಗ ಸಮಯ ಓಯರ ಬಿಡ್ಪಿಗೆ ಬ್ರಹ್ಮಕಲಶ ದುಮ್ಮೆ ಆವರ್ತಕನ್ನ ಬೇಲೇನು ಇಂಚಿನ ಮತ ಆವಡ ಐನು ಕುಕಿನಂದ ದುಂಬ ಅಜಾದಿ ಇದು ನಿಖಲ ಕೈಟ್ ಧರ್ಮ ದೈವ ಧರ್ಮ ಪ್ರಚಾರ ಬಂಗಾರ ಕೊರಡು ಧಕ್ಕೆ ಮಲ್ಪಾದ ಕೊಡ್ದು ಕಾಣತ್ತೆ ಡೇಡಿ ಸಾಡೋಡ ಆಪಿಂಜಿನ ಕಟ್ಲೆ ಓಡಾಪ್ಲಿಕ್ಕಾಯ್ತು ನೀತಿ ನಿರ್ಮಲವನ್ನು ಬರ್ಪಿಂಜಿನ ಒಟ್ಟು ಕಲಿಕೆಂದು ಏನೇ ನಿಕ್ಲೆ ನೂರು ಪಾಲನ್ನು ದುರ್ಗಿ ಒಂದು ಅವರ್ತಕ್ಕಂದ್ರ ಬೇರೆ ನಿಕ್ಲೆಗಾಯ್ತು ಮಾಯ ಮೇರಪ್ಪ ಕೊರಮಂದಿ ಕಾಣತ್ತೆ ಆನಂದ ಅದನ್ನ ಮಾರಿ ಪಂಪದ ಬಲಿ ಬಂದು ಮഞ്ഞನ ಕಟ್ಟಿದ ಮಲ್ಕೊಂಡು ಬೈದ್ರು ಉಡೈ ಧರ್ಮಸ್ಥಳ ನಡು ಮഞ്ഞನ ಕಟ್ಟೆ ಬಡಕೈ ಮಾರಿ ಕಟ್ಟೆ ಬಂತು
ಕನ್ಯಾರ ಹತ್ತು ಬತ್ತ ಐಕ್ಯತನ ಕೊಟ್ಟುಡು ಕೆಲಪಾಡದ ಬಾಗಿಲು ಬಿಟ್ಟಿದೀನು 5 ಬತ್ತ ಪಾದ ಸಾರಿಗೆ ಬಿಟ್ಟಿದೀವನು ಬೈದ್ರನ್ನ ಕಟ್ಟು ಅಪ್ಪನ ಐಕ್ಯತನ ಕೊಟ್ಟುಡು ಊರ್ದ ಮಾರಿನ ದೂರ ಮತ್ತು ಬಂದು ಮಾರಿಕೊಂಬದ ಬಲಿಟ್ಟು ಯಾನ ಗಡು ತಿಂದನ್ನ ಗಟ್ಲಂಡು 5 ಬತ್ತ ಆಯನ್ಯಾಯತನ ಬಂದ ತೀರ್ಮಾನ ಮಲ್ಪ ಕೂಟೆ ಬರಡು ಕೂಟೆಗೆ ಅನುವಂತ ಮಂಜಿರಾಜು ಕಟ್ಟಿಸಿಲಂಗ ನಮಗೆ ಕೈಕೊಳ್ಳಿ ಲೆಕ್ಕಂತೋಡು ಊರುಗೂ ಮಾರಿ ಬರ್ತಾರಲ್ಲ ಐದು ದೂರ ಮಾಡ್ತಿದ್ದೆ ಅಂದ್ರೆ ಅಮ್ಮನ ದಂಡಿಗೆ ತಲೆಕೊರಡು ಬೈಕ್ ನಾನು ಮಾಯ ಗೊತ್ತಾಗ ದುಡ್ಡು ಮಾತ್ರ ಸುಟ್ಟೆ ಬರ್ತಾವ ನೋಡು ಗೋವಿಂದ ಮಾಡಿ ಕೈಕೊಂಡು ಸ್ವಾಮಿ ಗೋವಿಂದ